ಬರಂದಿಲ್ಲ ಗಂತೆಗೆ ಓ ಬುಡ್ಡನೆ ಬರಂದಿಲ್ಲ ಹಾ ಓ ಹಣ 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 ಬುಟ್ಟಾಗೆ ಬುಟ್ಟಾಗೆ ಬಲೆ ಹುಟ್ಟಗ ಹುಟ್ಟಿಗೆ ಬಲೆ ಜಾಗ್ರತ ಮಂತ ಬಲೆ ಮುಂತವ್ರು ಪನ್ನೆಲ್ ಮುಂತಾಲೆ ಪಲ ಬಲೆ ಬಲೆ ನಿಖಿಲ್ ಉಂತಾಲೆ ನಿಖಿಲ್ ಉಂತಾಲೆ ಉಂತಾಲೆ ಲೆತ್ತನಿ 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 ಉಂತಾಲೆ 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 itu yere gaiji dai aiji boleh budrage طبعا طالع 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 ಕೋಟಿ ಕರೆಕ್ಟ್ ಮೂಡು ಬಿದ್ದಿರ ಅಲಂಕಾರ ಕಾನ ಐವನ್ ಪ್ರಾನ್ಸಿ ಡಿಸೋಜರ್ ನಿರ್ಲು ಕೆನ್ನೆ ಕರೆಕ್ಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಇದು ಆಯ್ತು ಗೊಬ್ಬೆ ಪಾಡ್ದನಿಗಳು ಇರಲು ಅಂತ ನಾವು ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರು ಮೂಡು ಬಿದ್ದಿರ ದಕ್ಕುಲ್ಲ ಮೋರ್ಲ ದಕ್ಕು ಆತ ಪೊರ್ಲು ಎಲ್ಲ ಉಂತುದ ನೆರಕ ಆಯ್ತು ಮನ್ನಾಗ ಎಲ್ಲ ಆಗಿ ಅಜ್ಜಿ ನಿಖಿಲ ಒಂಜಿ ಅಭ್ಯಾಸ ಬಲತಿ ಹೆಚ್ಚಿನ ಅಭ್ಯಾಸ ಕರ್ಮ ಓ ಅಭ್ಯಾಸ ಸಾಮರ್ಥ್ಯ ಕಮ್ಮಿ ಮಾಡ್ಕೊಡು ಅಭ್ಯಾಸ ಎಡ್ಡೆ ಅಭ್ಯಾಸ ಅದೀವೋ ನೋಡು ಓ ಬಲೆ ಬಲೆ ದಾದಾ ಹಾ ಉಂತಲೆ ದಾದಾ ಅಪ್ಪಜ್ಜಿ ಎಂಚಿನ ಮಾರ ನಿಖಿಲ ಅವಸ್ಥೆ ಮಾರ್ರ ನಾನು ಆಪುಜಿ 25 ಸರ್ತಿ ಪಣ್ಣು ನಿಕ್ಲ ಬಾಯ್ ಆಪುಜಿ ಬಂದ್ರೆ ಬಿಡೋಡುತ್ತೆ ಪಣ್ಣೊಂದು ಇಪ್ಪಡು ಅಕ್ಕಲ ತಿರುಗೇಂದು ಬಚ್ಚಿನ ಹಬ್ಬಕ್ಕಂತು ಅವಡು ಆಪುಣ ನೋಡು ಬಲೆ ತಾತ ಪೊರ್ಲು ಉಂತುಬ ಮರ ಇರಲಿತ್ತು ಉಂತಂದು ನೀರು ಅಣ್ಣಂದು ಪಕ್ಕಡೆ ಗೊತ್ತಲ್ಲೇ ಅಣ್ಣ ಬಲೆ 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 ಅಡೆ ಉಂತಲೆ ಅಡೆ ಉಂತಲೆ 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 ಅಡೆ ಉಂತಲೆ ಉಂತಲೆ
ಬಲೆ ಮೂಡು ಬಿದಿರ ಅಲಂಕಾರ ಖಾನ ಐವನ್ ಪ್ರಾನ್ಸಿ ಡಿಸೋಜರ್ಯಲ್ಲೂ ಕೋಟಿ ಕರೆಕ್ಟ್. ಮೋರ್ಲಾ ಪ್ರಾಪ್ತಿ ಗಿರೀಶಾಳ್ವರ್ಯಲ್ಲೂ ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ್ತ ಮೋರ್ಲಾ ಪ್ರಾಪ್ತಿ ಗಿರೀಶಾಳ್ವರ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 1295 1368. ನಂದಲ್ಕೆ ಶ್ರೀಕಾಂತ ಭಟ್ನ ವಂಜನ್ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿಕ್ಕರೆ ಮಿಜಾರು ಪ್ರಸಾದಿನ ಶಕ್ತಿ ಪ್ರಸಾದ್ ಸೆಟ್ನ ವಂಜನ್ ನಂಬರ್ದಲ್ಲಿ ನೆತ್ತಬೇಕು ಪಣಪಿಲ್ಲ ನಂದೊಟ್ಟು ಜೆ.ಪಿ. ಫ್ರೆಂಡ್ಸ್ ಹಾಕ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ವಂಜನ್ ನಂಬರ್ದಲ್ಲಿಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ರೆಡ್ಡ ನಂಬರ್ದಲ್ಲಿಲ್ಲ. ಪದವ್ ಖಾನಕ್ಕ ಪ್ಲೇವಿ ಡಿಸೋಜನ್ನ ವಂಜನ್ ನಂಬರ್ದಲ್ಲಿಲ್ಲ. ಕೊಳಚೂರು ಕೊಂಡೋಡು ಸುಕುಮಾರ್ ಸೆಟ್ರೆಗಳ ನಂದಲ್ಕೆ ಶ್ರೀಕಾಂತ ಭಟ್ರನ್ನ ರೆಡ್ಡ ನಂಬರ್ದಲ್ಲಿಲ್ಲ. ತಡಮಲ್ ಪರ ಬಲಿನತ್ತ ಬೆರಿತಾಕಲನ್ನ ಇರಲಿ 19 ಸಹಕಾರ ಕೊರಡು ಬಲೆ ನಂದಣಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ದಲ್ಲೂ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳು ನಂದಳಿಕೆ ದಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯಗಳು. ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರು ಉದ್ಯಮಿಲು ಇರ್ಲಿನ ಯಜಮಾನರಲ್ಲ ತಂದು ನಿರಂತರ ಬಹುಮಾನ ಪಡೆಯಿನಾರು. ಬಲ್ಲುದ ಎಲ್ಲಿ ವಿಭಾಗಗಳು ಅತ್ಯಧಿಕ ಬಹುಮಾನ ಪಡೆದು ದಾಖಲೆ ಮಲ್ತಿನ ಬೆಳುವಾಯಿ ಸದಾನಂದ ಸೆಟ್ರು. ಈ ಪೊರ್ತುಡು ಬಹುಶಃ ಕೋಡಾರಿಗೆ ಫುರ್ಸೊತ್ತಾದ ಜಾ ಅತಿನ ಕಂಬಳ ಊರಿನುದ ದಾನ ಬೇತೆ ಸಮಾರಂಭ ಪೂಪನ ಮಧ್ಯುಡ್ಲ ನಂದಿಕೂರದ ಈ ಕಂಬಳ ಕುಟ್ಟಕ್ಕೆ ಬತ್ತು ನಮ್ಮಡಪ್ಪ ಬೆಳುವಾಯಿ ಸದಾನಂದ ಸೆಟ್ಟು ಕಂಬಳ ಕುಟ್ಟೋಡು ಪಾಲ್ಪಡೆಯೊಂದಿಲ್ಲಿರು. ಅರೆ ನೀ ಕಂಬಳ ಕುಟ್ಟಕ್ಕೆ ಆತ್ಮೀಯವಾದ ಎತ್ಕೊನೊಂದಿಲ್ಲ. ಅಡ್ಡಬಲಾಯ್ದ ವಿಭಾಗಡು ಎಡ್ಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡ ಇತ್ತ. ಓ 4 ಜೊತೆಯಲ್ಲಿ ಕೂಟೋಡು ಓರಿದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ ಜೊತೆ ನಿರ್ಣಯ ಮಲ್ಪರ ಹಂಕರ್ ಜಾಲು ಶ್ರೀನಿವಾಸ ಬೀರ್ಮಣ್ಣ ಸೆಟ್ಟನ ರೆಡ್ಡ ನಂಬರ್ ಪರವಾದ ಅಂಚನೆ ಹಂಕರ್ ಜಾಲ್ ಶ್ರೀನಿವಾಸ ಬೀರ್ಮಣ್ಣ ಸೆಟ್ಟನ ಒಂಜಿನ ನಂಬರ್ ಪರವಾದ ಹಂಕರ್ ಜಾಲ್ ದಕ್ಕಲು ನಾರಾವಿ ಯುವರಾಜ್ ಜೈನ್ರಿ ಮೋರ್ಲಾ ಪ್ರಾಪ್ತಿ ಗಿರೀಶಾಳ್ವೇರ್ ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಬರಡು ತುಕನ ಪೆರಬಲೆ ಹೊರವುತ್ತಲೆ ಬಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಉಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಉಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿಕರೆ ಮಿಜಾರು ಪ್ರಸಾದ್ ನಿಲಯದ ಏರ್ಲಿಗೆ ಚೆನ್ನೈ ಕರೆ ನಂದಳಿಕೆದ ಏರ್ಲಿಗೆ 19 ಜೊತೆ ನಾವಿರ್ದ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತೀರಿ. ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ಡಿಪ್ಪನಗಲು ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ದಿರಲಿಲ್ಲ. ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದಿರಲಿಲ್ಲ. ಆಯ್ತಾ ಬೆರೀತ ಸಾಲು ಪನಪಿಲ್ ನಂದೊಟ್ಟು ಜೆ.ಪಿ. ಫ್ರೆಂಡ್ಸ್ ದಾಖಲೆಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಒಂಜಿನ ನಂಬರ್ದಿರಲಿಲ್ಲ. ನನ್ನತ್ತೆ ಬಿರ್ತ ಸಾಲದಾಗಲ್ಲ ಪಣಪೇಲ್ ದಗಲ ಎರ್ಮಾಳ್ ದಗಲನ ಬಲೆ ಕರಿತೊಲೆ ಬಲೆ ಬೆಳುವಾಯಿ ಸದಾನಂದ ಸೆಟ್ರೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಚಿತ್ತರಂಜನ್ ಸೆಟ್ರು ಅದಕ್ಕೆ ಸಾಲದ ಮಾನಾದಿಗೆ ಮಲ್ತದೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದಿರು. ತುಕನ ಪೆರಬಲೆ ರಡ್ಡ ಬಾಲ್ದಗಲ ಪೆರಬಲೆ ಚೆನ್ನೈ ಕರ್ತಕ ಪೆರಬಲೆ ಬಲೆ ಹೊರ ಉತ್ತಲೆ ಬಲೆ
ಅಣ್ಣ ನೆತ್ತೆ ಬಿರಿದ ಸಾಲಾಗ್ಲಿ ಎರ್ಮಾಲ್ ತಗಲಿ ಬತ್ತೀರ ಪಣಪೆಲ್ ತಗಲಿ ಬಿರಬಲೆ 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 ರಣ್ಣ ಬಂದಗಲಿ ಬಿರಬಲೆ ಒಟ್ಟಿಗೆ ಬಲೆ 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 ರಣ್ಣ ಬಂದಗಲಿ ಬಲೆ ಲೆತ್ತು ಬಲೆ ತಡ ಮಾಡ್ಬಿಡ್ತಿ ಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕ್ರಿಕೆಟ್ ಮಿಜಾರು ಪ್ರಸಾದ್ ನಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕ್ರಿಕೆಟ್ ಬಿರಬಲೆ ರಡ್ಡ ಬಾಲ್ಗಲಿ ಬಿರಬಲೆ ಒಟ್ಟಿಗೆ ಬಲೆ ಬಿರಬಲೆ ಅಣ್ಣ ಬಿರಮಲ್ ಬಿಲೆ ಬಿರಮಲ್ ಬಿಲೆ ಕೋಟಿ ಕರ್ತದೆ ಬಿರಬಲೆ ಅಣ್ಣ ನಾರಾವಿ ದಾಖಲು ಬಲೆ ಅಡ್ಡಬಲ ಇದು ವಿಭಾಗದ ಕಾರಣ ಮಲ್ಪರ ಅಣ್ಣ ಬುಟ್ರನೆ ರಡ್ಡ ಬಾಲ್ಗಲಿ ಬುಟ್ರನೆ ಲೆತ್ತನೆ ಬಲೆ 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 ಲೆತ್ತನೆ ಬಲೆ ಅಣ್ಣ ಬಲೆ ಕೋಟಿ ಕರ್ತದೆ ಲೆತ್ತನೆ ಬಲೆ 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 ಲೆತ್ತನಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬದಲ್ಲೂ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬದಲ್ಲೂ ಸರಿಮಲ್ ಬಿಳೆ ಸರಿಮಲ್ ಪಟಿಗೆ ಸರಿಮಲ್ ಪಟಿಗೆ ಸರಿಮಲ್ ಬಿಳೆ ಉಂತಲೆ ಉಂತಲೆ ನಡಪ್ಪ ಅವ್ರು ಚುತ್ತಲೆ ತುಕ ಅಡಿಗೆ ಆಬಿ ರಡ್ಡ ಬಾಲ್ಗಲಿ ಬಿರಮಲ್ ಬಿಳೆ ಬಿರಮಲ್ ಬಿಳೆ ತರಬಲ್ ಬಿಡ್ತಿ ಬಲೆ ಬಿರಬಲೆ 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 ಅಣ್ಣ ಬಲೆ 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 ಕೋಟಿ ಕರ್ತದೆ ಬಲೆ ಲೆತ್ತನಿ ಬಲೆ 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 ಮಗಳು ಉತ್ತಾದಿರ ಬಲೆ
ಪಣನೈತೆ ಬೇರೆ ಸಾಲಕ್ಕೆ ಪಣಪಿಲ್ ನಂದೊಟ್ಟು ತಗಲಿ ಬತ್ತಾರ ಪಣಪಿಲ್ ನಂದೊಟ್ಟು ಬಲೆ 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 ಲೆತ್ತೋನಿ ಬಲೆ ಎರಡು ಬಾಲ್ದಗಲ ಬಲೆ ಅಣ್ಣ ಬಲೆ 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 ಕೋಟಿ ಕರ್ತಗಲ ಬಲೆ ಮಗಳು ಉತ್ತದರ ಬಲೆ ಉತ್ತಲೆ ಉತ್ತಲೆ ಪಿರಬಲೆ ಪಿರಬಲೆ ಅಡಿಗೆ ಆಪಿದ್ದೀನಿ ಪಿರಬಲೆ ಎರಡು ಬಾಲ್ದಗಲ ಪಿರಬಲೆ ಪಿರಬಲೆ ಎರಡು ಬಾಲ್ದಗಲ ತಡಬಲ ಪರಂಜೇರು ಉತ್ತಾರ ಪಡೆಯಲು ಬುತ್ತ ಹೊಡುತ್ತೆ ಬಲೆ ಬಲೆ ಎರಡು ಬಾಲ್ದಗಲ ಗಂತಿರು ಅಂತಲೆ ಲೆತ್ತರಿ ಬಲೆ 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 ಬುಡುಪಿನ ಲಕ್ಷಣ ಉಂಡು ಅತೆ ಬುಡುಪನ ಲಕ್ಷಣ ಉಂಡು ಎಡ್ಲು ನಾಲೆರ್ಲು ಬಾರಿ ಪುರ್ಲು ಉತ್ತುಬಾ ಊರು ತೋಜುಂಡು ಉಂತಲೆ ಉಂತಲೆ ಇರು ನಡಪ್ಪಾಯರ ನಡಿರು ಪಂಡ್ರ ಪಣ್ಣಿರು ಉತ್ತಲೆ ಉಂತಲೆ ದಾದ ಅಪ್ಪಣ್ಣ ಅಪ್ಪಣ್ಣ eru ಸರಿ ಮಲ್ಪಲೆ ಪಿರಬಲೆ ಪಿರಬಲೆ ಅಡೆಗೆ ಆಪಿದ್ರೆ ಪಿರ ಮಲ್ಪಲೆ ತಡ ಮಾಡ್ಬಿಡ್ತಿ ಬಲೆ ಅಣ್ಣ రెండు ಬಾಲ್ದಗಲ ಗಂತಿರು ಅಂತಲೆ ಅಣ್ಣ రెండు ಬಾಲ್ದಗಲ ಗಂತಿರು ಅಂತಲೆ ಕೋಟಿಕರ ಮಿಜಾರ್ ತಗಲೆಗೆ ಚೆನ್ನೈಕರ ನಂದಲಿಕೆ ತಗಲೆಗೆ
ಅಣ್ಣ ಬಲೆ ಬಲೆ ಲೆತ್ತನೆ ಬಲೆ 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 ಲೆತ್ತು ಡಟ ಬಾದಕಲ ಬಲೆ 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 ಥರ ಬಲ್ ಪಡ್ಚಿ ಬಲೆ ಹಲೋ ಓ ದಾರಿ ಅಮ್ಮ ಸರ್ ಬಿಡ್ಚೋಡು ಅದೇ ಸರ್ ಅತ್ತಿ ಎಲ್ಲೂ ಉತ್ತು ಬರ ನನ್ನ ಉಂತ ನಗಲು ಉಂತವ ನಗಲು ದಾದ ಕತೆ ತೂಡುತ್ತೆ ಪೂರ ವ್ಯವಸ್ಥೆ ಉಂಡು ಅಣ್ಣ ಬಲೆ ಕೋಟಿ ಕರ್ತಕ್ಕೆ ಲೆತ್ತರು ಬಲೆ ಅಣ್ಣ ಉತ್ತಲೆ ನಿಗಳು ಒಂಜಿ ಸರ್ತಿ ಅಣ್ಣ ಇರು ಉತ್ತಾರ ನಿಗಳು ದಾದ ಒಂದು ಗರಕ್ಕೆ ಬರ್ತದೆ ಬರ್ತೇ ತಾಂಡೆ
ಬಲೆ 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 ಕೋಟಿಕರಟೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬದೆರ್ಲು ಚೆನ್ನೈ ಕರಟ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬದೆರ್ಲು ಮುಲಿತ್ ನಗ್ಲಿಕ್ಕೆ ಮಾತತ್ತು ಬೋವು ಅದು ಪೊರ್ತಾಡೊಂದು ಪಿರಬಲೆ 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 ರಡ್ಡ ಬಾಲಕಲೆ ಪಿರಬಲೆ ಒಟ್ಟಿಗೆ ಬಲೆ ಈ ಮಂಜೋಟಿ ಹಿಡ್ಕೊಲ್ ನಗಲೆ ಪುರ ಆಗ ಇತ್ತೆ ಒಂದು ಅಂದಾಜು ಉಂಟು ಪಕ್ಕ ಬಿಡು ಅಂದ ಬಾರಿ ಆರಾಮ್ ಹುಡುಗಲ್ದಿರು ಇಲ್ಲಿ ಪೂರ ವಿಷಯ ಅರ್ಥ ಮಾಡತಾ చెరువుతలే నీకు నడపడు చెరువుతలే ఎరు ఉత్తవర పన్నెలు బుత్తలే ಜಿಲ್ಲಾ ಕಂಬಳ ಸಮಿತಿ ಮಾಜಿ ಅಧ್ಯಕ್ಷರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಎರಲನ ಯಜಮಾನರ ಇತ್ತೊಂದು ಸರಿ ಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಎರಲಿನ ಕಟ್ಟದ ಬೇತೆ ಬೇತೆ ವಿಭಾಗಗಳು ಬಹುಮಾನ ಪಡೆದು ಕಂಬಳ ಕ್ಷೇತ್ರದ ಸಾಧಕಿ ಕೊಳಕೆ 20 ಭಾಸ್ಕರ್ ಕೋಟ್ಯಾಂಡಿ ನಮ್ಮಡಪ್ಪ ಈ ಪುರ್ತೂರು ಬತ್ತದು ಕಂಬಳಗು ಬರೋಡು ಬರಂದೆಕುಲ್ ರಾಬಜಿ ಬೇತೆ ಬೇತೆ ಕಾರ್ಯಕ್ರಮ ನಡುಟ್ಲ ಬತ್ತು ನಮ್ಮಡಪ್ಪ ಈ ಕಾರ್ಯಕ್ರಮ ಪಾಲ್ಪಡೋದಿಲ್ಲ ಅವರಿಗೆ ಈ ಕಂಬಳ ಕೂಟದ ಅಭಿನಂದನೆದ ಸಾಲನ್ನು ಪಾಡ್ದು ಗೌರವ ಮಲ್ತೊಂದಿಲ್ಲರು ನಾನು ಆಡಲ್ಲ ಬಿಡೋಲಿಯಾ ಬುಡ್ರ ಬುಡೋಲಿ ಒಂಜಿ ಸತ್ಯಗಳು ಮುಳುಗು ಉಂತಾಜಿ ಇರ್ತೀರು ಗಂತಟ್ಟು ಅಣ್ಣ ರಡ್ಡು ಬಾಲ್ದಾಗಲ್ಲ ಜಾಗ್ರತೆ ಮಾಡ್ತಾ ಬಾರಿ ಬರ್ತಾವ ನೀವು ಕರೆಕ್ಟ್ ಬರ್ತದೆ ಪೂರ ಐಕಲೊಂಜಿ ವ್ಯವಸ್ಥೆ ಅಂದು ಇಪ್ಪುಂಡು ಐಕೊಂದು ತಾಳ್ಮೆ ಅಂದಲೇ ಇಪ್ಪುಂಡು ಕೊಡ ಬೊಲ್ಪುಡು ಬೊಕ್ಕ ಬಾರಿ ಒಂಜಿ ಪುರ್ಲುಡು ಕಂಬಳ ವೇಗೊಡು ಪೋನಿತ್ತು ರಡ್ಡು ಪಾಲ್ ತಗೊಲ್ಲ ಗಂತಡೆ ಉಂತಾದ ಕೊರ್ಲೆ ಗಂತಡೆ ತುಂಬೋಡ್ತಿ ರಡ್ಡು ಪಾಲ್ ತಗೊಲ್ಲ ಗಂತಡೆ ಉಂತಾಕೊರ ರಡ್ಡು ಪಾಲ್ ತಗೊಲ್ಲ ಎರು ನಡತು ಬಂಡಾರು ಪನ್ಪುನಿಂಚ ರಡ್ಡು ಪಾಲ್ ತಗೊಲ್ಲ ಗಂತಡೆ ಉಂತಾಕೊರ್ಲೆ ನಿಕೊಲ್ ಒಂಜಿ ಮಿನಿಟ್ ಉಂತಾಕೊರ ಒಂಜಿ ಮಿನಿಟ್
ಫಿರಬಲೆ ಅಡಿಗೆ ಆಪಂಜಿನ ಫಿರಬಲೆ ಒಂಜಿ ಸರ್ತಿ ನೀರು ಉತ್ತಾದ ಕೊರಿಯಾರ ನಿಗಳು ಇಂಚ ಅಂಡ ಎಂಚ ಇನಿ ಒಂತ ಬೇಗ ಆತನತ್ತೀರ ನನ್ನ ಕಮಲ ಓ ಅತೆ ಇದ ಮಟ್ಟ ಒಂತ ಸ್ಪೀಡ್ ಉಂಡತಿ ಅಂದು ಬಲೆ ಹಲೋ ಓಹೋ ಶೇಖರಣೆ ನನ್ನ ಪೇರು ಪ್ರವೀಣ ಇರೋರು ದೊಡ್ಡ ಜನರು ಉಳ್ಳೇರು నీకు దాదా ఉంది చాలా వ్యవస్థ ఇచ్చా ఎర్లుల పొసతత్తు మాతాబుడు పునగుల పొసతత్తు ಹೊಸತ್ತು ತಗಲಿ ಏರ್ಲೆಜ್ಜೇರು ಅತಾ కొంచెం ಎರಡ್ಮ ಕಂಬಳ ಈ ವರ್ಷ ಆದಾಂಡು ಹಾ ಅಪ್ಪಣ್ಣ ಇರು ಗಂತು అన్న రెడ్ బాల్ తగుల్లా జాగ్రత్త బాల్ పడగలు పెంచినావు ఈ నెంబర్ నుంచి వేస్తే ఉండా కొంచెం ಸಮಯ ಪ್ರಜ್ಞೆ ಪಡ್ತಾನೆ ನಮಗೆ ಕರೆಕ್ಟ್ ಮತ್ತೆ ಹೊರ್ತೇ ತಾಡು ಸ್ಪರ್ಧೆ ಆಯ್ತಾ ತೀವ್ರತೆ ಮಾತ್ರೆಗಳ ಅರ್ಥ ಆಪುಂಡು
ಅಣ್ಣ ಇರ್ಲಿ ನಮ್ಮ ಮಾತಾಯ್ಕೆ ಒಂದು ವ್ಯವಸ್ಥೆ ಉಂಡತೆ ಬಲೆ ಬಲೆ ಎರಡು ಬಾಲ್ದಾಗಲು ಬಲೆ ಬಲೆ ಎರಡು ಬಾಲ್ದಾಗಲು ಲೆತ್ತೋಡಿ ಬಲೆ ಬಿರಿತ ಸಾಲದಾಗಲು ತಾರಾದ ಪೊರ್ತೆ ತಾಂಡು ಅಗಲ್ ಬತ್ತೇರ ತಡೆಗೆ ಉಳ್ಳಿರ್ಲಿ ನೆತ್ತ ಬಿರ್ತ ಸಾಲ್ ಬಿಡೋಡ್ಚ ಕರಿ ಕಟ್ಟದ ಎತ್ ಬರ್ತು ಉಂತವ್ರು ಇರ್ಲೇನೆ ಬಲೆ ಬಲೆ ಲೆತ್ತೋನಿ ಬಲೆ ಎರಡು ಬಾಲ್ದಾಗಲು ಬಲೆ ಉಳ್ಳರಿಗೆ ಪಿರಾವ್ದ ಸಾಲದಾಗಲು ಮೊಗಲು ಕರೆಕ್ಟ್ ಬರ್ನಾನೆ ಬಹುದಿರ್ ಕರೆಕ್ಟೇ ಉಳ್ಳಿರತೆ ಎರಡು ಸಾಲ್ದಾಗಲು ಉಳ್ಳೇರೆ ಹಾ ಬಲೆ ಅಣ್ಣ ಚೆನ್ನಾಗಿ ಕರೆದಾಗಲಿ ಗೊತ್ತೊಂಚು ಜಾಗ್ರತೆ ಮಾಡ್ಕೊಡು ಕೋಟಿ ಕರಟೆ ಮಿಜಾರ್ದಾಕಲು ಚೆನ್ನೈ ಕರಟೆ ನಂದಲಿಕೆ ಎ ಇರು ಉಂತಾರ ಪಡ್ನಲ್ಪ ಇರು ಉತ್ತಲೆ ಕರೆಕೆ ಬದದು ಪೊರ್ತೆ ತಾಡು ದಾದ ಕತೆ ಒಂದೊಂದು ನನ್ನ ಅಕ್ಕಲು ಬಂದ ಲೆಕ್ಕಕ್ಕೆ ಅಂತ ನಮ್ಮ ಕಾಯಿ ಲೆಕ್ಕ ಬಿಡ್ಬೋಡು ಅಪ್ಪಣ್ಣ
ಶಾಲೆ ಜೋಕುಲ್ ಪುರ ಶಾಲೆ ರಜೆ ಬರೆದು ಕಂಬಳ ತೋರ ಹೋಯ್ದವ್ರು ಅದೇ ಮುಲ್ರಾಡ್ಜಿ ಹುಡುಗನಗಲ್ಕೇನು ಹೊರ ಬಿಡ್ಲೇ ಎಂದು ಈತ ತಾಟ ಕಂಬಳ ಹಾಪುಂಡೆ ಎಂಗ್ ಶಾಲೆಗೆ ಬೋತು ಅನ್ಪಿರಗುಲು ಬಲೆ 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 ಲೆತ್ತನೆ ಬಲೆ ಹಲೋ ಓ ಮಲ್ಲೆ ಜಾಪುಜ ಜಾಪುಜಾವೆ ಮನಿ ತೊಂದ್ರೆ ಇಲ್ಲ. ಬರ್ಚಿ ಹ್ಮ್ ಮನಿ ಬರ್ಚಿ ವಾಮಂಜೂರು ತಿರುವೈಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟದ ವ್ಯವಸ್ಥಾಪಕರು ತುರೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ಕಂಬಳಗೊರ ಇನಿ ಅಂಡ್ಲ ಬರೋಡೊಂದು ಬತ್ತ ನಮ್ಮಡಪ ಕಂಬಳಕೂಟಡು ಪಾಲ್ಪಡೊಂದಿಲ್ಲರಿ ಗೌರವನಿತ ಓಮಂಜೂರು ತಿರುವೈಲ್ತು ನವೀನ್ ಚಂದ್ರ ಆಳ್ವೇರನ್ 30ನೇ ವರ್ಷದ ನಂದಿಕೂರದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳಪರ ಸಮಿತ ಪರವಾದ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಸಾಲದ ಮಾನಾದಿಗೆ ಪಾಡ್ತಾರೆ ಅಭಿನಂದನೆ ಕಂಬಳ ಸಮಿತಿ ಮಲ್ತೊಂದೊಲ್ಲೇರು ಅಣ್ಣನಿಗಳು ಅರ್ಥ ಮಲ್ತಾರೋಡು ಬೆರಿತ ಸಾಲದಾಗಲು ಕರಿ ಕಟ್ಟದು ಎರ್ಲೇನ್ ಬತ್ತು ಉಂತದ್ದು ಪೊರ್ತೆ ತಾನು ಮುಜನಾಲ್ ಜನ ಕೋಡಿಡ್ಬೇಕು ಆತ ಪರ್ ಮುಂದುಲ್ಲಿರೋರು ಆತಾರೆಟಿ ಇತ್ತದು ಪ್ರವೀಣನ್ನೇ ಶೇಖರನ್ನೇ ಸುಮಾರು ಜನ ಉಳ್ಳೇರಲ್ಪ ಹಲೋ ಓ ಅಪ್ಪಣ್ಣ ನನ್ನ ಪೇರು ಅಪ್ಪಣ್ಣೆ ದಾದ ಬಂದ್ಬಿಡು ಮೊನ್ನೆ ಮುಗುಲು ಇರುತ್ತಾವಡೆ ಉತ್ತಮ ಜರ್ಮನ್ ತಾನೇ ಅವು ಪೂರ ಐಕ್ಲೊಂಜಿ ಇತಿ ಮಿತಿಂದಿಜ್ಜ ಈ ಪೊರ್ತು ನಿಂಚ ಮಲ್ತಾನೆ ಎಂಚಾವು
ಉಳ್ಪ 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 ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಸಮ ಸಮ 12:45 12:45. ಬಲೆ ಪಣಪಿಲ್ಲ ನಂದೊಟ್ಟು ತಗಲ್ಲ ಎರ್ಮಾಲ್ ತಗಲಿ ಬಲೆ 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 ಕರೆತಲೆ ಬಲೆ ಅಣ್ಣ ಪಣಪಿಲ್ಲ ನಂದೊಟ್ಟು ತಗಲ್ಲ ಎರ್ಮಾಲ್ ತಗಲ್ಲ ಬಲೆ ಕರೆತಲೆ ಬಲೆ ಕೋಟಿಗಾರ ಏರ್ಮಾಲ್ ರೋಹಿತ್ ಹೆಗ್ಡನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಗರ ಪಣಪಿಲ್ ನಂದುಟ್ಟು ಜೆಪಿ ಪ್ರಣಿಸ್ದಾಗ್ಲಿ ಬಲೆ ಕರೆತಲೆ ಬಲೆ ಆಯ್ತಾ ಬೆರಿತ ಸಾಲು ಏರ್ಮಾಲ್ ರೋಹಿತ್ ಹೆಗ್ಡನ 2 ನಂಬರ್ದಲ್ಲಿಗಳ ಪದವು ಕಾರಣಕ ಪ್ಲೇವ್ ಡಿಸೋಜರ್ನ ಒಂಜಿನ ನಂಬರ್ದಲ್ಲಿಗಳ ಆಯ್ತಾ ಬೆರಿಕ್ ಕೊಳತೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲಿ ತಯಾರಾದ ಬರೋಡು ನಾವಿರ್ದ ಎಲ್ಲ ವಿಭಾಗದ ಯಜಮಾನಗಳು ಬಲ್ಲದ ಮಲ್ಲ 2 ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲಿಯ ಸಾಲೆ ನಾವಿರ್ದ ಎಲ್ಲಿಯ ಉಡುಪಿ ಹಿರೇಬೆಟ್ಟು ಹೊರಪಾಡಿ ಬೆಡಗುಮನೆ ಹಳೆ ಅಂಗಡಿ ಕೊಪ್ಪಳ ಇನ್ನ ಮಡ್ಮಾನ್ ವೇಣೂರು ಮುಡ್ಕೋಡಿ ನಾವುಂದ ಆಶ್ರಿತ ಹೊಸ್ಮಾರ್ ಸೂರ್ಯಶ್ರೀ ಕಟಪಾಡಿ ಅಚ್ಚಡದ ಕುಲಬರಡು
ತಡ ಆದ್ಲ ಇಂಚ ಆಂಡ್ ಹಾಂ ನನ್ನ ಬೊಕ್ಕಲ ತಡನೆ ಕೋಟಿಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರೆ ಪಣಪೈಲ್ ನಂದುಟ್ಟು ಜೆಪಿ ಫ್ರೆಂಡ್ಸ್ ನಕ್ಲೆ ಬಲ್ದಮಲ ಇವಾಗಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳೇರು ಪಣಪೈಲ್ದಾಗರು ಚೆನ್ನೈಡ್ ಕೋಟಿಡ್ ಎರ್ಮಾಳ್ ತಗೊಂಡ ಬೇರೆ ಹೊರ ಉತ್ತಲೆ ಬಲೆ ಪಣಪಿಲು ನೊಂದೊಟ್ಟು ಜೆಪಿ ಫ್ರೆಂಡ್ಸ್ ದೆಲ್ಲು ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗಡೆನ ಒಂಜನೇ ನಂಬರ್ದಲ್ಲೂ ಕೋಟಿಕರೆ ಎರ್ಮಾಲ್ ದಗಲಿಗೆ ಚೆನ್ನೈ ಕರೆ ಪಣಪಿಲು ನಂದೊಟ್ಟು ದಗಲಿಗೆ ಹಲೋ ಓ ದಾದ ಮತಾನು ಸುದೀಪರೇ ಹೊರ ಉಂತವನ ಕ್ರಮ ಪುರ ಆಂಡ್ ಹಾ ಸಂದರ್ಭ ಬಿಡುರ್ಲಿರು ಹಾ ನನ್ನವರ ಪಿರ ಬತ್ತದ ಬಿಡ್ರನಿ ಆತಾ ಒಂದು ಸಾಲ ತಡಮಲ್ ಪೂಜಾ ಅಣ್ಣ ಬಲೆ ಕೋಟಿ ಕರ್ತಗೆ ಬೇರೆ ಬಲೆ
ಬಲೆ ಬಲೆ ಬಿಡ್ರನಿ ಎರಡು ಬಾಲ್ ತಗೊಳ್ಳಿ ಬಿಡ್ರನಿ ಅಣ್ಣ ಎರಡು ಬಾಲ್ ತಗೊಳ್ಳಿ ಬಿಡ್ರನಿ ಜಾಗ್ರತೆ ಮಲ್ಪ್ಲೆ ಬಿಡ್ರನಿ ಎರಡು ಬಾಲ್ ತಗೊಳ್ಳಿ ಬಿಡ್ರನಿ ತಲ ಬಿಡುಪನ ಲಕ್ಷಣ ಉಂಟೇನ ಓ ಬಿಡ್ಪ ಅಲ್ಲೇ ಹನಪಿಲ್ ನಂದೊಡ್ಡಿದಾಗಲು ಚೆನ್ನೈ ಕರೆಕ್ಟ್ ಕೋಟಿಗಾಡಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಿನ ನಂಬರ್ ತೆರಲು ಕೋಟಿ ಕರೆತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಿನ ನಂಬರ್ ಕೋಟಿಗಾಡಿ ಬತ್ತನ 12:41 14:66 ಬಲೆ ಬಲೆ ಹಣ ಎರಡು ಬಾಲ್ ತಗೊಳ್ಳಿ ಬಲೆ ಕರೆದಲ್ಲ ಬಲೆ ಕೋಟಿ ಕರೆಕ್ಟ್ ಪದಾವು ಕಾನಡ ಪ್ಲೇವ್ ಡಿಸೋಜರ್ನ ಒಂಜಿ ನಂಬರ್ಲು ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2 ನಂಬರ್ಲು ಆಯ್ತಾ ಬೆಳೀತಾ ಸಾಲ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲಿ ಅಣ್ಣ ನಾವೆರ್ದ ಎಲ್ಲ ವಿಭಾಗದ ಯಜಮಾನಗಳು ಬರಡು ಬಲೆ ಬಲೆ ಗಂತು ಬಲೆ ಎರಡು ಬಾಲ್ ತಗೊಳ್ಳಿ ಬಲ್ ಬಗರ್ಲಿ ಕರೆಕ್ಟ್ ತಾರಾವನಲ್ಲಿ ಎರ್ಮಾಳ್ ರೋಹಿತ್ ಹೆಗಡೆನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಉಜನಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಪದವು ಕರ್ನಾಟಕದ ಏರ್ಲಿಗೆ ಚೆನ್ನೈ ಕರೆ ಎರ್ಮಾಳ್ದ ಬಿ ಏರ್ಲಿಗೆ ಇದು ಬೆರೀತಾಗಲು ಕೊಳಚೂರ್ದಾಗಲು ನಂದಲ್ಕಲ್ ಬತ್ತಿರತಿ ಇಜ್ಜಿ ಅಣ್ಣ ಬರಡು ಕೊಳಚೂರ್ದಾಗಲು ನಂದಲ್ಕೆ ಬರಡು ನಾವೆರ್ದ ಎಲ್ಲ ವಿಭಾಗದಾಗಲು ತಾರಿಪೋಡು ಅಣ್ಣ ಗಡ್ಡದಾರ ಬೈರಸ್ ಕಟ್ಟದನಾರ ಕರೆಕ್ಟ್ ಬೆರಿ ಪಾಡ್ದನಾರ ಈರು ಅರೆ ಎಕಾಂಚೆ ಆರೇನಾ ಇನ್ನು ಜನ ಬೇತೇನಾ ಇತ್ತ ಜನ ಬೇತೆ ಅರೆ ಆಪ್ ಜನ ಅರೆಗೆ ಬಂದೆ ಮೇರೆಕಿಂದ ಜನ ಅರೆ ಪಗೇಲ ಆಪ್ ಅತಿ ಓ ಅಣ್ಣ ಇಜ್ಜ ಬಾರು ಹಾ ಇರಿ ಈ ನಿದ್ರೆ ಗಜ್ಜರ್ ದಿಪ್ಪರ ಯಾವ ಇರ್ಕುಲ್ಲೆ ಸಂತೋಷ್ ಬಕ್ಕೊಂಜಿ ಬೇತೆ ಬೇತೆ ಮತ್ತೆ ಬಾದಕುಲ್ ಇಪ್ಪರ ಯಾವ ಅಂಚಾದ ಎಂಚ ಕುಲ್ಲುಡು ಎಂಚ ಕಂಬಳತು ಊಡು ಮತ್ತೆ ಕೆಲವು ಸರಿ ಗೊತ್ತಾವುಜಿ ಬಲ್ಪ ಇವಕ್ಕ ಕತ್ತಲೆನಗ ಸಮ ಇಪ್ಪಿರು ಪಣಪಿಲು ಪ್ರವೀಣ್ ಕೋಟೆ ಅಂದ್ರೆ ತೆರಕ್ಕೆ ಬರಡು ಮೂಲ ಮಾತ ಕಮ್ಮಿ ಕೆಲವು ಕಡೆ ಕುರ್ಚಿದ ಮಿತ್ತುಂಟು ನಗುಲ್ಲೇರು ಅಭ್ಯಾಸ ಬಲ ಮೂಲ ಉಳ್ಳರ ಓ ಅಂದ ಈ ತರ ತೂಲೆಗೆ
ನಿಂಕು ಮೀ ಆಡು ಮಾತ್ರ ಎನ್ನಿ ಬೇತ ಕಂಪ್ಲೋಡ್ ಮತ್ತೆ ಕುರ್ಸಿದ ಮಿತ್ತು ಉಂಟು ತೂಪನ ಅಭ್ಯಾಸದಾಗ ಮಸ್ತ್ ಜನ ಇತ್ತೇರಿ ಅದೇ ಮುಲ್ಲ ಉಳ್ಳೇ ಇರತ್ತಾ ಅಲ್ಪ ತಿಕ್ಕುಜೇರು ಮುಲ್ಪ ತಿಕ್ಕುವೇರು ಹಾ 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 ಕುರ್ಚಿ ಋತುನಗಲು ತೋಡೊಂದನ್ನು ಇಡೆ ಬರೋಡು ಆತ ಹಾ ಒಂದೇ ಒಂಜಿ ಕುರ್ಚಿಡಿ ಕುಲ್ಲುಜೇರು ಅಗಲೇ ಕೂಡ ಉಂತರ ಗೊದ್ದೀತು ನಂದು ಅಂದ ಮುಲ್ಪದಾಗಲು ಬರೋ ಕುರ್ಚಿಡಿ ಉಂಟು ನೀ ಆತ ಕೊಂಚ ಅಭ್ಯಾಸ ಆದ್ ಬಂಡ ಉಂಡತ್ತಿ ಸುದೀಪರ ಆತ ಪಕ್ಕ ಬೇರೆ ಬರ್ರ ಅಬ್ಜವು ಅದೇ ಅಣ್ಣ ಪಣಪಿಲ್ ಪ್ರವೀಣ್ ಕೋಟೆ ಅನ್ರಿ ಪೋಲ್ಪಲ್ಲರು ಎರ್ಮಾಳ್ ರೋಹಿತ್ ಹೆಗಡೆ ರಡ ನಂಬರ್ದಲ್ಲೂ ಚೆನ್ನೈ ಕೆರೆಟ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಉಂಜನೆ ನಂಬರ್ದಲ್ಲೂ ಕೋಟಿ ಕೆರೆ ನನ್ನರಾಟ ಪಾಲದಲ್ಲಿ ಬೇರೆ ಮಲ್ಪಲೆ ಒಟ್ಟಿಗೆ ಬಲಿ ಈ ಕೆಲವು ಮಾತು ಅಭ್ಯಾಸದಲ್ಲಿ ಬಿಡ್ಪವರ ಪ್ರಯತ್ನ ಮಾಡ್ತಾನೆ ಬಿಡ್ರೆ ಅಬ್ಜತ ಅದೇ ಒಂತ ಜನ ಬಿಡ್ಡ ಒಂತ ಜನ ಬಿಡ್ಬುಜ ಇರ್ಬೇಕು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ರಡೆ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಕೋಟಿಗಟ್ಟೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜಿ ನಂಬರ್ದಲ್ಲೂ ಬರೀ ಕೊಳಚೂರ್ದಾಗುಲ್ಲ ನಂದಲ್ಕೆದಾಗುಲ್ಲ ಅಣ್ಣ ಕೊಳಚೂರ್ದಾಗಲ್ಲ ಕೊಂಡೋಡ್ದಾಗಲ್ಲ ನಂದಲಿಕೆದಾಗಲ್ಲ ಬಲೆ ಕರಿತಲ್ಲ ಬಲೆ ನಾವೇರ್ತಾರೆ ಅಡ್ಡಿ ಸಾಲ ಹಾಕಿನ ಸಮಾಸಮತ್ ನಗಲು ಬರೋಡ್ಚ ಮತಿ ದಾರ ಅಣ್ಣ ನಾವೇರ್ದ ಎಲ್ಲೆಲ್ಲೇನಾರ ಅಡ್ಡಿ ಸಾಲದ ಬೇರಿಕೆ ಸಮಾಸಮತ್ ನಗಲು ಬರ್ಬಿಟ್ಟು ಇದು ಬಲ್ಲದ ಎಲ್ಲಿ ಸಾಲದ ಬೇರಿಗೆ ಬರ್ಪೇನ್ ಮಾಡಿರಿ ಹಂದ ಒಂಚೂರು ಸಮಯ ಬೋಡು ನೆತ್ತ ಬೇರೆ ಸಾಲಾಗಲಿಗೈತಿ ಅಂದು ಇತ್ತೆ ಬಲ್ಲುದ ಮಲ್ಲ ಹಾಕಿ ನಾವೇರ್ದ ಎಲ್ಲಿ ಆತ ಹಾ ಅವು ಎಡು ಮಾಡುಲ್ಲ ಅಂದು ಎತ್ತೆ ಬೇರಿಗೆ ಬರೋಡದೆ ಅಂದು ನಾವೇರ್ದ ಎಲ್ಲಿ ಆಯ್ನ ಬೇರಿಕೆ ಬರೋಡ್ಚ ಹಾ ಅಣ್ಣ ಸಮ ಬತ್ತನಗಲಿ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಉಂಜನಿನ ಬರ್ದಿಲ್ಲ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಉಂಜನಿನ ಬರ್ದಿಲ್ಲ ನಾವರ್ದ ಎಲ್ಲಿಯರನ್ನ ಸಾಲದ ಬೇರಿಕೆನಿಗೆ ಸಾಲಕ್ಕೆ ತಯಾರಾದ ಬರೋಡು ಬರೋಡಿ ಎರ್ಮಾಳ್ದಗಳು ಚೆನ್ನೈ ಕರೆಕ್ಟ್ ಕೋಟಿಗಟ್ಟೆ ಪದವು ಕರ್ನಾಟಕದಗಳು ಅಣ್ಣ ಬಿಡ್ರಿ ಎರಡು ಬಾಲ್ಗಳು ಬಿಡ್ರಿ ಮುಂತಾರ ಬಣ್ಣ ಬುತ್ತಲಿ ಅಣ್ಣ ನಿತ್ಯ ಬೆರಿದ ಸಾಲದಾಗಲಿ ತಡಮಲ ಪರಜಿ ಕೊಳಚೂರು ಕೊಂಡೊಟ್ಟು ನಂದಲಿಕೆ ಬಿ ಬತ್ತೇರಾ ಮುಲ್ಪ ತೊಂಜೇರು ಸುದೀಪೇರೆ ಓ ಈ ತಿಂಗಳು 27, 28, 29 ತಾರೀಕು ಹಾ ಬೈಲೂರದ ಯರ್ಲಪ್ಪಾಡಿ ಕುಂಜೋಡು ಹಾ ತುಳುನಾಡದ ಸೃಷ್ಟಿಕರ್ತ ಪರಶುರಾಮರಿನ 23 ಅಡಿ ಎತ್ತರದ ಕಂಚಿನ ಪ್ರತಿಮೆ ಲೋಕಾರ್ಪಣೆ ಕಾರ್ಯಕ್ರಮ ಉಂಟು. ಅಂದು 28ಗೂ ಪುತ್ತೂರದ ಕಂಬಳ ಉಂಟು. ಅಂದು 27ಗೂ
ಹಾ. ಮಾತ ಪುರ್ಸುದಿತ್ನಾಗ್ಲು ತುಳುನಾಡದ ನಮ್ಮ ಮಾತ ಬಂದು 27 ಗತ್ತು 27 28 29 ಮೂಜಿ ದಿನ ಉಂಡು ಮುಜ್ಜಿನೆಲ್ಲ ಬರೋಡು. ಕಂಬಳದ ಕೆಲವರಿಗೆ ಪುತ್ತೂರು ಕಂಬಳ 28 ಇತ್ನಾಯ್ತು ಬರ್ರೆ ಆಜಿಂಡಲ ಹಾ 27ಗೂ ಮಾತೆರ್ಲ ಬರ್ತದೆ ಈ ಕಾರ್ಯಕ್ರಮ ಭಾಗವಹಿಸೋಡು ಉಡುಪೇರ ಇದು ಬಿಟ್ರೆ ಬಲಿ ನಿಗುಲತ್ತಿರ ಬಲಿ. ಎರ್ಮಾಳದಾಗಲಿ ಚೆನ್ನೈ ಕೆರೆಟ್ ಪದವು ಕರ್ನಾಟಕದಾಗಲಿ ಕೋಟಿ ಕೆರೆಟ್. ಒಂತ ಜಲ್ದಿ ಮಲ್ಪೊಂಡು ನಿಕ್ಲು ಅಂದ್ ಪಿರಬಲಿ ರೆಡ್ಡ ಬಾಲ್ದಾಗಲಿ ಪಿರಮಲ್ ಒಟ್ಟಿಗೆ ಬಲಿ ಅಣ್ಣ ನೆತ್ತೆ ಬೆರಿತ ಸಾಲ್ದಾಗಲಿ ಕೊಳಚೂರು ಕೊಂಡ್ಬಿಟ್ಟು ನಂದಳಿಕೆ ಅಣ್ಣ ತಡಮಲ್ಪಡಿಸಿ ಬಲಿ. ಬಲಿ ಲೆತ್ತನೆ ಬಲಿ ಬಿಡ್ರನೆ ರೆಡ್ಡ ಬಾಲ್ದಾಗಲಿ ಬಿಡ್ರನೆ. ಉಂತಲ್ಲ ನಡಪ್ಪ ಅವ್ರು ಮೊಕ್ಕಲು ತಡಮಲ್ಪರ ಇಜ್ಜತೆ ತಡಬಲ್ಪರ ಹೆಜ್ಜೆ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರನ್ನ ಇರ್ಲಿಲ್ಲ ಹಾ ತಡಮಲ್ ತಡ್ಡತ್ತೆ ಕೋಟಿ ಅಂಡ ಮೂಲ ರಾತ್ರಿ ಕಡೋಡ್ ಪೈತೆಂಗುಲು ಬಲೆ ಲೆತ್ತನೆ ಬಲೆ ನಿಗುಡು ಅಂತಲೆ ಬಲೆ ಅಣ್ಣ ಬಲೆ ಎಲ್ಲಿ ನಿಗಲೆತ್ತನೆ ಬಲೆ
ಹಲೋ ಓ ಮಕ್ಕಳಂಜಿ ಬೇಗ ಬಿಡೋರ್ನ ಅಂದಾಜು ಇಡುತ್ತೆ ಅಂಕಲ್ ಇದು ಬಿಡ್ಪನಿ ಒಂದು ಸಾಲ್ತು ವರೆ ಸುಮಾರು ಜನ ಕಾತೊಂದುರ್ಲಿರು ಅದೇ ಹ್ಮ್ ಬಲೆ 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 ಅಣ್ಣ ನೆತ್ತ ಬೆರಿತ ಸಾಲಾಗಲಿ ಕೊಳಚೂರು ಕೊಂಡೊಟ್ಟದಾಗಲ್ಲ ನಂದಲಿಕೆದಾಗಲ್ಲ ಬತ್ತಿಜಾರಾ ತೋಜ್ಯರು ಬತ್ತೇರ್ ಗೀತಾ ಪಿದಾಡಿರ್ ಹಾ ಇಡಗೆ ಬೋಜ್ಯರು ಬರ್ವೇರು ಬರ್ಪೇರು ಹಾ ಉಂತಲೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂದನೇ ನಂಬರ್ದ ಕೋಟಿ ಕರೆಕ್ಟ್ ಬರ್ತನ 1307 1356 ಅಣ್ಣ ನಂದಲ್ಲಿಗೆ ತಗಲಿ ಬಲೆ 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 ತಲೆ ಬಿಡ್ತಿ ಬಲೆ ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ನೆರಳು ಚೆನ್ನೈ ಗಡ್ಡೆ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಎರಡನೇ ನಂಬರ್ದಲ್ಲೂ ನಂದಲ್ಲಿಗೆ ತಗಲು ಬರೋಡು ಕೋಟಿ ಕರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ನೆರಳಿಗೆ ಚೆನ್ನೈ ಕರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಎರಡನೇ ನಂಬರ್ದಲ್ಲಿ ಅಣ್ಣ ನಾವೇರ್ದ ಎಲ್ಲ ಈ ಭಾಗದ ಯಜಮಾನರಾಗಲು ಈ ಸಾಲದ ಬೆರಿಕಲ್ ತಯಾರಿ ಪೋಡು ಉಡುಪಿ ಹಿರೇಬೇಟ ದೀಕ್ಷಿತ್ ಕುಮಾರಿ ಶಿವಬಾಣರ್ಲ ಹೊರಪಾಡಿ ಬೆಡಗುಮನೆ ದಿವಾಕರ್ ಚೌಟರ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದಲ್ಲ ಇನ್ನ ಮಾಡ್ಬಾನ್ ಶಾರದ ನಿಲಯ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲ ವೇಣೂರು ಮೂಡ್ಕೊಡಿ ಗಣೇಶ್ ಸ್ನಾನ ಪಂಡಿತರಲ್ಲ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರಲ್ಲ ಹೊಸ್ಮಾರು ಸೂರ ಶ್ರೀರತ್ನ ಸದಾಶಿವ ಶೆಟ್ಟಲ ಕಡಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟಲ ಸಮಾಸಮವತನಗಳು ಬರೋಡು ಬರುಡತಿ ಅಣ್ಣ ಇತ್ತ ನನ್ನಲ್ಲಿಗೆ ತಗಲಿ ಕೊಳಚೂರು ಕೊಂಡು ತಗಲಿ ಕರೆಕ್ಟ್ ಉಳ್ಳಿರಿ ನಂದಲ್ಲಿಗೆ ತಗಲಣ್ಣ ಬಲಿ ನಂದಲ್ಲಿಗೆ ತಗಲು ಬರೋಡು
ಅಣ್ಣ ನಂದಲ್ಲಿಗೆ ತಗಲಿ ಬಲೆ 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 ತಡಬಲ್ ಬರ್ಜಿ ಬಲೆ ಅಣ್ಣ ನೆತ್ತ ಬೇರಿಕೆ ನಾವರದಲ್ಲಿ ಸಾಲ ತಗಲಿ ಉಡುಪಿ ಏರಿಯ ಬಿಟ್ಟು ತಗಲ ಹೊರಪಾಡಿ ಬಡಗು ಮನೆ ತಗಲಿ ಅಣ್ಣ ನಂದಲಿಕೆ ತಗಲು ಬರೋಡಣ್ಣ ಬತ್ತಿದ್ದೀರಾ ಹೆಜ್ಜಿ ದಾನ ಕತೆ ಅಣ್ಣ ನಂದಲ್ಲಿಗೆ ತಗಲಿ ಉರಿದಿನ ಸಮಯನು ಸರಿಯಾದ ಸದುಪಯೋಗ ಮಲ್ತೊಂದು ಇರ್ಲನ ಯಜಮಾನರಾಗಲು ಸಹಕಾರ ಕೊರಿಯರ್ನಂಡ ನಮ್ಮ ನಿರೀಕ್ಷೆ ಮಲ್ತನ ಪೊರ್ತು ಕೊಂಚ ಕಂಬಳ ಮುಗಿಪಾರ ಹಾಕೊಂಡು ಮಾತ ಇರ್ಲನಗುಲ್ಲ ಸಹಕಾರ ಬೋರ್ಡ್ ಮಾತ್ರ ಕೋಟಿ ಕರಟಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ನೇರ್ಲು ಚೆನ್ನೈ ಕರಟಿ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ 2ನೇ ನಂಬರ್ ದಿರ್ಲು ಅಣ್ಣ ನಾವೇರ್ದ ಎಲ್ಲ ವಿಭಾಗದಾಕಲು ತೋಜ್ಜಾರ ಎಲ್ಲ ಅಣ್ಣ ನಾವರದಲ್ಲಿ ಸಾಲ ತಗಲಿ ಬರುಡು ಉಡುಪಿ ಏರಿಯ ಬಿಟ್ಟು ತಗಲ ಹೊರಪಾಡಿ ಬಡಗು ಮನೆ ತಗಲಣ್ಣ ಬಲಿ ಕೋಡಲೆತ್ತಿನದಕ್ಕೆ ಬತ್ತ ಸಹಕಾರ ಕೊಡ್ತೀರಿ ಬಾರಿ ಪುರ್ಲದ ಸಾಕಾರ ಬಾರಿ ಪುರ್ಲದ ಸಹಕಾರ ಕೊಡ್ತೀರಿ ಮುಲ್ತ ಕಂಬಳೋಡ್ ಮಾತ್ರ ಈ ಸತ್ತ ಮಾತ ಕಂಬಳ ನಾವೇರ್ದಲ್ಲಿ ಹಾಕಲ್ಲ ಬಾರಿ ಮಲ್ಲ ಸಹಕಾರ ಅದೇ 172 ಜತೆ ಇತ್ತದ ಮಿಯಾರ್ದಲ ಹಾ ಸಾಲ್ಬಾರ್ದು ಲೆಪ್ಪುನಾಗ ಕರೆಕಬಹುದು ಅದೇ ಬಾಕಿ ದಗಲು ಸಹಕಾರ ಕೊಡ್ತುಜಿರ್ನತ್ತು ಮೊಗಲ ಸಂಖ್ಯೆ ಜಾಸ್ತಿ ಇತ್ತು ಆ ಸಂಖ್ಯೆಲ್ಲ ಸಾಲ್ ಮಲ್ಪರ ಅವಕಾಶ ಮಲ್ತು ಕೊಡ್ತೀರಿ ಪುರ್ಲದ ಸಹಕಾರ ಕೊಡ್ತೇನೆ ಪುನಃ ಒಂಜಿ ಪಾತ್ರ
ರವೀಂದ್ರಣ್ಣ ಓ ಓ ನೆತ್ತ ಬೆರಿಕ್ ನಾವರ್ದಿಲ್ಲ ಸಾಲು ಅಂದೆ ನಾವರ್ದಿಲ್ಲ ಸಾಲ ಬೆರಿಕ್ ಹಾ ಒಂಜಿ ಬಲ್ಲದ ಇಲ್ಲಿ ಸೆಮಿಫೈನಲ್ದ ಸಾಲು ಅವು ಗಿಡವನಾರಿಗೆ ಒಂಚೂರು ಸಮಸ್ಯೆ ಉಂಡು ಐತೆ ಬೆರಿಕೆ ಸಮ ಸಮ ಬತ್ತನಾಗ್ಲಿ ಅಂಚ ಮಲ್ಪಡ ಅಂದೆ ಅಂಚ ಆಗ್ಲಿ ಎತ್ತ ನೋಡತ್ತಾಗ್ಲಿ ನಿತ್ಯ ಪಂಡ ಹೊಂತ ಬೇಗ ಪನ್ನೋಡಾಗ್ಲಿ ಅವೇ ಬಲ್ಲುದಲ್ಲಿ ಆಗ್ಲಿ ಆತ ಅಂದ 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 ಅಣ್ಣ ಬಲೆ ಗಂದು ಬಲೆ ಬಲ್ಲ ಬಗರ್ಲಿ ಹಾ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನೆಲ್ಲು ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ನೆತ್ತ ಬೆರಿಕ ನಾವರ್ದಿಲ್ಲ ಸಾಲು ಉಡುಪಿ ರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರೆಗಳ ಹೊರಪಾಡು ಬಡಿಗುಮನೆ ದಿವಾಕರ್ ಚೌಟರೆಗಳ ಹಳೆಯ ನಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ಉಂಜನಿ ನಂಬರ್ದಲ್ಲಿಗಳ ಇನ್ನ ಬಡಮಾನ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ ಉಂಜನಿ ನಂಬರ್ದಲ್ಲಿಗಳ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರೆಗಳ ನಾವೊಂದು ಆಶಿಕ ಐಶಾನ್ಯ ಪೂಜಾರಿಗಳ ಐತಿ ಬೆರಿಕ ಹೊಸಮಾರು ಸೂರೇಶ್ ರತ್ನ ಸದಾಶಿವ ಶೆಟ್ಟರೆಗಳ ಕಡ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ್ ಶೆಟ್ಟರೆಗಳ ಐತಿ ಬೆರಿಕ ಬಲ್ಲದ ಇಲ್ಲಿ ಸೆಮಿಫೈನಲ್ದ ಸಾಲು ಮತ್ತೆ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗೆ ರಡ ನಂಬರ್ದಲ್ಲುಲ್ಲ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಉಂಜನಿ ನಂಬರ್ದಲ್ಲುಲ್ಲ ಐತೆ ಬೆರಿಕೆ ಬಲ್ಲದ ಮಲ್ಲ ಸಮಾಸಮ ಬತ್ತನಾಗ್ಲಿ ನಂದಳಿಕೆದಾಗಲ್ಲ ಮೆಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ನಾ ಬಲ್ಲುದ ಎಲ್ಲಿ ವಿಭಾಗದ ಒಂಜಿ ಸಾಲ ತಗೊಳ್ ಗಮನಿಸೋಡು ನಾವಿರ್ದ ಎಲ್ಲಿ ವಿಭಾಗದ 4 ಸಾಲದ ಬೆರಿಕೆ ನಿಕ್ಲಿಗೆ ಒಂದು ಸೆಮಿಫೈನಲ್ ಸಾಲ ಹಾಕೊಂಡು ದಯದಿದ್ದು ನಿಕ್ಲು ಗಮನಿಸೋಡು ಸುಮಾರು ಪುರ್ತು ದುಂಪನೊಂದಲ್ಲ ಹೊಂದಾಣಿಕೆ ದಾದ ಮಲ್ಪ ನಿಕ್ಲಿಗೋಸ್ಕರ ಬಾಕಿದ ಇರ್ಲಿ ನಕ್ಲಿಗೋಸ್ಕರ ಗಿಡಪ್ಪು ನಕ್ಲಿಗೋಸ್ಕರ ಐಕೆ ನಿಕ್ಲು ಸ್ಪಂದನೆ ಕೊರತು ಬರಡು ಮಾಳ ಶೇಖರ್ ಸಿಟ್ರಿನ್ ವೇದಿಕೆ ದಲ್ಪ ಅಗತ್ಯ ಒಂದು ಕಾತೊಂದು ದಯದಿದ್ದವರು ಬರ್ತದೆ ಮುಲ್ಪ ತಿಕ್ಕೋಡು ಮಾಳ ಶೇಖರ್ ಸಿಟ್ರತ ಪ್ರವೀಣ ಹಾ ಮಾಳ ಶೇಖರ್ ಎ ಸಿಟ್ರ್ ಅವರ ವೇದಿಕೆ ದಡಿ ಬರಡು ಬಲ್ ಬಗೆರೆ ಇರ್ದ ಹಾ ಬಲ್ಲು ಪಗಡೀರು ಹಾ ಬತ್ತು ಗಂಟೆಗೆ ಉಂಟುನು ಅಂದೆ ಕುಡೋರಪ್ಪಿರ ಮಲ್ತದ್ದು ಬುಡ್ರನಿ ಒಂದು ಸಾಲನ ತಡಮಲ್ಪರಜ್ಜಿ ಆಯ್ತಾ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನೆಲ್ಲು ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಿಲ್ಲು ಚೆನ್ನೈ ಕರೆಕ್ಟ್ ರಡ್ಡೆ ಪಾಲದಲ್ಲಿ ಪಿರ ಬಲಿ ಒಟ್ಟಿಗೆ ಬಲಿ ನೆತ್ತ ಬೆರಿಕೆ ನಾವರ್ದಿಲ್ಲ ಸಾಲದಾಗಲ್ಲ ಉಡುಪಿ ಹಿರೇಬೆಟ್ಟದಾಗಲ್ಲ ಹೊರಪಾಡಿ ಬಡಗುಮಣ್ಣೆ ತಗಲು ಉಲಾರ ಉಡುಪಿ ಹಿರೇಬೆಟ್ಟದಾಗಲು ತೋಜಿ ಬೇರೆ ಹೊರಪಾಡಿ ಬಡಗುಮಣ್ಣೆ ತಗಲು ಉಲಾರ ಅಣ್ಣ ನಾವಿರ್ದ ಎಲ್ಲ ವಿಭಾಗದಾಗಲ ಲೆತ್ ಬಂತ ನಿಗ್ಲಿ ಸುಮಾರು ಪುರ್ತು ದುಂಬು ತುಕಣ ಬೇರೆ ಬಲಿ ಎರಡು ಬಾಲ್ದಾಗಲಿ ಬೇರೆ ಬಲಿ ಒಟ್ಟಿಗೆ ಬಲಿ ಬಲೆ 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 ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನೆಲ್ಲು ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ್ನೆ ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್ ಬಲ್ಲುದ ಮಲ್ಲ ವಿಭಾಗೋಡು
ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೆರು ಕೊಳಚೂರ್ದಗುಲ್ಲ ನಂದಳಿಕೆದಗುಲು. ತಗೊಂಡ ಬರೇ ಬಲೆ ಉಂತಲೆ ಹೊರ ಉತ್ತಲೆ. ಪಿರಬಲೆ ಒಟ್ಟಿಗೆ ಬಲೆ ಬಿಡ್ರಿ. ಅಣ್ಣ ಪಿರಮಲ್ ಕೋಟಿಗೆ ಅರ್ಥ ಪಿರಮಲ್ ಒಟ್ಟಿಗೆ ಬಲೆ. ಬುಡ್ರನಿ ಎರಡು ಪಾದಗಳು ಬುಡ್ರನಿ. ಪಿರಬಲೆ ಎರಡು ಪಾದಗಳು ಪಿರಬಲೆ ಒಟ್ಟಿಗೆ ಬಲೆ. ಪಿರಮಲ್ ಬಲೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನೆಲ್ಲು ಕೋಟಿ ಕರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡನ ಮರದಲ್ಲೂ ಚೆನ್ನೈ ಕರೆಟ್ ಚೆನ್ನೈ ಕರೆ ನಂದಲಿಕೆ ತಗಲಿಗೆ ಕೋಟಿ ಕರೆ ಕೊಳಚೂರು ಕೊಂಡೊಟ್ಟದಾಗ್ಲಿ.
ಪಿರಬಲೆ ರಡ್ಡ ಬಾಲ್ದಗಳು ಉತ್ತಾರ ಪಣ್ಣಲ್ಲಿ ಬುಂತಲೆ ತಲಮಲ್ ಜೇರ್ಲು ನಾಲ್ಲು ಉತ್ತುವತ್ತೆ ಪೊರ್ಲುಡು ಪಿರಬಲೆ ಇತ್ತ ಬಿಡ್ಪೇರಾ ಬಿಡ್ರಿ ಹಾ ಕೋಟಿಕೆರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ ನಿರ್ಲೆಗೆ ಚೆನ್ನೈಕೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ರಡ್ನೆ ನಂಬರ್ ದೆಲೆ ಬಲೆ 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 ಲೆತ್ತನಿ ಬಲೆ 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 ಲೆತ್ತನಿ ಬಲೆ ಕೋಟಿಕೆರೆ ಕೊಳಚೂರು ತಗೊಳು ಚೆನ್ನೈಕೆರೆ ನಂದಳಿಕೆ ತಗೊಳು ಪಿರಮಲ್ ಪಡೆ ಗಾಪಜಿನ ಪಿರಮಲ್ ಪ್ಲೇ ನಾವೇರ್ದು ಎಲ್ಲಿ ಹಾಕಲು ಬರ್ತೀರತ್ತಾ ನಾವ್ರದೆಲ್ಲ ಉಳ್ಳೇರು ಇಲ್ಲರಾ ಉಳ್ಳೇರು ಮಕ್ಕಳು ಒಂಜಿ 2 ನಿಮಿಷದಲ್ಲಿ ಬಿಡ್ತೇಡ್ಡ ಬಲೆ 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 ತಡಬಲ್ ಬರ್ಜಿ ಬಲೆ
ಕೋಟಿ ಕರೆಕ್ಟ್ ಕೊಳಚೂರು ತಗೊಳ್ಳು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ತಗೊಳ್ಳು ಮತ್ತೆ ಪೊರ್ತಾಯ್ಜ ಒಂತ ಪುರ್ತಾಂಡತೆ ಅಂದಂದು ಆರ ಬಲ್ಲಿ ಬಲ್ಲಿತ್ತುಂಡು ರಡ್ಡು ಪದಕಲ ಸಾಕಾರ ಕೊರಡು 10 ಗಂಟೆ ದಾಂಡುಂಡು ಕೋಡಿದ ನಿರೀಕ್ಷೆ 10 ಗಂಟೆ ಇತ್ತು ಅಂದು ಕೋಡಿದ ಕೋಡಿದ ಲೆಕ್ಕಾಚಾರದ ಪ್ರಕಾರ ಇತ್ತು ಫೈನಲ್ ಆತೋಡು ರಾತ್ರಿದ ಒಂಜಿ ಸ್ಪರ್ಧೆಯಲ್ಲಿ ತೂನಗ 10 ಗಂಟೆಗೆ ಫೈನಲ್ ಮುಗಿತಿದ್ದೋಲಿ ಇಂದಿ ನಮ್ಮೊಂಜಿ ಅಂದು ಅಂದು ನಿರ್ಧಾರ ಲೆಕ್ಕಾಚಾರ ಇತ್ತುಂಡು. ಇತ್ತುಂಡು ಅಂದು ಕೆಲವು ಸರಿ ಲೆಕ್ಕಾಚಾರ ಒಂಚೂರು ಅಂಚಿಂಚ ಆಪು ವಾ ಮಸ್ತ್ ಅಂಚಿಂಚ ಅವರ ಬಲ್ಲಿ ಮಸ್ತ್ ಅಂಚಿಂಚ ಅವರ ಬಲ್ಲಿ ಒಂತೆ ಅಂಚಿಂಚನ ಮಲ್ಲೇಜಿ ಅದೇಗೆ ಸರಿ ಮಲ್ತೊಂಡ್ರೆ ಆಪು ಕೆಲವು ದಕ್ಲೆಗೆ ಮೈಟ್ ಬರೋದುಂಡು ಮುಳು ಹಾ ಹೊಸಾಯ ಏರ್ಲಜ್ಜರೆ ಪನೊನ್ನಗಳು ಅಲ್ಪ ಪರಕ್ಕೆ ಬೆನಿ ಬಾಕಿ ಉಂಡ ಅಂದೇನ ಲೆಕ್ಕೋಡು ವಿನೋದಿತ್ತೇರು ತುಳಿ ಅಲ್ಪ ಸೋತೆ ಪತ್ತಾರೆ ಬೋಡ್ಚಿ ಪತ್ತನ್ನ ಜಾಸ್ತಿ ಆಪುಂಡು ನಂಕ್ ಬತ್ತಂಡ ಬೊಕ್ಕ ನಂಗೆ ಬರ್ಪುರ ಹೆಡ್ಲ ಪತಿಗುಳೆ ಜಾಸ್ತಿ ಆಪುಣತೆವು ರಡ್ಡು ಪದಕ ಜಾಗ್ರತೆ ಉಂಟಲ್ಲಿ ಕೊಳಚೇರ್ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ನೆರಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ನಂದಲಿಕ ಶ್ರೀಕಾಂತ ಭಟ್ನ ರಡ್ಡ ನಂಬರ್ ತೆರ್ಲು ರಾಣ ರಡ್ಡ ಬಾದಕಲ ಬುಡನ ಬಡು ಜಾಗ್ರತೆ ಮಂತ್ರ ನಿಕಲ್ ಬಾರಿ ಬರ್ತಾನೆ ಕರೆಕ್ ಬರ್ತದೆ ಹಾ ತಾತಂದು ರಡ್ಡ ಪಾದಕಲ ಸಾಕಾರ ಕೊರ್ಲಿ ರಡ್ಡ ಪಾದಕಲ ಬುಡ್ರನೇ ಬಲಿ ಪುರ್ಲುದು ಸಾಕರ್ ರಡ್ಡ ಪಾಲ್ದಾಗಲ ಕೊರಡು ಬಲಿ ಕೋಡೆಡಿ ನಿಮಿಟ್ಟ ಪೊಲೀಸ್ ಇಲಾಖೆ ತಗೊಳ್ಳು ನಮ್ಮನ್ನ ಶಿಸ್ತಿದ ಕೂಟ ಮೂಲ ಬೇಲೆ ಕಮ್ಮಿ ಆಗ್ಲಿಕ್ಕೆ ಅದೇ ಅಂಡ ಕಂಬಳನ್ನು ಬಾರಿ ಬರ್ಲೊಡ್ತು ಓದಿತ್ತೀರಿ ಪ್ರತಿ ಕಂಬಳ ಹಾಕ್ಲಿಕ್ಕೆ ಅನ್ನಂದು ಕಂಬಳದ ಕೂಟ ರುಜಿ ಬೇಲೆಜ್ಜಿ ಬೇಲಜ್ಜಿ ಅಂಡ ಕಂಬಳ ತೂಪನ ಉಮೇದು ಉಂಡು ಇತ್ತೆ ಸುರಾತನ ಕಂಬಳ ತೂಪ ಉಮೇದುಂಡು ಅನ್ನಂದು ಈ ಜಿಲ್ಲೆದಾಗಲ ಹತ್ತಿಲ್ಲ ಬೇತೆ ಜಿಲ್ಲೆ ಬರ್ತನಾಗಲ್ಲ ಮೂಲು ಕರ್ತವ್ಯ ಇತ್ತನಾಗಲ್ಲ ಅಂದು ಈ ಕ್ರೀಡೆಯನ್ನು ತೂಪನ ಅಲ್ಪ ಬಾರಿ ಉಮೇದು ತೋಜ ಒಂದಿಲ್ಲ ಅದೇ ಅನ್ನಂದು ಕಂಬಳಡಿ ಏರಿಜ್ಜೇರು ಬನ್ಲಿ ತೆರ್ಲು ನಗಲು ವಕೀಲರ್ ನಗಲು ಪೊಲೀಸ್ ತಗಲು ಅದೇ ಎರು ಕಟ್ಟಿನ ಪೊಲೀಸ್ ನಗಲ ಉಳ್ಳೇರು ಅಂದು ಇರು ಯಜಮಾನ್ರ ಅಪ್ಪನ ವಕೀಲರ್ ನಗಲ ಉಳ್ಳೇರು ಉಳ್ಳೇರು ಇತ್ತ ಮಕ್ಕಳು ಬಿಡ್ಪೇರ ಬುಡ್ಪುನ ಪುರ್ತಕು ಬಿಡ್ಪೇರು ಈ ಸಾಲ್ತ ಬೇರೆ ನಾಯರದಲ್ಲಿ ಭಗತ ಸಾಲು ಆಗಲ್ ಬರ್ತಾರ ಆತಾರಕ್ಕೆ ಉಳ್ಳೇರು ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪ ಅನ್ನೋರೆಗಳ ಹೊರಪಾಡಿ ಬಡಗು ಮನೆ ದಿವಾಕರ ಚೌಟರೆಗಳ ಅಂದ ಅಗಲೊಂಜಿ ಬರ್ಪೇರು ಮಾತ್ರ ಹಳೆಯಂಗಡಿ ಕೊಪ್ಪಳಂದ ಗೋಕುಲ ಸಮಿತ ಕೃಷ್ಣಪ್ಪ ಜನ ಒಂಜನ್ ನಂಬರ್ಗಳ ಇನ್ನ ಮಡಬಾನ್ ಶಾರದ ನಿಲಯ ಸಂತೋಷ್ ಶೆಟ್ನ ಒಂಜನ್ ನಂಬರ್ಗಳ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ನೆಲೆಗ ನಾವುಂದ ಚಿತ್ರ ಐಶಾನಿ ಪೂಜಾರ ನೆಲೆಗಳ ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆಲೆಗಳ ಕಡ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ರಿಗಳ ಆಯ್ತ ಬೆರಿಕ ಬಲ್ಲುದ ಎಲ್ಲ ಈ ಭಾಗದ ಸೆಮಿ ಫೈನಲ್ ಒಂಜಿ ಸಾಲು ಬಲ್ಲದ ಇಲ್ಲಿ ಈ ಭಾಗದ ಒಂಜಿ ಸೆಮಿಫೈನಲ್ ಸಾಲು ಆಯ್ತ ಬೆರಿಕ ಸಮ ನಕಲು ಬರೋಡು ಬರೋಡು ಬಲ್ಲದ ಮಲ್ಲ ಈ ಭಾಗದ ಸಂಬತ್ ಬರೋಡು ಈತ ಮಾತ ಹೊಂದಾಣಿಕೆ ಮಾಲ್ತು ಕೊರ್ನಾಗ ಈ ಪುರ್ತುಡಿ ಎಲ್ಲ ತಡಮಲ್ಪರ ಬಲ್ಲಿ ಕರೆಕ್ ಒಂಜಿ ಬರೋಡು ಕರೆಕ್ ಬತ್ತಿ ಕೊಂತ ವ್ಯತ್ಯಾಸ ಆಪುಂಡು ಬುಡ್ಪುನ ಪೊರ್ತವನಿಗೆ ಸಮಯ ಕೊರ್ಪಜಾರ ದಾದ ಗೊತ್ತು ಪಂಡ ಗೊತ್ತಾಪಜನಿಕ್ಲೆ ಸಮಯನೇ ಕೊರ್ಪಜಾರತೆ ಒಂಜಿ ಸೆಕೆಂಡು ಉಂತದ ಕೊರಲತ್ತೆ ಆತ
ಏರು ಉಂತವನ ತಾಳ್ಮೆ ಬೋಡು ಲೆಪ್ಪರೆತ್ತಂಡ ಲೆತ್ತೊನ್ ಬೇರಿಂಪುನ ವಿಶ್ವಾಸ ಬೋಡು ಅತಿ ಹ್ಮ್ ಬಲಿ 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 ಬಿಡ್ಪಾರ ಬಿಡ್ಪ ಬಿಡ್ಪ ಹಲೋ ಓ ಓ ಚೂರು ತಡಾಯ್ಲೆಕ ತೋಜುನುಂಡು ಚೂರು ಸಂದರ್ಭದಲ್ಲಿ ಎಂದ ಕೋಟಿಗರಟಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ನೇರ್ಲು ಚೆನ್ನೈ ಗರಟಿ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ರೆಡ್ಡಿ ನಂಬರ್ ದಿರ್ಲು ತಂಜಿ ಬುಡ್ಪುನ ವ್ಯವಸ್ಥೆ ಆವಡುತ್ತೆ
ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ನೆರಳು ಕೋಟಿ ಕ್ಯಾರೆಟ್ ನಂದಳಿಕೆ ಶ್ರೀಕಾಂತ ಭಟ್ಟ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಒಂದೇ ಸಮಯ ಒಂಚೂರು ಮೀರ್ಲಿಕೊಂಡು ಮುಂದತ್ತು ಮೀರ್ ದಾತನು ಅಣ್ಣ ರಡ್ಡು ಬಾಲ್ ತಗಲುವಂತ ಜಾಗ್ರತೆ ಅಲ್ಪಡು. ಹಲೋ ಓ ಮೂಲಿತ್ ನಗಲ್ಕೆ ಎನ್ನತ್ತು ದೂರಡಿತ್ ನಗಲ್ಕೆ ಎಂದಿರು ದಾನೆ ಇಂಚ ದಾನೆ ಇಂಚ ಅಂದತೆ ಇದು ಎಂಚಾಂದ್ ಬಂಡಾರು ಎಂಚಾಂದ್ ಪನ್ಪನು ನಿಗಲ್ ಪಂಡಡ್ಡ ಪನೋಲಿ ಇಂಚೆನೆ ಇಂಚೇನೆ ಎಂದ್ ಮಾಡೋಣ ಬರ್ತಾರೆ ಕೊಳಚೂರು ಕೊಂಡಾಡು ಸುಕುಮಾರ್ ಶೆಟ್ಟರ್ಲು ಕೋಟಿ ಕ್ಯಾರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ಟ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕರೆತ್ತ ಕೋಟಿ ಕ್ಯಾರೆಟ್ ಬತ್ತನ ಕೊಳಚೂರು ಕೊಂಡಾಡು ಸುಕುಮಾರ್ ಶೆಟ್ಟರ್ನ ಕೋಟಿ ಕ್ಯಾರೆಟ್ ಬತ್ತನಲ್ಲೂ 1194 1231 ಅಣ್ಣ ಬಲೆ ಬಲೆ ಸಾಲ್ದಕ್ಕಲ ಬಲೆ ಉಡುಪಿರೆ ಬಿಡದಕ್ಕಲ್ಲ ಹೊರಪಾಡಿ ಬಡಗೋಣ ತಕ್ಕಲ್ಲ ಹಾ ಮುಂದಾದ ದಾದಂದ ಹೇಳ್ರಿ ಇನ್ನು ಖರೆ ಖಾಲಿ ಇಜ್ಜಿ ಸಾಲ್ದಕ್ಕಲ ಬತ್ತಿದಾರತ ಅಣ್ಣ ಬೇಗ ಬೇಗ ಗಿಡಲೆ ಅಣ್ಣ ಹೊರಪಾಡಿ ಬಡಗ ಬಂದು ತಗೊಳ್ಳಾರತ ಉಳ್ಳಾರು ಉಡುಪಿರೆ ಬೆಟ್ಟದಕ್ಕಲ ಬತ್ತಾರ ಉಡುಪಿರೆ ಬೆಟ್ಟು ಉಳ್ಳಾರತ ನಿಖಿಲ್ ಬಲ್ಲೆ ಬಲ್ಲೆ ಅಣ್ಣ ನಿಖಿಲ್ ಕೋಟಿ ಕರ್ತಗಲ ರಪ್ಪ ಗಿಡ ಅಂಚ ಹಲೋ ಓ ಸಾಲದಾಗ್ಲಿ ಬತ್ತಿದ್ದೀರಾ ಬತ್ತೀರಿ ಮಗ ಮೊಗುಲ್ ದಾದ ಮುಗ್ಲು ಸಾಲ್ದಕ್ಕಲ ಬತ್ತಿ ಜನಗ ಬಾ ಉಲೆ ಬಗ್ಗೇರು ಹಾ ಗಿಡ ಒಂದು ಬತ್ತೀರು ಎಲ್ಲ ಅಂಜಿಗೆ ತಯಾರು ಇತ್ತ ಅಂದ ಗಿಡಬನ ಮಲ್ಲೆಜಿ ಕೋಡಿ ಮುಟ್ಟ ಬರೋಡು ಅಂದ್ ಉಡುಪಿರೆ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣವರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಅಲ್ಲೇ ಬತ್ತಲೆಕ್ಕ ನೀರು ವಿಡಿಯಂಡ ಕೋಡಿ ಮುಟ್ಟ ಬರ್ರ ಬಂಗ ಹಾಪುಣ ನಿಗಲಿ ತೋಪದ ಕೊರೊಂದುಲ್ಲಾರ ಆತ ಪೊರ್ತು ಮಲ್ಪಂದೆ ಬೇಗ ಬುಡಿಯಾಟ ಇರ್ಲು ಅಂತ ಜಾಸ್ತಿ ಪಾರ್ವ ಹೊರಪ್ಪಾಡಿ ಬಡಗು ಮನೆ ದಿವಾಕರ ಚೌಟರ್ನೆರ್ಲು ಕೋಟಿ ಕರೆಕ್ಟ್ ಸರಿ ಮತ್ತೆ ಬಿರಿಕ ಅಲ ಅಂಗಡಿ ಕೊಪ್ಪಳ ನಂದಗೋಕುಳ ದಕ್ಲೆಗಲ ಇನ್ನ ಮಾಡಬಂತ ದಕ್ಲೆಗಲ ತಯಾರವಳು ಕೋಟಿಕರೆ ಹೊರಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರ್ ನಗರದಲ್ಲಿರ್ಲೇಗೆ ಚೆನ್ನೈ ಕರೆ ಉಡುಪಿರೆ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶೋಭಾಣಾರ ನೆರ್ಲೇಗೆ
ನಾ ಬೆರ್ದ ಎಲ್ಲಿರನ ಕ್ವಾರ್ಟರ್ ಫೈನಲ್ ಸಾಲ್ ನಕ್ಕ ಸರ್ ನಾ ಬೆರ್ದ ಎಲ್ಲಿರನ ಸಾಲ್ ಬೆರಿಕ ಬಲ್ಲುದ ಎಲ್ಲಿರನ ಒಂಜಿ ಸಾಲ್ ಒಂಜಿ ಸಾಲು ಐತೆ ಬೆರಿಕ ಸಮ ಹೊತ್ನಾಗ್ಲಿ ಎತ್ ಬರ್ತಗೋ ಸಮ ಬತ್ತನಕಲ್ ಬಲ್ಲದಲ್ಲಿ ಒಂಜಿ ಸಾಲದ ಬೇರೆ ಸಮ ಬತ್ತನಕಲ್ ಸರಿ ಉಡುಪಿ ಇರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣವರ್ ನೆರಳು ಚೆನ್ನೈ ಕೆರೆಟ್ ಹೊರಪಾಡಿ ಪಡಗುಮನ ದಿವಾಕರ್ ಚೌಟೆ ನೆರಳು ಕೋಟಿ ಕೆರೆಟ್ ಅಣ್ಣ ಅಲೆಯಂಗಡಿ ಕೊಪ್ಪಳದಕ್ಕೆಲ್ಲ ಇನ್ನ ಮಡಬಾಣದಕ್ಕೆ ಬರಡು ವೇಣೂರು 3 ಕೋಡಿ ನಾವುಂದ ಒಸ್ಮಾರು ಸೂರ್ಯಶ್ರೀ ಕಡ್ಪಾಡಿ ಅಚ್ಚಡ ಆಯ್ತ ಬೇರೆ ಬಲ್ಲದಲ್ಲಿ ಒಂಜಿ ಸಾಲು ನಂದಲಿಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗೆ 2 ನಂಬರ್ ದೆಲ್ಲೆಗಳ ನೆಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 1ನೇ ನಂಬರ್ ದೆಲ್ಲೆಗಳ ಆಯ್ತ ಬಿರೇಕ್ ಬಲದ ಮಲೆ ವಿಭಾಗದ ಸಮ ಏನಕ್ಕೆ ಬರೋಡು ಹಲೋ ಓ ರೆಡಿ ಆಯ್ತಾ ಪುಟ್ರಾಣಿ ಬೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟ್ರಿ ಕೋಟಿಕರೆ ಚೆನ್ನೈ ಕರೆ ಉಡುಪಿಯ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾ ಬರ್ದೆ ಎಲ್ಲಿರ್ಲಿ ನಾ ಇರ್ದೆ ಎಲ್ಲಿರ್ಲಿ ನಾ 4 ಸಾಲದ ಬೆರಿಕೆ ಬಲ್ಲ ಕೋಟಿಕರೆ ಬೊರಪಾಡಿ ಚೆನ್ನೈ ಕರೆ ಉಡುಪಿಯ ಬೆಟ್ಟು ಕೋಟಿಕರತ್ತ ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ನ 12-18 ಅಣ್ಣ ಬಲೆ ಅಲೆಯಂಗಡಿ ದಾಖಲೆ ಬತ್ತೀರಿ ಇನ್ನ ಮಾಡಬಾನ್ ದಾಖಲೆ ಬತ್ತಾರಾ ಹಾ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಇನ್ನ ಮಾಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಕೋಟಿಕರೆ ಇನ್ನ ಮಡಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ 1ನೇ ನಂಬರ್ದಲ್ಲಿ ಬರ್ಪಣ ಆದಿತ್ಯ ಬಾರ್ದಾನೆ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರ ಕಂಬಳ ಆಯ್ತಾ ಮಿತ ಶನಿವಾರದಾನೆ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡ್ಕರ ಕಂಬಳ ಆಯ್ತಾ ಮಿತ ಶನಿವಾರದಾನೆ ಐಕಲ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡ್ಕರ ಕಂಬಳ ಆಯ್ತಾ ಮಿತ ಶನಿವಾರದಾನೆ ವಾಮಂಜೂರು ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಂಬಳ ಆಯ್ತಾ ಬೆರಿಕೆ ಜಪ್ಪು ಮಂಕತೋಟದ ಜಯ ವಿಜಯ ಜೋಡ್ಕರೆ ಕಂಬಳ ಆಯ್ತಾ ಮಿತ ಶನಿವಾರದಾನಿ ಕಟ್ಪಾಡಿ ಬೂಡದ 3 ಪಡು ಜೋಡ್ಕರೆ ಕಂಬಳ ಆಯ್ತಾ ಬೆರಿಕೆ ಬಂಟ್ವಾಳದ ನಾವೂರದ ದೇವಸ್ಥ ಪಡೂರು ಮೂಡೂರು ಪಡೂರು ಜೋಡ್ಕರೆ ಕಂಬಳ ಮೂಡೂರು ಪಡೂರು ಸರಿ ದೇವಸ್ಥ ಪಡೂರು ಗ್ರಾಮ ಅಂದ ದೇವಸ್ಥ ಪಡೂರು ದೇವಸ್ಥ ಮೂಡೂರು ಹಾ ಅಪ್ಪಗ ಕಾವಲ ಮೂಡೂರು ಕಾವಲ ಪಡೂರು ಓಹ್ ಬಲೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಇನ್ನ ಮಡಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಕೋಟಿಕರೆ ಬಲೆ
ಅಣ್ಣ ಬಲೆ ಹಳೆ ಅಂಗಡಿ ಕೊಪ್ಪಳಾನಂದ ಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ಒಂಜನ್ ನಂಬರ್ದಲ್ಲೂ ಚೆನ್ನೈ ಕ್ರಿಕೆಟ್ ಹಿಂಡ ಮಾಡ್ಬಾನ್ ಸಾರದ ನಿಲಯ ಸಂತೋಷ್ ಶೆಟ್ಟನ ಒಂಜನ್ ನಂಬರ್ದಲ್ಲೇ ಕೋಟಿ ಕ್ರಿಕೆಟ್. ಹಲೋ ಓ ಓ ಈ ಪುರ್ತೂಡ್ ನಮ್ಮಡಪ್ಪ ಹ್ಮ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ಶ್ರೀಯುತ ಮುಣಕೂರು ವಾದಿರಾಜ್ ಶೆಟ್ರ್ ಈ ಪುರ್ತೂಡ್ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೆಯೊಂದಿಲ್ಲರೆ ಶ್ರೀಯುತ ವಾದಿರಾಜ್ ಶೆಟ್ರಿನ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಚಿನ್ನಯಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದರ್ಲಿಗೆ ಕೋಟಿಕರೆ ಇನ್ನ ಮಾಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲಿ ನ್ಯಾಪಕಲಿ ವೇಣೂರು ಮೂಡು ಕೋಟಿ ದಕ್ಕಲೆ ಬರೋಡು ನಾವೊಂದು ದಕ್ಕಲೆ ಒಳ್ಳೆಯರು ಸರಿ ಐತೆ ಬರೀ ಕೋಸ್ಮಾರು ಸೂರ್ಯಶ್ರೀ ಕಟ್ಪಾಡಿ ಅಚ್ಚಡ ಹಾ ಆಯ್ತಾ ಬಿರಕ್ಕೆ ಬಲ್ಲದಲ್ಲಿ ಈ ಭಾಗದ ಒಂಜಿ ಸೆಮಿಫೈನಲ್ ಸಾಲು ವೇಣೂರು ಮೂಡಿ ಕೊಡ್ದಕ್ಕೆ ಬತ್ತೀರಿ ಬಲಿ ಬಲಿ ಬಿಡ್ರಾನೆ ಬಲಿ ಬಿಡ್ರಾನೆ ಬಿಡ್ರಾನೆ ಪಿರವಲೆ ರಡ್ಡು ಬದಕ್ಕೆ ಬೇರೆ ಹಲೋ ಓ ಓ ಬಲ್ಲುದ ಎಲ್ಲಿ ಸೂಚನೆ ಕೊರ್ಲೆ ಹಾ ನಂದಲಿಕೆ ಕಾಲೊಟ್ಟು ಸಂತೋಷ್ ದೇವಬಾಡ್ಗೆ ರಡ್ನೇ ನಂಬರ್ ದಿರಲಿಲ್ಲ ನಿಟ್ಟ ಪ್ರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂಜಿ ನಂಬರ್ ದಿರಲಿಲ್ಲ ನಾ ಬರ್ದೆ ಎಲ್ಲಿರ 4 ಸಾಲದ ಬೆರಿಗೆ ನಿಗಿಲಿ ಸಾಲ್ಗೆ ತಯಾರೋಡಣ ನಾಯರ್ದಲ್ಲಿ ವಿಭಾಗದ ಮೂಜಿ ಸಾಲು ಮಾತ್ರ ಬಾಕಿ ಆದ್ರೆ ಆಯ್ತ ಬೆರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜಿ ಸಾಲನ್ನ ಆಯ್ತ ಬೆರಿಕೆ ಕಾಲೊಟ್ಟುಲ ನಿಟ್ಟ ಬರಪಾರ್ದಕ್ಕಲ್ಲ ಆಯ್ತ ಬೆರಿಕೆ ನಕಲು ಬರೋಡು ನಂದಲಿಕೆ ಶ್ರೀಕಾಂತ ಪಟ್ನ ಒಂಜನ್ ನಮ್ಮದಿರಲ್ಲ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಚಟ್ಟ ಒಂಜೆ ನಮ್ಮದಿರಲ್ಲ ಆಯ್ತ ಬೆರಿಕೆ ಮಾಯನಕ ಬರೋಡು ಆಯ್ತ ಬೆರಿಕೆ ಕೂಡ ಬಲ್ಲದ ಎಲ್ಲಿರ ಒಂಜಿ ಸಾಲು ಸಾಲು ಐತ ಬೆರಿಕೆ ನಾವಿರದ ಮಲ್ಲರಿನ ಸಾಲು ಸೆಮಿಫೈನಲ್ ಸಾಲು ನನ್ನ ಮಾತ ಸೆಮಿಫೈನಲ್ ಪ್ರವೇಶ ಮಂತನಕಲು ತಯಾರಾಯರ್ನಾಂಡು ಬಲೆ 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 ಬಿಡ್ರಾಗೆ ಬಲೆ ಹಳೆಂಗಡಿ ಕೊಪ್ಪಳದಾಗಲಿ ಚೆನ್ನೈ ಕರೆಕ್ಟ್ ಇನ್ನ ಮಡಮಾಣದಾಗಲಿ ಕೋಟಿ ಕರೆಕ್ಟ್ ಕೋಟಿಕರೆ ಇನ್ನ ಮಡಮಾಣದ ಚೆನ್ನೈ ಕರೆ ಹಳೆಂಗಡಿ ಕೊಪ್ಪಳಗ ಉಡುಪೆರತ್ತೆ ಬೇಗ ವಾಯ್ ಓಯ್ ಓ ಓ ಓ ಯಾಕಂದ್ರೆ ಬೇಗ ಬಿಡ್ತಾರೆ ಒಂದೊಂದು ಬರ್ತಾನೆ ಅವು ಸಂದರ್ಭ ಬಿಡುತ್ತಿರ್ತ ಬಿಡ್ರಾಣಿ ಉಂತಲೆ ಉಂತಲೆ ಚೆನ್ನೈ ಕರೆ ಹಳೆ ಅಂಗಡಿಗೆ ಕೋಟಿ ಕರೆ ಇನ್ನ ಮಾಡಬಾಣಗೆ ಕೋಟಿ ಕರುತ್ತ ಇನ್ನ ಮಾಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ ಒಂಜಿನ ನಂಬರ್ ದಿರ್ಲು 12-22.
ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನಲ್ಲಿ ಕೋಟಿಕರೆ ನಾವೊಂದು ಆಶ್ರಿತ ಐಶಾನಿ ಪುಷಾರನಲ್ಲಿ ಚೆನ್ನೈಕರೆ ಕೋಟಿಕರೆ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನಲ್ಲಿ ಚೆನ್ನೈಕರೆ ನಾವೊಂದು ಆಶ್ರಿತ ಐಶಾನಿ ಪುಷಾರನಲ್ಲಿ ಬಲಿ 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 ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತ ನೆರಳು ಕೋಟಿ ಕೆರೆಟ್ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರಿ ನೆರಳು ಚೆನ್ನೈ ಕೆರೆಟ್ ಮತ್ತೆ ಬೇರೆಕ್ಕೆ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟ ನೆರಲೆಗಲ ಕಡ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟ ನೆರಲೆಗಲ ಆಯ್ತಾ ಬೇರೆಕ್ಕೆ ಬಲ್ಲದಲ್ಲಿ ವಿಭಾಗದ ಒಂಜಿ ಸಾಲು ನಂದಲಿಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗೆ ರಡ ನಂಬರ್ ತೆರಲೆಗಲ ನೆಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಹಾಂಡನ ಒಂಜ ನಂಬರ್ ತೆರಲೆಗಲ ಆಯ್ತಾ ಬೇರೆಕ್ಕೆ ಬಲ್ಲದ ಮಲ್ಲ ವಿಭಾಗದ ಸಮಾಸಮಾಯನಕಲು ಸರಿ ನಂದಳಿಕೆ ಎ ಮಿಜಾರ್ ಪ್ರಸಾದ್ ನಿಲಯ ಎ ಆಯ್ತಾ ಬೇರಿಕೆ ಬಲದ ವಿಭಾಗದ ಎಲ್ಲಿಯ ವಿಭಾಗದ ಪಿರಂಜಿ ಸಾಲು ನಂದಳಿಕೆ ಕಾಲೊಟ್ಟು ಎ ನಕ್ರಮೋದರ ನಿವಾಸ ದಕ್ಕಲು ಆಯ್ತಾ ಬೇರಿಕೆ ನಾಯರದ ಮಲ್ಲ ವಿಭಾಗ ದಕ್ಕಲು ತಯಾರಾವುಡು ಬುಡ್ಡಣೆ ಕೋಟಿಕರೆ ವೇಣೂರು ಮುಡ್ಕೋಡಿಗೆ ಚೆನ್ನೈಕರೆ ನಾವೊಂದು ಆಶ್ರಿತದಾಗಲಿ ಬಲಿ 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 ಓ ಓ ಓ ಓ ಉಂತಿ ಛೆ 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 ಆ ಕೋಟಿಕರೆ ವೇಣೂರು ಮುಡ್ಕೋಡಿಗೆ ಚೆನ್ನೈಕರೆ ನಾವೊಂದು ಆಶ್ರಿತಾಗೆ ಕೋಟಿಕರತ್ತ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 12:30 ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರಳು ಚೆನ್ನೈ ಕೆರೆಟ್ ಕಡ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟಿ ನೆರಳು ಕೋಟಿ ಕೆರೆಟ್ ಕೋಟಿಕರೆ ಕಡ್ಪಾಡಿ ಅಚ್ಚಡಗೆ ಚೆನ್ನೈ ಕೆರೆ ಉಸ್ಮಾರು ಸೂರ್ಯಶ್ರೀ ಸರಿ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾವರದಲ್ಲಿ ಚೆನ್ನೈಕರೆ ಕಟ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟರ ನೆರಳಿಗೆ ಕೋಟಿಕರೆ ಕಟ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟರಿಗೆ ಚೆನ್ನೈಕರೆ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ
ಚೆನ್ನೈಕರ ಒಸ್ಮಾರ್ ಸುರೇಶ್ ಈಗ ಕೋಟಿಕರೆ ಕಟ್ಪಾಡಿ ಹಚ್ಚಡಗ ಐನ ಬೆರೀಕ್ ಬಲ್ಲುದ ಎಲ್ಲಿ ಒಂಜಿ ಸಾಲು ನಂದಲಿಕ್ಕೆ ಕಾಲೊಟ್ಟಲ್ಲ ನಿಟ್ಟ ಪರಪಾಡಿಲ್ಲ ಒಸ್ಮಾರ್ ಸೂರಜ್ ರತ್ನ ಸದಾಶಿವ ಶೆಟ್ಟನೇರ್ಲು ಚೆನ್ನೈ ಕೆರೆಟ್ ಕಟ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟನೇರ್ಲು ಕೋಟಿ ಕೆರೆಟ್ ದುಮ್ಮು ದುಮ್ಮು ಪರ್ದೆ ದೂರ ಇಡೇ ಉಂತಾಡು ಅಗಲ್ ಗಂತಗ್ ಅಂದ ಗಂತಗ್ ಉಂತಾಡು ಒಂದು ಅಂದ ದುಂಬಾರವಲ್ಲಿ ಗಂತಲು ಉಂತಾಡು ಒಂದಾಕ್ಲು ಬೊಗ ಯಾನ್ಲ ಪನ್ಪುನ ವೇನೆತ್ತಿ ಆಡೆ ಉಂತಾಡು ಹಾ ನಡಪಾರಜ್ಜಿ ಚೆನ್ನೈಕರೆ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಿಗೆ ಕೋಟಿಕರೆ ಕಟ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ರಿಗೆ ಕೋಟಿಕರತ್ತ ಕಟ್ಪಾಡಿ ಹಚ್ಚಾಡ ಮಾಸ್ಟರ್ ಸಮರ್ಥ ಶೆಟ್ರನ 12-02 ಅಣ್ಣ ನಂದಲಿಕ್ಕೆ ಕಾಲೊಟ್ಟು ದಾಖಲ ನಿಟ್ಟ ಬರಪಾರ ದಾಖಲ ಬಳ್ಳದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲು ರಡ್ಡು ಬಾಲ್ ದಾಖಲ ತೋಜಂದಿದ್ದಾರೆ అయితే ಬೆರಿಕ್ ಬಳ್ಳದ ಮಲೆ ವಿಭಾಗದ ಸಮಬತ್ತನಕ್ಕೆ ಬರಡು అయితే ಬೆರಿಕ್ ಬಳ್ಳದಲ್ಲಿ ವಿಭಾಗದ ಪಿರಂಜಿ ಸೆಮಿಫೈನಲ್ ಸಾಲು ದಾಣೆ ನಂದಲಿಕ್ಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗೇರಿನ 2 ನಂಬರ್ ತೆರಲು ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ 1 ನಂಬರ್ ತೆರಲು ದಾನೆ ಬತ್ತರ ಬತ್ತೀಜರತಿ ರಡ್ಡು ಬಾಲ್ ಬರೋಡತ್ತ ರಡ್ಡು ಬಾಲ ತಡ ಮಲ್ಪನಾಗ್ಲತ್ತು ರಡ್ಡು ಬಾಲ್ ದಕ್ಕಲ ತಡ ಮಂಪನಾಗ್ಲತ್ತು ನಂದಲಿಕ್ಕೆ ಕಾಲು ದಕ್ಕಲ ಬರೋಡು ನಿಟ್ಟೆ ಬರಪಾಡಿ ದಕ್ಕಲ ಬರೋಡು ಬೇತೆ ಓ ಹಲೋ ಕಂಬಳಡ್ ಪೂರ ಮಾತ ಕಂಬಳ ಹೆಚ್ಚಿನ ಕಂಬಳ ಪಾಲ್ ಪಡೆದು ಮೆಡಲ್ ಪಡತ್ತನಾಗ್ಲಿ ಅಗ್ಲಿ ತಡ ಮನ್ಪರ ಬಲ್ಲಿ ಹಲೋ ಹಲೋ ಭಾಗವಹಿಸಿನ 89 ಜೊತೆ ಇರ್ಲಿಡೆ ಹಾ ನಾವೆಲ್ಲಿ ವಿಭಾಗದ 4 ಜೊತೆ ಇರ್ಲಿ ಕೂಟೋಡಿದ್ರನ ಸೆಮಿಫೈನಲ್ ಕರೆದೆಪ್ಪರ ಪಲ್ಲೆ ಹೊರಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರೆ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ರೆ ಹಾ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಕಟ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ರ್ ಸೆಮಿಫೈನಲ್ ದ ಕರೆ ನಿನ್ನ ಮಲ್ಪರ ಬರೋಣ ಅಣ್ಣ ನಂದಲಿಕ ಶ್ರೀಕಾಂತ ಭಟ್ರ 1 ನಂಬರ್ ತೆರಲಿಲ್ಲ ಮಿಜಾರ್ ಪ್ರಸಾದ್ ನಿಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ತೆರಲಿಲ್ಲ ಬರೋಟ್ ನಿಕ್ಲ ಬಳಿದ ವಿಭಾಗದ ಸಾಲದ ಬೆರಿಕ್ ನಾಯರ್ದ ಮಲೆ ವಿಭಾಗದ ಸೆಮಿಫೈನಲ್ ಸಾಲು ಕನ್ನೆರ್ತಾರ ಕೃಷ್ಣ ಶೆಟ್ಟರಿಗಳ 27 ಪಾನ ಬಾಡ ಪೂಜಾರ 1 ನಂಬರ್ ತೆರಲಿಲ್ಲ ಕೊಂಡಾಣ ಕಿಶೋರ್ ರಾಣಿ ರೇಕ್ಲೆಗಳ ಶಾಂತೂರು ಬೈಲ್ ಮನೆ ವಿಜೇತ್ ಕುಮಾರ್ ಶೆಟ್ನ 2 ನಂಬರ್ ತೆರಲಿಲ್ಲ ನಾಯರ್ದ ಮಲೆ ವಿಭಾಗದ ಸೆಮಿಫೈನಲ್ ಸಾಲ್ ದಾಖಲೆ ತಯಾರಾದ ಬರೋಡು ಬಲ್ಲುದೆಲ್ಲ ಸಾಲದಾಗಲ ಕತೆದಾದ ಬಲ್ಲದೆಲ್ಲ ಸಾಲ್ ದಾಖಲೆ ಬರೋಡು ರಡ್ಡು ಪಾದ ದಾಖಲೆ ಇಜ್ಜಿರು ಕತೆದಾನ ಎಂದು ಗೊತ್ತು ಜಿ ಕರೆ ಖಾಲಿ ಉಂಡು ಪ್ರತಿ ಸಾಲಿಗ ತಡ ಮನ್ಪಾರ ಇಜ್ಜಿ ಇಜ್ಜಿ ಎಕಾರ್ದಿಂಚಿ ಲೆತ್ತು ಬಂತನು ಸರಿ ಲೆತ್ತು ಪಣ್ಣ ಪೊರ್ತುಡು ಮರ ಬಿಗುತ್ತಿದ್ದ ಮುಕ್ಳು ಬರೋಡಿತ್ತು ನಿತು ಈ ಪೊರ್ತುಗು ಹಲವು ಬದಲಾವಣೆಗಳನ್ನು ಕಣತ್ತಂಡಲ ಮತ್ತೆ ಈ ಕೆಲವು ಬದಲಾವಣೆಗೆ ನಮ್ಮ ಏಪ ಒಗ್ಗೋನ್ ಜನ ಹ್ಮ್ ಆನಿ ಮುಟ ಸುಧಾರಣೆ ಆಪಚಿ ಖಂಡಿತ ಕರೆಕ್ ಬರ್ನಗ ತಡ ಮಲ್ಪುನ ಕರೆಕ್ ಜಪ್ಪುನಗ ತಡ ಮಲ್ಪುನ ಅಂದು ಈ ಮಾತ ವ್ಯವಸ್ಥೆಗೆ
ನಮ್ಮೊಂಜಿ ಪರಿಹಾರ ಮಂತ್ರನ ಮಾತ್ರ ಕಂಬಳ ಒರಿಪುಂಡು ಕಂಬಳದ ಅಭಿಮಾನಿಲಿ ನನ್ನ ಜಾಸ್ತಿ ಆಪೇರು ಅತೆ ಆನ್ ಅವಂದ್ ನಂಗೆ ನಂದಲಿಕೆ ಕಾಲೊಟ್ಟು ದಕ್ಲ ಬಲೆ ನಿಟ್ಟೆ ಬರಪಾರ ದಕ್ಲ ಬರ್ಪಾರೆ ನಂದಲಿಗೆ ಬರ್ತೀರಾ ಬತ್ತೀಜಿರಿ ರಡ್ಡು ಬಾಲ್ ದಕ್ಲ ಬತ್ತೀಜಿರಿ ದಾತ ಕತ್ತೆ ಎಂದು ಗೊತ್ತು ಜೊತೆ ಮಗಲ್ನ ಆಯ್ತು ಬೇರೆ ಸಾಲ ಇರ್ತದೆ ನಂದಲಿಕೆ ದಕ್ಕಲ್ನ ಬತ್ತೊಂದುಳ್ಳೆ ಅಂದ್ರೆ ಬಣ್ಣೊಂದುಳ್ಳೇರು ಅಲ್ಲಪ್ಪ ಹ್ಮ್ ಪುರ್ತುಗುಂದು ಬಂದ ಈ ಟೈಮ್ದ ನೆಟ್ಟೆ ಒಂಜಿ ಸಮಸ್ಯೆ ಏನಂದ್ ಪಂಡ ಎದುರ್ದ ಸಾಲಿ ಏತು ಪುರ್ತುಗು ಬಿಡುದು ಪೆರಿಂದ ಮನ್ನವುಲ ಒಂಜಿ ಪರಿಗಣನೆ ತೆತ್ತ ನೋಡಮ್ಮ ಇತೇ ಮಿನಿಟದಲ್ಲೇ ಎರ್ಬಿಡೋಡು 5 ನಿಮಿಷದಲ್ಲೇ ಆಗ್ಲಿ ಎರ್ಬಿಡೋಡು 5 ಹಿಡಿದು 8 ನಿಮಿಷಕ್ಕೂ ಆ ನಮೂನಿ ಸಾಯಿರನಲ್ಲೇ ಎರ್ಬಿಡದೆ ಬಿಡೋದು ಬರೋಡು ಆ ನಮೂನಿದ ಒಂಜಿ ವ್ಯವಸ್ಥೆ ಬರೋಡು ನಾನು ಅತೆ ಆಯ್ಜಿಂದ ಪಿರದೆ ಏರ್ಬಿಡ್ಲ ಹಿಂಗ್ ಬೊಕ್ಕ ಬಿಡುಪ ಅಂದ್ ಮೊಗಲಿ ರಡ್ಡು ಬಾಲ್ದಾಗಲ ತಯಾರಾವು ಅಂದ್ ಆತ ಬೆರಿ ಬೇತ ಸಾಲ್ ದಾಖಲು ತಯಾರಾದ ಇಪ್ಪೋಡು ಅಂದ್ ಆಯ್ಚಿಂದ ದಾಖಲು ಎಂಗಳು ಬಿಡು ಬಂದ ದಾಖಲು ಬರೋಡು ಬರೋಡು ಮೂಲು ಇಂಚ ಥರ್ಡ್ ಅಂಪೈರ್ DRS ಮತ್ತೆ ವ್ಯವಸ್ಥೆ ಉಂಡಾ ಹ್ಮ್ ಅಡೆಗ್ಲ ಒಂಜಿ ಥರ್ಡ್ ಅಂಪೈರ್ದ ವ್ಯವಸ್ಥೆ ಅವಡು ಅತೆ ಏರು ಸರಿಯಾದ ಏರು ಬುಡುಬು ಏರಿನ ಪನ್ನಾಗಲ ಒಂಜಿ ನಮ್ಮನ್ನು ವಾರ್ನಿಂಗ್ ಕೊರಡು ಒಂತೆ ಉತ್ತದ ರಡ್ನೆ ಸರ್ತಿಗಳನ್ನ ತಯಾರಾದ ಬರೋಡು ನಿಕ್ಲು ಪೂರ ಗಿಡ ಒಂದು ಇಪ್ಪನಾಗ ಆತ ಆ ಸಂದರ್ಭ ಎಂಚೆ ಎತ್ತಂಡು ಎಂಗ್ಲು ಗಿಡ ಒಂದಿಪ್ಪನಾಗ ಒಂಜಿ ಸರ್ತಿ ಲೆತ್ತದ ರಡ್ನೆ ಸರ್ತಿ ಲೆಪ್ಪರ ತಿಕ್ಕೊಂದಿತ್ತಜಿ ಅತ್ತೆ ಇತ್ತೆ ಪೂರ ಇತ್ತನ ಅಪಗ ನಮ್ಮನ ಸಂಕಪ್ಪಣ್ಣನ ಗಡ್ಡ ಪೂರ ಬೊಲ್ದು ಆತನ ಅತೆ ಅಂಡ ಆ ಪೊರ್ತುಗ ಅಂಚ ಎತ್ತಿನ ಕಂಬಳ ಎಂಚ ಎತ್ತಿನ ಬಂಡ ಕಂಬಳಗೆ ಏರುವರ ಕಟ್ರ ಇಂಚೆ ಎರ್ಲೆ ಕಟ್ರ ಪಂಡೆಲ್ಟ ಹ್ಮ್ 3/4 ಗಂಟೆದಲ್ಲೇ ಏರು ಕಟ್ಟದ ತಯಾರಾದ ಮಂಜುಟೆ ಬರೋದು ಇತ್ತೇರು ಅತೆ ಸೆಮಿಫೈನಲ್ ಫೈನಲ್ ಬರ್ನ ಇರುನು ಮಂಜೊಟ್ಟೆ ತಿರ್ಗದ ಓದ್ತಾ ಇತ್ತನ ದಿನಕ್ಲಿತ್ತ ಇತ್ತ ಇನಿ ಕಾಪುನ ಫೈನಲ್ ಬರ್ತದಾದ್ಲ ಒಂಜಿ ಅರ್ಧ 3/4 ಗಂಟೆ ನಮ್ಮ ಸಮಯ ದೇತನು ಅಂದ್ ಆ ಪೊರ್ತುಗ ಗಂತದ ಅಲ್ಪ ಒಂಜ 5 ಸುತ್ತು 10 ಸುತ್ತು ಬರ್ರ ಎತ್ತಂಡು ಆ ಪೊರ್ತುಗುಲ ಕಂಬಳ ಬಾರಿ ಬೇಗ ಮುಗ್ಗೆದನು ಬೊಲ್ಪೊಲ್ಪುಗನಗ ಹ್ಮ್ ಕಂಬಳ ಮುಗಿದು ಬಹುಮಾನ ಪತ್ತು ನೀಲಡೆ ಪೋಪೇದ ಆತ ವಂಚಿನ ಅಪರೂಪದ ಕಂಬಳ ಮನದನಿ ಬೊಲ್ಪ ಆಪೇದ ಅವಂದ್ ಪುಲ್ಲಿಕ್ಕಿಲ್ದ 5:30 ಗಂಟೆದ ಆ ಚಳಿಕ್ ಆ ಕರೆಕ್ಟ್ ಬತ್ ಇರ್ಲೇನು ಗಿಡನ ಕರೆಕ್ಟ್ ಜಪ್ಪನಾಗ ಚಳಿ ಇಪ್ಪುಂಡು ಹ್ಮ್ ಮಿತ್ತು ಬತ್ತಾನಕ ಮೀ ಬೆಚ್ಚ ಇಪ್ಪುಂಡು ಅತೆ ಅಂದ ಅಂದ ಇತ ಮುಕ್ಕುಲು ಆನಿದ ದಿನಕ್ಕೂ ಲಂಚ ಇತ್ತಂಡೆ ಅಂದ್ ಇತ್ತದ ಇತ್ತ ದಿನ ಸಂಖ್ಯಾ ಲೆಕ್ಕಡು ಜಾಸ್ತಿ ಆತ ಅಂದ್ ಅಂಡ ಸಮಯ ಪ್ರಜ್ಞೆಡ್ ಮಾತ್ರ ಆ ಹಿಡ್ದು ನಮ್ಮ ಬಾರಿ ಪಿರವುಲ್ಲ ಪಿರವುಳ್ಳ ಒರಿಯನ್ ರಡ್ಡು ಸರ್ತಿ ಮೈಕೋಡು ಲೆತ್ತಿರುದಂಡ ಬಾರಿ ಮಲ್ಲ ಉದಾಸೀನದ ಮನುಷ್ಯಂದ ಅಪ್ಪಗ ಮಾಂತೆರಾನ್ ಪನ ಇತ್ತೇರು ಇತ್ತಲೆತ್ತನ ಇದಾಯ ಪೋದುಜ ಅತೆ ಕೆಬಿ ಒಂಚೂರು ದೂರ ನಾನು ನಿಕ್ಮಿನಿ ಅಪ್ಪಗೇನೋ ನಿತ್ತನ ದಿನಕ್ಕೂ ಅಂದ್ ಒಂಜಿ ಸರ್ತಿ ಲೆತ್ತು ರಡ್ನೆ ಸರ್ತಿ ಲೆಪ್ಪುನಗನೇ ಅವ್ಳು ಕರೆಕ್ಟ್ ಬರೋಂದಿತ್ತ ಹ್ಮ್ ಎರ್ಲು ಕರೆಕ್ಟ್ ಉಲಾಯಿ ಬರ್ನ ಕಚ್ಚೆ ಪಾರ್ದು ಬರೋಂದಿತ್ತ ಹ್ಮ್ ಅಂಚಿನ ದಿನಕ್ಕೂ ಗಿಡದನಾಗೆಲ್ಲ ಉಳ್ಳೇರಿತ್ತಲ್ಲ ಅಲ್ಪ ಪ್ರವೀಣ್ ಶೆಟ್ರು ಉಳ್ಳೇರಾ ಓ ಸಾನವ್ರು ಪ್ರವೀಣ್ ಶೆಟ್ರೆ ಸಾನೂರು ಪ್ರವೀಣ್ ಶೆಟ್ರ್ ಇಜ್ಜೇರು ಅಂಚ ಆನಿದ ದಿನ ನಮ್ಮ ಐತೆ ನಮ್ಮ ಎರ್ಮಾಳ್ ರೋಹಿತ್ ಇಡರ್ ಮುಲ್ಪೊಲ್ಲೇರು ಅಂದ್ ಏತ್ ಮಲ್ಲ ಅತ್ಲೆಟ್ಲ ಆ ಟೈಮ್ಗು ಲೆಪ್ಪನಾಗ ಅಲ್ಪ ಇಜ್ಜೆಡ ಇತ್ತನಾಗಲೇನು ಬುಡುಬುನೆ ಇಂಬಿ ಆನಿದ ಮಟ್ಟಕ್ಕೆ ಪಿರ ಫ್ಲೈಟ್ ಟಿಕೆಟ್ ದೇತ ನೋಡಿ ಅಣ್ಣ ನಿಟ್ಟೆ ಬರದಕ್ಕೆ ಬರೋದಿಲ್ಲ ನಂದಲಿಕೆ ದಾಖಲೆ ಬರೋಡು ನಂದಲಿಕೆ ದಾಖಲೆ ನಂದಲಿಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗೆ ರೆಡ್ ನಂಬರ್ ದರ್ಲು ಬಲೆ ಹಲೋ ಎರು ಬರೋಡು ಕರೆಕ್ಟ್ ಇತ್ತಂಡೆ ಯಾವ್ಜಿ ಅತ್ತೆ ಹ್ಮ್ ಕ್ರಿಶ್ಚಿಯನ್ ರೊನಾಲ್ಡೋ ಸಮೇತ 1 ಮಿನಿಟ್ ತಡ ಅಂಡಲ್ಲ ಬದಲಿ ಆಟಗಾರ ಅದೇ ಬರೋಡಿತ್ತು ಅಂದ್ 1,000 ಕೋಟಿದ ಬೆಲೆ ಬಾಳನ ಆಟಗಾರಿಲ್ಲ ಹಾ. ಆ ಪೊರ್ತುಗ ಮಹತ್ವ ಉಂಡು ಅತೆ ಉಂಡು ಹಾ ಲೇ ನಿಟ್ಟೆ ಬರಪಾರ ದಾಖಲೆ ಬತ್ತೇರು ಆತ ನಮ್ಮನ ಸಮಯದ ಮಹತ್ವ ಕೊರ್ಜಿಂಡಲ್ಲ ಲೆಪ್ಪನೊಂಜಿ 2 ಮಿನಿಟ್ ಪೊರ್ತುಗಂಡ್ಲ ಬರೋಡೆ ಅಣ್ಣ ಬಲೆ ನಂದಲಿಕ್ಕೆ ಕಾಲೊಟ್ಟು ತಕಲು ಬಲಣ್ಣ ಬಲೆ ಅಲ್ಲ ನನ್ನ ಒಂದೊಂದು ಬದಲಾವಣೆ ಮಲ್ಪನ ಅವಕಾಶ ಉಂಡು ವೀಕ್ಷಕ ವಿವರಣೆಕಾರ ಬೇತೆ ಅತೆ ಅಂಪೈರ್ನಾಗ್ಲಿ ಬೇತೆ ಮೂಲು ವೀಕ್ಷಕ ವಿವರಣೆಲ ಅವರಿಯೇ ಅಂಪೈರ್ಲ ಅವರಿಯೇ ಇತ್ತಂಡ ನೆನ್ನೊಂತೆ ಬದಲಾವಣೆ ಮಲ್ಪೊಲಿ ನಾನು ತೀರ್ಪುಗಾರನಾಗ್ಲಿ ಬೇತೆ ವೀಕ್ಷಕ ವಿವರಣೆಕಾರನಾಗ್ಲಿ ಬೇತೆ ಅಣ್ಣ ನೆಟ್ಟ ಪರಪಾಡು ತಕಲು ಕರೆಕ್ಟ್ ಉಳ್ಳೇರೆ ನಂದಳಿಕೆ ಕಾಲೊಟ್ಟು ತಕಲು ಕೂಡ್ಲೆ ಬರೋಡು ನನಗೆ ತಡ ಮಲ್ಪರಜಿ
ಅಣ್ಣ ರಡ್ಡು ಜನತ ಮಿತ್ತು FIR ದಾಖಲಾತಂದು ನಂಗೆ ಒಂಜಿ ಕಾಗದಲ್ಲ ಬತ್ತದ ನೋಟಿಸ್ ಬರ್ತದೆ ಕಾಗದ ಅತ್ತವ ನೋಟಿಸ್ ಕಂಪ್ಲೇಂಟ್ ನಿಗ್ಲಿ ತಪ್ಪು ಮಲ್ತೊಂದುಲ್ಲರು ಪನ್ನ ಪಟ್ಟ ಸಮೇತ ಕೊಡ್ತೀರಿ ಇರಗಾಲ ಅನುಮಾನ ಇತ್ತಂದ ಬತ್ತನ ನಿಗ್ಲಿ ತೂವರ ಬಣ್ಣ ಕೊರ್ಪ ದಯಮಲ್ತದ ಗಮನಿಸಲೆ ಕಂಬಳ ಉರಿಪುನಲ್ಲ ಕಂಬಳನ ಆನ್ಲೆಕ್ಕ ಮಲ್ಪನ ರಡ್ಲ ನಮನ ಕೈಟುಂಡಿತ್ತೆ ಅಣ್ಣ ಬೆರೆತ ಸಾಲಕಲು ಸಮಸಮಾಯನಕಲು ತಡಮಲ್ ಪರಿಜನ ಸಮಸಮಾಯನಕಲು ಕೂಡ್ಲೆ ಬರೋಡು ನಿಕಲು ಹಲೋ ಓ ಬರ್ಪೆರಕ್ಕೇನ್ನೆ ಬರ್ಬುಜೇಟ ಏತು ಬರ್ಪು ಪೊತ್ತುಕು ಬರೋಲಿ ನಾನು ಅನ್ಕೇನದು ಬಿಡ್ಲೆ ಅಂದ ಬತ್ತೇರ್ ಬತ್ತೇರ್ ಬತ್ತೇರ ಸರಿ ಅಣ್ಣ ಬಲೆ ಬಲೆ ಅಣ್ಣ ಬಾರಾಡಿ ಪ್ರಶಾಂತೇರು ಈ ತರಕ್ಕೆ ಬರಡು ಹಲೋ ಹಲೋ ಬಲ್ಲುದ ಇಲ್ಲಿಯ ವಿಭಾಗಗಳು 18 ಜತೆಯರ್ಲು ಕೂಟೋಡು ಪಾಲ್ಪಡೆದಿತ್ತೇರು ದಾನೆ ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಬರಾಡತ್ತಾನ ಬರೋಡು ಬರೋಡ Correct ಉಲಾಯ್ ಬರೋಣ ಬರೋಣ. ಉಲಾಯ್ ಬರೋಣ ಬತ್ತೇರ್ ಬತ್ತೇರ್ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ ರಡ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಟುಲ್ಲ ನಿಟ್ಟೆಪ್ಪರಪ್ಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಭಟ್ಕಳ ಶಂಕರ್ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ್ನ ರಡ ನಂಬರ್ದ ಎರ್ಲಂಗಿಡ ಬೇರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೆ ಅಂಡ್ರೆ ನಿಟ್ಟಪ್ಪರಪ್ಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜಿನ ನಂಬರ್ದ ಬಲ್ಲುದ ಎಲ್ಲಿ ಎರ್ಲಂಗಿಡ ಬೇರೆ ಕೋಟಿಕೆರೆ ನಿಟ್ಟಪ್ಪರಪ್ಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜಿನ ನಂಬರ್ದೆರ್ಲಗೆ ಚೆನ್ನೈಕೆರೆ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ್ನ ರಡ ನಂಬರ್ದೆರ್ಲಗೆ ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲೆ ಅಣ್ಣ ನೆತ್ತ ಬೆರಿಕ್ ಸಮಸಮಾಯನಕಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದಿರಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂಜಿನ ನಂಬರ್ದಿರಲ್ಲ ಅಣ್ಣ ನೆತ್ತ ಬೆರಿಕ್ ನಿಕ್ಲಿಕ್ಕೆ ಸಾಲು ಬರೋಡನ ತಡಮಲ್ ಪರಿಜಿ ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲೆ ರೆಡ್ ಹಲೋ ಓ ನಾ ಬರ್ದೆ ಎಲ್ಲರ ಸೆಮಿಫೈನಲ್ ಸಾಲು ಎಂಚ ಹೊರಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರಿಗಿಲ್ಲ ಇನ್ನ ಮಾಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೇಖರ್ ಒಂಜಿನ ನಂಬರ್ ತಿರ್ಲಿಕ್ಕಿಲ್ಲ ಹಾ ಕೋಟಿಕರೆ ಹೊರಪಾಡಿದಾಗ್ಲಿಗೆ ಚೆನ್ನೈಕರೆ ಇನ್ನ ಮಾಡ್ಮಾನದಾಗ್ಲಿ ಹಾ ವೇಳೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತ್ ಇರಲ್ಲ ಕಟ್ಪಾಡಿ ಹಚ್ಚಣ ಮಾಸ್ಟರ್ ಸಮರ್ಥ ಶೆಟ್ರಲ್ಲ ಹಾ. ಕೋಟಿಕರೆ ವೇಣೂರು ಮೂಡ್ಕೊಡಿದಾಗ್ಲಿಗೆ ಚೆನ್ನೈಕರೆ ಕಟ್ಪಾಡಿ ಅಚ್ಚಡದಾಗ್ಲಿ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ ರಡ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಟುಲ್ಲ ಹಲೋ ನಿಟ್ಟಪ್ಪರಪ್ಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಹಲೋ, ಹಲೋ. ಓ ಓ ನಂದಳಿಕೆ ಕಾಲೊಟ್ಟದ ನನೊಂಜಿ ಸಾಲದ ಇರ್ಲು ರೆಡಿ ಉಳ್ಳೇ ರನ್ ಕೇನ್ಲೆಗೆ ಆಗ್ಲಡ ಹೆಜ್ಜಿಗೆತೆ ನೆತ್ತ ಬೆರಿಕ್ ಸಮಾಸಮಾಯನಕಲು ಬರೋಡತೆ ಸಮಾಸಮಾಯಿನಾಗ್ಲಿಗೆ 10 ನಿಮಿಷ ಪುರ್ಸೊತ್ತು ಬಿಡೋದು ಕೇಳಿದೆ ಅಂದೆ ಅಕುಲ್ ನನ ಕಟ್ಟೊಡ್ಗೇರು ಅಂದ ಅಂದು
ಅಣ್ಣ ಬಲೆ ರೆಡ್ ಬಾಲ್ ತಗೊಳ್ಳ ಪಿರಮಲ್ ಪ್ಲೇ ಪಿರಮಲ್ ಬಿಡ್ರೆ ಬರೋಡು ರೆಡ್ ಬಾಲ್ ತಗೊಳ್ಳ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಬಾಡಿಗೆ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿಟ್ಟಪ್ರಪಾಡಿ ಸುರೇಶ್ ಕೋಟೆ ಅಂದ್ರನ್ನ 1ನೇ ನಂಬರ್ದಲ್ಲೂ ಹಲೋ ಓ ಓ ಓ ಒಂಜಿ ಡ್ರೈವಿಂಗ್ ಲೈಸೆನ್ಸ್ ಮಿಸ್ ಆತನ್ಗೆ ಅಣ್ಣ ಹಾ ಇರಗಾಣ್ಲ ತಿಕ್ಕದಿಂದ ಆ ಡ್ರೈವಿಂಗ್ ಲೈಸೆನ್ಸ್ ಕಣತ್ ಕೊರಿಯಟ ಭಾರಿ ಮಲ್ಲ ಉಪಕಾರ ಅತ್ತೆ ಹಾ ಈ ಸಾಲದ ಬೆರಿಕೆ ಹೋಗೆ ಹಲೋ ಓ ಈ ಸಾಲದ ಬೆರಿಕ್ ಈ ಸಾಲದ ಬೆರಿಕ್ ಬಲದಾಗ್ಲಿ ಪಂತಂದ್ರೆ 10 ನಿಮಿಷ ಪುರ್ಸೊತ್ ಬೋಡು ಕೇಂಡೇರು ಹಾ 10 ನಿಮಿಷದಲ್ಲೇ ಮರಸೊಂದು ಬರ್ಪೇರಿಗೆ ಪಣದು 3 ನಿಮಿಷ 7 ನಿಮಿಷ ಬರುವೇರಾಗಿ ಬೇತೆ ಮಲ್ಪರ ಸಾಲ ಇದ್ದತೆ ಆನಂದ್ ಅಣ್ಣ ಬಲೆ ಬಲೆ ಲೆತ್ತೊಲ್ಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ ತಗೊಳ್ಳ ಉಂತಲೆ ನೆತ್ತೆ ಬಿರಿಕ್ ಬಲ್ಲುದು ಮಲ್ಲಿರನಾಗ್ಲಿ ಸಾಲಕ್ಕೆ ತಯಾರೋಡಣ್ಣ ಮಿಜಾರ್ ಪ್ರಸಾದ್ ನಿಲಯಲ ನಂದಳಿಕೆ ಶ್ರೀಕಾಂತ್ ಭಟ್ಲ ಬರಡು ಚೆನ್ನೈಕರೆ ನಂದಳಿಕೆ ಕಾಲಟು ಸಂತೋಷ್ ದೇವಬಾಡಿಗೆ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ನಿಟ್ಟಪ್ರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 1ನೇ ನಂಬರ್ದಲ್ಲಿ ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲಿ ಅಂದ್ರೆ ನಿಟ್ಟಪ್ರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ನೆರಲಿ ಗಿಡ ಬೇರೆ ಭಟ್ಕಳ ಶಂಕರ್ ನಂದಳಿಕೆ ಕಾಲಟು ಸಂತೋಷ್ ದೇವಬಾಡಿಗೆ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಿಡ್ಬೇರಾ
ಹಾ ಐತ ಪಿರಮಲ್ತು ಬಿಡ್ರಾಣೆ ಬರ್ರ ಪಿರಮಲ್ತದ ಆನಂದ್ ಕಂಬಳದ ಇತಿಹಾಸದ ಪ್ರಪ್ರಥಮ ಬಲ್ಲದೆಯಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾಗೆಲ್ಲ ಅಡವೆ ಚಿಂಕ್ರಿ ಗೊತ್ತು ರಾಘು ಶೆಟ್ಟರ್ನ ಬಲ್ಲದೆಯಲ್ಲಿ ಆತೆ ಸುರೂತ ಬಲ್ಲದೆಲ್ಲಿರಲಿನ ಬಹುಮಾನ ಏಪ ಪ್ರಾರಂಭ ಮಾಡ ಆ ಪ್ರಥಮ ಬಹುಮಾನ ಪಡೆಯಿನಾಗಲಿ ಅಡವೆ ಚಿಂಕ್ರಿ ಗೊತ್ತು ರಾಘು ಶೆಟ್ಟರ್ನ ಬಲ್ಲದೆಯಲ್ಲಿ ಎರಡನೇ ವರ್ಷದ ಬಹುಮಾನ ಪಡೆಯಿನಾಗಲಿ ಬಾಳ ಸಂಜೀವ್ ಪೂಜಾರನೇರ್ಲು ಮೂರನೇ ವರ್ಷದ ಬಹುಮಾನ ಪಡೆಯಿನಾಗಲಿ ದೆಕ್ಕಲಟ್ಟು ವಿಜಯ್ ಸಾಯಿ ಆಳ್ವೇರ್ನೇರ್ಲು ನಾನು ಬಿಡ್ಪಾರ ಆ ದಿನಲ್ಲ ಬಲ್ಲದಲ್ಲಿ ವಿಭಾಗದಿರ್ಲು ಅಡ್ವೇದ ಊರ್ದನೇ ಇರ್ಲು ಬಹುಮಾನ ಪಡೆತ ಉಂತಲೆ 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 ಬಲ್ಲದ ಮಲ್ಲಿರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಮಿಜಾರ್ ಪ್ರಸಾದ ನಿಲಯದಾಗ್ಲ ಬರೋಣ ಸಮವರ್ತನಾಗ್ಲಿ ಅಣ್ಣ ಬಲೆ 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 ಎತ್ತೊಲ್ಲೆ ಬಲೆ ಕೋಟಿಕ್ಕರೆ ನಿಟ್ಟ ಬರಬಾಡಿಗೆ ಚೆನ್ನೈಕರೆ ನಂದಳಿಕೆ ಕಾಲೊಟ್ಟು ಕೋಟಿಕ್ಕರುತ್ತ ನಿಟ್ಟ ಬರಬಾಡಿ ಸುರೇಶ್ ಕೋಟಿ ಅಂಡ್ರನ 1ನೇ ನಂಬರ್ದಿರ್ಲು 30ನೇ ವರ್ಷದ ಅಡವೆ ನಂದಿಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಬಲದಲ್ಲಿ ವಿಭಾಗದ ಸುರೂತ ಫೈನಲ್ ಪ್ರವೇಶ ಮಾಡಿದರೆ ಕೋಟಿ ಕರಡುವತ್ತನ ನಿಟ್ಟ ಬರಬಾಡಿ ಸುರೇಶ್ ಕೋಟಿ ಅಂದ್ರ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರು ಸಮಯ 12:18 12:36 ಅಣ್ಣ ಬಲಣ್ಣ ಸಮಯ ನಕಲು ಅಣ್ಣ ಬಲದ ಮಲ್ಲಕಲು ನಂದಳಿಕೆದ ಕುಲ ಮಿಜಾರ್ ಪ್ರಸಾದ್ ನಿಲಯದ ಕುಲ ಅಣ್ಣ ಬಲಣ್ಣ ಬಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ಬರ್ಪಾರನ ಹೊರ ಸಮ ಬರ್ತದೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲು
ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಿರ್ಲು ಐತ ಬೆರಿಕ್ ನಂದಳಿಕೆ ಕಾಲೊಟ್ಟು ಎ ನಕ್ರೆ ಮಹೋದರ ನಿವಾಸ ಹಾ ತಯಾರಾಡು ಸರಿ. ಹಲೋ, ಓ ಇರ್ ಸಾಲಾಗಿ ಬರ್ತೀರಾ? ಇಜಿಜ್ಜಿ ಅಣ್ಣ ನಂದಳಿಕೆದ ಕುಲ ಮಿಜಾರ್ ಪ್ರಸಾದ್ ನಿಲಯದ ಕುಲಣ ಬಲಡ ಬಲೆ ಹಲೋ, ಓ ನೆತ್ತ ಬೆರಿಕ್ ನಂದಳಿಕೆ ಕಾಲೊಟ್ರು ಏ ನಕ್ರೆ ಮಹೋದರದಲ್ಲಿ ಬರಡು ಹನ್ನೊಂದು ತಡಮಲ್ಪರ ಜಗಲು ಬಲ್ಲದ ಮಲ್ಲೆರ ಈ ಸಾಲ ಬೆರಿಕೆ ಬಲ್ಲದ ಎಲ್ಲಿ ಕೂಡ ಸಾಲ ಹಾ ಐನ ಬೆರಿಕೆ ನಾವೆರ್ದ ಮಲ್ಲೆರ ಸಾಲ ಹನ್ನೊಂದು ಕನ್ನಡ ಕುಲ ಇರುವೈಲ್ದ ಕುಲ ಸುರುತ ಸಾಲಿಗೆ ನಾವಡ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲಿಗೆ ತಯಾರಾದ ಬರಡು ಬರಡು. ಪಲ್ಲೆ ಇತ್ತು ನಂದಳಿಕೆ ತಗ್ಲ ಮಿಜಾರ್ ತಗ್ಲ ಬರೋಡು ತಗ್ಲಿ ಬಂತದೆ ಬರ್ಪ ಮಾಡದ್ ಬೋಯ್ರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ಅಣ್ಣ ದಯಮಲ್ತ ಬರೋಣ ಇಲ್ಲಿ ನಂದಳಿಕೆ ಮಿಜಾರ್ ಓ ಭಾರಿ ಪ್ರಯತ್ನ ಮಲ್ತ ಕಂಬಳಗ್ ಹೊಸ ಬದಲಾವಣೆ ಕನಕ ಕಂಬಳ ಪುರ್ತುಡು ಮುಗ್ಗಿಂಡ ಮಾಂತರಿಗ್ಲ ಗೌರವ ಆಯ್ತು ಕಂಬಳ ಅಡಿತ್ನಾಗ್ಲಿಗೆ ನಿನ್ ಮಾತ ಒಂಜಿ ಪ್ರಯತ್ನ ಕೂಡದ ಬುಲ್ಪುಡ್ದು ಬತ್ತಿನ ಇನಿ ಪುಲ್ಯನ ಮುಟ್ಲ ಭಾರಿ ಸ್ಪೀಡ್ ಇತ್ತನ ಕಂಬಳ ಪೂರ ಇರ್ಲು ಒಂಜಿ ಪುಲ್ಯನ 7 ಹೆಣ್ಮಂಟೆಗೆ ಸೆಮಿಫೈನಲ್ ಬರ್ತದೆ ಮಧ್ಯಾಹ್ನ ಒಂಜಿ 11 ತಲೆ ಕಂಬಳ ಮುಗಿಪುನಂಚಿನ ಇರಾದೆ ನಮ್ಮ ಇತ್ತ ಆತೆ ತಡ ಮಲ್ಪುನು ಬೇ ಸರಿ ಆತ್ ತಡ ಹಾಪುನು ಬೇತೆ ಕೆಲವು ಸಂದರ್ಭ ತಡ ಹಾಪುಂಡು ಹನ್ನೊಂದು ಅಣ್ಣ ನಂದಳಿಕೆದಾಗೆಲ್ಲ ಮಿಜಾರ್ದ
ಚಿನ್ನನ ಅಭಿಮಾನಿ ಬಳಗದಾಗಲಿ ಈ ಕಂಬಳ ಕೂಟೋಗು ಕಂಬಳದಲ್ಲ ಅಭಿಮಾನಿಲಾಗ್ಲಿ ಒಂದು ಇರುತ್ತಲ್ಲ ಅಭಿಮಾನಿಲಾದ ಬಜ್ಪೆದ ಜವಣಿ ರಂಚಿನಿ ಅಡವೆದ ಜವಣಿರು ಸೇರಿದು ಒಂಜಿ ಪವನನ್ನು ಕುರಿದು ಈ ಕಂಬಳ ಕೂಟ ಪೊರ್ಲಾಪಿನಲ್ಪ ಒಂಜಿ ಸಾಕಾರ ಕೊಡ್ತೇವೆ ಬಹುಶಃ ಹಲವು ಜನ ಅಭಿಮಾನ ಪೂರ್ವಕ ಕೊರ್ನಿಂಚಿನ ಉದಾರ ಕೊಡುಗಿನ ಅಭಿಮಾನ ಪೂರ್ವಕವಾದಿ ನಿಗಲಿನ ಎಪ್ಪಲ ಎಂಗ್ಲು ಮನಸ್ಸು ದಿಯೋನ್ವಾ ನಿಗಲಿಗೆ ನನಾತ ಶಕ್ತಿ ಬರಡೆ ಕಂಬಳಕ್ಕೆ ಪ್ರೋತ್ಸಾಹ ನಿಗಲ ಇಂಚಿನಿ ನಿರಂತರವಾದಿ ಪಡೆ ಹೊಸ ಜವಣಿರು ಗಿಡ ಬೇರೆ ಹಳೆ ತಲೆಮಾರದಾಗಲಿ ಇರಲಿ ಯಜಮಾನರ ಪೇರು ಕೆಲವು ಸೀಮಿತ ಜನಗಳು ಕಂಬಳನ ಸಂಘಟನೆ ಮಲ್ಪೇರು ಆಗಲಿ ಒಟ್ಟಿಗೂ ಈ ಪುರ್ಲುದ ನಿಗಲಿ ಕಂಬಳ ಸಂಘಟನೆ ಮಲ್ಪುವರ್ನ ಅಂಡ ಎಂಗ್ಲೆಡ್ ದಾಬನಾಥ್ ಸಹಾಯ ಕೊರ್ಪೆನ್ ಮನ್ನಂಚಿನ ಸಾವಿರಾರು ಮಂದಿ ಅಭಿಮಾನಿಲು ಈ ಕಂಬಳಕ್ಕೆ ಪ್ರೋತ್ಸಾಹ ಕೊರೊಂದುಲ್ಲೇರು 30 ವರ್ಷ ಒಂಜಿ ಕಂಬಳ ಆಯೋಜನೆ ಮಲ್ಪುನೊಂದು ಪಂಡ ನಿರಂತರವಾದ ಒಂಜಿ ತಪಸ್ಸು ಮಲ್ತ್ಲೆಕ್ಕ ಓಣ ಅಲ್ಲ ನಂದಲಿಕೆ ಕಾಲೊಟ್ಟದಕ್ಕಲ್ಲ ಬಲ್ಲದಿಲ್ಲಿ ಹಾಕಲು ನಕ್ರ ಮಾದವ್ರನ್ನ ಹಸ್ತಕಲ್ಲ ನಿಕುಲ್ ತಯಾರಿತ್ತಡ್ಡ ಬಲೆಯನ್ನ ಬಲ್ಲದ ಮಲ್ಲಕಲು ಮಿಜಾರ್ ಶಕ್ತಕಲ್ಲ ನಂದಲಿಕೆ ತಗೊಲ್ಲ ತಡ ಆಪಿನಿ ಬೇತೆ ತಡ ಮಲ್ಪುನ್ ಬೇತೆ ಆಪಿನ ಸ್ವಾಭಾವಿಕ ಮಲ್ಪುನವು ನಮ್ಮ ದುರ್ದೈವ ಎಂದೇ ಬನೋಲಿ ಕಟ್ಪಾಡಿ ಅಪ್ಪಣ್ಣೆ ಈ ಪುರ್ತುಡ್ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದಿಲ್ಲೇರು ಅರ್ನ ಅಣ್ಣೆ ಸದಾನಂದ ಶೆಟ್ಟಿ ಎರ್ಲೇನ ಕಟ್ಟದ ಇರ್ಲೇಡ ಗಿಡತ್ತದ ಎರ್ಲೇನ ಯಜಮಾನರಾಜ ಬಹುಮಾನ ಪಡೆಯಿನಾರ್ ಕಟ್ಪಾಡಿ ಕಂಬಳಡ್ಲ ರೇ ಬಹುಮಾನ ತಿಕ್ಕದನ್ ದುಮ್ಮದ ಸುರೂತ ಅಧ್ಯಕ್ಷರದ್ಲ ಅರ್ನ ಗೌರವ ಅಧ್ಯಕ್ಷ ಸದಾನಂದ ಶೆಟ್ರು ಕಟ್ಪಾಡಿ ಕಂಬಳನ ಆಯೋಜನೆ ಮಾಡ್ತಾರ ಅರ್ನ ಸಹೋದರೇ ಅಪ್ಪಣ್ಣ ಈ ಪುರ್ತುಡ್ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದಿಲ್ಲೇರು ಶ್ರೀಯುತ ಅಪ್ಪಣ್ಣ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ ಹಲೋ ಓ ನಿಜಾರ್ದಾಗಿಲ್ಲ ನನ್ನಳಿತೆಗೆಲ್ಲ ತಾನೆ ದಾನಂದ ಕಳ್ಳನಿಗೆ ನೋಡು ಅತ್ ಏರಾಗ್ಲ ಬತ್ತ ಪನೋಡತಣ್ಣ ಬಾಲ ಸುದ್ದಿಜ್ 10 ನಿಮಿಷ ಅಂತ ಪಣದು ಪೋಯಿರಿ ಗಂಟೆ ಅರ್ಧ ಅಂತ ಪಣದು ಬೇತೆ ಸಾಲ್ಮಲ್ ಪರ್ಲ ಗೊತ್ತಿಜ್ಜಿ ಈ ನಮನಿದ ಪರಿಸ್ಥಿತಿ ನಿರ್ವಹಣೆ ಅಲ್ಪ ಬಂಗ ಅಣ್ಣ ಅಡ್ಡಫಲ ಇದಿರ್ಲೇನಾಗ್ಲಿ ಅಡ್ಡಫಲ ಇದಿರ್ಲೇನಾಗ್ಲಿ ತಾರದಿತ್ತಲ್ಲ ಬಲೆ ಬಲೆ ಸೆಮಿಫೈನಲ್ ಬತ್ತೋಕೆ ಇಂಚ ಕಾಪನ ಸರಿ ಅತ್ತಣ್ಣ ಪೂರ ಇರ್ಲೇನಾಗ್ಲಿ ಸರಿ ಪೋಡು 5-10 ನಿಮಿಷ ನಡೆ ಬರ್ಪಲೆ ಕಾವಡ್ ಓ ಹಲೋ ನಂದಲಿಕೆ ದಕ್ಕುಲ್ಲ ಮಿಜಾರ್ ದಕ್ಕುಲ್ಲ ದಾದ ಕತೆ ಒಂಜಿ ಪನ್ಪರ ನಿಕ್ಲೆ ಈ ಸಮಸ್ಯೆ ದಾದ ಏತು ಬರ್ತಾಂಡು 1.5 ಗಂಟೆ ಒಂಜಿ ಸಮ ಬತ್ತದು 5 ಬಕ್ಕಲ ಒಂಜಿ ಈತ ಸಾಲು ಬಿಡ್ತಾಂಡು ನಿಕ್ಲೆ ಒಂಜಿ ಕಟ್ಟತಾರ ಅದು ಬರ್ರೆ ಅಪಜಿ ಮಂಡ ದಾದ ಅರ್ಥ ಕಂಬಳ ಧರ್ಮಕ್ಕೆ ತಡ ಮಲ್ಪಡುವ ಉದ್ದೇಶ ಉಂಡ ನಂಗೆ ದಾದ ಒಂಜಿ ಪನ್ಪರ ನಿಕ್ಲು ಪಾತೆರ್ನ ಬನ್ಬಾರು ಟೇಮು 2 ಗಂಟೆ ಅವು ಭಾರಿ ಹೆಚ್ಚಿಗೆ ಅತ್ತ ಬನ್ಬಾರು ಮಾತೆರ್ಲ ಇಂಜನ್ ಹೆಚ್ಚಿಗೆ ಒಂದೆ ಒಂದು ಬರಂದೆಗುಲ್ಲ 5 ಮಲ್ಲ ಹೆಚ್ಚಿಗೆ ಅತ್ತ ಬೇತೆಗ್ಲೆ ಲೆಪ್ಪರೆ ಗೊತ್ತಿಜ್ಜಿ ನಿಕ್ಲು ಬರ್ಪುಜಾರು ಕರೆಗಾಲಿದ್ದು ಒಂದು ಸಾರ ಗಟ್ಲೆ ಜನ ಮೋನೆ ತೂಪೇರು ಬಿಡು ಬಲ್ಲೆ ಅಣ್ಣ ಇನ್ನು ಅಡ್ಡಫಲದಾಗಲಿಲ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಪೆರುಮಾಳ್ ಶೆಟ್ರಲ್ಲ ನಾರ ವಿವರ ಜೈನರ್ಲ ಬಲೇಣ ನಾವೇರ್ದ ಮಲ್ಲಕ್ಲೆ ಬಂತುಂಡು ಪಂತ್ರಾವು ಏರ್ಲ ಒಂಜಿ ಲೆತ್ತೊಂಡ ಬಲೆ ಅಣ್ಣ ಬೇತೆ ಸೆಮಿಫೈನಲ್ ಸಾಲದಕ್ಕೂ ಬರ್ಬಾರ ಕನ್ನಡ ಎಲ್ಲ 20 ಪಾಣಿಲ್ಲ ಬಲೆ ಕೊಂಡಾಣ ಸಾಂತೂರು ಬೈಲು ಮನೆ ಅಂಚನೆ ಬಲ್ಲದ ಇಲ್ಲಿಯ ನಂದಳಿಕೆ ಕಾಲೊಟ್ಟುಲ ನಕ್ರ ಮಹೋದರನು ದಯದಿ ಸಾಕಾರ ಕೊರ್ಲೆ ನಾರದ ಮಲ್ಲೆಲ್ಲ ಲೆತ್ತಲ್ಲ ನಾರದ ಮಲ್ಲೆಲ್ಲ ಬರ ಬಲೆ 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 ನಾರದ ಮಲ್ಲೆರ್ಲು ಸಾಯಿರಾದ ಗ್ರೂಪ್ದ ಮನೋಹರ್ ಶೆಟ್ರ್ ಈ ಕಂಬಳದ ಸಾಯಿರಾದ ಮೆಡಿಕಲ್ಸ್ ಮನೋಹರ್ ರಾಧಾ ಮೆಡಿಕಲ್ಸ್ದ ಮನೋಹರ್ ಶೆಟ್ರ್ ಬಹುಶಃ ದುಮ್ಮದ ದಿನ ಸುಂದರ್ ಶೆಟ್ರ್ ನಿರಂತರ ಕಂಬಳಕ್ಕೆ ಬರ್ತದೆ ಪವನ್ ಕುರ್ದು ಈ ಕಂಬಳಗೆ ನಿರಂತರ ಪ್ರೋತ್ಸಾಹ ಕೊರ್ಪನಂಚಿನ ಒಬ್ಬ ಕಂಬಳ ಅಭಿಮಾನಿ ಅರ ಸುಪುತ್ರಿ ಮನೋಹರ್ ಶೆಟ್ರಲ್ಲ ಈ ಕಂಬಳಗೆ ಒಂಜಿ ಪವನದ ಕೊಡುಗೆನ ಕುರ್ದು ಸಾಕಾರ ಕೊಡ್ತಾರಣ್ಣ 40 ವರ್ಷ ಆ ಶಕ್ತಿ ಇರಿಗೆ ಬರಡೆ ಈ ಕಂಬಳ ಏಪ ನಡಪಣ ಆಡಿಮುಟ್ಲ ಇದನ್ನ ಸಾಕಾರನ್ನು ಬಯಸದು ಇರೆಗೆ ದೇವರ ನನಾತ ಅನುಗ್ರಹ ಕೊರಡು ಪಂಡದು ಈ ಸಂದರ್ಭಡು ಇರೇನು ಅಭಿನಂದಿಸವುದಿಲ್ಲ
ನಾರ್ದಗ್ಲಿ ಬರಡ ಕನಡ್ತ್ಯಾರ್ ಕೃಷ್ಣ ಶೆಟ್ಲ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ತರಲ್ಲ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ತರಲ್ಲ ಕನಡ್ತ್ಯಾರ್ ಕೃಷ್ಣ ಶೆಟ್ಲ ಬರೋಣ ಬತ್ತರೆ ಜಪಾನ್ ಅವೋ ಖಾಲಿ ಕರೆದ ಎಂದ ಅಕ್ಲೆಗ್ಲ ಒಂಜಿ ಬೇಜಾರಾಯಿನಪ್ಪ ಒಂಜಿ ಎಲ್ಲೇ ಬಾಲೆ ಪಾತೊಂದು ಯಾನೆ ಬುಡಿಯಿಂದ ಬಂದ್ಬಿಟ್ಟು ಉಲ್ಲ ಇಂಕಲು ಅಲ್ಪಡ್ದೆಲ್ಲ ಅಕ್ಕ ಬಿಡಿ ಇಂದ ಬನ್ನ ಕಂಬಳ ತಡಾಂಡ ಏರಿಡಿದ ಬನ್ಕ ವಿಜಯರೇ ಓ ಕಂಬಳ ತಡಾಂಡ ಏರಿಡಿದ ಬನ್ಕನಮ್ಮ ಛೇ ಕಂಬಳ ಈತ ತಡಾರ ಬಲಿಂದ ಮಾಂತಿರ್ಲ ಬೊಬ್ಬೆ ಹಾಕೊಂಡು ಏರಿಡ್ದು ತಡ ಎಂಗೆಲ್ಲ ಒಂಜಿ 10 ನಿಮಿಷ ತಡ ಆತನಂತ ಪಂಡೇರು ಪನ್ಪೇರು 152 ಜನಕ್ಕೆ 10 ನಿಮಿಷಕ್ಕೆ ಸೇರ್ತಾನೆ 1000 ನಿಮಿಷ ಅದೇ ಆಯ್ತಾ ಗಂಟೆ ಲೆಕ್ಕ ಬರೋಣ ನಾನೂರಿ ಬರೋಡು ಕ್ಯಾಲ್ಕುಲೇಟರ್ ಬೋಡಾವು ಅವು ಏತ ದಿನ ಕಂಬಳ ಒಂದು ಪಡೆದ ಆಲೋಚನೆ ಮಲ್ಪಡಾಗಲ್ಲ ಅದೇ ಕಂಬಳ ಮಲ್ಪನಗಲಿಗೆ ಅನಿವಾರ್ಯನಾ ಕಂಬಳನೇ ಮಲ್ಪುಡ ಅನಿವಾರ್ಯತೆ ಮಗಳು ಉಲ್ಲೇರದ ಅನ್ನಂತ ಪನ್ನಂಚಿನ ಪರಿಸ್ಥಿತಿ ಉಲ್ಲೇರತೆ ಇದು ಮಾತ ಜನಗಳಿಗೆ 150 ಜೊತೆ ಇರ್ಲಿಕ್ಕೆ ಪುರ್ಲುದ ಕರೆ ಆ ಬೊಟ್ಸುತ್ತ ನೀರು ಆ ಬತ್ತನಗಳಿಗೆ ತೂರಂಚಿನ ನೆರಳು ಇತ್ತನ ಜನಕ್ಕಲ್ನ ಅಭಿಮಾನದ ಆ ಕೊಡುಗೆಯನ್ನು ಪತ್ತೊಂದು ನಮ್ಮ ಕಂಬಳ ಸಂಘಟನೆ ಮಲ್ಪುವತ್ತೆ ನೆಕ್ ಒಂಜಿ ಚೂರು ಸ್ಫೂರ್ತಿದ ಸಾಕಾರ ಕೊಕ್ಕಂದು ನನ್ನ ಮಲ್ಲ ಮನಸ್ಸೆ ಮಂತಂಡ ಏತೆಡ್ಡೆ ಸ್ಪರ್ಧೆ ತೀವ್ರತೆ ಎಂದು ಪೂರ ಅರ್ಥ ಆಪುಂಡು ಖಂಡಿತ ಸ್ಪರ್ಧೆ ಕಂಬಳ ಮಲ್ಪವನ ಕಳ್ಳ ಅತ್ತ ಅತ್ತೆ ಇರುತ್ತ ಸ್ಪರ್ಧೆ ಅದೇ ಗೆಂಜಿನೆಯಾಗಿ ಬಹುಮಾನ ಹಾ ಸೂತುಂಡಲ ಮನಸ್ಸಿಗಿಂದ ನಂಚಿನೇರ್ಲು ಹಲವು ಜನ ಆಂಡ ಸೋಲು ಗೆಲುವು ಮುಖ್ಯ ತನ್ನ ಸ್ಪರ್ಧೆ ಅದೇ ಸ್ಪರ್ಧೆ ಮುಖ್ಯ ಎಕಡೊಂಜಿ ಸಮ ಆತ ಅಂದ್ರೆ ಏತು ಪೊರ್ಲುದ ಸ್ಪರ್ಧೆ ಅಂದಾತೆ ಬರ್ಬಾರ ರೆಡ್ ಬಾಲ್ ತಗೊಳ್ಳ ಬರ್ಬಾರ ಅಲ್ಲ ಕನ್ನಡತ್ಯಾರ್ಲ ಇರುವ ಎಲ್ಲ ಬತ್ತನಾಗ್ಲೇನು ಬಿಡ್ಕಣ ಕನ್ನಡತ್ಯಾರ ಇರುವ ಎಲ್ಲ ಎತ್ತಲ್ಲ ಒಂಜಿ ಬೈಂದೂರು ಕುಂದಾಪುರದ ಕಡೆಗೆ ಪೋಂಡ ಮಧ್ಯಾಹ್ನ ಮುಣಸಾದ್ರೆ 2 ಗಂಟೆ ಕಂಬಳ ಪ್ರಾರಂಭ ಕೆಲವು ಕಂಬಳ ಪವನ್ ಬಹುಮಾನ 9 ಗಂಟೆ ಕಂಬಳ ಕೈದೆ ಪುರ್ತುಡು ಬಂಡ 2 ಸುತ್ತು ಗಿಡದೆ ಐಕ್ಯ ಶಿಸ್ತುದಕ್ಕಲು ಒಂದು ಬಂದ್ಬಿಡಕ್ಲೇನು ಅತ್ತೆ ಈತ ವರ್ಷ ಸಾವಿರಾರು ವರ್ಷ ಮಾಡ್ತಾ ಅಂತಿನ ಕಂಬಳ ಏನಿಲ್ಲ ಆಯೋಜನೆ ಒಂದು ನೈಟ್ ಬಹುಮಾನ ತಿಕ್ಕಿನ ಎಲ್ಲ ಖುಷಿ ಸೋತುಂಡೆಲ್ಲ ಬೊಕ್ಕೊಂಜಿ ಕಂಬಳಕ್ಕೆ ಬೋದಿರು ಗಿಡ ಒಂದು ಬೋಪೇರೆ ಒಂದಿನ ದಿನ ರಡ ಮುಜಿ ಮುಜಿ ಕಂಬಳಗೆಲ್ಲ ಬೋಪೇರೆ ಅಣ್ಣ ಮಿಚಾರದಕ್ಕಲು ಬರ್ತಾರೆ ನನ್ನಳಿಕೆ ದಕ್ಕಲು ಬಲೆ ನನ್ನಳಿಕೆ ದಕ್ಕಲು ಬಲೆ ಸಾಲದ ಇರ್ಲು ಬತ್ತೇರಾ ಅದು ಒಂಜಿ ಬಾಲ್ ದಕ್ಕಲು ಬರ್ತಾರೆ ನಂದಳಿಕೆ ಬಲೆ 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 ಇತ್ತೆ ಕೊಂಬುದು ಸ್ವರಕ್ಕೇನು ಅಣ್ಣ ನಾವಿರದ ಮಲ್ಲಾಗ್ಲು ಬರ್ಪಾರ ಅಣ್ಣ ಕನ್ನಡತಿ ಅರ್ಧಕ್ಕುಲ್ಲ 20 ಇತ್ತನ್ನೋರು ಬಲೆ ಬತ್ತೇರ ಕಂಬಳಗ್ ಬರ್ನಗ ಕೋಡೆ ಮತ್ತ ತಯಾರು ಮಾಡ್ತದೆ ಪುಲ್ಯಕ್ಕೆಲ್ಲ 5:30 ಗಂಟೆಗೆ ಪಿದಾಡ್ದು ಕಂಬಳದಡಿ ಇಡೊಂಜಿ ಬರ್ನ ಸ್ಪೀಡ್ ಅಂತ ಉಂಡ ಭಾರಿ ಉಮೇದ್ರು ಬರ್ಪೇರು ಅವೇ ಟೆಂಟರ್ದು ಕರೆತಡೆ ಬರ್ರ ಈ ನಿಧಾನ ದಾಯೆ ಏರಡಕ್ಕೇನ್ರಲ್ಲ ಅದಕ್ಕೆ ಪ್ರಶ್ನೆಗೆ ಉತ್ತರ ಒಂಜಿ
ಬತ್ತರೆ ನಂದಳಿಗೆದಾಗ್ಲೆ ಬೈಜ್ಯರ್ ಬತ್ತೇರೆ ಬತ್ತೇರಿಗೆ కొంచెం మొక్కలు బత్తేరు పనుపును మొక్కలు కొంచెం మళ్ళీ ఐజీ పనుపును నాకు కొంచెం అంతే పందే ಗೊತ್ತಾ ನಿನ್ನ ನೇರ ಪ್ರಸಾರ ತೂಪುನಗಳಿಗೆ ಭಾರಿ ಸಂತೋಷ ಈ ನಮ್ಮಂದೆ ಖಾಲಿ ಕರೆದು ಎಲ್ಲೆಲ್ಲ ತೂಲ್ ನೀನು ಅದೇ ಬಕ್ಕದಾಯ್ತು ನೀರು ಪಾಡ್ದು ಬಿಡ್ ನಾನು ಎತ್ ಮಾತ ನಿರೀಕ್ಷೆ ಎತ್ ಮಾತ ಮೊಬೈಲ್ ಆನ್ ಇತ್ತನ ಬ್ಯಾಟ್ರಿ ಚಾರ್ಜ್ ಖಾಲಿಯಾನಟ ಆನ್ ಮಲ್ತಿ ತೂಪೇರೆ ಕೆಲವರು ಬೇಲೆ ಫೋನ್ ಇಲ್ಲಾಡಲ್ಲ ಇರುತ್ತೆ ಅದೇ ನಮ್ಮ ಮಾತ್ರ ಚಾರ್ಜ್ ಆವ್ ನಿಜ ದಾಯೆ ಪ್ರಶ್ನೆಯಾಗಿ ಉಳಿತಾ ಇದೆ ತಪ್ಪು ಹುಡುಕಬಾರ್ದು ಗಾಯ ಕೆದಕಬಾರ್ದು ಅಂತದ್ದು ಗಾದೆ ಮಾತಿದೆ ಆದ್ರೆ ಈ ತಪ್ಪನ್ನ ಹುಡುಕದೇ ಇದ್ರೆ ಕಂಬಳ ಉಳಿಗಾಲ ಇಲ್ಲ. ಭಲೆ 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 ನಂದಡಿಕೆ ತಗೊಳ್ಳು ಭಲೆ. ಹಲೋ ಓ ಬರ್ತೀರಾ? ಬರೋಂದು ಒಳ್ಳೆಯರು ಬಚಾವ್. ಬಲೆ ಮೆಜಾರ್ ತಗೊಳ್ಳ ನಂದಡಿಕೆ ತಗೊಳ್ಳ ಬಲೆ ಕರೆಕ್ ಬಲೆ. ಕಂಬಳ ದುಮ್ಮನಾನಿ ವಾವ ನಮ್ಮನೆ ಮಲ್ತದ ಕಂಬಳ ನೀವು ಬೇಗ ಮಲ್ಪಡು ಅಂತ ಪಂದು ಹೊಸ ಅನ್ವೇಷಣೆ ಮಲ್ತದು ಕಂಬಳ ಮುಗಿಪೋಡು ಒಂದು ಬೇಗ ಮುಗಿಯೋಡು ಅಂತ ಪಂಪನ ತೀರ್ಮಾನೋಡು ದುಮ್ಮನಾಣಿ ರಾತ್ರಿ ಮುಟ್ಟಲ್ಲ ಕಂಬಳ ಸ್ಪೀಡ್ ಹೊಂದಿಕೊಂಡು ಅದೇ ಎರ್ಲು ಕ್ವಾರ್ಟರ್ ಫೈನಲ್ ಬತ್ತಿ ಬೊಕ್ಕ ಎತ್ತೋಣಿ ಕರೆ ಕಾಲಿದಿ ಒಂದು ಉಂಡಲ್ಲ ರಾಜೀವಣ್ಣ ನಾವಿರ್ದ ಎಲ್ಲೇ ಇರ್ಲು ನಾವಿರ್ದ ಮಲ್ಲೇ ಇರ್ಲು ಮಕ್ಳು ಮತ್ತೆ ಬಾರಿ ತಡ ಮಲ್ದೀರು ಕೋಡೆ ಬಲ್ಲದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಇಡೀ ಒಂದು 2 ಗಂಟೆ ಹಾಳು ಮಲ್ತಿರೋದು ಅದೇ ಅವು ಮೂಜರೆ 4 ಗಂಟೆ ತುಂಬಾ ಸ್ಪರ್ಧೆಯಲ್ಲಿ ಆವಡಿತ್ತು నేను ఏనడ పనిపిని ನಮ್ಮ ಪಂಡು ನಾತೆ ಪನ್ನುಡತಿ ದಾಯ ಬಂಡ ಈ ಕತೆ ದಾಯ ಬಾತಿ ಬಂಡ ಈ ಪ್ರೇಕ್ಷಕರ ಪಾಪ ಕುಲ್ದಿರತ್ತ ಮಕ್ಕಳು ಅಂದ್ ಅಕ್ಲೆಗೋಸ್ಕರ ಪನ್ಪಿನಿ ಆತೆ ಸುಧಾರಣೆ ಆವಡು ಪಂಡ ವಾ ನಮ್ಮನೆ ಸುಧಾರಣೆ ಮಲ್ಪನ ಗೊತ್ತಾಪುಜಿ ಏರ್ಲು ಕರೆಕ್ಟ್ ಬಂದಿ ವಾ ಸುಧಾರಣೆ ಮಲ್ಪನ ಏರು ಸುಧಾರಣೆ ಮಲ್ಪನ ಎಂತ ಸುಧಾರಣೆ ಮಲ್ಪನ ಅತ್ತ ಕರೆಕ್ಟ್ ಬತ್ತಿ ಬೋಕೋದ ಕತೆ ಉಂಡೆ ಅಂದ್ ಅಂಡ ಕರೆಕ್ಟ್ ಬಂದಾಗ ಗಂಟೆ ಗಟ್ಟಲೆ ತಡ ಮಲ್ತಿರ ಬೊಕ್ಕ ಕಂಬಳ ಸುಧಾರಣೆ ಮಲ್ಪನ ಏರು ಪನ್ನಗ ಮಾತೆಲ್ಲ ಬಣ್ಪೇರು ಇಜ್ಜಪ್ಪ ಏನಾಗ ಮನದಂಡ ದೊಂಬು ಎರಡ ಬಣ್ಪಿನ್ ನೀನು भले तड़ा अपना तातन रड्ड बल दखलो परलोड बल बकरले ನಂದಳಿಕೆ ಕಾಳೊಟ್ಟು ತಕುಲ್ಲ ನಕ್ರೆ ಮಹೋದರ ನಿವಾಸ ಅನ್ನ ತಯಾರಾದ ಬಲೆ ನಿಕುಲ್ಲ ಅಂಚನೆ ನಾವಿರ್ದ ಮಲ್ಲೇ ಇರ್ಲು ఈ పొరుతుకు మొత్తం ఫైనల్ దక్క ఎర్లు కరెక్ట్ చెప్పన పోరుతుంది ఏతు తడ అండలు 16 గంటೆ ದೊಲೈ ಫಾಸ್ಟ್ ಪೋಯಿಲೆ ಕೊಡಿತೆ ಫೈನಲ್ ಜಪ್ ಹೊಡಿತು ಅತ್ತ
ಬುಡ್ಚಣ್ಣ ಬುಡ್ಚಿ ಗಂತಡ ಹಾಕೋನ ಪತ್ತನ ಮಲ್ಪರೆ ಬಲ್ಲಿ ಏತ್ ಸ್ವರಲ್ಲ ಗೊರ್ಲೆ ತೊಂದರೆ ಇಜ್ಜಿ ಬಲೆ ತಯಾರು ಮಲ್ತದ ರಡ್ಡು ಬಾಲ್ ತಗೊಳ್ಳ ಒಟ್ಟಿಗೆ ಜೋರ್ದ ಬಲೆ ಬಲೆ ರಡ್ಡು ಬಾಲ್ ತೊಂದ್ರೆ ಗಂತುಡು ಅಂತಲ್ಲ ಅವರ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರು 1ನೇ ನಂಬರ್ದಿರಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದಿರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಅವರ ಸಮಾಸ 9 ಕೂಡವರ ಸ್ಪರ್ಧೆಡುಲೇರಿ ಮಿಜಾರು ಪ್ರಸಾದ್ ನಿಲಯದ ಕುಲ್ಲ ನಂದಳಿಕೆದ ಕುಲ್ಲ పిరమల్తలే తొల్లే బుడ్రకే రడ్డు బాల్ దక్కుల అందు పిరమల్పలే లెత్తొన్లే జోడు దజ్జలే తొన్లే గంతుడే ఉంతలే మాత్ర రడ్డు బాల్ దక్కుల ಬಲೆ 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 ಲೆತ್ತೋನಿ 30ನೇ ವರ್ಷದ ಅಡವಿನಂದಪುರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೋಟೋಡು ನಾಯರದ ಇಲ್ಲಿ ವಿಭಾಗಗಳು 89 ಜೊತೆ ನಾಯರದ ಮಲ್ಲ ವಿಭಾಗಗಳು 30 ಜೊತೆ ಬಲ್ಲದ ಮಲ್ಲ ವಿಭಾಗಗಳು 19 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಗಳು 18 ಜೊತೆ ಅಡ್ಡಪಲಾಯುಧ ವಿಭಾಗಗಳು 8 ಜೊತೆ ಕಣಪಲಾಯುಧ ವಿಭಾಗಗಳು 5 ಜೊತೆ ನೂತ ಅಜಿಪತ್ತ ವರ್ಮ ಜೊತೆ ಇರಲು 30ನೇ ವರ್ಷದ ಅಡ್ಡಿನಂದಿಕೂರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳವು ಸೋಡು ಪಾಲ್ಪಡಿತೀರಿ ಹಲೋ ಓ ಯಾಕಡೆ ಬಾರಿ ತಡ ಮಲ್ತೀರಿ ಸುದ್ದಿ ಬರ್ತದೆ ಬುಡ್ಪುನ
ಒಳ್ಳೆಯದು ತೂಕ. ಹ್ಮ್ ಹ್ಮ್ ಓ కొంచెం మొబైల్ దక్కకపోతుండగా 20 గంటల తిరిగిందా ఇలా కొరియర్ డేట్ ఎత్తుండు భలే మళ్ళా మనసు మళ్ళీ బుడ్రేగిందే భలే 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 దుమ్ము కಮ್ಮಿ ఆపునత్తున్నా ಜಾಸ್ತಿ ఆపును. ಹಲೋ ಓ ಅಮಸರಜ್ಜಿ ಇಜ್ಜಪ್ಪ ನಂಗೆ ತಾನೆ ಕಂಬಳ ಬೇಗ ಮುಗಿಪೋಡು ಪಂಪನ ಒಂದು ಉಮೇದ್ ಇತ್ತು ಅಂದು ವಾನಮ್ನ ಇಟ್ಲ ಮುಗ್ಗೆರೆ ಬಲ್ಲಿಂದ ಪಂಪನ ಒಂದು ಉಮೇದ್ ಇತ್ತು ನಕಲು ಇಪ್ಪುನಾಗ ಏತು ತಡ ನಂಗೆ ತಾನೆ ಅತ್ತ
ಉಂತಲಿ ನಡಪ್ಪ ಓಡ್ಚೇಂದ್ ಬಂಡ ಗೊತ್ತಾಪ್ಚ ನಿಕ್ಲೆಂಗೆ ಹೊಸ ಜವನಿಯರ್ಲೆ ಕಮಲ್ಪುರ ನಿಕ್ಲು ನೊಂದಳಿಕೆ ಶ್ರೀಕಾಂತ್ ಭಟ್ನ ಮುಂಜಿನ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಮುಂಜಿನ ನಂಬರ್ ದಿರ್ಲು ನೇತ ಬೆರಿತ ಸಾಲ ಬಲ್ಲದ ಇಲ್ಲಿಯನಾ ಅಂದು ಒಂಜಿ ಸಾಲ ನಂದೊಳಿಕೆ ಕಾಲೊಟ್ಟುದ ಕುಲ್ಲ ನಕ್ರೆ ಮಹೋದರ ನಿವಾಸ ಹಣ ಬಲೆ ಬಲೆ ಕರೆಕ್ ಬಲೆ ನಿಕ್ಲು ಹಲೋ ಓ ದುಂಬುಪಿರ ಮಲ್ತದ ಯಾವ್ದು ಜಾತಿ ಯಾಕಲೆಗೆ ದನ ಮಾರೇವೆ ಮುಲ್ಪದ ಮಟನ್ ತೂಡು ಮಾತು ದಾದನ್ನು ಪನ್ಪುನು ದಾದ ಪಾತೆರ್ನು ನಮ್ಮ ಪನ್ಲೆ ರಡ್ಡು ಬಾಲ್ ತಗೊಳ್ಳ ಗಂತರೆ ಉಂಟಾಲ ಗಂತರು ತುಂಬೋಡ್చి ನಿಕಲು ನಿಕಲು ಗಂತರು ತುಂಬಿಕೊಂಡು ಪುನ ಬೇತ ಆಪುಜಿ ಮನ್ಪಿ ಅವಲ ಬೇತ ರಡ್ಡು ಬಾಲ್ ತಗೊಳ್ಳ ಗಂತರೆ ಉಂಟಾಲೆ ಬಲೆ ಲೆತ್ತೋನಿ
ಅಂದ ಕಣ್ಣೂರು ಚೇರಡಲ್ಲ ಪ್ರಚಾರಕ್ಕೆ ಬರ್ಚಿಂದ ಪ್ರಚಾರ ಬಿಡ್ಚಿ ಹಲೋ ಸುಧಾಕರ್ ಶೆಟ್ರೆ, ಓ ಕೆಲವು ಕಾರ್ದಕ್ಕಲು ಮಾತ್ರ ಸಾಮ್ಯಾನ ಇಟ್ಕೊಂಡು ಕಾರ್ದಿತ್ತಾರೆ ದೆಪ್ಪರೆ ಬಂಡೋಲ್ ಪಡೆದು ಓಲು ಸಾಮ್ಯಾನ ಇಟ್ಟು ಅಲ್ಪ ನಿಪ್ಪ ಇರಾಕ್ಲಿಲ್ಲ ಬಾರ್ಲಿ ಎತ್ಕೊಟ್ಟೋಡವ ದೆಪ್ಪಡು ನರಮಣಿ ಕುಲ್ಲರ ಸಾಮ್ಯಾನ ಪಾಡಿದ್ರೆ ಕಾರ್ದಿ ಎರಡು ಎಂಗಲ ಕಾರ್ ಮತ್ತೆ ದುಂಬಿಡಿದ್ದು ಅವರು ಆತ ಭಲೆ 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 ಎಂಚಂಡ್ ಆಪನ್ಲ ಇಜ್ಜಿ ಹಲೋ ಓ ಅಕಲ ಒಂದು ಕೇನ್ಲೆ ಬುಡ್ರೆ ಉಂಡೈತೆ ಅನ್ನೊಂದು ಕೇನ್ಲೆ ದಾಯಗನ್ ಬಂಡೊಂದು ಎಕಡ ಗಂಟೆ ಕಟ್ಲೆ ಎಕಡ ದುಂಪಿರ ಮಲ್ದೇರಿ ಸಮಾಸಮ ಬತ್ತೀರಿ ಸಿದ್ಧಿತೆ ಇತ್ತಲೆಕ ತೋಜ್ಜಿ ಉಡುಪುನ ಸಿದ್ಧಿತೆ ಇತ್ತಲೆಕ ತೋಜ್ಜಿ ಅಪ್ಪ ನಿಕ್ಕೆ ದಾದ ಅರ್ಥ ಅಂದು ಖಂಡಿತ ಬಿಡೋಡು ಅಂದು ಅವ್ಯತ ನಮಗೆ ನೋವೆ ಒಂಜಿ ನಮ್ಮತ್ತು ಒಂಜಿ ಸಭೆಟ್ ಇತ್ತಿನ ದಾಲ ಪನ್ವೀರನ್ ಪನ್ಪಿರ ಒಂಜಿ ಈತಲ ಯೋಚನೆ ಇಜ್ಜ ಅಂದೆ ಬಲೆ ಲೆತ್ತನಿ ಬಲೆ
ಹಲೋ ಪಲ್ಲೆ ರಾಜನ ದಾದ ಸುಧಾಕರ್ ಶೆಟ್ಟಿ ಎಂದು ದಾದಂದು ಪನ್ಪನು ಒಂಜಿ ತಾಳ್ಮೆ ಪರೀಕ್ಷೆ ಮಲ್ಪೊಡು ಈ ನಮೂನೆ ಇತ್ತು. హలో అప్పన్న అంత కుల్లేర మండలేకులు ఏప సమా పేర పగలకు ఉంటాడు దానుంది ఈ నమనే ಅಂದೆ ಅಪ್ಪಣ್ಣ ಗಂತಡಿದ ಬಿಡಪ್ಪಲೆ ಗಂತಡು ದುಂಪರ್ಲ ಇರುದಲ್ಲ ಕೊರಪೂಜೆ ರಾಕುಲು ದುಂಬೋಪಿನ ಅವಶ್ಯಕತೆನೇ ಇಜ್ಜಿ ಹಾ ಪನ್ಲೆ ಗಂತಡಿ ಬಿಡಪ್ಪಲೆ ಸರಿ ಇತ್ತು ಏರ್ಪೋರ್ಟ್ ಪನ್ಲೆ ಇರೇ ಸಮಯ ಲೆಕ್ಕ ಪನ್ಲೆ ಕಂಬಳ ಅಂದ್ಪಂಡ ಜನಕ್ಕಳಿಗೆ ಜಿಗುಪ್ಸೆ ಬತ್ತು ನಾಡಿ ಮುಟ್ಟಾಂಡು ಅದೇ ಕಂಬಳ ಅಂದ್ಪಂಡು ಆತ ಉಮೇದಿಡ್ತೀರಿ ಜನಕ್ಕಳು ಒಂದು ಭಾರೀ ವರ್ಷ ಪಿರಪಯ ನಮ್ಮ ಅಂದು ಒಂಜಿ ಸಿಳ್ದಾದ ಪುಂಡು ಮುಲ್ಲ ಇಸಿಲ್ ದೀಪ ನೊಕ್ಲು ಕಮ್ಮಿ ಉಳ್ಳೇರ ಅಂದ್
ನಿಕಲ್ಡ ಜವಾಬ್ದಾರಿ ವಾಬೇಲೆಂಡಲ ಕೊರಲಿಯ ನಿಕಲ್ 4 ಜನ ಏರು ಬತ್ತ ನಾಕಲ್ಡ ಜವಾಬ್ದಾರಿ ಕೊರನಾಯ ಪೋಯಿ ಖಂಡಿತ ಸಮ ಮಲ್ಪೆ ಅಂದ್ ಭಾಷೆ ಕೊರ್ಲೆಕ್ಕ ಪಾತೇರು ಬೇರೆ ಸಮ ಮಲ್ಪನ ತೋಜಿ ಚೆಂಚಿನ ನರಕ್ಕೈ ನಂಕಲೊಂಜಿ ಅರ್ಥ ಆಪುಜಂದು ಎರ್ಲೆ ಗಂಡ್ಲ ಅರ್ಥ ಆಪುಜಿ ಎರ್ಲು ಒಂದೇ ಗಂತಡಿ ಎರ್ಲು ತಡ ಅಂಡ ಎರ್ಲು ಪಿದಾಟ್ರಿ ತೂಪುನು ಎರು ಪಾರ್ರೆ ತೂಪುನು ಅದೇ ಐನ್ ಬೇಗ ಬಿಡೋಡಿಗೆ ಎರ್ಲು ದಾಯ ಗಂತಡ ಅಂಚ ಮಲ್ಪುವ ಅದೇ ಅವು ಪನ್ನೋಡಕಲು ಸಮ ಮಲ್ಪೆಂದ ಒಂತೆ ತಡ ಮಲ್ಪೆಂದು ಪನ್ನೋಡು ಅಂದು ಬಲ್ಲೆ ಲೆತ್ತೋ ನೀ ನಿಕ್ಲು నీకుల్ల పన్నకేంటి జోరా అప్పటి నువ్వు కురుసుపాటు కుల్లలే వెళ్ళపా ఏ తయారా పెరపాయల కుమ్మరుడు దాయి నువ్వు నీనమ్మనే అక్కడ సరి మళ్ళీ ఉంటుందా ఎంగులు రెడీ భలే పన్నాడు భలే హలో ఓ భలే ನನ್ನ ಬುಡ ಪೇರ್ನ ಮೂಲ ಪಂಡದ ಮೈಕಡೆಯರ್ಲಿ ಇದ್ದಾರವೆ ಬುಡಪೇರಿಗೆ ಇತ್ತಿಂದ ಪಣ್ಣೆರ್ನ ಮೈಕೆ ತಗೊಳ್ಳಿರನ್ನ ಬರ್ವೇರಿ ಅವು ಪಣ್ವೇರು 10 ಜನ ಇದ್ದಾರೆ ರಣಲೂರಿ ಇಪ್ಪೇರು ಅಷ್ಟು ಮಾತು ಉಸಾರುಳ್ಳೇರು
ಅಪ್ಪನ ಕುಲ್ಲೆ ಒಂಚೂರು ಫ್ಲಾಗ್ ದಿದ್ದು ಕುಲ್ಲೆ ಇಪ್ಪಾಡು ತೂಕ ಯಾನ್ ಬೊಕ ಎಕಾಡ್ ಬೊಕ ಇಂಜಿನಿಯರ್ ಬಂಡಿ ಬೇತೆ ಭಾಷೆ ಬಂಡೆ ಎಂಚಿನಿ ಅಕಲ್ ಉಂದ ನೋಡಿ ಕರೆಕ್ಟ್ ಉಂದ ನೋಡಿ ಏತ್ ಬರ್ ಸರಿ ಮಲ್ಪೇರು ತೂಕ ಏತ್ ಸರ್ತಿ ಆಂಡೊಂದು ಅಪ್ಪ ನಾನು ಬಂಡೇರ ಈ ದಾಯ ಫ್ಲಾಗ್ ತೆತ್ತೊಂದು ಆನಂದ್ ಬಂಡೇರ ಪಕ್ಕದ ನಂಗೆ ಕಸಬಿಚಾಂದಕ್ಕೆ ಬರ್ತಾನೆ ಇಲ್ಲಿ ಪೂರ ಅಗುಲೆ ಮಲ್ಪುಂಡ ಮಗ ನೆರ್ಪೇರು ಬಂದ್ಪೇರು ದಾದ ಮಾನವಡಾ ಬಿಡ್ತೀರಿ ನಂದಳಿಕೆ ದಾಖಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬಿಜಾರು ಪ್ರಸಾದ್ ನಿಲಯ ದಾಖಲು ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ ತೆರಲು ನಂದಳಿಕೆ ಎ 12:34 12:52 ಹಣ ಸಾಲದ ಹೊರತು ನಿಗುಲು ಸರಿ ಅಂದು ಅಂಚಲ ಬಲ್ಲು ಕೊರ್ರೆ ಬುಡ್ಲೆ ಅವರ ಸಾಲದ ಹೊರತು ಅಂಚ ಬತ್ತ ನಾಪಂಡ ಎಲ್ಲೂ ನಮ್ಮಲ್ಲ ದುಂಬೆ ತಡ ಆತಂಡು ಹಲೋ ಓ ಬಲ್ಲದ ಬಲ್ಲ ವಿಭಾಗಗಳು 30ನೇ ವರ್ಷದ ಅಡವಿನೊಂದಿಪುರದ ಕೋಟಿ ಚೆನ್ನೈ ಕಮಲ ಕೂಟೋಡು 19 ಜೊತೆ ಇರಲು ಕೂಟೋಡು ಭಾಗವಹಿಸಿದ 4 ಜೊತೆ ಇರಲು ಕೂಟೋಡು ವರಿದ ಸೆಮಿಫೈನಲ್ ಕರೆದಿಪ್ಪರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರು ಪದವು ಕಾರಣಕ್ಕೆ ಪ್ಲೇವ್ ಡಿಸೋಜೇರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು ಐದು ಬರೋಣ ಗಣಪಲಿ ಹಲೋ ಓ ಒಂಚೂರು ಕರೆ ರಿಪೇರ್ ಮಾಡ್ತಾನೋ ಹಾ ಹಾ
ನನ್ನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲಿರೆ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನೆಲ್ಲೂ ಕೋಟಿ ಕರೆಟುಲ್ಲ ಪಣಪೇಲು ಪ್ರವೀಣ್ ಕೋಟಿ ಅಂದ್ರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದಲ್ಲಿ ಇರ್ಲನ್ ಗೆಡವಿರೆ ಮರೋಡಿ ಶ್ರೀಧರ್ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ್ನ ಒಂಜಿನ ನಂಬರ್ದ ಬಲ್ಲುದ ಇಲ್ಲಿ ಇರ್ಲನ್ ಗೆಡವಿರೆ ಒಂಜಿ ಕಾರದ ಈತಿಗದು ನನ್ನ ಕಳೆ ಒಂದನ ಕ್ಲೋ ಹಲೋ ಓ ನಮ್ಮ ರೆಡಿ ಹಾ ನಮ್ಮಲ್ಲ ರೆಡಿ ಅಣ್ಣ ಬಲೆ ಬಲಣ್ಣ ಬಲೆ ಬಲೆ ರೆಡ್ ಪಲ್ಲಕ್ಕಲ್ಲ ಬಿಡ್ರನೆ ಕೋಟಿಕರೆ ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ನೆರ್ಲೆಗ್ ಚೆನ್ನೈಕರೆ ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಡಿಗರ್ನ ಬಂಜಿನ ನಂಬರ್ದೆರ್ಲೆಗ್ ನನ್ನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೇರು
ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗೆ ಒಂದನೇ ನಂಬರ್ ದಿಲು ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ನಕ್ರಿ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ ನಿರ್ಲೋಲ್ಲ ಅಣ್ಣ ಕನ್ನಡ ಕೊಲ್ಲ 20 ಪಾಯಿಂಟ್ ಕೊಲ್ಲ ಬಲೆ ಕರೆತೋಲೆ ಬಲೆ ಮತ್ತೆ ಬೆರಿಕ್ ನಿಗ್ಲಿಕ್ಕೆ ಸಾಲು ಬಲೆ ಅಣ್ಣ ಬಲೆ ಬಲೆ ಲೆತ್ತೋಲೆ ಬಲೆ ಕೊಡ್ತೀರಿ ನಂದಳಿಕೆ ಕಾಲೊಟ್ಟು ಎ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಕ್ರಿ ಮಹೋದರ್ ನಿವಾಸ ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ ನೆರಳು ನಾಯರದಲ್ಲಿ ಬಲದಲ್ಲಿ ವಿಭಾಗಗಳು ಭಾಗವಹಿಸಿದ 12 ಜೊತೆ ಇರಲಿ 30ನೇ ವರ್ಷದ ಅಳುವೆ ನಂದಿಕೂರು ಕೋಟಿ ಚೆನ್ನೈ ಜೋಡು ಕರೆ ಕಮಲಕೂಟದ ಬಲದಲ್ಲಿ ವಿಭಾಗಗಳು ನನ್ನ ಫೈನಲ್ ಪ್ರವೇಶ ಮಲ್ದಿರಿ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ ನೆರಳು ಫೈನಲ್ ಪ್ರವೇಶ ಮಲ್ದಿನ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ನ ಬಲದಲ್ಲಿರುವ ಗಿಡನಾರು ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಅಣ್ಣ ಬಲೆ ಕನ್ನಡತಿಯವರು ಕೃಷ್ಣ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಟುಲ್ಲ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ನಾವರದ ಮಲ್ಲ ವಿಭಾಗದ ಸೊರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದುಲಿರು ಕೋಟಿಕರೆ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಕನ್ನಡತಿಯರು ಕೃಷ್ಣ ಶೆಟ್ಟರ್ ನೆರಳಿಗೆ ಕಾವೂರ್ ತೋಟ ಸುದರ್ಶನ್ ರೇ ಕನ್ನಡತಿಯರು ಕೃಷ್ಣ ಶೆಟ್ಟರ್ನ ನಾವರದ ಮಲ್ಲರ ಗಿಡಬೇರೆ ಬೈಂದೂರು ವಿವೇಕ್ ಪೂಜಾರ್ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಮಲ್ಲರ ಗಿಡಬೇರೆ ಅಣ್ಣ ನೇರ ಪಕ್ಕದಲ್ಲಿ ರೆಡ್ ಬಾಲ್ ಕುಲ ಅಣ್ಣ ಕೊಂಡಾಣದ ಕುಲ ಸಾಂತೂರು ಬಯಲು ಮನೆ ತಕುಲ ಬಲಡ ಕರೆತೊಲ ಬೆಲೆ ಅಣ್ಣ ಅಡ್ಡಪಾಲ ತಕೊಲ್ ತಯಾರಾವಡು ಹಂಕಾರ್ ಜಾಲು ಬಿ ನಾರಾಬಿ ಹಲೋ ಓ ಬಲ್ಲದಲ್ಲಿ ಫೈನಲ್ ಕರೆದಿಪ್ಪರೆ ಹಾ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ಲ ಬರೋಣ ಅಣ್ಣ ನೇರ ಪಕರ್ಲೆ ಕರೆಕ್ಟ್ ತಯಾರಾಮುಲ್ಲೇರಿ ಕನ್ನಡ ತಯಾರ ಕೃಷ್ಣ ಶೆಟ್ಟರ್ ಇರಲು ಚೆನ್ನಾಗಿ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ 20 ಪಾಣಿಲ ಬಾಳ ಪೂಜಾರನ ಒಂಜನೇ ನಂಬರ್ ಇರಲಿಲ್ಲ ಕಾವೂರ್ದೋಟ ಸುದರ್ಶನ್ ರೀ ಕನ್ನಡ ತಯಾರು ಕೃಷ್ಣ ಶೆಟ್ಟರ್ನ ನಾಯರದ ಮಲ್ಲ ಇರೋ ಗಿಡವಿರಿ ಬೈಂದೂರು ವಿವೇಕ್ ಪೂಜಾರಿ 20 ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ಇರೋ ಗಿಡವಿರಿ ನಾಯರದ ಮಲ್ಲ ಇರೋ ಸಾಲದ ಬೇರೆ ಕೇರಿಗೆ ಸಾಲು ಅಡ್ಡಪಾಲದ ಸಾಲು ಅಡ್ಡಪಾಲದ ಬೇರೆಕ್ಕೆ ಅಡ್ಡಪಾಲದ ಬೇರೆಕ್ಕೆ ನಾವರ್ದ ಇಲ್ಲಿ ಅದೇ ಹಾ ನಾವರ್ದ ಇಲ್ಲಿ ಒಂಜಿ ಇಷ್ಟ ಬರೋಡು ಈ ತರಕ್ಕೆ ಬೈದಿ ಜಾಡಿ ಹೆಜ್ಜೆಜ್ಜಿ ಮೊಲ್ತು ಕಡಪಡ್ದರಿಗೆ ಎರಡು ಕೊಡ್ತೀವಿ ನೀವು ಬೈಕ್ ಜತೆ ಅಲ್ಲ ಬಿರ್ಕೇರ ತೂಲೆಗೆ ಅಲ್ಪ ದಾದನ ಮೋಲ್ ಬೈಜ್ಜಿ ಅವು ಏನಣ್ಣ ತಾರೀಕು ಚೀಟ್ ಬತ್ತೆ ಮೋಯ್ನಿ ಅಣ್ಣ ಕೊಂಡಾಣದ ಕುಲ ಸಾಂತೂರು ಬಯಲು ಮನೆ ತಗೊಳ್ಳು ಅಣ್ಣ ಬಲೆ ಬಲೆ
ಅಣ್ಣ ಬಲೆ ಬಲೆ ಅಣ್ಣ ಕೊಂಡಾಣದ ಕುಲ ಸಾಂತೂರು ಬಯಲು ಮನೆ ತಕಲು ಅಣ್ಣ ಬಲೆ ಕರುತಲೆ ಬಲೆ ಆಯ್ತಾ ಬೇರೆ ಹಂಕಾರ ಜಾಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ ಅಡ್ಡ ನಂಬರ್ ಇರಲ್ಲ ನಾರಾವಿ ಯುವರಾಜ್ ಜೈನ್ರ ತಯಾರದಿ ಪಡೋಣ ಅಣ್ಣ ಬಲೆ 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 ಬರ ಉಂಟಲೆ ಬಲೆ ಬಲ್ಲುದ ಎಲ್ಲರನ್ನ ಕರೆದೆ ಪರ ನಿಟ್ಟ ಪರಪಾಡಿದಾಗಲಿ ಬರೋಣ. ಕೋಟಿಕರೆ ಇರುವೈಲ್ ಪಾಂಡ್ಯಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಿರ್ಲಿ ಚೆನ್ನೈ ಕಡೆ ಕನ್ನಡಕ್ಕಾರು ಕೃಷ್ಣ ಶೆಟ್ಟರನ ನಾವ್ರದ ಮಲ್ಲಿರ್ಲೆಗೆ ಕಾವೂರು ದೋಟ ಸುದರ್ಶನ್ರ ಕನ್ನಡಕ್ಕಾರ್ದಿರ್ಲೆ ಗಿಡ ಬೇರೆ ಬೈಂದೂರು ವಿವೇಕ್ ಪೂಜಾರ ಇರುವೈಲ್ ಪಾಂಡ್ಯಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಿರ್ಲೆ ಗಿಡ ಬೇರೆ. ಅಣ್ಣ ಬಲೆ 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 ಹಲೋ ಓ ಬಲ್ಲುದ ಮಲ್ಲಿರ ಸೆಮಿಫೈನಲ್ ಸಾಲ್ ಎಂಚ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ ದಿರ್ಲಿಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಒಂಜನೇ ನಂಬರ್ ದಿರ್ಲಿಲ್ಲ ಹಾ ಕೋಟಿಕರೆ ಎರ್ಮಾಲ್ ದಗ್ಲಿಗೆ ಚೆನ್ನೈಕರೆ ನಂದಳಿಕೆ ಏಗ್ ಹಾ ಪದವ್ ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಒಂಜನೇ ನಂಬರ್ ದಿರ್ಲಿಲ್ಲ ಕೊಳಚೂರ್ ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರಿಗಿಲ್ಲ ಹಾ ಕೋಟಿಕರೆ ಕೊಳಚೂರ್ ಕೊಂಡೆಟ್ಟುಗು ಚೆನ್ನೈಕರೆ ಪದವ್ ಕರ್ನಾಟಕ ಹ್ಮ್ ಅಣ್ಣ ಬಲೆ ಬಲೆ ಚೆನ್ನೈ ಕರೆ ಕನ್ನಡ ಕೃಷ್ಣ ಶೆಟ್ಟರ್ನ ಇರ್ಲಿಕ್ಕೆ ಕೋಟಿಕರೆ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ದಿರ್ಲಿಕ್ಕೆ ಅಣ್ಣ ಬಲೆ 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 ಬೈಂದೂರು ವಿವೇಕ್ ಪೂಜಾರು ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ದಿರ್ಲೆ ಗಿಡ ಬೇರೆ ಕಾವೂರು ದೋಟ ಸುದರ್ಶನ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಇರ್ಲ ಗಿಡ ಬೇರೆ. ಅಣ್ಣ ಅಡ್ಡಪಾಲ ದಕಲು ಹಂಕಾರ ಜಾಲ್ ದಕಲ್ಲ ನಾರಾವಿ ದಕಲ್ಲ ತಯಾರದಿ ಪಡೋಣ ನಾವರದ ಸಾಲದ ಬೆರಿಕೆ ನಿಕ್ಲಿಗೆ ಸಾಲು ಉಂತಲಿ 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 ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ದಿರ್ಲು ಕೋಟಿ ಕರೆಟುಳ್ಳೇರು ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಚೆನ್ನೈ ಕರೆಟುಳ್ಳೇರು ಇತ ಬುಡ್ರನತೆ ಅನ್ನೊಂದು ಇತ್ತ ಪಿರಮಲ್ತ ಬುಡ್ರಡೆ ಬಿರೋಡು ರಡ್ಡ ಪಾಲ್ದಕೊಲ್ಲ ಅಣ್ಣ ಸಹಕಾರ ಕೊರಡು ನಾವೆರ್ದ ಮಲ್ಲಿರನ ಸೆಮಿಫೈನಲ್ ಸಾಲ್ ಪಲ್ಲೆ ಕನ್ನಡತ್ಯಾರದಾಗ್ಲಿಲ್ಲ ಇರುವೈಲದಾಗ್ಲಿಲ್ಲ ಕೋಟಿಕ್ಕರ ಇರುವೈಲಿಗೆ ಚೆನ್ನೈಕರ ಕನ್ನಡತ್ಯಾರದಾಗ್ಲಿ ಅಣ್ಣ ಕೊಂಡಾಣದ ಕುಲ ಸಾಂತೂರು ಬಯಲು ಮನೆ ತಕೊಲ್ಲ ತಯಾರದಿ ಪಡೋಣ ನೆತ್ತ ಬೆರಿಕೆ ನಿಕ್ಲಿಗೆ ಸಾಲು ಸುರೂತ ವರ್ಷದ ಕೊಳಚೂರು ನಂದಿಕೂರು ಜೋಡುಕರೆ ಕಂಬಳದ ಪ್ರಾರಂಭದ ವರ್ಷದ ನಾವೆರ್ದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ಪಡೆಯಿನಾಗಲೇ ಮುಡಾರ್ ಸಾಂತಾಜೆ
ರತ್ನವರ್ಮ ಜೈನರ್ನರ್ಲು ಅತ್ತೆ ಅಂದ ರೈಲ್ವೆ ಟ್ರ್ಯಾಕ್ ಪುರಾಣೆ ರಡ್ಡಪಾಲ್ ತಕೊಲ ಪುಂತಲಿ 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 ಅಣ್ಣ ಗಂತು ಬನ್ನ ಗಟ್ಟಿ ಮಲ್ತು ನೋಡು ರಡ್ಡಪಾಲ್ ತಕೊಲ ಒಂತ ಸಹಕಾರ ಕೊರ್ಲೆ ಕೋಟಿಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರಣ ಒಂಜಿನ ನಂಬರ್ದ ನಾಬರ್ದ ಮಲ್ಲರ್ಲೆಗ್ ಚೆನ್ನಯಕರ ಕಣಡ್ತಿಯಾರು ಕೃಷ್ಣ ಶೆಟ್ಟರ್ ನೆರ್ಲೆಗ್ ಅಣ್ಣ ರಡ್ಡು ಪಾಲ್ದಕ್ಕಲ್ಲ ಬಲೆ ಬಿಡ್ರಣೆ ಬಿಡ್ಪೇರ ಬಿಡ್ರಣೆ ಸುರೂತ 2 ವರ್ಷಲ ಮುಡಾರ್ಸ ಅಂತ ರತ್ನವರ್ಮ ಜೈನರ್ನೇರ್ಲು ನಾವಿರದ ಮಲ್ಲ ವಿಭಾಗದ ಒಂಜನೆ ಬಹುಮಾನ ತೀರ್ಪಡೆತ್ತ ಅತೆ ಅಂದ ಅಂದ ಅಣ್ಣ ರಡ್ಡು ಪಾಲ್ದಕ್ಕಲ್ಲ ಜಾಗ್ರತೆ ಪೋಡು ಅದೇ ಬಿಡ್ರಣೆ ಬಿಡ್ಬೇರಾ ಬಿಡ್ಪ ಬಿಡ್ಪ ಉಂತಲಿ ಉಂತಲಿ ಅಣ್ಣ ಉಂತಲಿ ಅಡಗೆ ಸರಿ ಮಲ್ತುಂತಲಿ ಆಯ್ತು ಅಡದೆ ಆಯ್ತು ಆಯ್ತು ಆ ದಿನತ್ತ ಕಂಬಳಪುರ ಬೊಲ್ಪೊಲ್ಪು ಮುಗಿಯೋ ನಿಂತது ಅತೆ 5 ಗಂಟೆ ಇರ್ದು 6 ಗಂಟೆ ಲೈಫ್ ಫೈನಲ್ ಅಂದ ರೆಡಿ ಎಲ್ಲಿಯ ಇರ್ಲು ಒಂಜಿ ಕಬುಲೆಲ್ಲ ಒಂಜಿ ಕೆಂಚೆಲ್ಲ ಈ ದಿನೊಟ್ಟು ಮುಗಿಜ ಬುಲ್ಲೆ ಬುಲ್ಲೆ ಅದು 2 ಗಂಟೆ ರಾತ್ರಿಗೆ ಮುಗಿದ ಇಜ ಬೊಲ್ಪಾವ್ ನಡೆದು ಮುಗಿದ್ರ ಬಾಕ ನೀ ರಾತ್ರಿ ಪಗೆಲ್ದ ಅಂತುಗೆತ್ತದ ಇತ್ತೆ ಎರು ಬತ್ತು ನಾಕಲು ನಂಗೆ ಕೊರ್ಪಣ ಸಹಕಾರೋಡು ಉಂಡತೆ ನಮ್ಮ 2 ಗಂಟೆ ಎಲ್ಲ ಬೊಡ್ಚಿ ಆತ ಬೇಗ ಮುಗಿತು ಹೋಯ್ತ್ರಲ್ಲಿ ಅತೆ ಅಬ್ಬೋ ಮಕ್ಳಿನ ದೀನವಳು ಬರ್ಕತ್ತಿಜ್ಜಿ ಕರೆಕ್ಟ್ ಆರ್ ಕೃಷ್ಣ ಶೆಟ್ಟರಿಗೆ ಚೆನ್ನೈಕರ ಇರುವೆಲ್ ಪಾಡಿದ ಬಾಡ ಪುಚ್ಚಾರನ ಒಂಜಿನ ನಂಬರ್ದಲ್ಲಿಗೆ ಕೋಟಿಕ್ಕರ ಅಪ್ಪನ ಗಂತಡೆ ಬಿಡ್ಕ ಹಲೋ ಓ ಸರಿ ಆತ ಜತೆ ಒಯ್ಯೇ ಬಿರೆಲ್ಡಿ ಇರ್ಲೇನು ಕೊಣತ್ತ ಆ ದಿನ ಬಿಡ್ಪಿದ್ದಾರೆ ಒಂಜಿ ಬಿರೆಲ್ಡ್ ಪತ್ತೊಂದು ವರ್ಣ ಇರ್ಲೇನು ಪುರಂಬಟಲ್ಲ ಇಚ್ಚಿ ಇರ್ಲಿಗೆ ಒಂಜಿ ಪೆಟ್ಟಲ ಹಾಕಂದೆ ಆನೆ ಮೆಡ್ಲ್ ಪಡುತ್ತಾನಮ್ಮ ಬಾರಿ ಎಲ್ಲಿ ಇರು ಮಲ್ಲ ಮಲ್ಲ ಇರ್ಲೇನಟ್ಟು ಸ್ಪರ್ಧೆ ಅಡಿಗೆಂದಿದ ಬೊಲ್ಪಾಬುನ ಹಿಡಿದು ಮುಗಿಂಡ ಮೇಡ್ಲು ನಮಕ್ ಖಚಿತ ಬೊಲ್ಪಾಯಿ ಬುಕ್ಕಂತೆ ಬೊಲ್ಲ ಜಾತಿ ಇರ್ಲು ಅಂತೆ ಕಮ್ಮಿ ಪಾರುವ ಅನ್ಪನ್ನ ಪ್ರತೀತಿ ಉಂಡು ಚೆನ್ನೈಕರ ಕನ್ನಡತಿಯಾರ್ದಾಗ್ಲಿ ಕೋಟಿಕರ ಇರುವೆಲ್ದಾಗ್ಲಿ ಹಲೋ ಓ ನನ್ನ ರಡ್ಡು ಸಂಪ್ರದಾಯದ ಕಂಬಳಲ್ಲ ಒಂಜಿ ಕಟ್ಪಾಡಿದಲ್ಲ ಒಂಜಿ ಅಯಕಳದಲ್ಲ ರಡ್ಡು ಕಡಿಟ್ಲ ಭೂತದ ನೇಮ ಅದು ನೇಮ ಪಿರಿಯೋಡ್ ಅಂಡ ಕಂಬಳ ಮುಗಿಯೋಡು ಇದು ಖಾತೆಗೆ ಮೊಕಳ್ಳ ಪನ್ನెండ పని మీరు ఆకులు పిలిచిన నంకదని ఆకులు ఒక్క పిలిపేరు అతే పనాయరా ಬಳ್ಳಾಲಿ ಉಪವಾಸ ಇಡ್ಲ ಕುಲ್ಲವಳು ಉಪವಾಸ ಎತ್ತಿನ ಅರೆಗಾನು ಆರೇನು ಉಪವಾಸ ಕುಲ್ಲದು ನಮ್ಮ ಈ ನಮನಿ ತಡ ಮಂತಂಡ ಆರ್ನಲ್ಲೊಂಜಿ ಪರಿಸ್ಥಿತಿ ಅರ್ಥ ಮಲ್ತೋಣ ಪರಿಸ್ಥಿತಿಲೇನು ಅರ್ಥ ಮಲ್ತೊಂದ ಈ ನಮನೇನ ಅದೇ ನನಗೆ ಏರು ತಡ ಮಲ್ಪೇರ ಆಗ್ಲಿ ನಂಜಿ ಪುದರ್ಪ ನೋಡು ಏರು ಸರಿಯಾದ ಕೊಣಪೇರ ಆಗ್ಲಿ ಗೌರವಲ ಕೊರಡು ಅಲ್ಲಿ ಆಯ್ಜಿ ಕೋಟಿಕ್ಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲಿರ್ಲೆಗೆ ಚೆನ್ನೈಕ್ಕರೆ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರನ್ನ ನಾವರ್ದ ಮಲ್ಲಿರ್ಲೆಗೆ
ಪಿರಮಲ್ ಪರ ಪಿರಮಲ್ ಪ್ಲೇ ರೆಡ್ ಬಲ್ದಗಳು ಪಿರಮಲ್ ತಲೆ ಎತ್ತೊಲ್ಲೆ ಗಂತಿರಿ ಉಂತದ್ದು ಬಿಡ್ಪಗ ಗಂತದ್ದೇ ಬಿಡೋಡಣ್ಣ ಅಂದು ಮಾಂತಿರಲ್ಲ ಸೆಂಗ್ಲಂಜೂರು ತುಂಬಿಕೊಣದು ಬುಂಡ ಅಂಡ ಒಂದು ಅಂಡ ಸಮ ಕೈಟಿತ್ತಂಡ ರಡ್ಡು ಪಾಲ್ದಾಗ್ಲಿಲ್ಲ ಮನಸ್ಸಿತ್ತಂಡ ಮುಜೇ ಮೂಜಿ ಮಿನಿಟ್ ಡೇರು ಬಿಡ್ರ ಅವನು ಮೂಜಿ ಮಿನಿಟ್ ಡೇರು ಬಿಡ್ದು ಮೆಡ್ಲ್ ಮಾಡ್ತಾನಮ್ಮ ಅವತ್ತಂದೆ ಮಿಜಾರ್ದ ಕಮ್ಮಲಡ ಮಂಜಾಯ ರೈಕ್ಲವ್ರು ಇತ್ತರು ಜೂನಿಯರ್ ದೇರು ಗಿಡದ ಮಿತ್ತು ಬತ್ತನ ಕೂಡ ಸೀನಿಯರ್ ದೇರು ಅಪಗಾನಿ ಗಿಡ ಅವಳು ನಮ್ಮ ಒರಿಯ ಗಿಡವರ ಅಂದಿತ್ತಾನೆ ಜನ ಬೇತ ಮಲ್ಪಿ ಬೋಡಂಡ ಅನ್ನ ಗಿಡಪನ ಕ್ರಮ ನಾವ್ರದ್ದು ಎಲ್ಲಿ ಆಗಲಿ ನಾವ್ರದ್ದು ಮಲ್ಲನಿ ಗಿಡ ಹೊಡೋದು ನನ್ನ ಕಂಡೀಷನ್ ಆದಿನೊಟ್ಟು ಇತ್ತ ರಡ್ಡು ವಿಭಾಗಡ್ಲ ಮೆಡ್ಲಲ್ಲ ಪತ್ತದನಾಗ್ಲು ಉಳ್ಳೇರು ಚೆನ್ನೈ ಕರ ಕನ್ನಡತ್ಯಾರ್ಗೆ ಕೋಟಿಕರ ಇರುವೈಲ್ಗೆ ಆಯ್ ಜಡತೆ ಆಪುಂಡು ಆಪನ ಹಲೋ ಓ ನಾವಿರ್ದ ಮಲ್ಲೇರ ಸಾಲ ಬಿರಿಕೆ ಅಡ್ಡಬಲೈ ಹಾ ಅಡ್ಡಬಲೈ ಸಾಲ ಬಿರಿಕೆ ಬಲದ ಮಲ್ಲತ್ತೆ ಅಣ್ಣ ನಾವಿರ್ದ ಮಲ್ಲೇರ ರಡ್ಡು ಸಾಲು ಉಂಡು ಐದ ಬೆರಿಕೆ ಅಡ್ಡಬಲದ ರಡ್ಡು ಸಾಲು ಉಂಡು ಐನ ಬೆರಿಕೆ ಬಲ್ಲದ ಮಲ್ಲೇರನ ಸಾಲ್ ಬಲ್ಲದ ಮಲ್ಲೇರನ ಯಜಮಾನರಲ್ಲಿ ದಯದಿದ್ದು ಗಮನಿಸೋಣ ನಾವಿರ್ದ ಮಲ್ಲೇರ ರಡ್ಡು ಸಾಲು ಅಡ್ಡಪಲೈದ ರಡ್ಡು ಸಾಲು ಐದ ಬೆರಿಕೆ ಬಲ್ಲದ ಮಲ್ಲೇರ ರಡ್ಡು ಸಾಲು ಇದು ಬೆರೀಕ ನಾವಿರ್ದ ಎಲ್ಲಿ ರಡ್ಡು ಸಾಲ್ ಈ ಪೊರ್ತುಗು ಮತ ಅಂಜಿಂಜಿ ಪೋತ್ನಾಗ ಪೂರ ಬರೋಡು ಬಲ್ಲುದ ಮಲ್ಲೆರಿನಗಲಿ ಸೂಚನೆ ಒಂದು ಹತ್ತಂದೆ ಮೂಜಿ ಸಾಲುಂಡು ಐನ ಬೆರೀಕ ನಿಗ್ಲಿತಾ ಇರೋದು ಬರೋಡೆ ಅಲೇ ಚೆನ್ನೈ ಕರೆ ಕನ್ನಡತ್ಯಾಳಿಗೆ ಕೋಟಿಕರೆ ಇರುವೈಲು ಪಾಣಿಲಾಗೆ ಕೋಟಿ ಕರೆತ್ತ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ತೆರಲು 1195 1240 ಭಾಗವಹಿಸೈನ 30 ಜೊತೆ ನಾವಿರ್ದ ಮಲ್ಲರ್ಲೆಡೆ 30ನೇ ವರ್ಷದ ಅಡವನನ್ನಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟ್ಟಡೆ ನಾವಿರ್ದ ಮಲ್ಲ ವಿಭಾಗಡೆ ಸುರೂಕಾದ ಫೈನಲ್ ಪ್ರವೇಶ ಮಲ್ದೇರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲು ಫೈನಲ್ ಪ್ರವೇಶ ಮಲ್ದನ ಇರುವೈಲು ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲು ಗಿಡೈನಾರೆ ಬೈಂದೂರು ವಿವೇಕ್ ಪೂಜಾರ್ ಕೋಟಿಕರೆ ಕೊಂಡಾಳ ಕಿಶೋರ್ ನಾರಾಯಣ ರೈಕ್ಲೆಗ್ ಚೆನ್ನೈಕರ ಸಾಂತೂರ್ ಬೈಲ್ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ತೆರಲೆಗ್ ಕೋಟಿಕರ್ಟುಲ್ಲರೆ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ನ ನಾವಿರ್ದ ಮಲ್ಲೆರ್ಲು ಚೆನ್ನೈ ಕರ್ಟುಲ್ಲರೆ ಸಾಂತೂರ್ ಬೈಲ್ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ನಾವಿರ್ದ ಮಲ್ಲೆರ್ಲು ನಕ್ರೆ ಪವನ್ ಮಡಿವಾಳಿರು ಸಾಂತೂರ್ ಬೈಲ್ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ತೆರಲೆ ಗಿಡ ಬೇರೆ ಅಲದಂಗಡಿ ರವಿಕುಮಾರ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ ಎರ್ಲನ್ ಗಿಡ ಬೇರೆ
ನೆನವರಿಗೆ ಅಡ್ಡಬಲ ಇದಾಗಲಿ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ಲ ನಾರಬಿ ಯುವರಾಜ್ ಜೈನ್ ಇರಲ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಎ ಮೊರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಬಿ ನಾರಬಿ ಯುವರಾಜ್ ಜೈನ್ ರೇ ఆయన బెరికి బల్లుద మల్లెను తయారుడైన అంచెని నాబెరద ఎల్లిరల తయారిప్పుడు ಹೊರಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರಲ್ಲ ಇನ್ನ ಮಡ್ಮಾನ್ ಶಾರದಾನಿಲೆ ಸಂತೋಷ್ ಶೇಡರ್ನ ಒಂಜಿನ ನಂಬರ್ದಿರಲ್ಲ ತಯಾರವಡನ ಬಲ್ಲುದ ಮಲ್ಲೆರ್ಲು ಬನ್ನಗ ಒಂಚೂರು ತಡ ಅಂದ್ರೆ ನೀಗ ಆ ಪುರ್ತರು ರೆಡಿ ಇಪ್ಪೋಡು ಸುರುತ ಸಾಲಗು ಹೊರಪಾಡಿ ಬಡಗಮನೆ ಇನ್ನ ಮಡಮಾನ್ ಹಲೋ ಓ ಇಟ್ ಗಿಡಿಯವರ ಉರಿಯೇನ ಅಂತ ಮಾತ್ರತೆ ಹೋಯ್ತು ಇನ್ನ ಮಡಮಾನ್ ಪಟ್ಟೆ ಗುರುಚರನ್ ಗಿಡವರ ಹಾ ಅರೆ ಬಲ್ಲುದ ಇರ್ಲು ಗಿಡವರು ಉಂಡ ಅಂದೆ ದಾದನ ನಮ್ಮದಲ್ಲ ಬಂತು ಜೇರತ್ತ ಅಂದಾಗ್ಲಿನ ಸೆಕೆಂಡ್ ಸಾಲ್ ಮಲ್ಪುಗ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಕಟ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ್ ಸೇಟ್ರಲ್ಲ ನಾವೆರ್ದ ಎಲ್ಲಿರನ ಸುರುತ ಸಾಲ್ಗೆ ಬರಡ ಅಂದೆ ರಡ್ನೇ ಸಾಲದ ನಾವೆರ್ದ ಎಲ್ಲಿರಲು ಸುರುತ ಸಾಲ್ಗೆ ಬರಡಣ್ಣ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಕಟ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ್ ಶೆಟ್ಟರ್ನ ಇರಲಿಲ್ಲ ನಾವೆರ್ದ ಎಲ್ಲಿ ವಿಭಾಗದ ಸುರುತ ಸಾಲ್ಗೆ ಬರಡು ಖಂಡಾಣ ಕಿಶೋರ್ ನಾರಾಯಣ್ ರೈಕ್ಲಿಗೆ ಕೋಟಿಕರೆ ಅಳದಂಗಡಿ ರವಿಕುಮಾರ್ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕ್ಲಿನ ಗಿಡ ಬೇರೆ ಸಾಂತೂರ್ ಬೈಲ್ ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ ಅಡ್ಡನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟುಲ್ಲಿರೆ ನಕ್ರೆ ಪವನ್ ಮಡಿವಾಳೆರು ಸಾಂತೂರ್ ಬೈಲ್ ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ದೇರ್ಲು ಗಿಡ ಬೇರೆ ಹಲೋ ಹಲೋ ನಾರ್ಬರು ಪಗಾರ್ದಿರಡದೆ ಅಂದ ಪಾಪಣ್ಣೆಲಾಗದು ಸೇರು ಕೋಟಿಕೆರೆ ಕೊಂಡಾಣಗೆ ಚೆನ್ನೈಕೆರೆ ಸಾಂತೂರು तो पिरमल पिर अड्डबल दखलो पिरमल तिले तोनी भले
ಬಲೆ ರಡ್ ಬಾಲ್ ತಗೊಳ್ಳ ಬಿಟ್ರೆ ಆಗೈತೆ ಉಂತಾರೆ ಬಣ್ಣ ಉಂತಲೆ ಬಲೆ ಬಲೆ ನಿಗಲು ಉಂತಲೆ ನಿಗಲೆ ತೊಳಿ ಕೋಟಿಕ್ಕರೆ ಕೊಂಡಾಣಗ್ ಚೆನ್ನೈಕರೆ ಸಾಂತೋರುಗು ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ ಕೋಟಿಕ್ಕರೆ ಟುಲ್ಲೇರು ಸಾಂತೂರು ಬಯಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ ರೆಡ್ಡಿ ನಂಬರ್ ದೇವರು ಚೆನ್ನೈ ಕಟ್ಟುಲ್ಲೇರು ಒಂದು ವರ್ಷ ಕೊಂಡಾಣದ ಸುಮಾರು 92,000 ದಶಕದ ಕೊಂಡಾಣ ನಾರಾಯಣ ರೈಕಲು ಬಲದಿಲ್ಲಿ ವಿಭಾಗ ಉಂತಲೆ ದಾಯ ನಡಪ್ಪ ಬರ ಮಾರಾಯ ನಿಖಲು ಬಹುಮಾನ ಪಡೆತಿನ ಇರ್ತದೆ ಯಜಮಾನ ಇದು ಮಾತ್ರ ತಡ ಅಂಡಲ್ಲ ನನ್ನೆಲ್ಲ ಕೆಲವು ನಮ್ಮ ಅಭಿಮಾನಿ ಕೋಟಿಕ್ಕರೆ ಕೊಂಡಾಣಗೆ ಚೆನ್ನೈಕರೆ ಸಾಂತೋರ್ಗು ಚೆನ್ನೈಕರುತ್ತ ಸಾಂತೋರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲು ಭಾಗವಹಿಸೈನ 30 ಜೊತೆ ನಾವರದ ಮಲ್ಲರ್ಲೆಡ್ 30ನೇ ವರ್ಷದ ಅಳವನಂದಿ ಕೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಮಲಕೂಟದ ನಾವರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ 12:03 12:67 ಸಾಂತೂರು ಬೈಲ್ವನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡೈನಾರೆ ನಕ್ರೆ ಪವನ್ ಮಡಿವಾಳೆರ್ ಫೈನಲ್ ಪ್ರವೇಶ ಮಲ್ದನ ನಾವರ್ತ ಮಲ್ಲ ವಿಭಾಗದ 20 ಪಾಂಡಿಲ ಬಾಡ ಪೂಜಾರ್ಲ ಸಾಂತೂರು ಬೈಲ್ವನ ವಿಜಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿರಲಿಲ್ಲ ಫೈನಲ್ ದ ಕರೆದೆಪ್ಪರ ಬರಡು 20 ಪಾಂಡಿಲ ಬಾಡ ಪೂಜಾರ್ನ ಎ ಸಾಂತೂರು ಬೈಲ್ವನ ವಿಜಯ್ ಕುಮಾರ್ ಶೆಟ್ಟರ್ನ ಬಿ ಅಡ್ಡಬಲ ಇದಾಗತ್ತೆ ನಾರಾವಿದಗಳು ಚೆನ್ನೈಕರೆಟ್ ಕೋಟಿಕರೆಟ್ ಅಂಕರ್ಜಾಲಗಳು ಚೆನ್ನೈಕರ ನಾರಾವಿ ಯುವರಾಜ್ ಶೇನರ್ನರ್ಲೆಗ್ ಕೋಟಿಕರೆ ಅಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ 2ನೇ ನಂಬರ್ದಿರ್ಲೆಗ್ ಕೋಟಿಕರೆಟುಲ್ಲಿರಿ ಅಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ 2ನೇ ನಂಬರ್ದಿರ್ಲು ಚೆನ್ನೈಕರೆಟುಲ್ಲಿರಿ ನಾರಾವಿ ಯುವರಾಜ್ ಶೇನರ್ನ ಅಡ್ಡ ಬಲ ಇದಿರ್ಲು ಭಟ್ಕಳ ಹರೀಶರ್ ನಾರಾವಿ ಯುವರಾಜ್ ಶೇನರ್ನ ಪಲಾಯ ಮುಟ್ಟುವೇರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರು ಅಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ 2ನೇ ನಂಬರ್ದಿರ್ಲೇನೆ ಪಲಾಯ ಮುಟ್ಟುವೇರು ತೆಕ್ಕಟ್ಟೆ ಬೈಂದೂರು ಭಟ್ಕಳ ಬೈಂದೂರು ಮಹೇಶರ್ ಇರ್ಬರ್ಡು ಬೈಂದೂರು ಮಹೇಶರ ಬೈಂದೂರು ಮಹೇಶ್ ನೀವು ಅಲ್ಲಿಗೆ ತಕ್ಷಣ ಹೋಗ್ಬೇಕು
ಅಣ್ಣ ಬಲ್ಲುದ ಮಲ್ಲರ್ಲು ಒಂದು 2 ಸಾಲದ ಬೆರಿಗೆ ನೀವು ಸಾಲಿಗೆ ತಯಾರಾಡು ವಿಜಯರೇ ಓ ನನಗೆ ಗಮ್ಮತ್ತಾಂಡು ದಾನೆಗೆ ಮಹೇಶ್ವರಿನ ಲೆತ್ತು ನಿಂಕಲು ಆಗಲು ಗಿಡವನಾರ ಮಹೇಶ್ವರಿ ಎಂದು ಬನ್ನ ಗಿಡವನಾರ ಮಹೇಶ್ವರ ಆರು ಫಲ ಇಡು ಅಂತ ಒಂದಿಲ್ಲ ಅಲ್ಪ ನಾರಾವಿದೆ ಇರ್ಲಿ ಮುಟ್ಟು ನಾರ 10 ಅಂಕರ್ಜಾಲ ಅಂಕರ್ಜಾಲ್ಗೆ ಬೈಂದೂರು ಮಹೇಶ್ವರ ಬೈಂದೂರು ಭಟ್ಕಳದ ಕುಲ್ ಸುಮಾರು ಜನ ರಾಶಿ ಪಡ್ಪು ಆತನಗಲ್ಲ ನಂಗೆ ಗುರ್ತದಿ ಕೂಡ ಅತ್ತೆ ಮಹೇಶ ಹರೀಶ ಅಂದೆ ಶಂಕರ ಪೂರ ಜನಲಾಗ್ಲಿ ಫಲ ಇಡುತ್ತಾರಲ್ಲ ರೆಡಿ ಬಲ್ಲಡ್ ಗಿಡ ರೆಡಿ ಹೋಯ್ಕಿಲ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಾ ಶೆಟ್ಟರ್ 10ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಮಹೇಶ್ವರ್ ನಾರಾವಿ ಯುವರಾಜ್ ಚಂದ್ರನಲ್ಲಿ ಗಿಡ ಬೇರೆ ಭಟ್ಕಳ ಹರೀಶರ್ 10 ಕಿಲೋಮೀಟರ್ ಡಿಫರೆನ್ಸ್ ಆತೆ 332 ಮೀಟರ್ ಡಿಫರೆನ್ಸ್ ತೀರ್ ಬರ್ಪೇರೆ 1 ಸೆಕೆಂಡ್ ಡಿಫರೆನ್ಸ್ ರಿಸಲ್ಟ್ ಇಬ್ರಿಗೂ ಕನ್ನಡ ಬರುತ್ತೆ ತುಳು ಅರ್ಥ ಆಗುತ್ತೆ ಅದರ ಅರ್ಥ ಮಾತಾಡಲ್ಲ ಅವರು ಕುಂದಾಪುರ ಕನ್ನಡ ಮಾತಾಡಿದ್ರೂ ಖುಷಿ ಇದೆ ಅವು ಚದಿಟ್ಟು ಮಾತಾಡೋದು ಅದ ಅತ್ತ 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 ಕುಂದಾಪುರದ ನೀವು ಜಾತಿದ ಪ್ರೀತಿ ವಿಷಯ ಅಂಚ ಅಂಚ ಭಾಷಾ ಪ್ರೀತಿ ದುಂಬುರ ಬೊಂಬಾಯಿಗೆ ಪೋಂಡ ತುಳು ಬರ್ಪನಾಗ್ಲಿ ಮನಿ ಪನೆ ಕುಲೋನ್ ಹಿಂದಿ ಬರ್ಪುಜಿ ಎರಡನ್ನ ಬರಿತಾ ಎರಡನೇ ಪಾತ್ಯರ್ನ ಇನಿ ಓಲು ಪೋಂಡಲ್ಲ ತುಳು ಧೈರ್ಯ ನಮ್ಮ ಪಾತಿರುವ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ತುಳು ಭಾಷೆಗೆ ವಿಶ್ವ ತುಳು ಸಮ್ಮೇಳನ ಆಯಿ ಬೊಕ್ಕ ಓಲ್ಲ ಧೈರ್ಯ ತುಳು ಪಾತಿರು ಬಾಂಬೆ ರೈಲ್ಡ್ ತುಳು ಪಾತಿರ್ನ ಇಮಿಡಿಯೇಟ್ ಅದು ನಮ್ಮ ಊರ್ದಾಗ ಏರಲ್ಲ ಅವ್ರಿಗೆ ನಂಗೆ ತಿಕ್ಕದ ಪಾತಿರ್ವೇರು ಊರ್ದಾರ ಯಪ್ಪ ಬರ್ತಾನೆ ದಾನ ಕತೆ ಬಿರಮಲ್ ಬಿತ್ತುಕ ಗಂತುಲು ಅಂತ ರಡ್ಡು ಬಾಲ್ ತಕ್ಕೊಲ್ಲ ಬೆಲೆ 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 ಹಲೋ ಓ ಈ ಪುರ್ತೂರು ನಮ್ಮಡಪ್ಪ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಮೀನುಗಾರರ ಫೆಡರೇಷನ್ ಅಧ್ಯಕ್ಷರು ಭಾರತೀಯ ಜನತಾ ಪಕ್ಷದ ರಾಷ್ಟ್ರೀಯ ಹಿಂದುಳಿದ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿಗಳು ಶ್ರೀಯುತ ಯಶ್ಪಾಲ್ ಸುವರ್ಣೇರ್ ಈ ಪುರ್ತೂರು ಅಡಗನಂದಿ ಕುರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲೋತ್ಸವ ಪಾಲ್ಪಡೆಯೊಂದುಲ್ಲೇರೆ ಶ್ರೀಯುತ ಯಶ್ಪಾಲ್ ಸುವರ್ಣ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಅಡಗನಂದಿ ಕುರಿದ ಕೋಟಿ ಚೆನ್ನಯ್ಯ ಕಮಲ ಸಮಿತ ಪರವಾದ ಆತ್ಮೀಯమైన ಸ್ವಾಗತ ಬಯಸೋದಿಲ್ಲ ಅಡ್ಡಪ್ಪಲಾಯ್ದ ಸಾಲದ ಬಿರಿಕೆ ನಾವೆರ್ದ ಎಲ್ಲಿರ್ಲೇನ ಒಂಜಿ ಸಾಲು ಐತೆ ಬಿರಿಕ್ ಬಲ್ಲುದ ಮಲ್ಲಿರ್ಲೇನ ಸಾಲ್ ಅಣ್ಣ ನಾವೆರ್ದ ಎಲ್ಲಿರ್ಲು ರಡನೇ ಸಾಲ್ ತಗಲಿ ಬರೋ ನಿಗಿಲು ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಕಟ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೇಟ್ರಲ್ಲ ಅಡ್ಡಪ್ಪಲಾಯ್ದ 2 ಸಾಲದ ಬಿರಿಕೆ ನಾವೆರ್ದ ಎಲ್ಲಿರ್ನ ಒಂಜಿ ಸಾಲು ನಾವೆರ್ದ ಎಲ್ಲಿರ್ನ ಒಂಜಿ ಸಾಲದ ಬಿರಿಕೆ ಬಲ್ಲುದ ಮಲ್ಲಿರ್ಲೇನ 2 ಸಾಲ್ ದೈದಿಕ ಮನುಷ್ಯ ಅದೇ ಕೊಂಜಿ ಸಾಲು ನಾವೆರ್ದ ಎಲ್ಲಿರ್ನ ಅಂಡ ಮಾತ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಲೆ ಕಾಬ್ ಈ ಪುರ್ತೂರು ನಮ್ಮಡಪ್ಪ ಪಲಿಮಾರ್ ಗ್ರಾಮ ಪಂಚಾಯತ್ ಪಿಡಿಒ ಶ್ರೀಯುತ ಶಶಿಧರ ಆಚಾರ್ಯ ಕಮಲೋತ್ಸವ ಪಾಲ್ಪಡೆಯೊಂದಿಲ್ಲರೆ ಶ್ರೀಯುತ ಶಶಿಧರ ಆಚಾರ್ಯ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯమైన ಸ್ವಾಗತ ಬಯಸೊಂದಿಲ್ಲ ಅಂಚನೆ ಪಂಚಾಯತ್ ಕಾರ್ಯದರ್ಶಿ అయిన ಮಂಜುನಾಥ್ ಆಚಾರ್ಯ ಈ ಪುರ್ತೂರು ಕಮಲೋತ್ಸವ ಪಾಲ್ಪಡೆಯೊಂದಿಲ್ಲರೆ ಶ್ರೀಯುತ ಮಂಜುನಾಥ್ ಆಚಾರ್ಯ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯమైన ಸ್ವಾಗತ ಬಯಸೊಂದಿಲ್ಲ
ಹಲೋ ವಿಜಯಣ್ಣ ಓ ಪನ್ಲೆ ನಾವೆರ್ದ ಇಲ್ಲಿ ಇಷ್ಟು ಬೈಜ್ಜತೆ ತರಕ್ಕೆ ಅಂದ ಅಂದ್ ಹಾ ಒಂಜಿ ಪ್ರಾಯದಾರ ಪಾಪ ನಿದ್ರೆ ಗಜ್ಜಿರ್ದು ಕೂಡಿರ್ದು ಬುಕ್ಕರಿ ನಿದ್ರೆ ಮನ್ಪರ ಆತಿಜಿ ಅಂದೆ ಚೂರು ಕಣ್ಣು ಸೋಂಕುದೇನು ಕಡಪು ನತಾಡಾನ ಕಡಪಡು ಐತೆ ಕೂಡ್ಲೆ ಕಡಪಡು ರಡ್ಡನೇ ಸಾಲದಾಗಲಿ ತಯಾರು ಸುರುಕು ಅಡ್ಡಪಲದ ಸಾಲದ ಬೇರಿಕೆ ನಾವಿರ್ದ ಇಲ್ಲಿರೋ ರಡ್ಡನೇ ಸಾಲದಾಗ್ಲಿ ಬರೋಡಣ್ಣ ಐದು ಬೇರಿಕೆ ಬಲ್ಲದ ಮಲ್ಲಿರೋ ರಡ್ಡ ಸಾಲು ಐದು ಬೇರಿಕೆ ನಾವಿರ್ದ ಇಲ್ಲಿರಣ್ಣ ಒಂಜಿ ಸಾಲು ಅಡೆ ಬೊಕ್ಕ ಫೈನಲ್ ದ ಸಾಲ್ ಅಂತ ಮನಸ್ಸು ಮಲ್ತಾನೆ ಮೂಜಿ ಗಂಟೆ ತುಳಿಯಲ್ಲ ಮುಗಿಪೋಲಿ ಮನಸ್ಸು ಮಲ್ತಾಟ ತಡ ಆಬನಾತ ಆತನೆ ನನ್ನ ತಡ ಮಾನ್ಪುನು ಬಡ್ಚಿ ವಾ ಹಲೋ ಪನ್ಲೆ ಅಡ್ಡಬಲ ಇದ್ದೀರ ಸಾಲದ ಬರೀಕ್ ನಾವೆರ್ದ ಎಲ್ಲಿರನ ರಡ್ಡನೇ ಸಾಲು ಐತೆ ಬೇರಿಕೆ ಬಲ್ಲದ ಮಲ್ಲಿರನ ಸಾಲು ಅವ್ಳು ನಂದಳಿಕೆ ಎದುರು ಗಿಡ ಅರ್ಲ ನಾರ್ದ ಎಲ್ಲಿರನ ಸಾಲು ಗಿಡ ಅರ್ಲ ಉರಿಯತ್ತೆ ಅಂದ್ ಐ ಕಾರ್ ಬಂದ್ ಇಂಚ ಬಂಡ ಹಾ ನಂದಳಿಕೆಲ್ಲ ಇರ್ಮಾಡ್ಲ ಇನ್ನು ಗಿಡ ಬೇರ್ಗೆ ಯಾರು ಸುರುಟು ಅಂದೆ ನಾವೆರ್ದ ಎಲ್ಲಿ ಅಕೇರಿದ ಸಾಲ್ ಮಲ್ಪಲೆ ಅನ್ನದ ಅವೇ ಐನ ಅಕೇರಿದ ಸಾಲೆ ಅವೇ ಸುರುತ ಸಾಲು ನಾವೆರ್ದ ಎಲ್ಲಿ ಅಕೇರಿದ ಸಾಲು ಅರೆಗತನ ಕೂಡ ಬಲ್ಲದ ಮಲ್ಲಿರ ಒಂಜಿ ಸಾಲು ತಿಕ್ಕೊಂಡು ಇಡೇಟ್ ಅಂದೆ ಅವು ಸರಿ ಆಡ್ರ ನಾಯರ್ದ ಎಲ್ಲಿರ್ಲನ ಅಕೇರಿದ ಸಾಲು ನಂದಳಿಕೆದಾಗಿಲ್ಲ ಸುರುತ ಸಾಲ್ಗದ ಏರಿ ಬುಕ್ಕಂಜಿ ನಂದಳಿಕೆದಾಗಲ ಎರ್ಮಾಳದಾಗಿಲ್ಲ ಸುರುತ ಸಾಲ್ಗೆ ತಯಾರವಡಣ್ಣ ಈ ಸಾಲ ಹತ್ತಂದೆ ನನ್ನೊಂದು ಎಡ್ಡ ಬಲದ ಸಾಲುಂಟು ಐತೆ ಬೆರಿಕೆ ನಾವೆರ್ದ ಎಲ್ಲಿರ ಒಂಜಿ ಸಾಲು ಐತೆ ಬೆರಿಕೆ ಬಲದ ಮಲ್ಲಿರನ ಸುರುತ ಸಾಲು ರಡ್ನೇ ಸಾಲು ಐತೆ ಬೊಕ್ಕ ನಾವೆರ್ದ ಎಲ್ಲಿರನ ಕೊಡೊಂಜಿ ಸಾಲು ಮೋರ್ಲ ದಕ್ಕಲು ಅಡ್ಡಪಲ ಇದೆ ಮೋರ್ಲ ಗಿರೀಶ್ ಆಳುವೇರ್ನ ಪ್ರಾಪ್ತಿ ಗಿರೀಶ್ ಆಳುವೇರ್ನ ಅಡ್ಡಪಲ ಇದಿರ್ಲು ನೆತ್ತ ಬೆರಿಕ್ ಕೊಟ್ಟಿಕ್ಕರೆ ಅಂಕರ್ ಜಾಲ್ಗೆ ಚೆನ್ನಕರೆ ನಾರಾವಿಗೆ ಬುಡ್ರನೆತ್ತೆ ಬಿಡ್ರೇನೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳುವೇರು ಬರಡು ಆ ఉంతవర పని పొందుతాడు అడు ఉంతాలి ಅಡೆ ಸರಿ ಮಲ್ಪಲಿ ಒಂತ ಸರಿ ಮಲ್ಪಿ ತು ಗಾಡಿಗೆ ಸರಿ ಮಲ್ಪರ ಅಬ್ಜಾ ಬಲೆ ಇದು ರೆಡ್ ಬಾಲ್ ತಗೊಳ್ಳ ಬಿಟ್ರೆ ಗಂತಲು ಅಂತಲೆ ರೆಡ್ ಬಾಲ್ ತಗೊಳ್ಳ ಬಲೆ ನಿಗುಲ ಲೆತ್ತಲೆ ಬಲೆ ಬಲೆ ಆಗ್ಲ ಅಡಿಗೆ ಉಂಟವರಿಗೆ ನಿಗುಲ ಅಂತವಡು ಉಂತಲೆ ఓ ఆత్మ లాయిజీ కూడా పడుకున్నావు అత ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ ಕರೆದಿತ್ತೇರು
ಕೋಟಿಕ್ಕರೆ ಸಾಂತೂರು ಬೈಲ್ವನ ವಿಜಯ್ ಕುಮಾರ್ ಶೆಟ್ಟನ್ 2ನೇ ನಂಬರ್ ದಿರ್ಲೆಗೆ ಚೆನ್ನೈಕರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ದಿರ್ಲೆಗೆ ಬಲದಲ್ಲಿ ವಿಭಾಗದ ಫೈನಲ್ ಕರೆದಿತ್ತೇರಿ ಕೋಟಿಕ್ಕರೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 1ನೇ ನಂಬರ್ ದಿರ್ಲೆಗೆ ಚೆನ್ನೈಕರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ ನಿರ್ಲೆಗೆ ಮಾರ್ನಾಡು ರಾಜೇಶ್ವರಿ ತೆರಗೆ ಬರೋಡನ್ನ ಮೋರ್ಲ ದಗ್ಲಕ್ಕೆ ಏನೊಂದು ಲೇರು ಬಲ್ಲುದ ಮಲ್ಲ ವಿಭಾಗದ ಸುರುತ ಸಾಲ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ 1ನೇ ನಂಬರ್ ದಿರ್ಲಿಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ ದಿರ್ಲಿಲ್ಲ ಕೋಟಿಕರೆ ಎರ್ಮಾಲ್ ದಗ್ಲಿಗೆ ಚೆನ್ನೈಕರೆ ನಂದಲಿಕೆ ದಗ್ಲಿ ಉಂದತ್ತಂದ ಅಡ್ಡಬಲದ ಒಂಜಿ ಸಾಲು ಐತೆ ಬೆರಿಗೆ ನಾರ್ದ ಇಲ್ಲಿರನ ಒಂಜಿ ಸಾಲು ಐನ ಬೆರಿಗೆ ಬಲ್ಲುದ ಮಲ್ಲಿರನ ಸಾಲು 2ನೇ ಸಾಲಿಗೆ ಪದವು ಕಾನರ್ಕದಾಗೆಲ್ಲ ಕೊಳಚೂರು ಕೊಂಡೊಡ್ದಾಗೆಲ್ಲ ತಯಾರಾವಡು ಕೋಟಿಕ್ಕರೆ ಅಂಕರ್ಜಾಲ್ಗೆ ಚೆನ್ನೈಕರೆ ನಾರಾವಿಗೆ ಚೆನ್ನೈ ಕರುತ್ತ ನಾರಾವಿ ಯುವರಾಜ್ ಜೈನರ್ನರ್ಲು ನಾರಾವಿ ಯುವರಾಜ್ ಜೈನರ್ನ 12-34-13-13 ಭಾಗವಹಿಸಿನ ಎರ್ಮ ಜೊತೆ ಅಡ್ಡಬಲದಿರಲಿಡೆ 30ನೇ ವರ್ಷದ ಅಡವೆ ನಂದಿಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಫೈನಲ್ ಪ್ರವೇಶ ಮಾಡಿದರೆ ನಾರಾವಿ ಯುವರಾಜ್ ಜೈನರ್ ಅಡ್ಡಬಲದಿರಲು ಫೈನಲ್ ಪ್ರವೇಶ ಮಾಡಿದ್ರೆ ನಾರಾವಿ ಯುವರಾಜ್ ಜೈನರ್ ನೆರಳಿಗಿಡ ಏನಾರು ಬಟ್ಕಳ ಹರೀಶರ್ ಕೆಲದಾಗ್ಲಿ ಚಪ್ಪಳೆ ತಟ್ಟನ ಮದತ್ತು ಬೋತನು ಕೆಲದಾಗ್ಲಿ ಈತ ಮಾತ್ರ ತಡ ಬುಡಿಯಡ ನಾನೆಲ್ಲ ಮಗಲಿ ಚಪ್ಪಳೆ ತಟ್ಟೋಡದನ್ನ ಬೇಜಾಡು ತಟ್ಟು ಜಾತ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ 1ನೇ ನಂಬರ್ ದಿರ್ಲಿ ಕೋಟಿಕರೆ ಚೆನ್ನೈಕರೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ ನೆರ್ಲಿಗೆ ಮುಳಿಕಾರ್ ಕೆವಡೆಲ್ ಅಣ್ಣಿ ದೇವಾಡಿಗೆರೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ ನೆರ್ಲಿಗೆ ಇಡಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ 1ನೇ ನಂಬರ್ ದಿರ್ಲಿಗೆ ಇಡಬೇರೆ ಕೋಟಿಕ್ಕರೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ 1ನೇ ನಂಬರ್ ದಿರ್ಲಿಗೆ ಚೆನ್ನೈಕರೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ ನಡ್ಡ ಬಲ ದಿರ್ಲಿಗೆ ಮುಳಿಕಾರ್ ಕೆವಡೆಲ್ ಅಣ್ಣಿ ದೇವಾಡಿಗೆರೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ ನೆರ್ಲಿಗೆ ಇಡಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ 1ನೇ ನಂಬರ್ ದಿರ್ಲಿಗೆ ಇಡಬೇರೆ ನನ್ನ ಬೆರಿಗೆ ನಾವೇರ್ದ ಎಲ್ಲಿರ ಒಂಜಿ ಸಾಲನ್ನ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಕಟ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಲ ಬರಡು ಐನಬೇರಿಗೆ ಬಲದ ಮಲ್ಲಿರ್ಲು ನಂದಳಿಕೆ ಶ್ರೀಕಾಂತ ಬರಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ಲ ಪದವ್ ಕರ್ನಾಟಕ ಪ್ಲೇವಿಡಿ ಸೋಜರ್ಲ ಕೊಳಚೂರು ಕೊಂಡೇಟು ಸುಕುಮಾರ್ ಶೆಟ್ರಲ್ಲ ಐನ ಬೇರಿಕೆ ಹೊರಪಾಡಿ ಬಡಗು ಮನೆ ದಿವಾಕರ್ ಚೌಟ್ರಲ್ಲ ಇನ್ನ ಮಡಮಾನ್ ಶಾರದಾ ನಿಲಯ ಸಂತೋಷ್ ಹೆಗ್ಡರ್ಲ ಹಲೋ ಓ ಓ ನಾವೆರ್ದ ಇಲ್ಲಿರ್ಲು ಉಲ್ಲೇರ ಸಾಲದಲ್ಲಿ ಬರ್ತಾರೆ ಅಡ್ಡಬಲೆ ತಗಲು ಹಾ ಸರಿ ಅದು ವೇಣೂರು ಮುಡ್ಕೊಳ್ಳಿ ಮೊಗಲ ರೆಡಿ ಇಲ್ಲತ್ತೆ ಕಟ್ಪಾಡಿ ಹಚ್ಚಡ ಅಕಲ್ ಬರೋಡು ಬರೋಡು ವೇಣೂರು ಮುಡ್ಕೊಳ್ಳಿ ಕಟ್ಪಾಡಿ ಹಚ್ಚಡ ನಾವೆರ್ದ ಇಲ್ಲ ಈ ಸಾಲದವರೆಗೆ ನಿಗ್ಲಿಕ್ಕೆ ಸಾಲು ಐನವರೆಗೆ ನಂದಳಿಕೆ ಅಲ್ಲ ಏರ್ಮಾಳ್ಲ ಬಲದ ಮಲ್ಲ ಸೆಮಿಫೈನಲ್ ಸಾಲು
ಅಣ್ಣ ಬಲ್ಲುದೇರ್ಲಿನ ಕೊಂಬುದಲಕ್ಕೆ ಏನು ಒಂದಿಜ್ಜಿ ತಯಾರಾಡಕಲ್ಲ ಬಲ್ಲದ ಮಲ್ಲೆರ್ಲು ಒಂದು ಸಾಲ ತಾನೆ ಒಂದೇ ಸಾಲಿ ಪುನಃ అయిన బరికి బలద మల్లెలు తయారవడన్న నందలికి శ్రీకాంత భట్రల ఎర్మాల్ రోహిత్ తెగడర్నల సురుత సాలకు తయారవడు ನನ್ನ ಕಾಪುನ ಪ್ರಶ್ನೆ ಇದ್ದಣ್ಣ ನನ್ನ ಕಾಪುಲೆಕ್ಕ ಅವರ ಬಲ್ಲಿ ಇಪ್ಪುನ 2 ಸಾಲು ಮಾತ್ರ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ನ 1 ನಂಬರ್ ಅಡ್ಡಪಲೈದೇರ್ಲು ಕೋಟಿ ಕರೆಕ್ಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಅಡ್ಡಪಲೈದ ವಿಭಾಗದ ಪಿರಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲೇರೆ ಅಂಕರ್ಜಾಲ್ ದಾಖಲೆ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೋರ್ಲ ದಾಖಲೆ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೆರೆ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ 1 ನಂಬರ್ ಅಡ್ಡಪಲೈದೇರ್ಲೆನ್ನು ಪಲಾಯಡ್ ಮಟ್ಟು ಬೇರೆ ಮುಳಿಕಾರಿಕೆ ಹೊಡೆಯಲು ಅನ್ನಿ ದೇವಾಡಿಗೆರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ಅಡ್ಡಪಲೈದೇರ್ಲೆನ್ನು ಪಲಾಯಡ್ ಮಟ್ಟು ಬೇರೆ ಅದೇ ಅಣ್ಣ ನೆತ್ತ ಬೆರೇಕೆ ನಾಯರ್ದಲ್ಲಿ ವಿಭಾಗದ ಒಂದು ಸಾಲು ವೇಣೂರು ಮೂಟ್ ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನೆಲ್ಲ ಕಟ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ್ ಶೆಟ್ಟನ ನಾಯರ್ದಲ್ಲಿ ವಿಭಾಗದ ಇರ್ಲಿಲ್ಲ ಆಯ್ತಾ ಬೆರೇಕೆ ಬಲದ ಮಲ ವಿಭಾಗದ 2 ಸೆಮಿಫೈನಲ್ ಸಾಲು ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ಇರ್ಲಿಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ 1 ನಂಬರ್ ಇರ್ಲಿಲ್ಲ ಪದವು ಕರ್ನಾಟಕ ಪ್ರೇವಿ ಡಿಸೋಜರ್ನ 1 ನಂಬರ್ ಇರ್ಲಿಲ್ಲ ಕೊಳಚೂರು ಕೊಂಡೋಟ ಸುಕುಮಾರ್ ಶೆಟ್ಟನ ಬಲದ ಮಲ ವಿಭಾಗದ ಇರ್ಲಿಲ್ಲ ಮೂಡಬಿದ್ರೆ ಒಂಟಿ ಕಟ್ಟೆ ನಿತೇಶ್ ಇರ್ ಬರೋಡವೇ ಹಲೋ ಓ ಬಿಡ್ಪೇರಾ ಬಿಟ್ರೆ ಒಂಜಿ ಪಾಲ್ದಾಕ್ಲ ಸಂದರ್ಭ ಉಳ್ಳೇರು 125 ದೇಶದ ಫುಟ್ಬಾಲ್ ಗೊಬ್ಬುವೇರು 125 ದೇಶದ ರೌಂಡ್ ಲೀಗ್ ಗೊಬ್ಬುದು 32 ದೇಶದಾಗಲಿ ಮಾತ್ರ ವಿಶ್ವಕಪ್ ಆಯ್ಕೆ ಮಾಡ್ಬೇರು ಅದೇ ಮೂಜಿ ಸರ್ತಿ ಟ್ರೋಫಿ ದಿತ್ತದನ ಇಟಲಿ ತಂಡರ ಸಮೇತ ಈ ಸರ್ತಿದ ಅರ್ಹತೆ ಗಳಿಸದ ಅಂಚ ಅರ್ಹತಾ ಸುತ್ತದ ಪಂದ್ಯಾಟ ಮಲ್ತದ ಕಂಬಳ ಮಲ್ತಂಡ ಇಂಚ ಮನ್ನ ಚಿಂತನೆ ಎಲ್ಲ ಅವನುಂಡು ಅದೇ ಕಂಬಳ ಪುರ್ಲ ಅವಡು ಖಂಡಿತ ಕಂಬಳ ಈತ ಪ್ರಸಿದ್ಧಿ ಪಡೆನ ನಿನ್ನ ಕಂಬಳ ನಮ್ಮ ತಡ ಮಲ್ಪನ ಅರ್ಥ ಇಜ್ಜಿ ಅರ್ಥ ಇಜಿನಲ್ ಇಜ್ಜಿ ಓಲು ತಡ ಆಪುಂಡ ಐಕ್ ಇನ್ನು ಸರಿ ಮನ್ಪುಗ MP ಡಾತ್ ನಗಲೇರು BP ಡಾತ್ ನಗಲೇರು ಕಂಬಳದನಿ ಅನುಭವ ಇತ್ನಾಗ ಮಸ್ತ್ ಜನ ಉಳ್ಳೇರು ಕೆಲವು ಸತ್ಯ ಅನುಭವ ಅಂತೆ ಉಪಯೋಗ ಬರ್ಪುಂಡು ಅಂಚ ನಿಕ್ ಮಾತ ಒಂಜಿ ವ್ಯವಸ್ಥೆ ಆಂಡ ಕಂಬಳ ಬಾರಿ ಪುರ್ಲಾತ ಅಂತ ಪನ್ಪೇರು ಅಂಡ ಐತೆ ಬಂಗ ಕಂಬಳದ ಸಂಘಟಕ ಮಾತ್ರ ಗೊತ್ತು ಕೂಡೆ ಕಾಂಡೆ 9 ಗಂಟೆಗೆ ಶುರು ಅದು ಇನಿತ್ತೆ ಬಲಿ ಬಲಿ ಪುಲ್ಯನ ಬತ್ರ ಕರೆಕ್ಟ್ ನೀರುಂಡ ಇದ್ದ ಅಂತ ಕೂಡ 5 ಗಂಟೆಗೆ ಬರೋಡು ರಾತ್ರಿದ ಲೈಟಿಂಗ್ ಬೇಲೆ ಆತನ ಇದ್ದ ಅಂತ ಕೂಡ 12 ಗಂಟೆಗೆ ಬೋಡು ದೇವಸ್ಥಾನದ ಪೂಜೆಯಲ್ಲಿ ಮಲ್ತ ನೋಡು ಮಾತ ಮಲ್ತ ಬತ್ತ ನೇರ್ಲೆನಾಗಲಿಗೆ ಒಂಜಿ ನೀರದ ವ್ಯವಸ್ಥೆ ನೆರಳದ ವ್ಯವಸ್ಥೆ ಬುರ್ಲುದೊಂಜಿ ಕ್ಯಾಂಟೀನ್ದ ವ್ಯವಸ್ಥೆ ಇದು ಮಾತ ವ್ಯವಸ್ಥೆ ಮಲ್ತಂಡಲ್ಲ ಕರೆಕ್ ಬರ್ನಗ ದಾಯ ತಡ ಮಲ್ಪುನು ಪ್ರಶ್ನಾರ್ಥಕ ಚಿಹ್ನೆ ದುಂಬುದ ದಿನ ಕಿಲೋಮೀಟರ್ ಗಟ್ಲೆ ನಡತದು ಬಂಜಿಗಿಜ್ಜಂದೆ ಬಡವು ಸಲದ ನಡಪೆದೇರು ಅದೇ ಇನಿತ ದಿನ ಬಂಜಾರ ಉಂಡುದು ಜೀರ್ಣೋಗ ಸಲದ ವಾಕಿಂಗ್ ಪೋಪೇರು ಖಂಡಿತ ಆತೆ ವ್ಯತ್ಯಾಸ ಬಲೆ ಬಲೆ ಕೋಟಿಕ್ಕರೆ ಅಂಕರ್ ಜಾಲಗೆ ಚೆನ್ನೈಕರೆ ಮೋರ್ಲದಗಳಿಗೆ ಫಲ ಇಡು ಉಂತದೆ ಬಲೆ ಉಂತಲೆ ನಿಕ್ಲುಂತಲೆ ಸಂದರ್ಭ ಉಂಟು ಬಲದೇರ್ಲಿನ ಕೊಂಬು ಕೇಂಡ್
ಅತೆ ಐಟು ಮರ ದೀನ ಕೊಂಜಿ ಕೊಂಬುಂಡು ಮರ ಕಟ್ಟದಾಯ ಕೊಂಜಿ ಕೊಂಬುಂಡು ಒಂದು ಓನ್ ಗೊತ್ತಿದ್ದಿ ಕಟ್ಟದಾಯಿನ ಕೊಂಬಂಡ ಐತೆ ರೆಡಿ ಇನ್ ಲೆಕ್ಕ ದೀನನಾ ಬಲಿ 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 ಬಿಡ್ರಣಿ అడే ఉంతలే అడే ఉంతలే అడే ఉంతలే అడే ఉంతలే అడే ఉంతలే అడే ఉంతలే अल्ले कोटि करे अंकर जाल गे चेन्नई करे मोर लगे कोटि करता अंकर जाल श्रीनिवास बिरमण शेट्टनर्लु अंकर जाल श्रीनिवास बिरमण शेट्टನ 1292 1298 ಅಡ್ಡಪಲಾಜ ವಿಭಾಗಡೆ ಭಾಗವಹಿಸಲಿ ಎರ್ಮ ಜೊತೆ ಇರಲಡೆ ನನಂಜು ಫೈನಲ್ ಪ್ರವೇಶ ಮಲ್ದರೆ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ 1ನೇ ನಂಬರ್ ದಿರ್ಲು ಫೈನಲ್ ಪ್ರವೇಶ ಮಲ್ದನ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ 1ನೇ ನಂಬರ್ ದಿರ್ಲು ಗಿಡೈನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಅಡ್ಡಪಲಾಜ ವಿಭಾಗದ ಫೈನಲ್ ದ ಕರೆದೆಪ್ಪರ ನಾರಾವಿ ಯುವರಾಜ್ ಜೈನಿರ್ಲ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ಲ ಬರ್ಪರೆ ಅಣ್ಣ ಕಡ್ಪಾಡಿ ಹಚ್ಚಾರದಾಗ ಬೈಜಾರ ಬಲೆ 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 ಏರ್ ಬರಡು ಕಟ್ಪಾಡಿ ಹಚ್ಚಾರದಾಗ ಬರಡು 503 ಕೊಡದಾಗ ಕರೆಕ್ಟ್ ಒಳ್ಳೆ ಸರಿ ಅಣ್ಣ ಕಟ್ಪಾಡಿ ಹಚ್ಚಾರದಾಗ ಬರಡು ಬತ್ತರೆ ಕಟ್ಪಾಡಿ ಹಚ್ಚಾಡ ಬಲೆ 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 ಪಿದೆ ಇಲ್ಲರು ಬಲೆ വേടൂർ മൂർക്കോടി ഗണേഷ് ടാണ് പണിത്തരനറിലെ കോട്ടിക്കര കട്പാടി അച്ചട മാസ്റ്റർ സമർത്ഥ് ഷെട്ടനറിലേക്ക് ചെന്നായക്കര പെരിഞ്ഞ പ്രമോദർ വേണൂർ മൂർക്കോടി ഗണേഷ് ടാണ് പണിത്തരനിലേക്ക് ഇടബര് പണപ്പേൽ പ്രവീൺ കോಟ್ಯಾನ್ರು ಕಟ್ಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ್ ಶೆಟ್ಟನರ್ಲೆ ಗಿಡಬೆರು ಬತ್ತರೆ ಉಲಾಯ್ ವಾಯ್ ಓ ಓ ಓ ಬತ್ತೆರ ಬತ್ತೀರ್ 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 ನೆತ್ತಬೇರಿಗೆ ಬಲದ ಮಲ್ಲಿರಲು ಬರೋಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1ನೇ ನಂಬರ್ ಇರಲಿಲ್ಲ ಯರ್ಮಾಲ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ ಇರಲಿಲ್ಲ అయిన వరకు పదవ కర్ణాటక ప్లేవి డిసోజర్ 1ನೇ ನಂಬರ್ ಇರಲಿಲ್ಲ ಕೊಳಚರ್ ಕೊಂಡೇಟ ಸುಕುಮಾರ್ ಶೆಟ್ಟರ್ ಇರಲಿಲ್ಲ ಭಾಗವಹಿಸಾದ ನಾಯರ್ದಲ್ಲಿ ಭಾಗದ 89 ಜೊತೆ ಇರಲಿಡಿ ಸುರುತ ಸೆಮಿಫೈನಲ್ ಪ್ರವೇಶ ಮಂತದ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಡುಳ್ಳರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರನಿರಲಿಲ್ಲ ಕೋಟಿ ಕರೆಕ್ಟ್ ಕಡ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮಸ್ಯೆನ ನಾಯರ್ದಲ್ಲಿ ಭಾಗದಲ್ಲಿರಲಿಲ್ಲ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆ ವೇಣೂರು 3 ಕೋಟಿಗೆ ಚೆನ್ನೈ ಕರೆ ಕಡ್ಪಾಡಿ ಹಚ್ಚಡಗು ಪೆರಿಂಜ ಪ್ರಮೋದರು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರನ ನಾಯರ್ದಲ್ಲಿ ಭಾಗದಲ್ಲಿ ಇಂಗಡ ಬೇರೆ ಪಣಪೇಲ್ ಪ್ರವೀಣ್ ಕೋಟ್ಯಾನ್ರು ಕಡ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ್ ಶೆಟ್ಟರ್ನ ನಾಯರ್ದಲ್ಲಿ ಭಾಗದಲ್ಲಿ ಇಡಬೇರು
ಮತ್ತೆ ಬೇರೆಕೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜೆ ನಂಬರ್ ದೆಲ್ಲೆಗ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಒಂಜೆ ನಂಬರ್ ದೆಲ್ಲೆಗ್ಲ ಪದವು ಕಾರಣಕ್ಕೆ ಪ್ಲೇವಿ ಡಿಸೋಜನ ಒಂಜೆ ನಂಬರ್ ದೆಲ್ಲೆಗ್ಲ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟನ ಎರ್ಲೆಗ್ಲ ಆಯ್ತಾ ಬೇರೆಕೆ ಪಿರಂಜಿ ನಾಯರ್ ದೆಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲು ಹೊರಪಾಡಿ ಬಡಗುಮನ ದಿವಾಕರ ಚೌಟೇರಿಗಳ ಇಣ್ಣ ಮಣಬಾನ್ ಸಾರಾದ ನಿಲಯ ಸಂತೋಷ್ ಹೆಗ್ಡೆನ ಒಂಜೆ ನಂಬರ್ ದೆಲ್ಲೆಗ್ಲ ಅಣ್ಣ ಅಂಕಡ್ಜಲ್ಲರ್ ಬರೋಡು ಪತ್ತೊಲ್ಲಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನೆರಲು ಕೋಟಿ ಕರೆಟ್ ಕಡಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟರ್ನೆರಲು ಚೆನ್ನೈ ಕರೆಟ್ ನಾವಿಡದಲ್ಲಿ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಟ್ ತಯಾರೊಂದುಲೇರಿ ಕೋಟಿಕರೆ ವೇಣೂರು ಮೂಡುಕೋಡಿದಾಗ್ಲಿಗೆ ಚೆನ್ನೈ ಕರೆ ಕಡಪಾಡಿ ಹಚ್ಚಡದಾಗ್ಲಿಗೆ ಪೆರಿಂಜೆ ಪ್ರಮೋದೆರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನೆರಲು ಗಿಡವೇರೆ ಪಣಿಪಿಲ ಪ್ರವೀಣ್ ಕೋಟ್ಯಾನ್ರು ಕಡಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟರ್ನ ನಾವಿಡದಲ್ಲಿ ವಿಭಾಗದಲ್ಲಿ ಗಿಡವೇರು ಬಲಿ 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 ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನೆರಲು ಕೋಟಿ ಕೆರೆಟ್ ಕಡ್ಪಾಡಿ ಹಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟನೆರಲು ಚೆನ್ನೈ ಕೆರೆಟ್ ನಾಯರ್ದಲ್ಲಿ ವಿಭಾಗದ ಸರ್ವತ ಸೆಮಿಫೈನಲ್ ಸಾಲು ಅಡ್ಡಪಾಲೆದ ಫೈನಲ್ ಕಡೆದಪ್ಪರ ಅಂಕಡ್ಜಲ್ಲರ್ ಬರೋಡು ಹಾ ಗಂತಡೆ ಉಂಟೋಡತೆ ಗಂತಡೆ ಉಂಟೋಡು ಅಡ್ಡಪಾಲ್ ದಾಖಲ ಹಾ ಬಲಿ ಬಲಿ ಅಡ್ಡಪಾಲ್ ದಾಖಲ ಬಲಿ ಬಲಿ ಅಡ್ಡಪಾಲ್ ಅಡೆ ಉಂತಲಿ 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 ಸರಿ ಮಂತ ಅಡಿಗೆ ಹಾ ಬಲಿ ಬಲಿ ಫಿರ ಬಲಿ ಹಲೋ ಫಿರ ಬಲಿ ಫಿರ ಬಲಿ ಫಿರ ಬಲಿ ಓ ಓ ಓ ನೆತ್ತ ಪ್ರೀತಿ ಸಾಲ್ದಾಗ್ಲಿ ಬರ್ತಾರೆ ನಂದಳಿಕೆ ದಾಖಲ್ಲ ಎರ್ಮಾಲ್ ದಾಖಲ್ಲ ಬರೋಡು ಅಣ್ಣ ಬಲದ ಬಲ ಸಾಲ್ದಾಗ್ಲಿ ಕೂಡ್ಲೆ ಪೋಡು
ಕಟ್ಟಿ ಬತ್ತಲ್ನೇ ಹಲೋ ಓ ಬುಡುಮನಂತಕ್ಕೆ ಬರ್ತಾರಾ ಉಡುಪುನಂತ ಬತ್ತೇರಿ ಒಂಜಿ ಏರು ಉಂತರ ಕೇಂಜೇಟಿ ಅಂದ ಗಟ್ಟಿ ಮಂತೋಡು ಗಂತು ಬಣ್ಣಗ ನಿಗಲು ಚೂರು ಜಾಗ್ರತೆ ಒಲ್ಪಡು ಕೋಟಿ ಕರೆ ತಕ್ಲು ಗಟ್ಟಿ ಮಂತೋಡು ಬಲಿ ಬಲಿ ಓಡೆ ಪೋಪರು ದಾದ ಹೌದಾ ಆಗ್ಲಿ ಗೊತ್ತಾಬ್ಜಾ ಒಂದು ಸಂದರ್ಭ ಓಹೋ ಅಂಚ ಹಲೋ ಓ ಓ ಸ್ವಾಭಾವಿಕ ಸಂದರ್ಭ ಮಾತ್ರ ಮುಗಿದ ಮುಗಿದು ಗಂತು ಬರುಂದುಲ್ಲಿ ಈತ ಬುಡ್ಪಾವಡೆ ಬುಡ್ಪಾಯರಣಿ ದಾದಾ ಆಯ್ಜಾ ತಪೀರಾ ಸುರು ಸಂದರ್ಭ ಸುರು ಕೂಡ ಅಂತಂತೆ ಅನಾ ಬಲದ ಬಲ ಸಾಲ್ದಾಗ್ಲೇ ಬತ್ತೀಜೇರು ಅಣ್ಣಂದಲಿಕ್ಕೆ ದಕ್ಕಲ್ಲ ಎರ್ಮಾಲ್ ದಕ್ಕಲ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕಡಪಾಡಿ ಅಚ್ಚಡ ಮಾಸ್ಟರ್ ಸಮರ್ಥ ಶೆಟ್ಟರ್ ನೆರಲು ಹಲೋ ಓ ಓ ಮೊಗಲು ಹಿಂಜೆ ಪಡ್ತು ಮಲ್ಪುಜೇರು ದಿಂಜ ಪೊರ್ತು ಮನ್ಪಾರ್ಲೆ ಒಂಜಿ ಏರು ಒಂಚೂರು ಉಂತರೆಗೆ ಉಂತಾಬಿರುತ್ತೆ ಒಂಜಿ ಸೆಕೆಂಡ್ ಉಂತದ ಕೊರ್ಲೆ ಒಂದ್ ಸೆಕೆಂಡ್ ಉಂತದ ಕೊರ್ಲೆ ಅಣಿತ ಕರೆಕ್ ಬತ್ತದ ಪಡ್ತಾಂಡು
ಈತ್ ಪುರ್ತ ನನ್ನ ಜತೆ ದಾದ ಆಯ್ಜಿ ಈ ಕಂಜಿಲೆಗೆ ಆಯ್ಜಿ ಬಂಡ ಎಂಚಿನ ಆಯ್ಜಿ ಛೆ ಹಲೋ ಓ ಓ ದುಮ್ಮು ಪಿರಾಣಿ ಮಲ್ತೊಂದಿ ಪುಣತ್ ಒಂಜಿ ಬುಡ್ಕೊಂಡು ಹಂತೋಗ ಬರುಡು ಅಡೆ ಉಂತಲೆ ಉಂತಲೆ ದಾದೆ ಓಡ್ತಾರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನರ್ಲು ಕೋಟಿ ಕರೆಕ್ಟ್ ಕಡಪ ಜಟ್ ಅಚ್ಚಡ ಮಾಸ್ಟರ್ ಸಮರ್ಶ್ರೇಷ್ಠರ್ನರ್ಲು ಚೆನ್ನೈ ಕರೆಕ್ಟ್ ನಾವಿಡ್ದ ಎಲೆ ಭಾಗದ ಸೆಮಿಫೈನಲ್ ದ ಸಾಲ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನರ್ಲು 12-22 12-31 ಚೆನ್ನೈ ಕರೆತ ಭಾಗವಹಿಸನ್ನ ನಾವಡದಲ್ಲಿ ವಿಭಾಗದ 74 ಜೊತೆರ್ಲಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನರ್ಲು ಫೈನಲ್ ಪ್ರವೇಶ ಮಲ್ದರ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎಲ್ಲೆನಗಿಡನಾರೆ ಪಿರಂಜ ಪ್ರಮೋದರ್ ಇಂಬೆರಗಳೊಂದು ತಾಟಿ ಬೊಟ್ಲೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್ದರ್ಲು ಕರೆಕ್ ಬೈಜಾರಣ ಸುಮಾರು ಪೊರ್ತುಂದು ನಿಗಲಿಕ್ಕೆ ಪಂತಂಡು ಈತಿತ್ತು ಪೊರ್ತುಗು ಒಂದು ಸಾಲನ್ಲ ಎಂಗ್ಲು ಪ್ರಕಟಣೆ ಮಲ್ದ ಅನ್ನ ನಿಗಲ್ ನಲ್ಲ ಬತ್ತಿ ಜಾರತ್ತೆ ಬರೋಡತ್ತಾಗ್ಲು ನಂದಲ್ಕ ಶ್ರೀಕಾಂತ್ ಭಟ್ಟನ ಒಂಜನ ನಂಬರ್ ದಿರ್ಲುಲ್ಲ ಎರ್ಮಾಳ್ ರೋಹಿತ್ ಅಗ್ಡರ್ನ ಒಂಜನ ನಂಬರ್ ದಿರ್ಲುಲ್ಲ ಅಣ್ಣ ನಿಗಲ್ ಕರೆಕ್ ಬೈಜಾರ್ ಬರಡು ಹಲೋ ನಂದಳಿಕೆ ತಗ್ಲು ಬರೋಂದುಲ್ಲೇರು ಎರ್ಮಾಲ್ ತಗ್ಲು ಅಣ್ಣ
ಕೂಡ್ಲೆ ಬರಡು ಎರಲು ಕರೆಕ್ಟ್ ಬರಡು ನೆತ್ತ ಬಿರಿಸಾಲಗೆ ಪದವು ಕನ್ನಡಕದಕ್ಕೆಲ್ಲ ಕೊಳಚುರ್ಕೊಂಡಿರ್ತಕ್ಕಲ್ಲ ತಯಾರದಿ ಪಡೋಣ ಹಲೋ ಈ ಪೊರ್ತುಗು ಕರೆ ಕಾಲಿದ್ದಿದ್ದು ಈತ ಜನನ ಕಾಪಾವನು ಪೂರ ಸರಿಯತ್ತು ದಾದ ಒಂದು ಏತು ಪೊರ್ತುಗು ಬಂತ ನಾನು ನನಗ್ಲಿಗೆ ಅಣ್ಣ ಹೇಳಿ ಏನ ಆಡಿಯೋ ಆಡಿಯೋ ಆಡ್ತೇನೆ ಈಗ ಕೇಬಲ್ ಹಾಕಿಲ್ಲ ನಿರ್ಮಾಣ ದಾಖಲೆ ಬರಡು ನಂದಳಿಕೆ ದಾಖಲೆ ಮಾಡ್ಕೊಳ್ಳೇರು ನಂದಳಿಕೆ ದಾಖಲೆ ಕರೆಕ್ಟ್ ಬಲೆ ಬಲೆ ಅಣ್ಣ ಚೆಕ್ ಮಾಡಿ ಹಲೋ ಇಂತ ರೆಡ್ ಬಾಲ್ ಲಗ್ಲ ಬತ್ತಿದ್ದೀರಾ ನಂದಳಿಕೆ ದಾಖಲೆ ಕೊಡ್ಲಿಲ್ಲ ಕರೆಕ್ಟ್ ಬರಡತ್ತೆ ಅವರು ದುಂಬುಂಡು ದುಂಬು ಲಿಂಪದೆ ಹಾ ನಿರ್ಮಾಣ ದಾಖಲೆ ಬರ್ತಾರೆ ಬರ್ತೀರಿ ಗಂಟುಗಳಿ ಅಣ್ಣ ಎರ್ಮಾಳ್ ರೋಹಿತ್ ಅಕ್ಟರ್ನ ವಂಜನೆಯನ್ನ ಬರ್ತಿರ್ಲು ಅದು ಏರ್ಲ ತೋಚಿರತ್ತೆ ಅದೇ ಪಂದ್ಯ
ಎರ್ಮಾಲ್ ತಕಲೆ ಪೂರ ದಾದನ್ ಬಂಪರೆ ಎಂಚಿನ ಈ ಪಡ್ತಿದ್ದಿಲ್ಲ ಬುಕ್ಕಲ್ಲ ಅಣ್ಣ ನಿಂದರಿಗೆ ತಗ್ಗಿ ಬಲಿತವ ಬಲಿ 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 ಬರ್ತಾರಾ ಬತ್ತೀರಿ ಬತ್ತೀರಿ ಬರ್ತಾರಾ ಬತ್ತೀರಿ ಬತ್ತೀರಿ ಒಂದು ಬಾಲ್ लागले तो जोर कुछ बाल लागले ಅಲ್ಲಿ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂಜಿನ ನಂಬರ್ ತೆರಲು ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮುಂಜಿನ ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ಬಲದ ವಿಭಾಗದ ಭಾಗವಹಿಸಾಯಿನ ಪದ್ದೂರ್ಮ ಜತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರಾಂದುಲೇರು ಚೆನ್ನೈಕರನ್ ನಂದಲಿಕೆ ದಗಲಿ ಕೋಟಿ ಕರೆ ಎರ್ಮಾಳ್ ದಗಲಿ ಪಟ್ಟೆ ಗುರುಚರನ್ರು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮುಂಜಿನ ನಂಬರ್ ತೆರಲು ಎನ್ಗಿಡವೇರು ಕೊಳಕಿರುವತ್ತೂರು ಆನಂದೇರು ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮುಂಜಿನ ನಂಬರ್ ತೆರಲು ಎನ್ಗಿಡವೇರು ಭಾಗವಹಿಸಿದ ಪದ್ದರ್ಮ ಜೊತೆ ಬಲದ ಮನೆ ವಿಭಾಗದ ಎರಡೆಡೆ ಸುರೂತ ಸೆಮಿಫೈನಲ್ ಪ್ರವೇಶ ಮಂಟದ ಫೈನಲ್ ಪ್ರವೇಶ ಮಂಟಪ ಸ್ಪರ್ಧೆಗಳಲ್ಲಿ ಮಂಡಲಿಕೆ ಶ್ರೀಕಾಂತ್ ಭಟ್ಟ 1 ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮನೆ 1 ನಂಬರ್ ದೇರ್ಲು ಕೋಟಿ ಕರೆಕ್ಟ್ ಕೋಟಿಕರೆ ಎರ್ಮಾಲ್ ಏಗು ಚೆನ್ನೈ ಕರೆ ನಂದಲಿಕೆ ಏಗು ಪಟ್ಟೆ ಗುರುಚರನ್ರು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಬಲದ ಮಲ್ಲ 1 ನಂಬರ್ ದೇರ್ಲು ಎಂಗಿಡಬರು ಕೊಳಕರೊತ್ತರು ಆನಂದರು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದಮಲ್ಲ 1 ನಂಬರ್ ಎಂಗಿಡಬರು ಬಲದಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್ ನಂದಲಿಕೆ ಎ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ಎ ಕೋಟಿ ಕರೆಕ್ಟ್ ಬಳುಗಿಚ್ಚದ ಕುರಿಯರೇ ಕೊರಂಬುಲ್ಲೇರು ಅಣ್ಣ ಸಾಲದಾಗಲ್ಲ ತಯಾರಾದ ಗಿಡದಾಡಿ ಬೋಡು ಪದವು ಕನ್ನಡಕರದಾಗಲ್ಲ ಕೊಳಚೂರು ಕೊಂಡೋಡ್ದಾಗಲ್ಲ
ಚೆನ್ನೈಕರ ನಂದಳಿಕೆ ತಗಲಿಗೆ ಕೋಟಿಕರ ಎರ್ಮಾಲ್ ತಗಲಿಗೆ ಬಲುಕಿಚ್ಚದ ಕೊರಿ ಇರತ್ತೆ ಕೊರ್ದಾತನು ಗಂತಕ್ಕೆ ಬರ್ತಾರೆ ಗಂಟೆಗೆ ಗೊತ್ತದಾತನು ಹಾ ഒരു ബർപ്പ് നാല് ബറോടത്തെ ಏರ್ ಬರೋ ഒരു ബറോട ಗೊತ್ತೇನು ಬರ್ಬನಾರ ಅರಿವು ಬರೀ ಹಲೋ ಬಲ್ಲದ ವಿಭಾಗದ ಸೆಮಿಫೈನಲ್ ಆಗಿ ನಾಗರಿಕತೆ ಎಲ್ಲಿ ಒಂದು ಸೆಮಿಫೈನಲ್ ಅಂದ ಅಲ್ಲಿಗೆ ಫೈನಲ್ ಒಕ್ಕ ಫೈನಲ್ ಸ್ಪರ್ಧೆ ನಮ್ಮ ನಿರೀಕ್ಷೆ ನಂತರ ಸಮಯ ದಾಟದ ಹೋಗ್ತದೆ ಸಮಯ ಕೈ ಮೀಡ್ದಾತಂಡೆ ನನ ತಡವರ ಬಲ್ಲಿಯತ್ತೆ ಬಲ್ಲಿ ಬಲ್ಲಿ ಈ ತನಕ ನಾವು ಆದುಕೊಂಡು ಒಂದು ಕಳೆದು ಓದೋದಕ್ಕೆ ಚಿಂತಿಸಿ ಫಲವಿಲ್ಲ ಮತ್ತೆ ಯಾವ ಬಗ್ಗೆ ಚಿಂತೆ ಮಾಡಬೇಕು ಬಲಿ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲ್ಲದ ಮಲ 1 ನಂಬರ್ದಲ್ಲಿ ಚೆನ್ನೈ ಕ್ರಿಕೆಟ್ ಹಿರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ 1 ನಂಬರ್ದಲ್ಲಿ ಕೋಟಿ ಕ್ರಿಕೆಟ್ ಬಲ್ಲದ ಮಲ ವಿಭಾಗದ ಸೆಮಿಫೈನಲ್ ಸಾಲು ಗಂತಕ್ಕೆ ಬರ್ತದ ಬಿಡುವ ಅಂತ ಬರ್ತಾರೆ ಬುಗ್ಗನಿತ್ತೆ ದೊಡ್ಡ ಬಲ್ಲಕ್ಕೆ ಬಲಿ ಬಲಿ ಅವರ ಒಂಥರ ಬಂದಿರಿ ಕಂತ ನನ್ನ ನೆತ್ತೆ ಬಿರಿತಿ ಸಾಲ್ದಾಗ್ಲಿ ಪದವು ಕರ್ನಾಟಕದಾಗಲ್ಲ ಕೊಳಚೂರು ಕೊಂಡೋಡ್ದಾಗಲ್ಲ ತಯಾರದಿ ಕೊಡೋಣ ನೆತ್ತೆ ಬಿರಿಕಿ ನಿಗ್ಲಿಗೆ ಸಾಲ್ ನಮ್ದಲಿಕೆ ತಗಲಿ ಚೆನ್ನೈ ಕ್ರಿಕೆಟ್ ಏರ್ಮಾಳ ತಗಲಿ ಕೋಟಿ ಕ್ರಿಕೆಟ್ ಬಿಟ್ಟರೆ ಸಂದರ್ಭದಲ್ಲಿ ಒಂದು ಬಾಲ್ದಾಕಲು ಬಲಿ ತಿರಬಲಿ ಬಿಡನೆ ಗಟ್ಟಿ ಮಾತಾಡು ಬಿಡನೆ ಬಲಿ ಬಲಿ ಮಂದಳಿಕೆ ಎ ಚೆನ್ನೈ ಕ್ರಿಕೆಟ್ ಏರ್ಮಾಳ್ ಎ ಕೋಟಿ ಕ್ರಿಕೆಟ್ ಏನಾಯ್ತು ಸಂದರ್ಭ ದೊಡ್ಡ ಬಾಲ್ದಾಕಲ ಬಾರಿ ಬಂದು ತಿಂತೀರಿ ಸಂದರ್ಭ
ಬನ್ನಿ ಬನ್ನಿ ಬನ್ನಿ. ಅಣ್ಣ ಪದವಿ ಕಾರಣಕ್ಕೆ ಪ್ಲೇವಿ ಡಿಸೋಜನ 1 ನಂಬರ್ ಬೇರೆಲ್ಲ ಕೊಳಚೆ ಕೊಂಡೋಡು ಸುಕುಮಾರ್ ಶೆಟ್ಟ ಬಂದಂಗ್ಳೂರು ವಿಭಾಗದ ಇರಲಿಲ್ಲ ನಲ್ಲ ವೈದ್ಯರ ಬರೋಡಾಗಲಿ ದೊಡ್ಡ ಬಾಲ್ದಾಕ್ಲ ತಗೊಂಡಿದ್ದಾರೆ ಬೆಳೆ ನಂದಲಿಕೆ ತಗ್ಲಿ ಚೆನ್ನೈ ಕರೆಕ್ಟ್, ಎರ್ಮಾಲ್ ತಗ್ಲಿ ಕೋಟಿ ಕರೆಕ್ಟ್. ಹಲೋ ಹಲೋ ಸಂದರ್ಭ ಸ್ವಾಭಾವಿಕ ಸಂದರ್ಭ. ಬಲ್ಲದಮಲ ವಿಭಾಗದ ಸೆಮಿಫೈನಲ್ ಸಾಲದಿರ್ಲು. ಬನ್ನಿ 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 ಬಲ್ಲಿ ಬಿಟ್ಟು ಬಲ್ಲಿ
ಹಲೋ ಓ ದುಂಬು ಪಿರನೆ ಹೋಗಿ ಮತ್ತೆ ದುಂಬುಪುರ ಪಾರಜ್ಜಿ ಅನಿತ ಸರಿ ಮಂತ್ ಬುಡ ಹಾಕಲಿ ಊಡೆ ಪೋಪರ್ದು ಗೊತ್ತಾಗ ಸರಿ ಮಂತ್ ಗಂಟು ನಿಂತಲ್ಲ ಗಂಟಲ್ಲ ಅಂತ ದಾಯ ಗಂಟು ಉಂಟು ಗಂಟು ನಿಂತಲ್ಲ ಬಣ್ಣಗ ತುಂಬ ತುಂಬ ಹೋಗ್ಬಾರು ಅವರ ಬಲ್ಲಿ ಅತ್ತೆ ಒಂದು ಸೆಕೆಂಡ್ ನಿಂತಾಗ ಕೊರ್ಲತ್ತೆ ಬೋ ದೇವರೇ ದಾದೆ ನಂದಳಿಕೆ ಶ್ರೀಕಾಂತ ಭಟ್ 1 ನಂಬರ್ದಲ್ಲೂ ಚೆನ್ನೈಕರ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ದಲ್ಲೂ ಕೋಟಿಕೇಟ್ ರೆಡ್ ಪಾಸಗಳ ಗಂಟೆ ಉಂಟಲೆ ರೆಡ್ ಪಾಸಗಳು 1 ಸೆಕೆಂಡ್ ಉಂಟು ಕೊರ್ಲಿರಲಿ ಆಯ್ತಾ ಹಲೋ ಅಡಗನೂರದ ಈ ಕೋಟಿ ಚೆನ್ನೈ ಜೋಡಕರ್ ಕಂಬಳಕ್ಕೊಟ್ಟಂಗೆ ಬಲ್ಲದಲ್ಲಿ ಭಾಗದಲ್ಲಿ ಎರೆಯನ್ನು ಕಟ್ಟದ ಅನೇಕ ಬಹುಮಾನ ಪಡೆಯಿನಾರು ಹೋಟೆಲ್ನ ಉದ್ಯಮಿಯಾದ ಇಪ್ಪಿನಾರು ಹತ್ತೂರು ಮನ್ಮಥ ಜೆ ಶೆಟ್ಟಿ ಈ ಕಂಬಳ ಕೊಟ್ಟಗೂ ಆಗಮಿಸಿದರೆ ಹತ್ತೂರು ಮನ್ಮಥ ಜೆ ಶೆಟ್ಟಿ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತದು ಬಲೆ ಬುಡ್ರಾನಿ ಬಲೆ ಆಂದ ಏತು ಪೊರ್ತಾಂಡಿ ಮತ್ತೆ ದುಂಬು ಪಿರಾಣೆ ಪೋಂದಿ ಪುನತ್ತನ ಒಂಜಿ ಬುಡ್ಮನ ಅಂತ ಬರಡು ದಾಯಕ ತಡ
ಹಲೋ ಅದು ಸಮಸ್ಯೆ ಅದಾಲ ಪಾತ್ರೆ ಜಗಳ ಏತ್ ಪುರುಷದ ಅದು ಬಾಬುದನ್ ಮಂಚ ಆಪ್ಜತೆ ಆಪಿನ ಪ್ರಯರ್ಲಿ ಉಂಟಾಗ ಉಪ್ಪದ ಕೋಡ ತಂಗಿ ಸಿಗಬೇಕಲ್ಲ ಯಾಕಂತ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾನೆ ಎರಡು ಅವೇರ್ಲಿ ಪತ್ತದ ನಗಲೆ ಅತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮುಂದಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ತೆಗ್ಡರ್ನ ಮುಂದಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ ಕೋಟಿ ಕರೆಕ್ಟ ಕೋಟಿ ಕರೆಕ್ಟ ಎರ್ಮಾಲ್ ರೋಹಿತ್ ತೆಗ್ಡರ್ನ ಮುಂದಿನ ನಂಬರ್ದಿರ್ಲು 30ನೇ ವರ್ಷದ ಅಡವೆನಂದಿಕೋರದ ಕೋಟಿ ಚೆನ್ನಯ್ಯ ಜೋಡೋಕರ ಕಂಬಳ ಕುಟ್ಟಡೆ ಭಾಗವಹಿಸಿನ ಬಲದಮಲ್ಲ ವಿಭಾಗದ 19 ತೆರಳೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 12:30 12:78 ಫೈನಲ್ ಪ್ರವೇಶ ಮಲ್ದನ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಮುಂದಿನ ನಂಬರ್ದಲ್ಲಿ ನಿಗಡನಾರೆ ಕೊಳಕೆರುವತ್ತೂರು ಆನಂದಿರ್ ಅಣ್ಣ ಬಲೆ ಪದೋ ಕನಕ ತಕ್ಕ ಬಲೆ ಕೊಳಚೂರು ಕೊಂಡು ತಕ್ಕಲೆ ಬರುದಿಲ್ಲ ಬರಂಗಿಲ್ಲ ರೀ ಪದವುಕ್ಕ ಪ್ಲೇವಿಡಿ ಸೋಜರ್ನ ಮುಂದಿನ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನಿರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆ ಪದವುಕ್ಕ ತಗಲಿಗೆ ಕೋಟಿ ಕರೆ ಕೊಳಚೂರು ಕೊಂಡಟ್ಟು ತಗಲಿಗೆ ಅಣ್ಣ ನಾವಿಡ್ದಲ್ಲಿ ಸಾಲದಾಗ್ಲ ತಯಾರಾದಿ ಪಡಣ್ಣ
ಪುತ್ತೂರ್ದ ಗೇಟ್ ಬೊಕ್ಕ ಆ ಬಗ್ಗೆ ಆ ತರತ ಸಂಪೂರ್ಣ ನಿಯಂತ್ರಣ ಸುಧಾರಣೆ ವೈರಾಣಲ ಗಿಡ ಹೊಡಿತು ಇತ್ತಿನ ಗಿಡ ಇತ್ತಿನ ಫೈನಲ್ ಆದ ಬೊಕ್ಕ ಐಕ ತುಂಬು ಓಲೆಜ್ಜಿ ಅಂದ್ ವ್ಯವಸ್ಥೆಲು ಅದೇ ಅಂಚಿನ ಮಾತ ವಿಚಾರ ಸುಧಾರಣೆ ಕಲ್ಪೋಡು ಐಟದಲ್ಲ ಮೋನೆ ತಕ್ಕ ಪಾತ್ರನೇ ಸೇಜ್ಜಿ ಇಜ್ಜಿ ಮಾತಾಡಗಳ ಒಂಜೇ ಲೆಕ್ಕ ಮಾತೆಲ್ಲ ಒಂಜೆ ಲೆಕ್ಕ ನ್ಯಾಯ ನಂದು ನಂದು ಇತ್ತೆ ಎಕರ್ನ ಮತ್ತೆ ಒಂದು ತಡ ಆತಂಡು ನಂದು ಇತ್ತದ ಮೂಲ ಮಾತೆಲ್ಲ ಪಾತೆರ್ನು ತಡ ಆಪುಜಿ ಬೇಗ ಬುಡುಪಿருந்து 11 ರಡತೆ ಅಂದ್ ಬೊಕ್ಕ ಈ ಲೈಟ್ದ ಮತ್ತೆ ವ್ಯವಸ್ಥೆ ಬುಡ್ಚಿಗತ್ತ ಬಯ್ಯ ಬುಡ್ಚದ ಅತತ್ತ ನನಾಲ ಈ ಲೈಟ್ ದೇವಸ್ಥಾನ ಅಂತ ದಾನೆ ಮಾಡುವೇರು ಅತ್ ಏರ್ಲ ದಾನೆ ಮಾಡಿವ್ರ ನಮ್ಮ ಕಥ ಇತ್ತ ಪನ್ಪುನಾಕ್ಲಿ ಪೂರ ಪಂಡ ದಾತನ್ ತೂಪುನಾಕಲ್ ತೂವೇರ ಬರ್ಪುಜರ್ ಗೊತ್ತುಂಡಿ ಅಂದ್ ಕೋಡೆ ಪೊರ್ಲುಡು ಕಾಂಡಿಡ್ಬೇಕ ಕಮಲ ಮಲ್ತೇರು ಮನದಾನಿ ಬನಕ ದಾದಾನ ಮಲ್ತೇರು ಕೂಡ ಲೈಟ್ ಬಾಡಿ ಮತ್ತ ಅವು ಎಡ್ಡೆ ಆಪುಜಿ ಮತ್ತೆ ಇತ್ತ ದಾನಾತನ್ ಗೊತ್ತುಂಡಿ ಜನಕ್ಲಿ ತಡ ಆತನ ಅಂದ್ ಒಪ್ಪಿಗ ಅಂಡ ತಡ ಉಡು ಅಂತ ಬೇಗ ಮಲ್ಪರ ಆಪಣ ಒಂದು ಪ್ರಯತ್ನ ಮಲ್ಪುಗ ಅತೆ ರವೀಂದ್ರಣ್ಣ ಓ ಇತ್ತ ದಾನೆ ಆತನ ಪಂಡ ಹಾ ಕಂಬುಲ ಆ ಸ್ಥಿತಿಗೆ ಬತಿ ಉಂಟು ಪಂಡ ಇತ್ತ ಜನಕ್ಲಿಗೆ ಬೋರ್ಚಿಂದ ಆತನ ಬೋಡ್ಚಿದ್ದಾತನು ಬಾರಿ ಉಮೇದಿಟ್ಟು ಟಿವಿ ಮತ್ತೆ ತೂ ಅಂತೇರು ಚಾನಲ್ ಅಂದ್ ಬೋರ್ಡು ಒಂದಿತ್ತನ ಕಂಬಳ ಅಂದ್ ಇತ್ತ ಅಕ್ಲಿ ಫಂಡ್ ಪೇರ್ ಕೆಲವದಕ್ಲು ಜೋಕುಲೆಡ್ ಪತ್ತಿನ ಅಚ್ಚ ವರ್ಷ ಪ್ರಾಯದಾಗ್ಲಿ ಎಲ್ಲ ಕಮಲ ಈ ಸರ್ ದೂಡುದು 4 ವರ್ಷದ ಬಕ್ಕ ಬಾರಿ ಉಮೇದಿತ್ತನು ಅಂದ್ ರಡ್ಡು ರಾತ್ರಿ ಅಂದ್ ರಡ್ಡು ರಾತ್ರಿ ರಡ್ಡು ಪಗೆಲ ಕಮ್ಮಲ ಅಂಡ ಬೋರ್ಡ ಅಂದು ಬೋಡ ಆರೋಗ್ಯದ ಪರಿಸ್ಥಿತಿ ದಾದ ಅತ ಅರಮಾಣಿದಾಯಗಾವು ಇರ್ಲುದಾಯಗಾವು ಮತ್ತೆ ಅವರನ್ನೇ ಲೆಕ್ಕ ಮಾಡ್ದಿತ್ತೇರಿ ಯಾಕರ್ದ ಏತ್ ಬಿಡ್ತೀರಿ ಅತೆ 6 ಲೆಕ್ಕ ಕೊಡಿ 20 ನಿಮಿಷಕ್ಕೆ ಹೆಂಗ ಲೆಕ್ಕ ಕೊಡುತ್ತೆ ಜಾಸ್ತಿ ಆತದೆ ಮಲ್ಲೆಜ್ಜಿ ಒಂದು ಬೇಗ ಬಿಡ್ತೀರಪ್ಪ ತಡಾತು ಜಪ ಅದ ತಾರು ಬಾರಿ ಮಲ್ಲ ಜವಾಬ್ದಾರಿದಾರ ಕಟ್ ಮಾಡಿದ ಕಂಬಳದ ನಂದು ಮುಲು ಬೊಲ್ಪುಡಿ ಇಂಚಿ ಕೂತೊಂದಿರಿ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂಜೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೊಳಚೂರ್ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದಮಲ ಎರಲು ಕೋಟಿ ಕರೆಕ್ಟ್ ಕೋಟಿಕರೆ ಕೊಳಚೂರ್ಕೊಂಡೊಟ್ಟುಗು ಚೆನ್ನೈ ಕರೆ ಪದವು ಕರ್ನಾಟಕ ಹೇಗ್ ಒಂದೊಂಜಿ ಸಾಲ್ ಬತ್ತಂಡ ಬೊಕ್ಕೊಂಜಿ ನಾವೇರ್ದ ಎಲ್ಲಿ ಹಾಕಲ ಸಾಲ್ ಬತ್ತಂಡ ಮಾತ ವಿಭಾಗದ ಎಲ್ಲ ಫೈನಲ್ ಪ್ರವೇಶ ಮಾಡ್ತಿಲ್ಲ ಕಾಪುಡು ಅದೇ ಅಂದು ಅಂಚಾದ ಫೈನಲ್ ಪ್ರವೇಶ ಮಲ್ತನ ಎರ್ಲೆನಗುಲ್ಲ ಬಾರಿ ತಡ ಮಲ್ಪಂದೆ ನಾನು ಎರ್ಲೆನ್ ಕಟ್ಟದು ಅಂಚಿ ಪೋಂದೆ ಒಂದು 2 ಸಾಲ್ ಬತ್ತನ ಫೈನಲ್ ಜಪ್ಪನಿಗೂ ತಯಾರಾದಿಪ್ಪೋಡು ಅಕಲು ತಯಾರಾದಿಪ್ಪಡು ಮುಕ್ಳು ಬತ್ತನ ಅಕಲ್ಲ ತಯಾರ ಅವರು ಇಪ್ಪಡು ಅಂದ ಬೊಕ್ಕ ಮೊಗಲು ಕರೆಕ್ಟ್ ಇತ್ನಾಗಲು ಬಾರಿ ತಡ ಮಲ್ಪಿರಿನ್ ಪುನಃ ಕಲ್ಪನೆ ನಿಗಲೇ ಬರ್ಚಿ ಬರ್ಚಿ 2 ಪಾಲ್ದಾಗಲ ಬಾರಿ ಜವಾಬ್ದಾರಿ ಇತ್ತನಾಗಲು ಬೇಗ ಬಿಡ್ಪೇರು ಈ ಸಾಲದ ಬೇರೆ ಕೈ ನಾಯರ್ದಲ್ಲಿ ವಿಭಾಗದ ಒಂದು ಸಾಲು ಹೊರಪಾಡಿ ಬಡಗು ಮನೆಲ ಇನ್ನ ಮಾಡಬಾರ್ದಾಗಲು ತಯಾರಿಪ್ಪೋಡು ಅಂದಂದು ಬಲುದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಪುನಗಳು ಕೋಟಿ ಕರೆಟಿ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟಿನೆರಲು ಚೆನ್ನೈ ಕರೆಟಿ ಪದವು ಕಾನಡಕ ಪ್ಲೇವಿಡಿ ಸೋಜರ್ನ ಒಂಜಿ ನಂಬರ್ದೆರಲು ದಾನೆ ಮತ ಆಂಡ್ ಪ್ರಕಾಶರೇ ರಡ್ಡು ಪಾಲ್ದಾಕಲ್ಲ ಬಲ್ಲು ಕೊಡ್ದಾತನ ರಡ್ಡು ಪಾಲ್ದಾಕಲ್ಲ ಗಂತು ಬಾತದ ಉಂತುದೇರೆ ಯಜಮಾನರಗಳು ಕರೆಕ್ಟೇ ಉಲ್ಲೇರೆ ಯಜಮಾನ್ರ ನಾಕಲ ಕರೆಕ್ಟ್ ಉಳ್ಳೇರು ಅನ್ನಂದು ಕರೆಕ್ಟ್ಲ ಉಲ್ಲೇರೆ ಕರೆಕ್ಟ್ ಉಲ್ಲೇರು ಬುಡ್ಪಿರುತ್ತೆ ಅಲ್ಲಿ ಕೊಡು
ನಾವು ಹೊರಪಾಡಿದಾಗುಲ್ಲ ಇನ್ನ ಮಾಡ್ಬಂದಾಗುಲ್ಲ ಆ ತರಕ್ಕೆ ಪೋಯರಾ ಓ ನಾವಿರ್ದೆಲ್ಲ ಬರ್ತಾರತ ನಾಯಿರ್ದಲ್ಲಿ ತೋಜಿ ಆಗ್ಲಿ ಬರೋಡಾಕ್ಲು ಬರುವೇರು ತಟವನ್ ಪುನಃ ಹತ್ತಾಗ್ಲು ಹ್ಮ್ ಚೆನ್ನೈ ಕರೆಕ್ಟ್ ಪದಾವು ಕಾನಡ್ಕ ಪ್ಲೇವಿ ಡಿಸೋಜರ್ನ ಒಂಜಿನ ಬದಲು ಕಂಬಳ ಕ್ಷೇತ್ರಡು ನಿರಂತರ ಸಾಧನೆ ಮಲ್ತನ್ ಬತ್ತನ ನಾವಿರ್ದ ಎಲ್ಲೆ ವಿಭಾಗಡು ಪ್ರಾರಂಭ ಮಲ್ತೆ ನಾವಿರ್ದ ಎಲ್ಲೆ ವಿಭಾಗ ಬಲುದ ಎಲ್ಲಿ ವಿಭಾಗ ಬಲುದ ಮಲ್ಲ ವಿಭಾಗೋಡ್ಲ ಕರಿನ ಹಲವು ವರ್ಷ నుంచి ನಿರಂತರ ಬಹುಮಾನ ಪಡೆದ ಬತ್ತನಕಲ್ ಪದಾವು ಕಾನಡ್ಕ ಪ್ಲೇವಿ ಡಿಸೋಜರ್ನ ಒಂಜಿನ ಬದಿರಲಿಲ್ಲ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳತೂರು ಕೊಂಡುಟ್ಟು ಸುಕುಮಾರ್ ಸೆಟ್ನೇರ್ಲು 30 ವರ್ಷ ಕಂಬಳೂರು ನಿರಂತರವಾದ ನಡಪಾದು ಕಾರ್ಯಾಧ್ಯಕ್ಷರಾದ ಹೊಸ ಹೊಸ ಆವಿಷ್ಕಾರವನ್ನು ಮಲ್ತದೆ ಕಂಬಳ ಕ್ಷೇತ್ರಗೂ ಹೊಸ ಆಯಾಮ ಕೊಡ್ತನರ್ ಕಳೆದ ವರ್ಷ ಬೇತೆ ಬೇತೆ ಪುದರ್ಲ ಈ ವರ್ಷಲ 10 ಹಲವು ಬಹುಮಾನ ಪಡೆದು ಬಲುದ ಮಲ್ಲ ವಿಭಾಗದ ಇರ್ಲೇಡು ಸಾಧನೆ ಮಲ್ತನ ಎಲ್ಲನ ಯಜಮಾನರು ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಸೆಟ್ಟು ಕೋಟಿ ಕರೆಕ್ಟುಳ್ಳೇರು ಬೈಂದೂರು ವಿವೇಕ್ ಪೂಜಾರರು ಉದಯೋನ್ಮುಖ ಓಟಗಾರರಾದ ಇಂಚಪ್ಪದ ದಿನಕ್ಕೂ ನಾವಿರ್ದ ಮಲ್ಲ ವಿಭಾಗ ಬಲ್ಲುದ ಮಲ್ಲ ವಿಭಾಗೋಡ್ಲ ನಿರಂತರ ಬಹುಮಾನ ಪಡೆದ ಬತ್ತನ ಊರಿ ಉದಯೋನ್ಮುಖ ಓಟಗಾರ ಬೈಂದೂರು ವಿವೇಕ್ ಪೂಜಾರ್ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟಿ ತರಬೇತಿ ಅಕಾಡೆಮಿದ ಮುಖಾಂತರ ತರಬೇತಿ ಪಡೆದು ಕಿರಿಯ ವಿಭಾಗ ಬೊಕ್ಕ ಹಿರಿಯ ವಿಭಾಗದ ಇರಲಿ ಗಿಡತ್ತೊಂದು ಬಹುಮಾನನು ನಿರಂತರವಾದ ಪಡೆದ ಬತ್ತನ ಶ್ರೇಷ್ಠ ಓಟಗಾರರೇ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಸೆಟ್ನ ಇರ್ಲಿ ಗಿಡಪ್ಪೇರು ಬಲಿ ರೆಡ್ ಪಾಲ್ ದಕ್ಕಲ ಬಿಟ್ರೆ ಬರಡು ಜಾಗ್ರತೆ ಮಂತ ರೆಡ್ ಪಾಲ್ ದಕ್ಕಲ ಬರಡು
ಬುಡುಪುನ ಲಕ್ಷಣ ಉಂಡಾ ಪ್ರಕಾಶ್ ಅವರೇ? ಚೂರು ಚೂರುಂಡು ಅಂದ ಆಜಿ ಅವ್ವ ಜತ ಚೂರಿತ್ತನೆ ಯಾವ್ದು ಅಡ್ಡ ಪಾಲ್ದಾಗೆಲ್ಲ ಒಟ್ಟಿಗೆ ಬರಡು ಒಂಜಿ ಬುಡುಪುನಂಚಿನ ಮನಸ್ಥಿತಿ ಬರಡು 179 ಜೊತೆ ಇರ್ಲಿನ ಭಾಗವಹಿಸಿಕೊಂಡು ಕೋಡೆ ಪ್ರಾರಂಭ ಆತನ ಕಂಬಳ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜನ್ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಸೆಟ್ನ ಬಲದಮಲ್ಲ ಇರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಕೊಳಚೂರು ಕೊಂಡೊಟ್ಟುಗು ಚೆನ್ನೈ ಕರೆ ಪದವು ಕರ್ನಾಟಕ ಏ ಇರ್ಲಿ ಬೈಂದೂರು ವಿವೇಕ ಪೂಜಾರ್ಲು ಪದವು ಕರ್ನಾಟಕದಲ್ಲಿ ಬೇರೆ ಬಜಗೋಲಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಕೊಳಚೂರು ಕೊಂಡೊಟ್ಟದಿರ್ಲಿ ಬೇರೆ ನಮ್ಮ ಕುಡ್ಲದಾಗಲ್ಲ ನೆರೆ ಪ್ರಸಾರ ಆಗ್ಲಿ ಸುರೂಕು ಬರ್ನಂಗ ಇತ್ತು ಬಂಗಂಡು ಗೊತ್ತುಜಿ ಕಂಬಳ ಇತ್ತ ಅಭ್ಯಾಸ ಅಂಕಲ್ನುಂಟು ಒಂದು ಅವು ಮಾತೆರೆಗ್ಲಾತೈತಿ ಒಂಜಿ ಬೊಟ್ಟುಗೆ ಸರ್ ರಟ್ಟುಂಡು ಬೊಕ ಅಡೆಗೆ ಪೋಯಿಂದ ಆಪುಂಡು ಸುರೂಕು ಕಂಬಳ ನಂಗ ಬಾರಿ ಸುಲಭ ಇತ್ತೆ ಬಂಗಾಂಡಲ ಅಕ್ಲೆ ಗೆಡ್ಡೆ ಅಂತ ತೋಜುಂಡು ಆನಂದ್ ಬಂಗಾಳ ಪುಟ್ಟುದಾತಂಡು ಅನ್ನೊಂದು ಒಂಜಿ ಏಕಾಗ್ರತೆ ಉಂಡು ಅತೆ ಅನ್ನೊಂದು ಚಾಚು ಚಪ್ಪದ ಈ ದೃಶ್ಯ ಕುಡಿಗೆಡೆ ಪ್ರಸಾರ ಮಾಡ್ತಾರೆ ಅತೆ ವೃದ್ಧಾಪ್ಯದ ಸಂದರ್ಭ ಪೂರ ಒಂದುಂಡು ಸ್ಪರ್ಶ ಕುಂತು ಬೇರು ಬಾರಿ ಜನ ಪನ್ಪುರಂಡು ಮೂಲವ ತೂಪು ನೆಡ್ದು ಟಿವಿ ತೂಪು ನೆಡ್ಡೆ ಅಂದು ಮೂಲು ಕಾಪುನ ವ್ಯವಸ್ಥೆ ಉಂಡಾಗಲ್ಲ ಟಿವಿ ಕಾಪುನ ವ್ಯವಸ್ಥೆ ಇಜ್ಜಿ ರೀಪ್ಲೇ ಮಾಡ್ತಿರುತ್ತೆ ಅವಿ ತುಪ್ಪಿರುತ್ತೆ ಬಲಿ ರಡ್ಡ ಪದಕ್ಲ ಬಲಿ ರಡ್ಡ ಪದಕ್ಲ ಬಿಡ್ರ ಬಲಿ ಜಾಗ್ರತೆ ಮಂತಲ್ನೆ ರಡ್ಡ ಪದಕ್ಲ ಕೋಟಿ ಕೆರಟಿ ಕೊಳತೂರು ಕೊಂಡೊಟ್ಟದಾಗಲು ಚೆನ್ನೈ ಕೆರಟಿ ಪದವು ಕರ್ನಾಟಕದಗಳು ದಾದೆ
ಹಲೋ ಹಲೋ ದಾಲ ಸುದ್ದಿ ಗಿದಾಗತ್ತೆ ಬಿಡ್ಪ ಬಿಡ್ಪ ಎರ್ಲೊಂತು ಅತೆ ತಾನಂತಂದೆ ಭಾರಿ ಕ್ರಮ ಕುಂತು ಒಂಜಿ ಭಯ ಮುಟ್ಟ ಆಡು ಒಂಜಿ ಮಧ್ಯಾಹ್ನ ಆಯ್ನತ್ ಮಧ್ಯಾಹ್ನ ಬೊಕ್ಕಾಣೊಂದು ಬೊಲ್ಪು ಗುಂದಿತ್ತು ಕೆಲವು ಲೆಕ್ಕ ತೆರೆತದೆ ಬೊಲ್ಪುಗು ಬುಗ್ಗಿನ ಮಧ್ಯಾಹ್ನ ಗಂಡಲ ಮುಗ್ಗು ಒಂದು ಪಂಡ ಒಂದಿತ್ತ ಕೆಲವು ಲೆಕ್ಕ ತೆರೆತದೆ ಒಂದು ಮಧ್ಯಾಹ್ನ ಒಕ್ಕಲ ಇಜ್ಜಿ ಮಧ್ಯಾಹ್ನ ಬೊಕ್ಕಾಂಡು ಬಯ್ಯ ಆಗಿದೆ ಯಾವ ಇಂಚಿನ ನಿಕ್ಲೆಗ ಆನಾಗ ಪಾತ ಉಂತಲೆ ಏತು ಬರ್ತಾ ಅಪ್ಪನಪ್ಪ ಉಂತಲೆ ದಾಯ್ ಗಂತರು ಉಂತಾರ ಆಪುಜ ಗಂತರು ಉಂತ ಸರಿ ಮಂತೊಂಡ್ರ ಆಪುಜ ರಡ್ಡ ಬಾದ್ಲಕಲ್ಲ ಸರಿ ಮಂತೊನ್ನತೆ ಗಂತಡೆ ಬಳಿ ಗಂತಡೆ ಉಂತಲೆ ಬಳಿ ರಡ್ಡ ಬಾದ್ಲಕಲ್ಲ ಬಳಿ ರಡ್ಡ ಬಾದ್ಲಕಲ್ಲ ಗಂತರು ಉಂತಲೆ ಇತ್ತ ಬುಡ್ಡನೆ ಬರೋಡು ಜಾಗ್ರತೆ ಮಂತೋಡು ಹಾ ಬಳಿ
ಕೋಟಿ ಕರಟಿ ಕೊಳತೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಚೆನ್ನೈ ಕರಟಿ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜಿ ನಮ್ಮದೆರು ಬಲ್ಲದ ಸೆಮಿಫೈನಲ್ ಪಂದ್ಯ ಫೈನಲ್ ಪ್ರವೇಶ ಆಂಡಲ ಅರ್ಥ ಅಪಜಾತ ಮಾರ ನಿಕ್ಲಿ ಓ ಈತ ಪುರ್ತಾಂಡಲ ಅರ್ಥ ಅಪಜಾತ ಅಂದ್ ಅದು ಯಾಕಡೆ ನಡೆದಂತ ಬಿಡ್ತೀರ ಕಡ್ದ ನಿರ್ದಬೇಕಾತನ ಹಾ ಆತಂದ ಲೇಟ್ ಆದನ ಅದೊಂದು ಸಮಯ ಕೂತ್ರಿದ್ದಿ ಮಾಡಕ್ಕೆ ಆಯ್ತಾ ಒಂದು ಚೂರು ಲಕ್ಷಣ ಉಂಟು నిఖిలకి ఏ బోడ అప్పగా కొన తుంతలే పనులు ఎంగులు ఉంటుందా అనమాట అప్ప పుడిపోయారా రవి ಎಂಚಿನೇ ಬಕ್ಕಲ್ಲ ತುಂಬ ತುಂಬ ಬೋದು ಆಯ್ಜ ಆಯ್ಜ ಪಂಪಣ ಬಕ್ಕಲ್ಲ ನರಮನೆ ಒಂಚೂರು ಅರ್ಥ ಅವಡು ಒಂಚೂರು ಒಂದು ಸೆಕೆಂಡ್ ಉಂಟದು ಕೊರ್ಲತ್ತೆ ಅರ್ಲೇನು ರೇ ಉಂಟದು ಕೊರ್ರ ಅಪ್ಪ ನಿಕ್ಲೆಗೆ ಬಲಿ ಬಲಿ ರೆಡ್ ಬದಕ್ಲ ಬಲಿ ಪದವು ಕಾನಡಕ್ಕ ಪ್ಲೇವಿಟಿ ಸೋಜರ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಕೊಳತಿರ್ಕೊಂಡೋಟು ಸುಕುಮಾರ್ ಶೆಟ್ಟನಾರ್ಲು ಕೋಟಿ ಕರೆಕ್ಟ್ ರೆಡ್ ಬಾಲ್ದಕ್ಕಲ್ಲ ಬುಡನ ಬೋರ್ ಜಾಗ್ರತ ಮಂತೋಡು ಬಲಿ ಅಕುಲೇನಿ ನೆನಪುಂಡು ನಮಕು ಬೈಂದೂರು ವಿವೇಕ್ ಪೂಜಾರ್ಲು ಪದವು ಕಾನಕದೆಲ್ಲಂಗಿಡ ಬೇರೆ ಬಜಗೋಲಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ ಕೊಳಚಿರ್ಕೊಂಡೋದೆಲ್ಲಂಗಿಡ ಬೇರೆ
ಹಲೋ ಓ ಅರ್ಜೆಂಟ್ ಇಜ್ಜಿ ಓ ಅಮಸರದಲ್ಲ ಇಜ್ಜಿ ಖಂಡಿತ ಇಜ್ಜಿ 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 ನಮಕ್ಕಂತೂ ಇಜ್ಜೆ ಇಜ್ಜಿ ಖಂಡಿತ ಇಜ್ಜಿ ಅಂದು ಓ ಮುರಣಂಜಿ 3 ಗಂಟೆ ಮಟ್ಟ ಇತ್ತ ರಾತ್ರಿ ಮತ್ತೆ ಕೆಲವು ಮಂಗಳವಾರ ಹೊತ್ತು ನೋಡು ಅಭ್ಯಾಸ ಆತ ನಮಕ್ ಅತೆ ಕೆಲವು ಮಂಗಳವಾರ ದಾನಿ ಬುಲ್ಪುಗು ಮಂಗಳವಾರ ಬೇತ ಜನ ಇರ್ತೀರಿ ಒಂದು ಕೆಲವು 10-15 ಗಂಟೆ ಆಯ್ತು ನೋಡು ಕೋಟಿ ಕರೆಕ್ಟ್ ಕೊಳತ್ತೂರ್ಕೊಂಡೊಟ್ಟು ಸುಕುಮಾರ್ ಸೆಟ್ನೇರ್ಲು ಚೆನ್ನೈ ಕರೆಕ್ಟ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂಜಿನ ನಂಬದಿರ್ಲು ಬಲ್ಲದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ದ ಸ್ಪರ್ಧೆ ದಾಯಕ ಗೊಬ್ಬೆ ಪಾಡ್ಬಾರಿ ಸರಿ ಮಂತೋನ್ಲ ತೇವು ಇತ ಪಣ್ಪುಣ ಬರ್ತೀವಿ ನನಗೆ ಈ ನಮ್ಮನ ಮಂತಾರ ಬಿಡ್ರೆ ಅಜ್ಜ ಅಪ್ಪ ನಿಖಲ ಬರ್ತಾನೆ ನಿಖಲ ಬಿಡ್ಲೆ ಉಂತಲೆ ಮಲು ಪಿರ ಪಣ್ಪಾರೆ ಕಂಬಳ ತಡ ಹಾಕೊಂಡು ಮನೆ ರಾತ್ರಿ ಹಾಕೊಂಡು ಪುಲ್ಯಕ್ಕೆಲ್ಲ ಹಾಕೊಂಡು ರಾತ್ರಿ ಪುಲ್ಲಕ್ಕಿಲು ಕಾಂಡೆ ತಡ ಮಲ್ಪುನ ಇರೋದು ಗೊತ್ತು ಅತಿ ಆ ಪುಲ್ಯಕ್ಕೆಲ್ಲ ಮಲ್ಪುನೇರು ಅವ ಆಪುನ್ ತನ್ನತಿಗೆ ಅವ ಐತಾತಿಗೆ ಹಾಕೊಂಡು ನಂದು ಸೂರ್ಯ ನಮ್ಮದಲ್ಲ ಮನ್ಪರಕ್ಕೆ ಬುಲ್ಪ ಆಪುನು ಸೂರ್ಯಕಾಂತನ ಕತ್ತಲೆ ಆಪುನು ಅಂದು ನಮನದಲ್ಲ ಇದ್ದೇಟ್ ಹಲೋ ಪುಟ್ಪ ಬರ ಲಕ್ಷಣ ಉಂಡು ಲಕ್ಷಣ ಕಡಿಮೆ ಕೋಟಿ ಕಟ್ಟಿ ಕೊಳತಿರ್ದಗಳು ಚೆನ್ನೈ ಕಟ್ಟಿ ಪದವು ಕರ್ನಾಟಕದಗಳು
ಹಲೋ ಓ ಕಂಬಳ ಒಂಜಿ 10 ಗಂಟೆಗೆ ಮುಗಿಪೋಡು ಆಲೋಚನೆ ಮಲ್ತೊಂದಿತ್ತ ಅಂದು 10 ಗಂಟೆಗೆ ಮುಗಿಪುನ್ನೆ ದಾಲ ಆಲೋಚನೆ ಮಲ್ಕೊಂಡು ಬಿಡ್ಚು ಅವಂದು 10 ಗಂಟೆದಲ್ಲೇ ಕಂಬಳ ಮುಗಿತು ಪದಾವು ಕರ್ನಾಟಕ ಪ್ಲೇವಿಡ್ ಡಿಸೋಜರ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಒಳಚೂರು ಕೊಂಡಾಡು ಸುಕುಮಾರ್ ಶೆಟ್ಟಿಯಲ್ಲೂ ಕೋಟಿ ಕರೆಕ್ಟ್ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ಸಮ 12:57 12:57. ಅಣ್ಣ ಹೊರಪಾಡಿ ಬಡಗೋವನ ತಕ್ಕಲ ಇನ್ನ ಮಾಡಬಂದ್ ತಕ್ಕಲ ಬಲೆ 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 ನಾಯರ್ದಲ್ಲಿ ಭಾಗದ ಸೆಮಿಫೈನಲ್ ಸಾಲು ಹೊರಪಾಡಿದಾಗಲ್ಲ ಇನ್ನದಾಗಲು ಬರ್ತಾರಾ ಹೊರಪಾಡಿ ತಕ್ಕಲ ಬರಡು ಬತ್ತೀರ್ ಒಳ್ಳಿರ್ ಇನ್ನ ಮಣಬಂದ್ ತಕ್ಕಲ ಬತ್ತೀರ್ ಹೊರಪಾಡಿ ಬಡಗೋವನ ತಕ್ಕಲ ಬರಡು ಓ ಬರೋಡೆ ಏರ್ ಬರ್ತಾರೆ ಭಾಗವಹಿಸಾದ ನಾಯರ್ದಲ್ಲಿ ವಿಭಾಗದ 81 ಜೊತೆ ಇರಲಿಡೆ ಅಂದ್ರೆ ರಡ್ಡು ಬಾಲ್ದಾಗಲ್ಲ ಬರ್ತಾರಾ ಕುಡಂಜಿ ನಂದು ಕುಡಂಜಿ ಸ್ವಾಮಿ ಬಣ್ಣಲ್ಲಿ ಫೈನಲ್ ಪ್ರವೇಶ ಮಾಡ್ಬಾರ ಸ್ಪರ್ಧೆಗಳಲ್ಲರೆ ಹೊರಪಾಡಿ ಬಡಗುಮನ ದಿವಾಕರ ಚೌಟರ್ನಲ್ಲಿ ಕೋಟಿ ಕರೆಕ್ಟ್ ಇನ್ನ ಮಣಬಾನ್ ಸಾರದ ನಿಲಯ ಸಂತೋಷ ಒಂಜೆ ನಂಬರ್ ತೆರಳುಳ್ಳ ಚೆನ್ನೈ ಕರೆಕ್ಟ್ ಕೋಟಿಕರೆ ಹೊರಪಾಡಿ ಬಡಗುಮನ ತಕ್ಕಲಿಗೆ ಚೆನ್ನೈ ಕರೆ ಇನ್ನ ಮಣಬಾನ್ ಒಂಜೆ ನಂಬರ್ ತೆರಲಿಗೆ ಪಟ್ಟೆ ಗುರುಚರಣ್ ಹೊರಪಾಡಿ ಬಡಗುಮನ ದಿವಾಕರ ಚೌಟರ್ನ ನಾಯರ್ದಲ್ಲಿ ವಿಭಾಗದಲ್ಲಿ ಗಿಡ ಬೇರೆ ಉಕ್ಕಾಡಿ ಗೋಲಕ್ಕೆ ಸುರೇಶ್ ಶೆಟ್ಟಿ ಇನ್ನ ಮಣಬಾನ್ ಸಾರದ ನಿಲಯ ಸಂತೋಷ ನಾಯರ್ದಲ್ಲಿ ವಿಭಾಗದ ಒಂಜೆ ನಮ್ಮ ತೆಲಂಗಾಣ ಬೇರೆ ನಾಯರ್ದಲ್ಲಿ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ 89 ಜೊತೆಯಲ್ಲೂ ಕೂಟೋಡು ಬಾಲ್ ಪಡೆಯುತ್ತೀರು ನಾವಿದ್ದ ಎಲ್ಲಿ ವಿಭಾಗಗಳು 89 ಜೊತೆಯಲ್ಲೂ ಕೂಟೋಡು ಬಾಲ್ ಪಡೆಯುತ್ತೀರು ಫೈನಲ್ ಪ್ರವೇಶ ಮಲ್ಪರೆ ಸೆಮಿಫೈನಲ್ದ ನನ್ನೊಂದು ವಿಭಾಗಗಳು ಸ್ಪರ್ಧೆ ಡಿಪ್ಪುನಕ್ಲು ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ ನೀರ್ಲು ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ಇನ್ನ ಮಣ್ಮಾನ್ ಸಾರದ ನಿಲಯ ಸಂತೋಷ್ ಹೆಗ್ಡೆನ ಒಂಜಿ ನಮ್ಮದಿಲ್ಲ ಪಟ್ಟೆ ಗುರುಚರಣ್ ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ ನೇರ್ಲಿಲ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಇನ್ನ ಮಣ್ಮಾನ್ ಸಾರದ ನಿಲಯ ಸಂತೋಷ್ ಹೆಗ್ಡೆನ ಒಂಜಿ ನಮ್ಮದಿರ್ಲೇನು ಗಿಡಪ್ಪನ ಓಟಗಾರನಗಳು ಅಣ್ಣ ಬಲೆ ಬಲೆ ಗಂತು ಬಲೆ ಬಲೆ ಅಣ್ಣ ಕೋಟೆಗಾರ ತಗೊಳ್ಳು ಬಲೆ ಪದಾವು ಕಾನಡ್ಕದಾಗಲ್ಲ ಕೊಳಚೂರ್ದಾಗಲ್ಲ ಎರ್ಲೆಗೆ ನೀರ್ ಪಾಡ್ದು ಒಂತ ಸಮಯಗೆ ತಂದು ಹನ್ನೊಂದು ಕುಡರ ಸ್ಪರ್ಧೆಗೆ ಬರೋಡಾಪುಂಡು ತಡಮಲ್ಪಂದ ಬರೋಡತೆ ಬೇತೆ ಓಲ ಸಾಲಿಜ್ಜಿನ ಮಡ ಹನ್ನೊಂದು ಸೆಮಿಫೈನಲ್ ದ ಮಾತ ಸಾಲು ಮುಗಿನ ಆ ಸಮಯಾವಕಾಶ ಕೊರ್ಕನ್ನಗ ಸಾಲು ಇಜ್ಜಿ ಅತೆ ಅಂಚ ಅದು ನಿಗಲು ರಡ್ಡು ಪಾಲ್ದಾಗುಲ್ಲ ಅಂತ ಮಲ್ಲ ಮನಸ್ಸು ಮಲ್ತದು ಎರ್ಲೆಗೆ ಒಂಚೂರು ರೆಸ್ಟ್ ಕೊರ್ದು ಒಂಚೂರು ನೀರ್ ಮೀನು ಪಾಡ್ದು ಕುಡರ ಸ್ಪರ್ಧೆಗೆ ಆ ತಾರೀಕು 19 ವಿನಂತಿ ಮಲ್ತೊಂದಲ್ಲ ಸಮವರ್ತನಗಳು ಪದಾವು ಕರ್ನಾಟಕದಾಗಲ್ಲ ಕೊಳಚೂರ್ದಾಗಲ್ಲ ಸಹಕಾರ ಕೊಡು ಅಣ್ಣ ನಾರ್ಪಗರ್ಲಿ ರಡ್ ಪಾಲಕುಲ ಕೋಟಿಕ್ಕರೆ ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನರ್ಲಿಗೆ ಚೆನ್ನೈಕರ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಹೆಗ್ಡೆರ್ನ ಒಂಜನೇ ನಂಬರ್ದಲ್ಲಿಗೆ ಅಣ್ಣ ನಾರ್ಪಗರ್ಲಿ
ನಾವರ್ದ ಇಲ್ಲಿ ವಿಭಾಗದ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡ್ ಕರೆಟ್ ತಯಾರೊಂದುಲ್ಲರೆ ಹೊರಪಾಡಿ ಬಡಗು ಮನೆ ತಕಲು ಕೋಟಿ ಕರೆಟ್ ಇನ್ನ ಮಡ್ಮಾನ್ ಶಾರದಾ ನಿಲಯದ ಕುಲು ಚೆನ್ನೈ ಕರೆಟುಲ್ಲ ಅಣ್ಣ ರಡ್ಡು ಪಾಲಕುಲ ಪಿರಮಲ್ತು ಬುಡ್ರನೆ ಬರಡು ಪಟ್ಟೆ ಗುರುಚರಣ್ರೆ ಹೊರಪಾಡಿ ಬಡಗು ಮನೆ ದಿವಕರ್ ಚೌಟರ್ನೆ ನಾವರದಲ್ಲಿ ಗಿಡಬರೆ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಹೆಗ್ಡೆರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಗಿಡಬರೆ ಅಣಬಲೆ ಪಿರಮಲ್ ಪ್ಲೇ ಹಲೋ ರಾಜು ಅಣ್ಣ ಓ ಪಲ್ಲೆ ಸುಧಣ್ಣ ಕಂಬಳದ ವ್ಯವಸ್ಥೆ ಒಂಜಿ ಬದಲಾವಣೆಗೆ ಈ ಕಂಬಳ ಯೂನಿವರ್ಸಿಟಿ ಅಡುವೆ ನಂದಿಕೂರದ ಕಂಬಳ ಯೂನಿವರ್ಸಿಟಿ ವಿಶ್ವವಿದ್ಯಾನಿಲಯ ಕಂಬಳ ಕ್ಷೇತ್ರದ ಆತ ಮಾತ ವ್ಯವಸ್ಥೆಯಲ್ಲಿನ ಬದಲಾವಣೆ ಹೊಸ ಹೊಸ ಪ್ರಯೋಗಗಳು ಪೂರ ಆತಿನ ಮೂಲೆ ಕಂಬಳದ ಇತಿಹಾಸ ಒಂಜಿ ಸೃಷ್ಟಿ ಮಲ್ಪಣ నేను ప్రామాణికవాద మాత్రలో ఉప్పు నంచిన సంగతి సుధಣ್ಣ ಆತ ಟ್ಯೂಬ್ಲೈಟ್ ಇದ್ನ ಕಂಬಳನ್ನು ಫ್ಲಡ್ ಲೈಟ್ ಕಣತಿನಿ ಅಡುವೆ ನಂದಿಕೂರು ಆತ ಐದು ಬೊಕ್ಕ ಸಮಸ್ಯೆ ಆಪಣ ಟಿವಿದ ಒಂದು ಸಂಗತಿ ಕಣತಿನಿ ಅಡುವೆ ನಂದಿಕೂರು ಐದು ಬೊಕ್ಕದ ಇಂಪ್ಲಿಮೆಂಟ್ ದಾದ ಉಂಡ ಈ ಲೇಸರ್ ಬೀಮ್ ನೆಟ್ವರ್ಕ್ ಅವು ಹೆಂಗ್ ಗೊತ್ತು ಜಾಣ ಮುರಾಣಿ ಮುಟ್ಟಲ್ಲ ಗೊತ್ತು ಜಾಣ ಏರೋ ಪಂಡೀರು ಇಂದುವೆ ಎಂಕಲ್ ರತ್ನಾಕರ್ ಮೂಲು ಇಂದುವೆ ಮಂಜಟ್ಟು ನಿಂತು ಪಣ್ಣಗ ಸುಕ್ಮಾರನೆ ಪಂಡೇರಿಗೆ ಮಲ್ಪಲೇನು ಮಲ್ಪಡೋವು ಅದಕ್ಕೆ ದಾದ ಬೇತೆ ಸಮಸ್ಯೆಯಲ್ಲಿ ಮಾತ್ರ ಇತ್ತನ ನಮ್ಮ ಒಟ್ಟಿಗೆ ಉಲ್ಲ ಅಂತ ಪಂಪನ ಪಾತಿರಲ್ಲ ಪಂಟೇರಿಗೆ ಕೋಡೆ ಬುಡ್ಪೇರು ಇಜ್ಜಪ್ಪ ಬುಡ್ಪೇರು ಸತ್ಯ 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 ಮುತ್ತ ಹುಡುಗಿ ಆಯ್ತಾ ಬಂದವೇ ನಿಖಿಲ್ ನಡತೋದೆ ಈ ಕೋಡೆ ನೀ ತೂಪಿನ ಕೋಡೆ ಜತ್ತಿ ಇರ್ಲಿಕ್ಕೆ ಚಾನ್ಸ್ ಮಲ್ತ ದಾಯಿ ಮಲ್ತೀನಿ ಕಂಬಳ ಇಂಚ ಸುಧಾರಣೆ ಬೇಗ ಮಲ್ಪೆ ರ್ಯಾಪ್ ಪಂಡ್ರ ದೃಷ್ಟಿ ಮಲ್ತೀನಿ ಹೊಸ ಪ್ರಯೋಗ ಮಲ್ತೀನಿ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ರೋಹಿತ ಗಟ್ರು ಪಂಡೀರು ಮಲ್ಲ ಇರ್ಲಿಕ್ಕೆ ಮತ್ತೆ ಮಲ್ತಂಡು ಸಮಸ್ಯೆ ಹಾಪುಂಡು ಜತ್ತಿ ಸುತ್ತುಡು ಬುಡುಪುನ ಇರೋನು ಗಿಡವ ಚಾನ್ಸ್ ಗಾನಗ ಬುಡುಪುನ ಇರೋ ಬುಡುಪುನ ಗಿಡವ ಟೈಮಿಂಗ್ ಜಾಸ್ತಿ ಬರ್ಕೊಂಡು ಅಣ್ಣ ಸುಕ್ಮರಣಿ ದಾದ ಬಂಡೇನ್ ಬಂಡ ಒಂಜಿ ಸಮಯನು ಏತ ಕಮ್ಮಿ ಮಲ್ಪರೆ ಹಾಪುಂಡು ಕಂಬಳ ಮುಗಿಪುನ ಅಲ್ಪ ಚಾನ್ಸ್ ತಡ ಮಲ್ಪೇರು ಐದು ಬಕ್ಕಾಗಲೇ ಒತ್ತೆ ಕೊಡ್ತು ಗಿಡ ಹೊಡು ಗಿಡ ಅವಕಾಶ ಉಂಡತ್ತ ಉಂಡು నేను ಮಾತ್ರ ಆಲೋಚನೆ ಮಲ್ತಿಂದ ಹೇಗಂತ ಒಂದು 24 ಗಂಟೆ ಕಂಬಳ ಮುಗಿಪರೆ ಹಾಪುಣ ಅಂತ ಒಂದು ಪ್ರಯತ್ನ ಬರ್ತೀನಿ ಪ್ರಯತ್ನ ಮಲ್ತೇನೆ ಆಯ್ಜಿನ್ ಬಂಡ ಕಂಬಳ ವ್ಯವಸ್ಥಾಪಕರನ್ನ ತಪ್ಪು ಇಜ್ಜಿನೆಟ್ಟು ಇಜ್ಜಿ 3 ತಿಂಗಳು 4 ತಿಂಗಳು ಪಿರ ಹೊಡೆದು ಕರೆತ್ತ ಬೇಲೆ ಬುಕ್ಕೊಂಜಿ ಕುಡೊಂಜಿ ಮಾತ ಮಲ್ತೊಂದು ಕಂಬಳ ವ್ಯವಸ್ಥೆ ಮಲ್ಪೇರು ಎರ್ಲೇನ ಯಜಮಾನರನ್ನ ತಪ್ಪುಲಜ್ಜಿ ಇಜ್ಜಿ ಅಕ್ಳೆಲ್ಲ ಯಾನ್ ದೂರ ಒಂದು ಇಜ್ಜಿ ಇಜ್ಜಿ ಏರೈಟ್ ಒಟ್ಟಿಗೆ ಪರಿಚಾರಕ ವರ್ಗ ಅಂತ ಪಂಪನ ನಮ್ಮ ಪಂಪನ ಅಕ್ಕಲ್ನ ಸಮಸ್ಯೆ ಜಾಸ್ತಿ ಉಂಡು ಜಾಸ್ತಿ ಎತ್ತು ಮಿಕ ಮೀರಿದು ಬೋತು ಅವು ಮಾತೆರೆಗಳ ತೋಜೊಂದುಂಡು ಅತ್ತ ಇನಿ ಜನ ನಮ್ಮ ಪಂಪಿನತ್ತು ಜನ ಇನಿ ಕಂಬಳನು ಏತ್ ಎಲ್ಲೆಲ್ಲೇ ಪ್ರಾಯದ ಜೋಕುಲು ಕಾಲೇಜ್ ಬಿಡ್ದು ಬೈದೆ ಜೋಕುಲು ನೆಕಲು ಮಾತ ವಾಟ್ಸಪ್ ಮಾತ ಡಿಸ್ಕಸ್ ಆಪುಂಡು ಮಕ್ಕಳನ್ನ ಅವು ವಾವಾ ಎರು ವಾವಾ ಜೊತೆ ಆ ಜೋಕ್ಲೆ ಗೊತ್ತು ನಿನಗೆ ಕಂಬಳದ ಗ್ರೂಪ್ ಸುಮಾರು ಇಲ್ಲ ಎತ್ತ ವರ್ಷದ ಕಂಬಳಕ್ಕೆ ಹೋಗುದಿಲ್ಲ ನಂಗೆ ಎರ್ಲೇನ ಪುದರ್ಲ ಗೊತ್ತುಜಿ ಜನಕ್ಕಳೆಲ್ಲ ಪುದರ್ ಗೊತ್ತಿಪ್ಪುಜಿ ಹೊಸ ಜವಣರಿಗೆ ಪ್ರತಿ ವರೆಗಳ ಇಡೀ ಈ ಕಾಲಕ್ಕೆ ಬಂದಾಗ ಇಚ್ಚಿನ ಎರುಕು ಬಾಳದ ಗಿಡ ತೋರುದಿಲ್ಲ ಎರುತ್ತ ಚರಿತ್ರೆ ಪೂರಾ ಜವಣಿರ್ ಮಾತ ಇನಿ ಡಿಸ್ಕಸ್ ಮಲ್ಪನ ಕಾಲಘಟ್ಟಕ್ಕೆ ನಮ್ಮ ಕಂಬಳ ಇರ್ತದನ್ನು ಇನ್ನಿದ ಪರಿಸ್ಥಿತಿ ಈ ವರ್ಷದ ಕಂಬಳದ ಒಂದು ಆಲೋಚನೆ ಮಲ್ತಂದ ನಮ್ಮ ಕಂಬಳ ಏತ್ ವರ್ಷ ಪಿರಬೋತ ಆ ಪರಿಸ್ಥಿತಿ ನಮ್ಮ ಇನಿ ಎತ್ತದ ಕೂಡ ಎತ್ತಿಯ ಅತ್ತ ಕಂಬಳ ಪಂಡ ಸುಧಾರಣೆ ಮಲ್ಪರಿಗೋಸ್ಕರ ಭಾರಿ ಆತ ಜನ ಐಟ್ ಭಾರಿ ಮಲ್ಲ ಪುದಾರ ಪಂಡ ಈ ಸುಧಾರಣೆ ಮಲ್ಪರ ಸುಕುಮಾರನೆ ಕೆಲಸ ಮಲ್ತಿನಾತ್ ಆ ಕಾಲ ಏರ್ಲ ಮಲ್ದಿಜೇರಿ ಬುಡ್ಪೇರು ಬುಡಾಡು அந்த புடுப்பேருக்கு நமக்கு
ಅಂಚ ಹಾ ಕಂಬಳ ಒಂಜಿ ಪೊರ್ಲುಡು ಸುಧಾರಣೆ ಆವಡೊಂದು ಪಣ್ಣಕ್ಕೆ ಎಡ್ಡೆ ಮನಸ್ಸುಡು ಕೆಲಸ ಮಲ್ತನಕಲು ಸಾವಿರಾರು ಜನ ಹಾ ಕಂಬಳ ಇಂಚ ಆಯರ ಬಲ್ಲಿನ ಪಂಡು ಆಲೋಚನೆ ಮಲ್ತನಕಲು ಒಂಜಿ 10 ಜನ ಹಾ ಅಂಡ ಎಡ್ಡೆ ವಿಷಯಗೂ ಹಾ ಪುಳಿ ಪುಂಟುಂಡೈತೆ ಪೇರಿಗೆ ಪುಳಿ ಪುಂಟ ಕೊಜ ಪಾಪುಡ ಜವು ಆವಡೆ ತಾವು ಹಾ ಇಂಚಿತ್ತಿನ ಮನೋಸ್ಥಿತಿದಕ್ಕೂ ಕಮ್ಮಿ ಆವಂದೆ ಈ ಕಂಬಳ ಸುಧಾರಣೆ ಆಗ್ತದೆ ಮಲ್ಲ ಮನಸ್ಸು ಮಲ್ತದ ಒಂಜಿ ವ್ಯವಸ್ಥೆಗೆ ಪೂರಕವಾದ ಕೆಲಸ ಮಲ್ಪಡದೆ ಮಲ್ಪೊಡಿ ಆತ ಕಂಬಳ ಸಂಘಟನೆ ಮಲ್ಪುನು ಕರೆ ಮಲ್ಪುನು ಆಯ್ತ ಆ ವ್ಯವಸ್ಥೆದ ಪಿರೋಡು ಇದೇ ಗೊತ್ತುಂಡು ಸರಿ ಎಂಕಲ ಗೊತ್ತುಂಡು ಉಡುಪೇರು ಆಟ ಮಲ್ತೊಂಡ್ಲಿರಿ ದುವೇ ಕತೆ ಸುಧಾರಣ ಬುಡುಕಾಯಿ ಬುಡುಕ ಸಾಮಾಜಿ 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 ಬಣ್ಪೇರತ್ತೆ ಸರಿ ಮಲ್ಪೋದು ಬಣ್ಪೇರತ್ತೆ ಒಜ್ಜಿ ಪಾಲ್ದಾಕಲ್ಲ ಈಕಲ್ಲ ಸಮ ಉಳ್ಳ ಬುಡಿಯರ ಬಲ್ಲೇದು ಬಣ್ಣಗಳು ಚರಿತ್ರೆ ಹೇಳಜ್ಜಿ ಎಕ್ಕಡೋರಿ ಮೂಲ ಬಂಡೇರಿ ಎಂಕಲ್ ಸಮ ಮಲ್ಪ ಒಂದು ಬಣ್ಪೇನೆ ಅತ್ತ ಮಕ್ಕಳು ಎಂಕಲ್ ತಡ ಮಲ್ಪ ಒಂದು ಬಣ್ಪನು ಬುಡಿಯರ್ನಿ ಮುತ್ತಲೆ ಹೊರಪ್ಪಾಡಿ ಬಡಗುಮನೆ ದಿವಾಕರ್ ಚೌಟ್ರನೇರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಇನ್ನ ಮಡಮಾನು ಶಾರದ ನಿಲಯ ಸಂತೋಷ್ ಶೆಟ್ಟರ್ 1 ನಂಬರ್ ದೇರ್ಲು ಚೆನ್ನೈ ಕರೆತ್ತ ಇನ್ನ ಮಡಮಾನು ಶಾರದ ನಿಲಯ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ ದೇರ್ಲು ನಾಯರ್ದ ಎಲ್ಲೆ ವಿಭಾಗಗಳು ಭಾಗವಹಿಸದ 89 ಜೊತೆ ಇರಲಿದೆ ನನ್ನ ಸೆಮಿಫೈನಲ್ 30ನೇ ವರ್ಷದ ಅಡ್ವೆನಂದಿಕೂರು ಕೋಟಿ ಚೆನ್ನಯ ಜೋಡುಕರೆ ಕಮಲಕೂಟದ ನನ್ನ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರು ಇನ್ನ ಮಡಮಾನ್ ಶಾರದ ನಿಲಯ ಸಂತೋಷ್ ಹೆಗ್ಡೆ 1 ನಂಬರ್ ಫೈನಲ್ ಪ್ರವೇಶ ಮಲ್ದಿನ ಇನ್ನ ಮಡಮಾನ್ ಶಾರದ ನಿಲಯ ಸಂತೋಷ್ ಹೆಗ್ಡೆ 1 ನಂಬರ್ ಏನಾರು ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಚಪ್ಪಳಿಜ್ಜ ಆತ ಬೊಬ್ಬೆ ಬಾಡ್ಯಾರು ಹಲೋ ಹಲೋ ಸಮ ಬತ್ತನಕ್ಲು ಬರಡು ಇಟ್ ಬೇಗ ಬರ ಎಕ್ಕಡದೊಂದು ಕತೆ ಗೊತ್ತು ನೀರಿ ಎಕ್ಕಡೊಂದು ಸಮಾಸ ಮಾದಿತ್ತುಂಡು ಕರೆ ಖಾಲಿ ಉರಿದಿತ್ತುಂಡು 1 ಗಂಟೆ ಮುಟ್ಟ ಕರೆಕ್ಟ್ ಕಾತುಂಡು ಕರೆಕ್ಟ್ ಬತ್ತಿರಿ 1 ಗಂಟೆ ಬೊಕ್ಕ ಕರೆಕ್ಟ್ ಬತ್ತಿ ಬೊಕ್ಕ 1 ಗಂಟೆಲ್ಲ 5 ನಿಮಿಷ ಕರೆಕ್ಟ್ ದುಂಬು ಪಿರ ಮಲ್ದಿರಿ ಖಾಲಿ 1 ಗಂಟೆ 5 ನಿಮಿಷನ ಬಜಿ 1 ಗಂಟೆಲ್ಲ 5 ನಿಮಿಷ ಅಂಚಾದು ಹಲೋ ಹಲೋ ನಾವಿರದಲ್ಲಿ ಫೈನಲ್ ದ ಕರೆದೆಪ್ಪರೆ ಇನ್ನ ಮಡಮಾನದ ಕುಲ್ಲ ವೇಣೂರು 3 ಕೋಡಿದ ಕುಲ್ಲ ಬರೋಡಣ್ಣ ಕೂಡ್ಲೆ ಬೋಡು ಬರ್ಪುನ ಐತಾರ ದಾನಿ 22ನೇ ತಾರೀಕು ದಾನಿ ಬಂಗರಕೂಳೂರು ಮಂಗಳೂರು ಕಂಬಳ ಅವಲ್ಲ ಜತ್ತಿ ಸುತ್ತಡೆ ಚಾನ್ಸ್ ಮಲ್ಪುನಂಚಿತ್ತು ವ್ಯವಸ್ಥಾಪಕರು ಮಲ್ದಿರ್ಗೆ ಸುದ್ದಿ ಬತ್ತನು ಅಧಿಕೃತವಾದ ಬಂಡ ಇನಿದಾದ ಮಲ್ತನ ಇಲ್ಲೇ ಮಲ್ಪಿರವ್ಲು ಎಲ್ಲ ಆಂಡ ಇನಿ ಮೂಲ ಈ ಪ್ರಯೋಗ ಮಲ್ತಿನ ಉದ್ದೇಶದಾದ ಕಂಬಳ ಎಂಚ ಸುಧಾರ್ಪೇರು ಬೇಗ ಆಪಣ ಬಂಡ ದೃಷ್ಟಿಗೆ ಮಲ್ತೀನಿ ಅತ್ತ ಈ ಕಂಬಳ 129 ಜೊತೆ ಎರಲು ಪಾಲು ಪಡೆದಿನ ಈ ಕಂಬಳ ನಿಜವಾದ್ಲ ಪನ್ನೊಂದು 10 ಗಂಟೆಗೆ ಫೈನಲ್ ಆವಡಿತ್ತು ಬೊಲ್ಪಿಗೆ ಆವಡಿತ್ತು ಬೊಡ್ಚಿ 2 ಗಂಟೆ ಬುಡ್ಕ 16 ಗಂಟೆ ಗಂಟ್ಲ ಆವಡಿತ್ತು ಅತ್ತ ಇತ್ತೆ ಗಂಟೆ ಏತಾಂಡು ಗಂಟೆ 4 ಮತ್ತೆ ಕಮ್ಮಿ ಆವಡ ವಾಚಿದು ಒಂದು ಆಂಡಲ ಈತಿಯರ್ಲೇನ್ ಪತ್ತೊಂದು ಕೋಡೆ ಶುರುವಾತಿನ ಕಂಬಳ ನಲ್ಲ ಮುಗ್ಗೆರೆ ಕೇಂದ್ರಿಂದ ಪಂಡ ಈ ಕಂಬಳ ಎಕಡೆ ಸುಕುಮಾರ್ ಶೆಟ್ಟಿ ಒಂಜಿ ಪಾತ್ರೆ ಬಂಡೇರು ಹೊಸ ಕರೆ ಕಾಡ್ತದ್ದು ನಲ್ಲ ಕಂಬಳ ಮಲ್ಪನ ಉಮೇದ್ ದಕ್ಲು ಉಳ್ಳೇರು ಈ ಉಮೇದ್ ಮತ ಹೆಚ್ಚು ನಮಕ್ ಮಾತೊಂದು ದಾಯ ಮಲ್ತಂದ ಇಲ್ಲಕ ಆ ಒಂದು ಉಂಡಿತ್ತೆ ಓಡ್ಚಾಂಡು ಮಲ್ಪನ ಪರಿಸ್ಥಿತಿಗೆ ಸತ್ಯ ಪನೋಡಾಂಡ ಬೋಡ ಸುದಂಡಂದು ಅಗತ್ಯನೇ ಅತ್ತ
ಕಂಬಳದ ವ್ಯವಸ್ಥಾಪಕರಿಗೆ ದಾಲ ಒಂಜಿ ಒಂಜಿ ಅರ್ಥನೇ ಜನರ ವ್ಯವಸ್ಥೆ ಅದು ಬೋಡು ಅತ್ತ ಬೊಕ್ಕ ಇತ್ತೆ ಕಂಬಳ ವ್ಯವಸ್ಥಾಪಕರು ಕಂಬಳ ಕರೆ ಮಲ್ಪೇರು ಕಂಬಳದ ವ್ಯವಸ್ಥೆ ಪೂರ ಮಲ್ಪೇರು ಮಾತ ಮಲ್ಪೇರು ಓ ಸಮಸ್ಯೆ ಇಲ್ಲ ಸ್ವಲ್ಪ ಇನಿ ಕಂಬಳಗ ನೆಟ್ ದಾದ ಪಾಲ್ಗೆತ್ತೊಂಡ್ರೆ ಬರ್ಪುನ ಎರ್ಲೇನ ಹಾಕ್ಲು ಹಾ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಕೇಳಿದ್ದು ಕಂಬಳ ಒಂಜಿ ಕ್ರೀಡಾ ಆಯೋಜನೆ ಮಲ್ಪೇರು ಯಾರಣ್ಣ ಅವುಜ್ಜಿ ದಾಯಿಜ್ಜಿ ಬಲ್ಲೆ ದಾಯಜಿ ನೋಡಿ ಈ ಪರಿಸ್ಥಿತಿ ದಾದಾತನ ಬಂಡ ಕರೆಕ್ಕೆ ಎರ್ಲು ಜಾತಿ ಬೊಕ್ಕ ಇಡೀ ಕಂಬಳ ದೇವಸ್ಥಾನ ಕರೆ ಎರ್ಲಿನ ಯಜಮಾನ್ರಾಗ್ಲ ಕೊರಿಯ ನಮ್ಮ ವ್ಯವಸ್ಥೆ ಮಲ್ಪುನಾಯ್ ಬರೀತಿ ಆ ವ್ಯವಸ್ಥಾಪಕ ಮಾತ್ರ ಅಡ್ವೆ ನಂದಿಕೂರು ಕಂಬಳದ ಕಾರ್ಯಾಧ್ಯಕ್ಷರು ಸುಕುಮಾರ್ ಶೆಟ್ಟಿ ಅವು ವೇದಿಕೆ ಬಂಡ್ರೆ ಮಾತ್ರ ಬೊಕ್ಕ ಕಂಟ್ರೋಲ್ ಆರ್ನಾಗ ಇಟ್ಟಿಜ್ಜಿ ಇಜ್ಜ ಹೊಲ್ತು ಅವು ದಾನೆ ಅಂತ ಬಂಡ ಎರ್ಲಿನಕ್ಲು ಆಲೋಚನೆ ಮಲ್ಪಡೋದ ಬೊಡ್ಚ ಒಂಜಿ ಪುರ್ತುಗ್ ಸರಿಯಾದ ಕರೆಕ್ಟ್ ಬರೋಡು ಅತ್ತ ಕರೆಕ್ಟ್ ಬತ್ತಿ ಬೊಕ್ಕದ ಕತೆ ಎರು ಒಂಜಿ ಉಂತುಜಿ ಬೊಕ್ಕೊಂಜಿ ಕೂಡ 1000 ಸಮಸ್ಯೆಲು ಉಪ್ಪುವ ಅವು ಪೂರ ಮುಲ್ಪ ಕರೆ ಕಾಲಿದಿ ಒಂದು ಕಂಬಳ ಮಲ್ಪುಂಡು ಬಂಡ ನಿಕ್ಕದಾದ ಅರ್ಥ ಅವು ಆಯರ ಬಲ್ಲಿ ಅವು ಐದು ಏರು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರೊಂದು ಒಂಜಿ ಮನಸ್ಸನ್ನು ಮಲ್ಪಡ ಬೊಡ್ಚ ಮಾತೆಲ್ಲ ಸೇರಿದ ಮಲ್ಪಡು ಅತ್ತ ನಮ್ಮ ಕಂಬಳ ಅಂತ ಎನ್ನೋಡು ಕಂಬಳಕ್ಕೆ ಬತ್ತಿ ಬೊಕ್ಕ ನಮ್ಮ ಕಂಬಳ ಮಾತೆಲ್ಲ ಎಣ್ಣೀರ್ನ ಬಾರಿ ಸುಲಭ ವ್ಯವಸ್ಥೆ ಅತ್ತ ಅವು ಎನ್ನು ಜರತೆ ನೋಡು ಅವು ತಿಳಿಯೋ ನೋಡು ಎರು ಪಾರೋಡು ಎರು ಮೆಡ್ಲು ಮಲ್ಪೋಡು ಮಲ್ಪಡು ಒಂಜಿ ಚರಿತ್ರೆ ಪನೋಡಿಯಾನ ಹತ್ತೂರು ಜಯಣ್ಣ ಎತ್ತಿರು ಆ ಕಾಲೋಡು ಎರು ಗಿಡದ ಬಂತು ಬಾರಿ ಪುತ್ತರ್ ಮಲ್ತಿನಾರು ಐಡ್ ಬೊಕ್ಕ ಹತ್ತೂರು ಮನ್ಮತ ಜೆ ಶೆಟ್ಟಿ ಅರ್ನ ಸುಪುತ್ರೆ ಬಟ್ ಎಲ್ಲೇ ಕಂಜಿಲನ್ ಗೆತ್ತೊಂದು ಒಡೆ ಮುಟ್ಟ ಒಂಜಿ ಪ್ರಯತ್ನ ಒಂಜಿ ಮನುಷ್ಯನ ಅನ್ಪಂಡ ಎರ್ಲಿನ ರಾತ್ರಿ ಫ್ಲಡ್ ಲೈಟ್ ಬಾಡ್ದು ಎರ್ಲಿನ ರಾತ್ರಿ ದತ್ತದು ಲೈಟ್ ತೂನಾಗ ಎರ್ಲಿ ಅಕಲ್ ಚಕ್ರ ಯಾರೇ ಬಲ್ಲಿ ಅತ್ತ ಎಲ್ಲೇ ಕಂಜುಲತ್ತ ಆ ನಮೂನೆ ಟ್ರೈನಿಂಗ್ ಮಲ್ತದು ಒಂಜಿ 2-3 ವರ್ಷ ನಿರಂತರವಾದ ಬಲ್ಲದ ಎಲ್ಲಿ ವಿಭಾಗಗಳು ಸಿರೀಸ್ ಮಲ್ತಿನಕ್ಕು ಒಂದು ದಾದ ಆ ಎರ್ಲಿನ ತಾಂಕುನ ಆ ಎರ್ಲು ಪಾರೋಡು ಪಂಪನ ಒಂಜಿ ಪ್ರಯತ್ನ ಜೊತೆಟ್ಟು ಕಂಬಳಗ್ ಬತ್ತಿ ಬೊಕ್ಕ ಕಂಬಳ ಸುಧಾರಣೆ ಆವಡು ಪಂಪನ ಒಂಜಿ ಎಲ್ಲೇ ಮನಸ್ಸು ಕಾಣಲ ಬೋಡತ್ತೆ ಬೋಡು ಪಾರ್ನೂರು ಪಾರುಡೆ ಎರ್ಲೇನು ಮುಲ್ಪ ಎತೋ ಎರ್ಲೇನು ನಮ್ಮ ತೂಪ ಅಂತಡು ಕೆಲವು ಎರ್ಲು ಉಂತೆಲ್ಲ ಕೇಳುಜ ಗೊತ್ತುಂಡು ನಮ್ಮ ಅಕ್ಕವು ನೇ ಭಾರಿ ವರ್ಷದ ಪಿರವು ಪುನ್ಬೊಡ್ಚಿ ಚೆನ್ನೈ ಪಂಪನ ಎರು ಇತ್ತು ಚೆನ್ನೈ ನೀ ಅಂತಾರಾಷ್ಟ್ರೀಯ ಮಟ್ಟದ ಚೆನ್ನೈ ಬಾರಿ ಮಲ್ಲ ಪುದರ್ ಬಡಿ ನೇರು ಚೆನ್ನನ ಅಭಿಮಾನಿನ ವರ್ಗನೆ ಬೇತೆ ಉಂಡು ಚೆನ್ನನ ಎಂಚಿನ ಗೊತ್ತುಂಡು ಇರೆಗೆ ಮೂಜಿ ಸರ್ತಿ ಆ ತಿರ್ಗವನ ಕಾಲೋಡ್ಲ ಮೂಜಿ ಸುತ್ತು ತಿರ್ಗದ ಬತ್ತನ ಚೆನ್ನೈ ಸಮ ಉಂತುವೆ ಒಂದು ಅಪೇದಕ್ಕೂ ಎಂಚಿನ ಆಲೋಚನೆ ಮಲ್ದಿನಿ ಐದು ಬೊಕ್ಕ ಆ ಎರು ಉಂತರ ಕೇಂಜಿ ನೆತ್ತ ಲಾಭ ಒಂದಾಲ ಪಡೆ ಒಣಗ ಅನ್ಪಂಡು ಎದುರ್ದಕ್ಕೂ ಆಲೋಚನೆ ಮಲ್ದಿನಿ ಕುದ್ರಾಡಿ ಉಂತೊಂದಿತ್ತುಜಿ ಕುದ್ರಾಡಿಲ ಸುರುಕು ಉಂತೊಂದಿತ್ತು ಎರ್ಲೆಗ್ ದಾದ ಹೊರ ಎಂಕಲ್ನ ಮುಂಗದ ಬಲ್ಲಿ ಕೈ ಬುಡ್ಲೆ ಎಂಕಲ್ ಬಾರು ಒಂದು ಒಂಜಿ ಪಂಡ ತವಕ ಬುಂಡ ಐಕ್ಲೆ ಬೇತೆ ಕತೆ ಗೊತ್ತಾ ಬುಂಡ ಒಂಜಿ ವೇಳೆ ಐಕ ಬಾಯಿ ಬರ್ಪುಂಡ ಏಪ ಬಂತು ಮಗುಳ್ಡ ಏಪ ಬಂತು ಮಂಗ ಈ ಏನಂದ ದಾಯ ಪತ್ತೊಂದು ಯಾನ್ ಪಾರ್ವ ಏನ್ ಬಂತು ಈ ನಮ್ಮನೆ ಬೊಡಿಪಾದ ದೀಪಾತ ಖಂಡಿತ ಬಂತು ಬಂತುವನೆ ಕಂಬಳ ಇದು ಮಾತ ಬಣ್ಣಲ್ಲ ಕಂಬಳ ಸುಧಾರಣೆ ಅವಡು ಕಂಬಳ ಇನಿ ಈ ಅಂತಾರಾಷ್ಟ್ರೀಯ ಮಟ್ಟಡು ಕಂಬಳ ಇನಿ ಒಂಜಿ ಮೆನ್ಕೊಂದುಂಡು ಈ ಪೊರ್ತುಡು ಮಾತ ನಮ್ಮ ಸ್ವಾರ್ಥ ತೂವಂದೆ ಎರು ಪಾರೋಡು ಅವು ಬೇತೆ ಎರು ತಾಂಕುನ ವಿಷಯನ ಐತ ವಿಷಯ ಬಾರಿ ಬಾರಿ ಆತ ಕತೆಕಲು ಮಾತ ಉಲ್ಲ ಆಂಡ ಪಾರ್ನು ಎರು ಪಾರುಂಡಿ 124 ಜೊತೆ ಇರ್ಲನಗಳು ಪಾಲ್ಪಡೆದಿರ್ಪಂಡ ಮಾತೆರ್ಲ ಮೆಡ್ಲಿಗೆ ಬತ್ತಿನಕುಲು ಹತ್ತದೆ ಆಂಡ ಮನಸ್ಸು ಎಂಕ್ ಮೆಡ್ಲು ಬೋಡು ಬತ್ತಿನಕುಲು ಇಪ್ಪೇರು ಐಕಂದು ಗಂಟೆ ಕಟ್ಲೆ ಅವಳು ತಿರ್ಗಾದ ಇರ್ಲಿಗೆ ತಡ ಮಲ್ತದು ಆ ಇರ್ಲಿನ ನಚ್ಚಾದು ರಡ್ಡು ದಿನ ಕಂಬಳ ಅಂತ ಪಂಡ ಸುಧಣ್ಣ ಆತ ಎಲ್ಲೇ ವಿಷಯ ಇರ್ಲಿಗೆ ಮೈಬೇನೆ ಇಪ್ಪುಂಡು ಗಿಡವನಕಲು ಸೋಪು ವೇರು ಮಾದ ಬುಡ್ಪುನ ಕತೆ ಬಿಡ್ಲಿ 15 ಜೊತೆ ಮಾದ ಬುಡ್ಪುನಕುಲ್ಲಿ ರಕಲ್ ಪೂರ ಇರುತ್ತಾ ಆಧಾರದ ಮಿತ್ತೆ ಭೂಮಿ ಉಂಟು ನಾಕು ನೀನು ಮಾತು ಸುಧಾರಣೆ ಮಲ್ಪೊಡ್ಚ ಉದ್ಯಮ ಆದಿತ್ತೆ ಅಂತ ಎಡ್ಡೆ ಶಬ್ದವು ಈರೆಗೆ ದಾಯ ಗೊತ್ತುಂಡ ಈ ಕಂಬಳ ಉದ್ಯನ ಬಲ್ಲಿ ನಿರಂತರವಾದ ನಡಪೊಣದಿತ್ತಡ ಮಾತೆನಲ ಸಹಕಾರ ಬೋಡು ದಾಯ ಬಲ್ಲೆ ಎರು ಸಾಂಕುನಾಯೇ ಕುಡುಬುಲೆ ಪವನಾಗಲ ಜ್ಞಾನ ಉಪಕರಣೆ ಅತ್ತ ಬೊಕ್ಕ
ಎರು ಗಿಡಪ್ಪನಾಕಲ ಬತ್ತನ ಮಾದಾದ ಬುಡಪನಾಕಲ ಕಿದೆಟ್ಟು ಎರು ಸಾಕುನಾಯೆ ಮಾತೇನೆಗಳು ಉದ್ಯೋಗನೇ ತಾವು ಮೊಕ್ಕಲಿಗೆ ಉದ್ಯೋಗ ఆయన ಬುಳಿತನ ಬುಳೆಕಲ್ ಒಂಜಿ ರೇಟ್ ಏಟ್ 85 ರೂಪಾಯಿ ಮುಟಕ್ಕೆ ಕುಡುಕು ಇತ್ತನದ ಸುಧಾರಣ ಈ ವರ್ಷ 1 ಕೆಜಿ ಕುಡುಕು 85 ರೂಪಾಯಿ ಇತ್ತನ ಕಾಲೊಡ್ಲ ಎರ್ಲೆನ ಏರು ತಾಂಕದಿರು ಅಪಗ ಆ ಉಮೇದು ಉಂಡತಿ ಈ ಒಂದು ಇಂಚಿತನ ಕಲಕ್ ಬಣ್ಣಗ ಸಾವಿರಾರು ಜನ ಸೇರ್ನ ಕಲಕ್ ಬನ್ನಗ ಆ ಪುದರ್ನ ದಾದ ಪ್ರತಿಷ್ಠೆಗಿಂದ ಏರು ಗಿಡವಿರ ಆ ಪ್ರತಿಷ್ಠೆನ ಹೊರಿತ ನೋಡಬೋಡ್ಚ ಖಂಡಿತ ಉರಿಪೋಡತ್ತ ಈತ ಮಾತ ದಾಯ ಯಾನ್ ಪಾತೆರ್ನ ಬಂಡ ಎರ್ಲು ಕರೆಕ್ಟ್ ಇಜ್ಜತಿ ಇಜ್ಜೆ ಇಜ್ಜೆ ಅಂಚಾದ ರಗಾಳ ಇಜ್ಜತ ನಂಕ್ ಪಾತೆನು ಐತೆ ಉತ್ತರೆ ಬುಡ್ಪಾಯ್ಕಲ್ಲ ಐತೆ ಪಾತೆ ಹೊಡಿಚಿದ ಬಣಿಯರ ಏರ್ಲ ಇಜ್ಜೆ ಏರ್ಲ ಇಜ್ಜತ ಸಮ ಸಮ ಬತ್ತನಕ್ಳು ಬರೋಡಿ ಅವು ಬರೋಡಿ ಅಕಲ್ ಬತ್ತಿನ ಉಪಾಯ ಅಜ್ಜಿ ಅವ ಅಕಳ ಗಿಡ ಜರ್ನ ಕಂಬಳ ದುಬ್ಬು ಹೋಗಿರೋ ಸಾಧ್ಯನೇ ಜತ ಹಲೋ ಹಲೋ ಕೊಳಚೂರು ಕೊಂಡೋಡ್ತಕ್ಲು ಮರ ಬಿಚ್ಚದಿಗೆ ಪದವು ಕರ್ನಾಟಕದಕ್ಕೂ ಕೂಡಲೇ ತಯಾರಾದ್ ಬರೋಣ ಮರ ಬಿಚ್ಚದ ರೈಜ ಗೊತ್ತುಜ್ಜಿ ಕೊಂಡೋಡ್ತಕ್ಲು ಮರ ಬಿಚ್ಚಾದಿಜೇರಿ ಅಕಲ್ ಕೂಡಲೇ ತಯಾರಾಪಿರು ಪದವು ಕರ್ನಾಟಕದಕ್ಕೂ ಬರೋಡು ಬೆಲೆ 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 ಬರೋಡಿ ರಾಜವಣ್ಣ ಓ ಪುತ್ತೂರ್ದ ಕಂಬ್ಲಡ್ಲ ಜತ್ತಿಯರ್ಲೆಗೆ ಚಾನ್ಸ್ ವಿಶೇಷವಾದ ಮುಲ್ಪದ ವ್ಯವಸ್ಥೆನು ಇಡೀ ಕಂಬಳ ಪ್ರೇಕ್ಷಕರು ಕಂಬಳಾಭಿಮಾನಿಗಳು ಒಪ್ಪುನ ರೀತಿಯುಂಟು ಖಂಡಿತವಾದಲ್ಲ ಆತ ಇನ್ನು ಸಂಪೂರ್ಣವಾದ ಆರೋಪ ಇತ್ತಂಡ ಎರ್ಲೆನ ಯಜಮಾನರಿಗೆ ಪೋಪುಣ ದಯವಿಡ ಪುದರ್ ಹಾಕಲ್ಲ ಮಣ್ಪನಮ್ಮ ಆತ ತಡ ಏನಕ್ಕೆ ಆರೋಪ ಮಲ್ಪುಣಂಡ ಇನ್ನು ಕಂಬಳ ಕ್ಷೇತ್ರ ಎರ್ಲೆನ ಯಜಮಾನರಾಗ್ಲೇ ಮಲ್ಪೋಡು ಅಕಲ ಪುದರ್ ಬಂಡಿ ಬೆಟ್ಟಿಗೆ ಕೆಲವಕ್ಕೆ ಬೇಜಾರಾಪುನಗಳು ಒಳ್ಳೆಯರು ಬೇಜಾರಾಪನ ವಿಷಯ ಬೇತೆ ಸುಧಾರಣ ನಮ್ಮ ಬೇತೆಕಲ್ಲ ಪೂರ ಹಾಕಲ್ಲ ಒಟ್ಟಿಗೆ ಪುದರ್ಗೈತಣ್ಣ ಹೆಜ್ಜೆ ಮಾತಾಡ್ಬಿಡ್ಪುರ ಪುದರ್ಗೈತಣ್ಣ ಜಾತಿ ನಮ್ಮ ಪುದರ ಪನ್ನೋಡ ಐನ ಹಾಕಲ್ಲ ಹಾಕಲ್ಲ ಕಂಬಳ ತಡಾಪನ ಇರ್ಲೇನ ಯಜಮಾನರಾಗ್ಲೇನ್ ಪಂಡು ಇನಿ ಟಿವಿಡ್ ಬೊಕ್ಕೊಂಜಿ ಮೊಬೈಲ್ ತೂಪನ ಪೂರ ಇನಿ ನಿಗಾಟ ಮಲ್ತಾತು ಕುಸಲ್ ಪಾತಿರ್ತಾನಲ್ಲ ಪೋಪುಡು ಆತ ಅಂಡ್ ಒರಿಯೇ ಕೆಪ್ಪೆರ್ಲೆಕ್ಕ ಒಂಜಿ ರೂಮ್ ದಲ್ಲಿ ಕುಲೊಂದು ಮೊಬೈಲ್ ಅಥವಾ ಟಿವಿ ತೂನಾಗ ಆಯನ ಪರಿಸ್ಥಿತಿ ಎಂಚೆಪ್ಪು ಬಂಡ್ಲಿ ಏತೋ ಇಲ್ಲ ಹೆಚ್ಚೆಚ್ಚಿನ ಗಲಾಟೆ ಅವು ಕಂಡನೆ ಬಿಡಿ ಮತ್ತೆ ಡೈವರ್ಸ್ ಆತನ ಕೇಸ್ ಉಂಡು ಕಂಬಳದವರನ್ನು ಬೊಕ್ಕಂಜಿನ ಇಂಬೆ ಕಂಬಳ ಸುರುವಣ್ಣ ವಾ ಸೀರಿಯಲ್ ಅಜ್ಜಿ ಟಿವಿ ಟಿಪ್ಪಿ ಎಲ್ಲ ಕಂಬಳನಿ ಕಂಬಳನಿ ಆಳು ಗಜ್ಜಿಗೆ ಅರಿದೀತು ಗಜ್ಜಿ ಬೇತು ಕಬಡಿದಾನೆ ಆ ಎಕಡೆ ಬಣ್ಣವೇ ಪುದಾರು ಕರೆಕ್ಟ್ ಇತ್ತೆ ಕೋಡೆ ಶುರುವಾತಿನ ಕಂಬಳ ಇದ ಮುಟ್ಲ ಮುಗಿಜಿನ್ ಪಂಡ ಆ ಸೀರಿಯಲ್ ತುಪ್ಪನ ಪೊಂಜು ಪೊಣ್ಣು ಮಗಲು ಕಣ್ಣೆರಡ ಗಲಾಟೆ ಮಲ್ಪೆರಿತಿ ನಾವು ಬೊಡಿದ್ಯಾ ಮಲ್ಪೊಡೆತ ದಯಮಾಡ ಸ್ವಾತಂತ್ರ್ಯ ಇಲ್ಲ ರಜನಗಳು ಒಟ್ಟಿಗೆ ಎತ್ತ ಅಂಚೆ ಉಜ್ಜಲ ಕಥವು ಎನ್ನ ಧಾರಾವಾಹಿ ಬೋತು ಕೋಡೆ ಅಲ್ಲಿ ಸೈಯರೆ ಬಿದ್ದಾಡ್ತ ಸೈತಲ್ಲ ಇಜ್ಜಂತ ಪಡ್ಪುನ ಕನ್ಫರ್ಮ್ ಮಾಡೋದು ಈ ಪೊಂಜು ಅಲ್ಲಿಗೆ ಸಯ್ಯರ ಮೂಜಿ ಎಲ್ಲ ಉಂಟು 3 ತಿಂಗಳು ಉಂಡು ಅವು ಇರ್ನ ಪ್ರಾಣೇಶ್ ಪಂಡಿಪೇರು ಬಾರಿ ಸೋಕುಡು ಒಂಜಿ ಒಂಜಿ ಸ್ಕ್ರಿಪ್ಟ್ ಅಂತುವಿನಿ ಮಾಮಿಲಿ ಮರ್ಮದ ಗಲಾಟೆ ಅದು ನೀನು ಸಾರಿಗೆ ಉಪ್ಪು ಹಾಕ್ಲಿಲ್ಲ ಅಂದು ಸಾರಿಗೆ ಉಪ್ಪು ಹಾಕ್ಲಿಲ್ಲ ಅಂದು ಒಂದೇ ಪಾತಿರ ಆನಿ 15-20 ನಿಮಿಷ ಅವೇ ಧಾರಾವಾಹಿ ಮಲ್ನ ಮೋನೆ ಮಾತ ಪಾಡ್ದೆ ಮಲ್ ಪಣ್ಪುನ ಮೋನೆ ಮಾತ ಡುಮ್ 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 ಅಲ್ಲಿ ತೂಪ ಆಗತ್ತೆ ಆಯ್ತಾ ಬೊಕ್ಕೊಂಜಿ ವಾರೋಡು ಕುಡೊಂದು ಸೀರಿಯಲ್ ಬರ್ಪುಣತಿ ಮನದಾನಿ ಮನದ ಇಲ್ಲ ಅತ್ತೆ ಏನ್ ಪಂಡು ಇಲ್ಲ ಅತ್ತೆ ಅಂತ ಪಣ್ಣಗೆ ಇಲ್ಲದಕ್ಲ ಪೂರ ಮೋನೆ ಡಿಗಿ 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 ಪೂರ ಬರ್ತದೆ ಸುಮಾರು ಬತ್ತು ಮ್ಯೂಸಿಕ್ ಪೂರ 20 ನಿಮಿಷ ಇಲ್ಲ ಅತ್ತೆ ಇಡ್ಕೊಂಡು ಮನದಾನಿ ನಾನು ಹಾಕಿದ್ದೀನಿ ಅತ್ತಿಗೆ ಏನ್ ಪಣ್ಣಗ ಆತಿ ಮೂದಿ ಡೈಲಾಗು ಮೂದಿನ ಪೋಂಡೆ ಅದಪ್ಪ ಬೊಕ್ಕ ಅಲ್ಲಿಗೆ ಈ ಮಾಮಿ ಹಾಕುನ ಬೊಕ್ಕೊಂದು ಇಂದು ಆನಗ ವರ್ಷ ಗಟ್ಟೆ ಬೋಪುಜ ನಮ್ಮ ಇಲ್ಲ ರಾಜವಣ್ಣ ಸೀರಿಯಲ್ ತು ಎರಜ್ಜಿ ಈಗ ಇಲ್ಲಡಿ ಒಂಜಿ ಹಿರಿಯ 60 ದಿನ ಇಲ್ಲ ಇತ್ತೇರು 6 ಬಂಡೇರು ಇಕ್ಕದ ಹಾಲು ಮುಡ್ಚಿ ಮಗ ಅಮೃತ ವರ್ಷಿನಿ ಒಂಜಿ ಸೀರಿಯಲ್ದ ಪೊರ್ತು ಕೊಂಚಿ 5ನೇ ಪಾಟ್ ನೋಡು ಬಂಡೇರು ಅಮೃತ ವರ್ಷಿನಿ ಎಕ್ಕಲೆಗಳ ಇಲ್ಲದೊಲೈ 5 ತೂವಂತೆ ಗೊತ್ತಜ್ಜಿ ಅಂಚ ಅಮೃತ ವರ್ಷಿನಿ ಒಂಜಿ ದುಬೈಗೆ ಹೋಯರುಂಡು ಬೇರೆ ಒಂಜಿ 2 ದಿನ ಇಲ್ಲದ ಬಿದಾಯಿ ಹೋಯರು ಹೋದ ಒಂಜಿ 3 ದಿಕ್ಕಲು ಕುಡ ಕರೀದು ಬತ್ತೇರು ಬತ್ತದ ಬೇರೆಗೆ ಸೀರಿಯಲ್ ಮಾಡೋರು ಬಂಡೇರು ಈ ಸೀರಿಯಲ್ ಕುಡ ಬಣ್ಣ ದುಬೈಗೆ ಬತ್ತುಜಿ
ಯಾನ ಬೇರೆ ಕೇಂಡೆ ಅಯ್ಯ ಆಣಿ ಇರು ಮೂರು ಆಣಿಯವರ ಬಣ್ಣಗ ದುಬೈಗೆ ಒಬ್ಬನೇ ಹೋತಿ ಜನ ಇಜ್ಜಿ ಮಗ ಓಜಿ ಸಮಸ್ಯೆ ಅಂಡ್ ಈ ಸೀರಿಯಲ್ ಪಿರಿ ದಾಗಂಡ ಅತ್ತು ಈತು ಸೀರಿಯಲ್ ಮಾತಾಡತ್ತ ಆ ನೇತ ಅಂತ್ಯವನ್ನು ಏರ್ಲದು ಆ ಸೀರಿಯಲ್ ಕೊನೆ ತೂತು ನೋಗ್ಲಿ ಅಂತ್ಯ ತೂತು ನೋಗ್ಲಿ ಏರ್ಲ ಇಜ್ಜಿ ಇಜ್ಜಿ ಅವು ಹಾಕಲು ಮಲ್ತಿಲ್ಲ ಅಜ್ಜಿರು ಹಾ ಮಲ್ತಂಡ ನಂಗೆ ತೂಪನಗಳಿದೆ ಅದುಂಡು ಮನೆ ಒಂದು 3 ಬಾಗಿಲು ಬಾರಿ ಮಲ್ಲ ಒಂದು ಫೇಮಸ್ ಸೀರಿಯಲ್ ಅವು ಮನೆ ಒಂದು 9 ಬಾಗಿಲು ಅನ್ನಲ್ಲ ಆಯ್ತು ಎಂಡಿಂಗ್ ಗೊತ್ತಾಗ್ತಿ ನನ್ನಲ್ಲ ಇಜ್ಜಿ ಅವು ದಾಯ ಮೂಜಿ ಬಾಗಿಲಿಂದ ನಲ್ಲ ಏರೆಗಳು ಗೊತ್ತು ಜವು ಪುದಾರು ಮಾತ್ರ ಬಾರಿ ಸೋಕುದ ಅಂದ ಕೆಲವು ಸಂಸಾರ ಪೂರ ಅಂಚೆನೆ ಇಜ್ಜ ಅಯ್ಯೋ ಒಜ್ಜಿಲಲ್ಲಿ ಮೂಜಿ ಸಿಕ್ಕೆಲ್ಲ ಇತ್ತನ ಇಲ್ಲ ಇಜ್ಜನ ಏತಲ ಉಲ್ಲ ಅಪ್ಪೆಗೆ ಗೌರವ ಇಲ್ಲ ಇಜ್ಜ ಏತಲ ಉಂಡು ನಮ್ಮ ಜಾನಪದ ಕವಿನ ಪದ್ಯ ಮತ್ತೆ ಇರು ಬಾರಿ ಸೋಕಡೆ ಪನ್ಪರ ಇದು ಹೊರೋರ ರಾಜವಣ್ಣ ಕೆಲವಕ್ಕಳು ಅಪ್ಪೇನ ಬಿಡ್ದು ಬೋಪನಗಳು ಉಳ್ಳೇರು ಎಡ್ಡೆ ಕ್ಷೇತ್ರಕ್ಕೆ ಬೋದು ದೇವಿಗೆ ಸೀರೆ ಕೊರ್ಪಣೆ ಒಂಜಿ ದಿನ ಅಪ್ಪೆಗೆ ಒಂಜಿ ಎಡ್ಡೆ ದಿನ ಸೀರೆ ಕೊರದಕ್ಕೆಲ್ಲ ಉಳ್ಳೇರು ವಾ ದೇವಿಗೆ ಕೊರ್ದು ದಾನೆ ಸುಖ ಬಲ್ಲೆ ದಾಯಿ ಯಾನು ಒಂದು ಪಬ್ಲಿಕ್ ರಿಲೇ ಒಂದು ಸುಧಣ್ಣ ಎಂಪೆಕೆಟ್ಟೆ ರಾಮಾಯಣಗಳು ಯಕ್ಷಗಾನದ ಮಲ್ಲ ವೇಷಧಾರಿ నేను భారీ గంటకోశ దాయ పంపే వండ అక్కడ కుటుంబ బతు కేళ్ళ ఉత్తర ఉండైకు నిత్యానంద స్వామి నడిపోయింది ఎంపకెట్ట రామాయరేకులు 6 పండిరికి అప్పెమ్మంతుల ಐದು ಬಗೆ ಇಟ್ಟಿಗೆ ಎತ್ತು ದಕ್ಕೆ ರೆಪ್ಪಿದ್ದಾನಿಗೆ ಪಂಡ ಪೋ ಮುಲ್ಪ ಎನ್ನ ಕೈತಡೆ ಬರುಡ್ಜಿ ಅಪ್ಪೆಮ್ಮೆಂತು ಅನ್ನ ಎನ್ನಡದಾಯ ಬತ್ತೀನಿ ಒಂದು 6 ಪಂತಿನ ಸತ್ಯ ಘಟನೆ ಎಂದು ಮೂಜಿ ಜನ ರಾಮಾಯಣ ಕಲಿತೇರು ಪುಳಿಂಚ ರಾಮಾಯಣ ಅಳಿಕೆ ರಾಮಾಯಣ ಹೆಬ್ಬಾಟ ರಾಮಾಯಣ ಕರ್ನಾಟಕ ಮೇಲಡು ಅಕಲು ಬಾರಿ ಹಿರಿಯ ಕಲಾವಿದರು ಪುಳಿಂಚ ರಾಮಾಯಣನ ಕತೆ ಆರು ಬಣ್ಣದ ವೇಷದಾರ ಹಾಸ್ಯಕ್ಕೆ ಜತ್ತನೆ ಅಂದಪ್ಪ ಆರ್ನವೇ ಐನು ವಿಶೇಷವಾಯಿನೊಂಜಿ ಕತೆಗಳುಂಡು ನಿಖಲ್ನ ಈರು ನಟನೆ ಮಲ್ತಿನ ಚಿತ್ರ ಕಾಂತಾರದ ಪಿಕ್ಚರ್ದ ಲೆಕ್ಕಾನೆ ಕಾಡಮಲ್ಲಿಗೆ ಅಂತ ಮಲ್ಪನೊಂಜಿ ಪ್ರಸಂಗ ಐನು ಬರೆತ್ತನಾರೇರು ಅನಂತರಾಮ್ ಬಂಗಾಡಿ ಆ ಒಂಜಿ ಪ್ರಸಂಗ ಮಣ್ಣೆಚ್ಚೇರು ಭಾಗವತಿಗೆ ಮಲ್ತೇರು ಅಳಿದುಕ ದಿನೇಶಮ್ಮಣ್ಣಯ್ಯರು ಬತ್ತೇರು ಸಾಮುಗೇರು ಹಿರಿಯಾರು ಆರ್ನ ಒಂಜಿ ಪೀಠಿಕೆ ವೇಷ ಬತ್ತದು ಆ ಪಾತೇರ್ನ ಆ ಕತೆಕ್ಲ ಆ ಸಂಭಾಷಣೆಲು ಬತ್ತಿಲೆಕ್ಕನೆ ಋಣಾನು ಬಂದೇನೋ ಪಶು ಪತ್ನಿ ಸುತ ಅಲಯ ಪೂರ ಕತೆ ಬಂಡದು ತೋಟೊಂಜಿ ಬಾರೆ ಕೈಲು ಬಂಡವು ಎನ್ನ ಬಾರೆ ಕಿದೆಟ್ಟೊಂಜಿ ಪೆತ್ತ ಕಂಜಿ ಬಂಡವು ಎನ್ನ ಪೆತ್ತ ಎನ್ನ ಕಂಜಿ ಆ ಪೆತ್ತಗೆ ಎತ್ತು ಬಂಗಾತನ ಕಂಜಿ ಬಾಡ್ಯಾರ ಐನು ಮಾತ ಐನು ಏತು ಶೋಕಡೆ ಸ್ಪಷ್ಟವಾದ ಪನೊಂದಿತ್ತೇರು ಆ ಪ್ರಸಂಗಲೇನು ಆ ಕತೆಗಳೇನು ಕಿಬಿಕೊಂಡು ಮಣ್ಣೆಚ್ಚರಿನ ಪದ್ಯಲ ಅಂಚನೆ ಎತ್ತೇನು ಉಂಡು ಮಾತಿನ ಕಟ್ಪಾಡಿ ಓಡುನು ನಡಪುಡಿಯೇ ಬೊಮ್ಮನೆ ಬಳಗ ಹಿಡಿದ ಮಂಡೆಚ್ಚರಿನ ಪದ್ಯ ಅಂಚೆ ಇತ್ತನು ದಿನೇಶ್ ಅಮ್ಮಣ್ಣಯ್ಯರನ ಪದ್ಯ ಐದು ಬೊಕ್ಕ ಮಂಡೆಚ್ಚರು ದಾಂತೆ ಪೋಯ್ ಬೊಕ್ಕ ದಿನೇಶ್ ಅಮ್ಮಣ್ಣಯ್ಯರು ಮಂಡೆಚ್ಚರಿನ ಒಂಜಿ ಕಾಪಿ ಮಲ್ಪೇರು ಶುರು ಮಲ್ತೀರಿ ಪಂಡ ಆ ಮಂಡೆಚ್ಚರಿನ ಸ್ವರಂ ಜೀವಂತವಾದ ದಿಯರೆ ಮಲ್ತೀನಿ ಅಂಚ ಯಕ್ಷಗಾನ ಇತ್ತೆ ಈ ಹಾಸ್ಯ ನಾಟಕಗಳು ಮತ್ತು ಗುಂಡ ಹಾಸ್ಯ ನಾಟಕಗಳು ಒಂದು ಮೋರಲ್ ಒಂದು ಉಂಡು ಒಂದು ನೀತಿ ಪಾಠಲು ಉಲ್ಲ ಏತೋ ನಾಟಕಗಳು ವಿಚಾರಲು ಉಲ್ಲ ಒಂದು ದಾಯಕ ಬಂದಾಗ ಮನುಷ್ಯ ಮಾತಿರ್ಲ ಸರ್ವಜ್ಞರ ಆಯ್ರ ಆಪುಜಿ ಸಾಧ್ಯನೇ ಮಾತಿರ್ಲ ಕಲ್ಪೆರೆ ಉಂಡು ಕಲ್ಪೆರನೇ ಇಪ್ಪುನೆ ಕಲ್ಪೆರೆ ಕಮ್ಮಿ ಇತ್ತನಕಲೆ ವಿಷಯ ಗೊತ್ತಾಯರೆ ಈ ನಾಟಕದ ಸಿನಿಮಾಡ ನೀತಿ ಪಾಠಗಳು ಮತ್ತು ಕೊರ್ಪಿನ್ ನಮ್ಮ ಓ ಅಂಚತ್ತು ಇತ್ತೆ ಸಿನಿಮಾಡು ಹೀರೋ ಮಲ್ಪನ ಫೈಟಿಂಗ್ ಬಕ್ಕೊಂದು ನಿಜ ಜೀವನ ಮಲ್ಪರೆ ಸಾಧ್ಯ ಉಂಡಾಯ್ನಿ ನಿಜ ಜೀವನ ಹೀರೋ ಯಾರ ಸಾಧ್ಯನೇ ಇಜ್ಜಿ ಆಂಡ ದಾಯ ತೂಪ ಉನ್ನಾಯ ಪಂಡ ಒಂದ ಒಂದು ಸಿನಿಮಾ ಡಾಯ ಹೀರೋ ಇಂಚ ಮಾತ ಮಲ್ದಿ ನಿಕ ನಿಜ ಜೀವನ ಮಲ್ಪರೆ ಸಾಧ್ಯ ಇಜ್ಜಿ ಆಂಡ ಐತ ಪ್ರಯತ್ನ ಪೋಲ ಅಂತ ಪಂಡ್ಪನೆ ತೂಪವು ಕಲ್ತಾ ನಡುದು ಇನ್ನಿ ಕಾಂತಾರ ಸಿನಿಮಾ ಬರ್ಪೇನ್ ಕೂಡ
ಕಾಂತಾರ ಸಿನಿಮಾ ಒಂದು 79ನೇ ಇಸವಿದ ಒಂಜಿಗೆ ಕತೆ 79 ಆ ವರ್ಷದ ಕಥೆಯನ್ನು ಎನ್ನುವುದ ಒಂಚೂರು ದುಂಬುದ ಆರಾಧನೆ ಕಂಬಳ ನಮ್ಮ ಊರು ಮಾತ ನಮ್ಮ ಎಂಚ ಜೀವನ ಮಾತು ನಡತುವಂತ ಆಂದ ಕಾಲದ ಘಟನೆ ಕಾಂತಾರ ತೋಪಾಯ ಇನಿ ಕಾಂತಾರ ಈ ನಮನೆ ಮಾತ ಆಂಡ ದಾಯ ಪಂಡ ಜವಣೇರಿಗೆ ಸಮೇತ ಈ ಸಿನಿಮಾಡು ದಾದನ ವಿಶೇಷ ಉಂಡು ಪಂಡ್ಕೊಂಡು ಮನದಟ್ಟಾಂಡು ನಮ್ಮ ಆರಾಧನೆ ನಂಬಿಕೆ ನಿನ್ ಮಾತು ತೋಪವನ್ನ ಕಾರ್ಯಕ್ರಮ ಆಂಡಾಯ್ತು ಸಿನಿಮಾ ಅಂತ ಪಂಡ ಇಂಚ ಅಂತ ಪಂಡ ನನವರಿ ಸಿನಿಮಾ ಮಲ್ಪುನಾಯ ಕಾಂತಾರದಲ್ಲಿ ಕನ್ನ ಸಿನಿಮಾ ಕೊರ್ರೆ ಆಪುಡ ಆಲೋಚನೆ ಮಲ್ಪುನ ಪರಿಸ್ಥಿತಿಗೆ ಆ ಸಿನಿಮಾ ಜನಕ್ಕುಲಿನ ಎತ್ತಾಂಡು ದಾಯಿ ಇಂಚೆತ್ತ ಬದುಕೊಂದಿತ್ತ ಜಾತಿ ಪದ್ಧತಿ ಅಪ್ಪಗ ಆ ಕಾಲದ ಮಾತ ಇತ್ತಂಡು ಇನಿ ಮಾತ ಇನ್ ಮಲ್ತ ಮಾತಿರ್ಲ ಸಾಮಾನ್ಯ ಎನ್ಯ ಪೂರ ಸರಿ ಆಂಡ ಏತು ಶ್ರೀಮಂತ ತಿನ್ಪಿಲ್ನ ನುಪ್ಪೆ ಏತು ಬಡವೆ ತಿನ್ಪಿಲ್ನ ನುಪ್ಪೆ ನೇನು ತೂಪಾಯಿನ ಕಾಂತಾರ ಸಿನಿಮಾ ಒಂದು ಚೌಕಟ್ಟದ ಉಲೈಡು ಮನುಷ್ಯ ಎಂಚ ಬದುಕೋಡು ಏತೇತ ఆయన ಸಾಮರ್ಥ್ಯ ಉಂಡು ಒಂದು ದಬ್ಬಾಳಿಕೆ ಅಂತ ಬಂಡ ಎಂಚೆ ಇಪ್ಪು ಆ ಕಾಲದ ಕಥೆಯನ್ನು ತೂಪಾಯಿನಂಚಿನ ಸಿನಿಮಾ ಬಾರಿ ಜನ ತೆರಿಯೋಣ ಮಸ್ತ್ ಅತ್ತ ಈ ಲೋಕದ ಕಥೆನೇ ಪರ ಕಥೆಗಳೇನೆ ತೆರಿಯೋಣ ನಕ್ಲೆ ಕೊಂಚ ತೋಜ ಅದು ಕೊರಿಯರ ಸಿನಿಮಾ ಖಂಡಿತ ರಿಷಬ್ ಶೆಟ್ಟಿನ ಆ ಪ್ರಯತ್ನಗೂ ಹಲೋ ಒಂದು ನಿಮಿಷ ಪದವು ಕರ್ನಾಟಕದಕ್ಕಲ್ಲ ಅಣ್ಣ ಕೊಳಚೂರು ಕೊಂಡೋಡ್ ತಗಲ್ ತಯಾರವಲ್ಲೇರಿ ಪದವು ಕರ್ನಾಟಕದಲ್ಲಿ ತಯಾರಾದ್ ಬರೋಡು ಬರಡು ಅಕಲ್ ಬರಡು ನೇ ಬಾರಿ ಮಲ್ಲ ಅಪವಾದ ಬರಪುಂಡು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟಿ ಕಮಲ ಸಮಿತಿ ಅಧ್ಯಕ್ಷರು ಆರ್ನೇರ್ಲು ತಡ ಆನಂದ್ ಪಂಡ್ರಿ ಜಗಳ ಮರ ಬಿಚ್ಚದಿರ್ ತಯಾರವಲ್ಲೇರಿ ಪದವು ಕರ್ನಾಟಕದ ಕೂಡಲೇ ಬರೋಡಣ್ಣ ಬರಡು ಕಂಬಳ ನಮ್ಮ ನಿನ್ಗ ಇರ್ಲು ಪಾರಾಡು ಏಪ ನಮ್ಮ ಪ್ರತಿಷ್ಠೆಗೆ ನಾವು ಕಂಬಳ ಅಂತ ಪಂಡ ದಾದ ಇರು ಪಾರ್ದ ಮೆಡ್ಲ ಹೌದು ಇರು ದಾಯ ಪಾರ್ಜಿ ಪಂಡ ನಮ್ಮ ಆಲೋಚನೆ ಮಲ್ಪಡು ಎಂಕ ಗೊತ್ತಿದ್ದನ ಕತೆ ಬಾರಿ ಪಿರಾಕದೇರ ಪಂಡುಕೊರನ ಕತೆ ಎತ್ತು ಮುನ್ಕೂರು ಕಾಡು ಬಿಟ್ಟು ಬಾರಿ ಆತು ಸ್ಪರ್ಧೆ ಮಲ್ತೊಂದು ಕಾಲ ಮುನ್ಕೂರ್ನ ಹಾಕೊಡೆ ಬಂದ ಕಾಡು ಬಿಟ್ಟದೇವರು ಬಾರಿ ಮಲ್ಲ ಫಿನಿಶಿಂಗ್ ಮಲ್ಪನ ಇರು ಆ ಕಾಲೋಡು ಉಬಾರದ ಕಂಬಳ ಮುನ್ಕೂರ್ ದೇವ್ರನ್ನ ಹಾಕದೆ ಹಾಕೊಡೋದು ಬಂದ ಕಾಡ್ಬಿಟ್ಟು ನಾರಾಯಣ ರೈಕಲು ಉಬಾರ್ಗ್ ಬೋದು ಅಪ್ಪ ಸುದೇಟ್ ಕರೆ ಮಲ್ತೊಂತೀನಿ ಸುದೇಟ್ ಆ ಕರೆನು ಉದ್ದ ಮಲ್ತದು ಉಮೇಶ್ ಅಂದು ಆ ಕರೆನು ಉದ್ದ ಮಲ್ತದು ಉದ್ದ ಕರೆಟಿ ಎನ್ನ ಬಾರಿ ಮಲ್ಲ ಸ್ಪೀಡ್ ಪಾರೋದು ಬಂದು ಕಾಡ್ಬಿಟ್ಟು ನಾರಾಯಣ ರೈಕಲು ಆನಿ ಮಲ್ತ ದಿನಕುಲಿತ್ತ ಒಂದು ಏರ್ಲ ಕುಸಲ್ಲತ್ತು ಸಂಗತಿಲತ್ತು ಆ ಪ್ರಯತ್ನ ಆನಿದ ಕಾಲುಡು ಆನಿತ್ತ ಅತ್ತ ಆ ಆದರ್ಶಲ್ಲಿ ನಮ್ಮ ಉಂತೆಣ್ಣ ಪಾಲನೆ ಮಲ್ಪಡಬುಡ್ಚ ಇದು ಎರಡು ಪನ್ಪುಣೆ ಪಲ್ಲೆ ನಮ್ಮನೆ ಬಾತಿರುಡತ್ತಿ ನಮ್ಮ ಮೂರು ಬಾತಿರ್ಗ ಕೋಡೆ ಕಾಪುದು ಸರ್ಕಲ್ ಇನ್ಸ್ಪೆಕ್ಟರ್ ಇತ್ತೀರಿ ಮೂಲು ಅರ್ನೊಟ್ಟಿಗೆ SI ಇತ್ತೀರಿ ಈ ಸಂಕಪಣ್ಣ ಹೆಂಗ್ ಗೊತ್ತಿ ಯಾನಾಕಲು ಸಂಕಪಣ್ಣ ಕುಸಾಲ್ ಬಾತಿರ್ನಿ ಇರೇನು ಕೇರಂಡ ಕೇಸ ಒಂದು ಸಂಕಪಣ್ಣ ಕೇರಂಡ ಕೇಸ ಒಂದು ಆತ ಪ್ರಾಯದಾರನ ಕೇರಂಡ ಕೇಸ ಆಪಡ ಕೇಸ ಆಪಜಿ ಪಾಪತ್ತು ಕಟ್ಟೋಡು ಅಂಚತ್ತು ಐಕ್ ಸರ್ಕಲ್ ಬಂದಿರು ಈ ಮಲ್ಪು ಜರದು ಗೊತ್ತಾಂಡು ಅಂಡ ಪಣ್ಣ ಒಂದು ಕುಸಾಲ್ ಖುಷಿ ಆಂಡ ಅವು ಕೆರ್ರೆ ಪಂಡ್ಪುರ ಹತ್ತದೆ ಸಂಕ ಪಣ್ಣನ ಕೆರೆದು ಮೇರಿ ಯಾಪಣ್ಣ ಸೈ ಹೊಡಿತು ನನ್ನ ಕೆರ್ಪುಂಡೆ ಅತ್ತ ಅರೆ ನಾ ಬರವಣಿಗೆ ಎಂಚಿನ ಪೊರ್ಲಿಯೇ ಇನಿಲ ನಾಲ್ಕು ಕೂಲಿ ಇತ್ತನ ಪೋತನು ಬುಂಡ ಬೇತೆ ಪೂರ ಅಂಚನೆ ಉಂಟು ಅತ್ತ ದಾದಾದಿತ್ತೇನು ಬಾರಿ ಎಲ್ಲೇ ಪ್ರಾಯದ ಬಗ್ಗೆ ಏನಾರೇನು ತಗೊಂದುಲೆ ಏರ್ನ ಆರನೇ ಇಲ್ಲೇ ಪ್ರಾಯಡ ಈರ್ನ ಇಲ್ಲೇ ಪ್ರಾಯಡ ಎನ್ನೆ ಅರೆಗೆ ಆರನೇ ಇಲ್ಲೇ ಪ್ರಾಯ ಆರ ಇತ್ತೆಲ್ಲ ಇಲ್ಲೇನೆ ಎನ್ನ ಇಲ್ಲೇ ಪ್ರಾಯಡು ಯಾನ ಹೈಸ್ಕೂಲ್ ಪೋನಾಗ ಸಂಕಪಣ್ಣಿ ಎಂಗ ಪರಿಚಯ ಅಪ್ಪಗ ಧರ್ಮಸ್ಥಳ ಇತ್ತೀರಿ ನಾನು ಧರ್ಮಸ್ಥಳ ಹೈಸ್ಕೂಲ್ ಪೋಯಿನಿ ಅಪ್ಪಗ ಕೂಜಲ್ ಮತ್ತ ಕಪ್ಪು ಇತ್ತು ಐದು ಬೊಕ್ಕ ಇನಿ ಮುಟ್ಟ ಈ ಮನುಷ್ಯ ಒಂಜಿ ಇಂಚಿ ಬಲ ತಿನ್ನಲಾಗಿ ತಗ್ಗದಿಲ್ಲ ಬೇಜಾರು ಹೆಂಗೆ ಬೇಡ ದಾದ ಬಂಡ ಈತ ವರ್ಷ ಒಂಚೂರು ಉದ್ದ ತೋಲಿ ಅಪ್ಪುಡ ಎತ್ತರ ತೋಲಿಯಾರಿ ಅಲ್ಲ ಗಡ್ಡ ಮಾತ್ರ ಉದ್ದ ಆತಲ್ಲ ನಾನೆಲ್ಲ ಉಲ್ಲೇರತ್ತ ಬೋಡ ಹತ್ತಾರು ಆಯ್ತು ಖುಷಿ ಉಂಡೆ ಆರೋಗ್ಯ ಸರಿ ಉಂಡು ಇಂಚಿನ ಆರೋಗ್ಯ ದೇವರ ಎರೆಗಾಣ್ಲು ಕೊರಡು
ಬದುಕು ಬೊಡ್ಚಿ ಸುಧಣ್ಣ ಏರೆಗಳ ಹೊಡಿಚಿ ದುಡ್ಡು ಬದುಕಿನ ಮತ್ತೆ ಪತ್ತೊಂಬಪ್ಪು ಆರೋಗ್ಯ ದೇವರ ಕೊರಡದಿಂದ ಅಟ್ಟು ಸಂಕಪಣ್ಣ ಕೊರ್ತೀರಿ ನನ್ನಲಾತ್ ಕೊರಡರಿ ಹಾ ಈತೆಟ್ಲ ಹಾ ಮೋಕೆ ದಾದ ಬಂಡ ಹಾ ಈತ ಪ್ರಾಯದ ಸಂಕಪಣ್ಣಗೆ ಏನ್ ಬಂದ್ಬಿಡು ಸಂಕಪ್ಪು ಹಾ ಒಂದು ಮೋಕೆ ಆತ ಹ್ಮ್ ಸಂಕಪಣ್ಣನ ಮೋಳನ ಬುಡ್ದು ಬಾಡಿಯ ರೊಡ್ಡ ಓಲ್ ಬುಡ್ದು ಬಾಡ್ನ ತಿಕೊಂಡು ಲಜ್ಜತಿ ತಿಕೊಂಡು ಲಜ್ಜಿ ಪದವ ಕಾಂಗ್ರೆಸ್ ಬರ್ತೀರಾ ಇಡವತ್ತಿಜೇರು ಕೊಬ್ಬು ಕೇಂಡು ಬಾರಿ ದೂರೋಡು ಕುಂಬಕೇಂಡು ಹಾ ಬರ್ಪನ್ ಬಣ್ಣೆ ಅಕ್ಲು ಹಾ ಬರೋಡು ಬರೋಡು ಅಕ್ಕಲು ಅಂದ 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 ತಡಮಲ್ ಪೇರೆ ಜಿದಾನ ತಡಮಲ್ಪೆರೆ ಬಲ್ಲಿ ಹಾ ಪುತ್ತೂರು ಕಂಬಳಡು 3 ಜನ ಕಂಬಳದಕ್ಕಲಿಗೆ ಸನ್ಮಾನ ಉಂಡು ನಮ್ಮ ಅಪ್ಪುಗು ಅಪ್ಪು ಯಾನೆ ಒಲೆನ ಹೆಸರಿಗೆ ಹಾ ಹ್ಮ್ ಸತೀಶರಿಗೆ ಹಳದಂಗಡಿ ಸತೀಶ್ ದೇವಾಡಿಗರಿಗೆ ಹಾ ಹ್ಮ್ ಮರೋಡಿ ಶ್ರೀಧರಿಗೆ ಮರೋಡಿ ಶ್ರೀಧರ್ರಿಗೆ ಹಾ ಹ್ಮ್ ಅಡ್ಬೇಕು ಚೆನ್ನಾಗಲ ಒಂದು ಸನ್ಮಾನ ಉಂಟು ಪಂಡ ಸುದ್ದಿಗೆ ಅವು ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಹ್ಮ್ ಚೆನ್ನಾಗಿ ಪುತ್ತೂರು ಸನ್ಮಾನ ಹ್ಮ್ ಚೆನ್ನನ ಆರೋಗ್ಯ ಹೆಚ್ಚೊಂಡ ಚೆನ್ನನ ಆರೋಗ್ಯ ಹಾ ತೊಂದರೆ ಅಜ್ಜಿ ಹಾ ಸಂಕಪಣ್ಣ ಲೆಕ್ಕನೆ ಚೆನ್ನೆ ಆ ಎವರ್ ಗ್ರೀನ್ ಎವರ್ ಗ್ರೀನ್ ಹಾ ಹಿಂದಿದ ಆಕ್ಟರ್ ಇದ್ದೆ ದೇವಾನಂದ್ ಪಂತ್ ಹಾ ದೇವಾನಂದಿಗೆ ಒಂದು ಪುದರಿತ್ತು ಎವರ್ ಗ್ರೀನ್ ಹೀರೋ ದೇವಾನಂದ್ ಅಂತ ಏತು ಪ್ರಾಯಣ್ಣ ದೇವಾನಂದ್ ಹೀರೋ ಹೀರೋನಿ ಅಂಚನೆ ಚೆನ್ನೆ ಕಂಬಳದ ಹೀರೋ ಹೀರೋ ಚೆನ್ನಾಗ ಪ್ರಾಯ ಅಣ್ಣ ಹಾ ಇತ್ತು ಸಂಕಪಣ್ಣಿ ಎಂಕಮಿನಿ ನಮ್ಮ ನಿದ್ರೆಗಜ್ಜದ ಈ ಪ್ರಾಯ ಏನದು ಬಲ್ಲಿ ಬಲ್ಲಿಯೇ ಬಲ್ಲಿ ಬೊಕ್ಕ ಆತನೆಟ್ಟು ಬಾಲ್ತಾರ ಬರ್ಲಿಲ್ಲ ಎಂಕ ಇಷ್ಟಲ ಇಜ್ಜಿ ಹಾ ಅಡ್ಡ ಉಳ್ಳೀರ್ ಅದು ಇತ್ತದ ಕೆಲಸ ಮಲ್ಪೇರತ್ತ ಅವು ಅವು ಮನುಷ್ಯನ ಇಪ್ಪು ನಾವು ಮುಖ್ಯ ಅತ್ತು ಇತ್ತದ ಮಾಸ್ಟರ್ ಹಿರಣ್ಯ ಹಾ ನಾಟಕಗಳು ಬೊಡ್ತನಾಥ ರಾಜಕೀಯದ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ನೆರೆದು ವಿರೋಧ ಕಟ್ಟೊಂದು ನಾಟಕ ಬ್ಯಾನ್ ಮಲ್ಪವನ್ ಮಂಚಿನ ಮನುಷ್ಯ ಹಾ ಕಡಾಖಂಡಿತವಾದ ನಾಟಕದ ಸ್ಟೇಜ್ ಪಂಡದು ಅವು ಮುಖ್ಯಮಂತ್ರಿ ಆದಿಪ್ಪಡು ಹಾ ಅಂಚ ಪಂಡದು ಹಿರಣ್ಯ ನಾಟಕ ಮಂಡಳಿ ಬ್ಯಾನ್ ಮಲ್ತೀರಿ ಸರ್ಕಾರ ಹಾ ನನ್ನ ಕುಸ್ತಿ ಬೆಟ್ಟು ಮಲ್ತದು ಬ್ಯಾನ್ ವಿಕೆಟ್ ಮಲ್ತೀರಿ ವಿಕೆಟ್ ಮಲ್ತೀರಿ ಅವಕಾಶ ಕೋರಿಯರು ಹಾ ಅಪ್ಪಗ ನಿಜಲಿಂಗ ಪೇರು ಸಿಎಂ ಆದಿತ್ಯರಿಗೆ ಹಾ ಸುರೋತ ಪ್ರದರ್ಶನಗೂ ಮುಖ್ಯಮಂತ್ರಿ ಬರ್ರೆ ಬಂದಿರ್ಬೋದು ಹಾ ಸರ್ ಬರೋಡು ಹಾ ಎನ್ನ ನಾಟಕ ಪಂಡು ಅಂಚ ಸುರೋತ ಸೀನ್ ಹಾ ಮಾಸ್ಟರ್ ಹಿರಣ್ಯ ಒಂದು ಬೇಲೆ ಲೆಪ್ಪುನಿಗೆ ಹಾ ఆయన ಪುದರ್ ಲಿಂಗಪ್ಪೇನು ಹಾ ಏ ಲಿಂಗಪ್ಪ ಹಾ ಎಲ್ಲಿದೆಯೋ ನೀನು ಹಾ ಲಿಂಗಪ್ಪ ನೀನು ಸತ್ತಿದ್ದೆ ಜೀವದಲ್ಲಿ ಎಲ್ಲಿಯೋ ಲಿಂಗಪ್ಪ ನೀ ನಿಜ ಲಿಂಗಪ್ಪನ ಸುಳ್ಳು ಲಿಂಗಪ್ಪನ ನಿಜ ಲಿಂಗಪ್ಪನ ಎದುರು ಕುಳ್ಳದ ಪಂಡ್ಬಿಡ್ಗೆ ಹಾ ಅಪ್ಪಗ ಆ ಮನುಷ್ಯನ ತಾಕತ್ತಿ ಎಂಚೆ ಇಪ್ಪು ಹಾ ಒಂದು ಸಿಎಂ ಎದುರುದು ಕುರ್ಚಿಡು ಕುಲ್ಲದು ನೀನು ನಿಜ ಲಿಂಗಪ್ಪನೋ ಸುಳ್ಳು ಲಿಂಗಪ್ಪನ ಒಂದು ಕೇಳು ಅಂಚಿತ್ತನ ಮಾಸ್ಟರ್ ಹಿರಣ್ಯ ಹಾ ಆರು ಪಣ್ಣ ಒಂದು ಪಾತ್ರದ ಗೊತ್ತು ನೀರಿಗೆ ಹಾ ಸತ್ತ ಮೇಲೂ ಬದುಕಬೇಕು ಒಂದು ಅವೆಜ್ಜ ನಮ್ಮ ಮತ್ತೆ ತೇರ್ಲ ತೈತನ ಪಕ್ಕದಲ್ಲ ಪಂಡ್ಪಾತೆ ಹಾ ಹುಟ್ಟಿದಾಗ ಉಸಿರು ಸತ್ತಾಗ ಹೆಸರು ಒಂದು ಹಾ ತೈತಿ ಬೇಕಲ್ಲ ಒಂದು ಮನುಷ್ಯ ಬದುಕೊಡೆ ಎಂಚ ಅಂತ ಪಂಡ ಆಯ ಮಲ್ತನ ಎಡ್ಡೆ ಬೇಲೆ ಜನಕ್ಕಳು ಪಣ್ಣೊಂದಿಪ್ಪೋಡು ಹಾ ಇನ್ನು ಗಾಂಧೀಜಿ ಪೋದಿ ಏತೋ ವರ್ಷಾಂಡು ಅಂದ ಇನ್ನಲ ಗಾಂಧೀಜಿಯರ್ನ ಪುದರ್ ಪಂಡ್ಪ ಒಕ ದಾಯಿ ಸಾಹಿತ್ಯ ಬೊಕ್ಕಲ್ಲ ಬದುಕಿನ ಕುಲಕುಲ್ ಮಾತ ಇಕ್ಕು ಅಜ್ಜ ಪನ್ಪಣೆ ಐಕ್ ಸಾಹಿತ್ಯ ಬೊಕ್ಕಲ್ಲ ಬದುಕೊಂಡು ಪುದರ್ ಓರಿಪುಂಡು ಒಂದು ಒಲಿತು ಮಾಡು ಮನುಷ್ಯ ಬದುಕು 3 ದಿವಸ ಹಾ 3 ದಿವಸ ಸಂತೆ ನಗು ನಗುತ ಮಾಡಬೇಕು ಕೊಳಚುರ್ಕೊಂಡು ಬತ್ತೀರಿ ಬರ್ತೀರಾ ಪದವು ಕರ್ನಾಟಕದಕ್ಕೂ ಒಲ್ಲಿರಿ ಪದವು ಕನ್ನಡ ಬರಲು ಈ ಸಮ ಆಯ್ನಕ್ಲೆ ಒಂಜಿ ಈತ ಸಮಯ ನಿಜ ಸಮಯ ನುಂಡು ಹಾ ಮುರಣಿ ಮೀಯಾರದ ಕಂಬಳದು 5 ನಿಮಿಷ 8 ನಿಮಿಷ ಮಲ್ತೀರಿ ಸಮಯ ಹಾ ಸಮಯ ಎರಡೈತಿರೋ ಗೈಟ್ ಇದು ಕರೆಕ್ಟ್ ಜಪ್ಪನಾಗ ವಾಚ್ ಕಟ್ಟಿರ ಜೊತೆ ಆಹಾ ವಾಚಿ ಕಟ್ಟಿರ ನತ್ತು ಸುಧಣ್ಣ ಸಮಯ ನಿಘಂಟು ಮಲ್ಪುನ್ನಮ ಹಾ ಬತ್ತು ಜಿಂದಾಗ್ಲಿ ಇದಾದ ಪನಿಷ್ಮೆಂಟ್ ಉಂಟು ದಾಲ ಇಜ್ಜತಿ ಈತ್ ವರ್ಷೋಡ್ ಬಂಡ 3 ಮಿನಿಟ್ದಲ್ಲಿ ಕರೆಕ್ಟ್ ಇರ್ಲು ಬತ್ತು ಜಿಂದ ಕರೆಕ್ಟ್ ದಿನಗಳೇ ಬಿಡ್ಪಾವ ಬಿಡ್ಪಾಯ ನಮ್ಮ ಬಿಡ್ಪಾದ ನಿಜ ಒಂಜಿ ದಿನವಾಯಿ ನಮ್ಮ ಮಲ್ತಂಡ ನಮ್ಮ ಪ್ರಯೋಗ ಮಲ್ಪುಣ ಏರೆಗೆ ಜೂನಿಯರ್ ದಕ್ಲೆ ಪ್ರಯೋಗ ಮಲ್ಪುನು ಇನ್ನು ಪ್ರಯೋಗಾಲಯವು ಜೂನಿಯರ್ ದ ಕಂಜಿಲು ಅತ ಜೂನಿಯರ್ ದ ಕಂಜಿಲೆ ನನ್ನ ಸೀನಿಯರ್ಗೆ ಬರ್ಪಣೆ
అయిన ఆలోచన మల్పన విషయ ಬೇತೆ ಹಾ ಐಟು ಸಂಖ್ಯೆ ಜಾಸ್ತಿ ಉಂಡು ಅಕಲ್ನ ಪುದರ ಪಂಡ್ರೆ ಅಪ್ಪಜಿ ಅವು ಪೂರ ನಮ್ಮ ಸಮಸ್ಯೆಲು ಮತ ಉಂಡು ಹಾ ಆಂಡ ಅಕಲ್ ಪಂಡ್ಪನ ವಿಷಯ ಸರಿಯತ್ತೆ ನಿಕಲ್ನ ನಿಯಮಲು ಮತ್ತೆ ಎಂಕ್ಲಿಗೆ ಅಪ್ಲೈ ಆಪುಂಡು ಹಾ ಸೀನಿಯರ್ ದಕ್ಲೆ ದಾಯ ಅಪ್ಪಜಿ ಬಾಕಿ ದಕ್ಲೆ ಇಜ್ಜಾ ಹಾ ಹಾ ನಿಕಲ ಎಕ್ಕಲ ಮಾತ್ರ ತೋಜುಣ್ಣ ಅವಿತ್ತೆ ಪಾತೆರ್ನಾರೆಗೆ ಅಣ್ಣಗೆ ಬೇಜಾರು ಪಾತೆರೋಡು ಚೀನ್ ಪಂಡ್ಪನ ಒಕ್ಕಲು ಸುಮಾರು ಜನ ಉಳ್ಳೇರು ಉಳ್ಳೇರು ಅಪ್ಪಗ ಹಾ ಪಾತಿರ್ನ ವಿಷಯ ಅನ್ಪಂಡ ಈ ಕಂಬಳ ದಾದ ಅಂತ ಕೇಂಡ ನಮ್ಮ ಈತ ಬರ್ತು ಎರ್ಲು ಕರೆ ಕಾಲಿತ್ತಿನ ಈತ ಮಾತ ಪಾತಿರಿಯ ಈತ ಕತೆ ಲಕ್ಕಾಯ ಒಂದು ದಾಲ್ ಲೋಕೋಗ್ ಬೊಡ್ಚನ್ನ ಕತೆ ಪಾತಿರ್ದಿನ ಹತ್ತದೆ ಸತ್ಯ ಸುದ್ದಿಯ ಮಾತೇರ್ನ ಇನ್ನು ಈತ ಜನ ಪ್ರೇಕ್ಷಕರ ಮೂಲ ಉಳ್ಳೇರತ್ತ ಹಾ ಅಕಲು ಇತ್ತೆಲ್ಲ ಎನ್ನ ಎದುರು ತೆಲ್ತೊಂದು ಉಂತೊಂದಿರ ದಾಯಗನ್ ಪಂಡ ಹಾ ಈತ ಎರ್ಲು ಕರೆಕ್ಟ್ ಇಲ್ಲಡೆ ಪೋಲಿನ ಪೋತು ಲೆಕ್ಕಲೆಗೆ ಹಾ ಕಂಬಳದೊಂಜಿ ಆಕರ್ಷಣೆ ಎಂದು ಬೋಡು ಬೋಡು ವೀಕ್ಷಕ ವಿವರಣೆ ಅಂತ ಪಂಪನವು ಹಾ ಇನ್ನು ಕ್ರಿಕೆಟ್ ಲೆಕ್ಕಂತ ಒಂಜಿ ಕ್ರೀಡೆಡ್ ಹಾ ಒಂಜಿ ಬ್ಯಾಟ್ಸ್ಮನ್ ಪಂಪೇರು ವಿರಾಟ್ ಕೊಹ್ಲಿ ಈತ ಶತಕ ಮಲ್ತೆ ತೆಂಡೂಲ್ಕರ್ನ ಕೈತಲ್ ಪೋವೊಂದುಲ್ಲೆ ಹಾ ఆయన బ్యాటింగ్ మిస్టేక్ అంటారు కమెంటేటర్ పంపి ಹಾ ఆ ఇంచ మిస్టేక్ మల్తే అంచ అవుట్ అయ్యింది ಅದ್ ఏర్లైన చరిత్ర పురగొత్తుండు కంబళదనే సంగతి పాతేరుగా ಹಾ ఏర్లైన చరిత్ర పురగొత్తుండు ಹಾ దండದ ಬರಿಕೆ ತಿಂದ ಇಪ್ಪದೇರು ತಾನೇ ಮಲ್ಪುಡು ಹಾ ಇಪ್ಪದೇರು ದಂಡದ ಬರಿಕೆ ತಿಂದ ಆಪೇರು ತಾನೇ ಮಲ್ಪುಡು ಏರ್ಲೈನ ಚರಿತ್ರೆಲ್ಲ ಪನೋಲಿ ಮಾತ ಬರೋಳಿ ಅಂಡ ಪನೋಲಿಯಾ ಪನೀರ ಬುಡೋಳೆ ಅತ್ತ ಬುಡುಪುಣ ಹಿಡಿಲ್ಲ ಪನೋಲಿಯಾ ಪನೀರ ಬಲ್ಲಿ ಪನ್ನೀರ್ ಬಲ್ಲಿ ದಾಯಕ ಬಂಡ ಒಂಜಿ ಎಲ್ಲೆ ಟೆಕ್ನಿಕ್ ಕ್ರಿಕೆಟ್ ಕನ್ನಡ ಕಮೆಂಟ್ರಿ ಪನ್ಪೇರು ಬಲದ ಕಾಲು ಎದುರಿಟ್ಟು ಬಂದ ಚೆಂಡಿಗೆ ಎಡದ ಬಾಲಿಗೆ ಬಾರಿಸಿದ ಅಂಚೆ ಜನ್ಮದ ಪನ್ಪೇರು ನೆಟ್ಟು ಇನ್ನ ಪನೋಳಿಯಾ ನೇಟ್ ಐನ್ ಪಂಡ್ರ ಅವಕಾಶ ಇಜ್ಜಿ ಹಾ ದಾಯ ಅವಕಾಶ ಇಜ್ಜಿನ್ ಬಂಡ ಹಾ ಒಂಜಿ ಬಾಯಿ ಬರೋದು ಪಶು ಹಾ ನಮ್ಮ ಈತ ಮಾತ ಪಂಪಿನ ದಾಯ ಬಂಡ ಬಾಯಿ ಬರ್ಪುನ ಪಶುಗ ಇರ್ಲಿನ ಮಾದ ಬಿಡ್ಪೇತ ಹಾ ಆಯ್ಗ ಪಂಪಿನ ನಮ್ಮ ಹಾ నీకు బాయి పడుకుండు ಹಾ కేబికి ఉండు ಹಾ కన్ను తోజుండు ಹಾ ఇల్లు బతుకు ఉండు ಹಾ ఈత బయ్య ముట్ట కమ్మలు ఉంటు నీకు దాదా మలిపేరే ఉండు ఆ మాద బుడుపునట్లకి కేనుడు ఆయన ప్రశ్ನೆ ಹಾ అత్త ಮುಖ ನಮ್ಮ ಬೇದ್ ದಾದ ಪಂಡ್ರೆ ఇప్పుడు మళ్ళీ పడలేండి ఇసులు పడలే తొంద ఎడ్డే విషయం దాయమండ ఒరిజినల్ సంగతి కమ్మలు డావుంది ఇప్పుడు వా ఎర్లైన యజమానుల కమ్మల విరోధ మల్పనకులు ఇద్దరు కమ్మల పొరులు డావుంది పునకులు ಹಾ అండ ಹಾ ಮುಕ್ಕಲಿಗೆ ಸರ್ಟಿಫಿಕೇಟ್ ಬೋಡತ್ತಾ ಮುಖ ಆ ಸರ್ಟಿಫಿಕೇಟ್ ಯಾನ್ ಬಾರಿ ಬಿರಿಸಿ ಮಾದ ಬಿಡ್ಪುನೇಟಿ ಹಾ ಏನನ್ನ ಮಿಕ್ಕಿನ ಹೆಜ್ಜಿ ಆ ಸರ್ಟಿಫಿಕೇಟ್ ಕೊರ್ಪುಣೆ ಮಗಳೇ ಕೋರ್ಪುರ್ ಬಂಡ ಜನಕ್ಕಲು ಜನಕ್ಕಳು ಕೊರ್ಪೇರ ಇರಗೆ 122 ಜತೆ ಮುರಣಿ ಮೀಯಾರ್ದ ಕಂಬಳಡು ಬತ್ತಿರತಿ ಹಾ 122 ಜತೆ ಇಟ್ಟು ಹಾ ನಿಗಾಂತ ಮಾದ ಬಿಡ್ಪುಣ ನಿಗಾಂತ ಮಲ್ತು ಬತ್ತ 100 ಜತೆ 22 ಜತೆ ಎರ್ಲು ಬತ್ತಿ ಬೊಕ್ಕ ಹೋದ ಬನ್ನಿ ರವಿದಣ್ಣ ಇನ್ನೊಂದು ಎರ್ಲು ಮಾದ ಬಿಡ್ಲಿ ಹಲೋ ರವಿದಣ್ಣಗೆ ಅನಿವಾರ್ಯ ಪಾಪ ಅಂದು ಬಂದಿರ ಮಾದ ಬಿಡು ಹಾ ಕುಡ್ಡೊಟ್ಟುದಾಗಲ ಕರೆಕ್ಟ್ ಬತ್ತೀರು ಪದವು ಕನ್ನಡಕದಾಗಲ ಕತೆದಾದ ಹಾ ಅಂಚ ಹಾ ಆ ಪರಿಸ್ಥಿತಿ ಅನಿವಾರ್ಯ ಗೊತ್ತುಂಡತಿ ಹಾ ಮಾದ ಬಿಟ್ರೆ ಪೋಂಡು ಹಾ ఆయన మండి ఎంచినాడు ఓ నేను సెలెక్షన్ మల్తీ భారీ మల్ల జన అందాడు ಹಾ ఇది రవీంద్రని దాయకేడు ఓ మూడు కోಡೆ ఇళ్ళల్ల పన్నెంది బాంబే ಹಿಡಿದು ಬರ್ತೀರಿ ಮೀರಿನ ಪಣ್ಣುಚ್ಚ ಅಂಚ ಈ ಸರ್ಟಿಫಿಕೇಟ್ ಅಕಲಗಲೆ ಕೊರೊಂಡು ಅಕಲೈಡೆ ಎಂಕಲ್ನ ಊರುಡೊಂಜಿ ಸೋಡದ ಬಾಳಿಗೆ ರಂದಿತ್ತೀರಿ ಹಾ ಅಪ್ಪಗ ಈ ಮೂಜಿ ಸುತ್ತಿರ್ಗ ಸೌಂಡ್ ಬರುತ್ತಾರೆ ಅಂಚಿನ ಗೋಲಿ ಸೋಡ ಹಾ ತಿರ್ಗಾವಳು ತಿರ್ಗ ಸೋಡ ಹಾ ಅಪ್ಪಗ ಮಾತ ಈ ಬಾಕಿ ಶಟರ್ ಲೆಕ್ಕ ಬಾಕಿಲಿಜ್ಜಿ ಓ 1 2 3 4 ಅಂತ ಬರೆದು ಫಲ ಇದು ಬಾಕಿಲಿ ಹಾ ಅನ್ನದ್ದು ಹಾ ಮರತ್ತ ಬಾಕಿಲ್ ಮಾರತ್ತ ಬಾಕಿಲಿ ಪಲಾಯಿ ಪಾಲೈ ಮೇರೆ ಏರ್ಲೆ ಜರುರಿ ಪೂರ ಬೇಲೆ ಆದ ರಾತ್ರಿ ಎಂಚನ ಬಜಲ್ ಉಪ್ಪು ಕರಿ ಎಂಚನ ಮಲ್ತೀರಿ ಹಾ ಐನ್ ತಿನ್ನಂತೀರಿ ಯಾರನಾತಿಗೆ ಹಾ ಈ ಚೋದ್ಯದ ಜೋಕಲ್ ಒರಿ ಏರ పొద్దు ఇల్కాయಗೆ ಬಾಳಿಗೆ ದಾನೆ ಮಲ್ತುಂದುಲ್ಲಿರಿ ಹಾ మీరు బజిల్ తినొందుల్లిರಿಗೆ ಹಾ బజిల్ ಬಾರಿ ಶೋಕಾತನ್ ರುಚಿ ಆತದು ಹಾ నేను పండ్ర ఎదురు జన ఇజ్జి ಹಾ ಐಕೆ ಮೇರ್ನ ಬೆರಿಕೆ ಮೇರ್ ಬಟ್ಟುನಿಗೆ ಬಾರಿ ಶೋಕಾತನ ಆಹಾ ಭಾರಿ ಅಡ್ಡೆ ಆತಂಡಿ ಎಂಚ ಇಪ್ಪು ಈ ಕತೆ ಅಸలు లోకడ అంచనకల్లా ఉಳ್ಳేరు ಉಳ್ಳೇರು ಈ ಲೋಕ ಅಂತ ಪಂಡ್ಪನು ಲೋಕೋ ಬಿನ್ನು ರುಚಿನ್ ಪಂಡಿದಾಯೆ ಮಾತೆರಿಗಳ ಮಾತಲ್ಲಿ ರುಚಿ ಆಪುಜಿ ಭಿನ್ನ ರುಚಿನ್ ಪಂಡ ಅಂಚ ನರಮಣಿ ಮಾತಿರ್ಲು ಒಂದೇ ಲೆಕ್ಕ ಇತ್ತು ಇದು ಮಾತ ಕತೆ ಬಡ್ಚಂಡ ಈ ಪೊಲೀಸ್ ಆಗಲಿ ಮತ ಮೂಲ ಕುಳ್ಳೇರ್ ಎತ್ತುಂಡ ದಾಯಿ ಅಂಡ ಕಂಬಳದಲ್ಲ ದಾಲ ಒಂದು ಡ್ಯೂಟಿ ದಾಂತ ಟ್ರಾಫಿಕ್ ದ ಸಮಸ್ಯೆಗೆ ಒಲ್ಲ ಪಾಪಾಕಲು ಪೋಡು ಹೊರತದೆ ಕಂಬಳದ ವ್ಯವಸ್ಥೆಗೆ ಪೊಲೀಸ್ ಹಾಕಲು ಬೋಡೊಂದು ಜಾತಿ ಕಂಬಳದ ಪ್ರೇಕ್ಷಕರೇ ಎಡ್ಡೆನ್ನಕಲು ಖಂಡಿತ ಅಕಲಿಗೆ ಸಮಸ್ಯೆ ಬಂದ ಟ್ರಾಫಿಕ್ ದ ಸಮಸ್ಯೆಗೆ ಹಾಕಲು ಬೋರ್ಡ್ ಹಾಕೊಂಡು ಅಕಲಿಗೆ ಬಂದೋಬಸ್ತ್ ಡ್ಯೂಟಿ ಮಾಡುವಿರೋ ಬೋರ್ಡು ಬೇತೆ ವಾಹನ ಪೂರ ಪೋಯರ ಪೂರ ಬೋರ್ಡು ಅಂಡ ಕಂಬಳದ ಪ್ರೇಕ್ಷಕರು ಬಂಗಾರ ಲೆಕ್ಕಂತ ನಕಲು
ಬೇತೆ ಬೇತೆ ಮನೋ ಸಂಗೀತಗಳು ಬೇತೆ ಬೇತೆ ಆಲೋಚನೆ ಮಲ್ಪಗಳು ಇಕ್ಕರೆ ಯಾರು ಬುಡಿ ಅಂಡ ಕಂಬಳದ ವ್ಯವಸ್ಥೆಗನ ಅಕಲ್ ಪೂರ್ಲ ಸ್ವಯಂ ಸೇವಕರಾದ ಕಂಬಳ ಪ್ರೇಕ್ಷಕರಗಳು ನಾವು ಮೈಕಡ್ ಬನ್ಕ ಪಿರಬಲೆ ಪರಿಕೋಲೆ ಎದುರುಂತಲೇ ಪೀರಾವಂತಲೇ ಮನ್ಪ ಅದಾದ ದಾಯಿ ತೊಂದರೆ ಯಾವ ಪಣ್ಣದ ಪಣ್ಪಣಿಗೆ ಅಕಲೇ ಪಣ್ಪಿನಿ ಆತೆ ಅಕ್ಕುಲು ಇಜ್ಜಿಂದ ಹಾ ಈ ಕಂಬಳ ಬೋಡ ಪ್ರೇಕ್ಷಕ ಲೆಕ್ಕ ಒಂದ ಕುದಿಗಿಡ ಅಪ್ಪಣೆಗೆಲ್ಲ ಜನ ಬರ್ತದು ಉಂತದು ತೂಪೇರು ಇನಿ ಈತ ಬರ್ತುಡು ಕರೆ ಖಾಲಿ ಉಂಡು ಹಾ ಈತ ಬರ್ತುಡು ಜನ ಉಂತದೇ ದಾಯ ಮಂಡ ಎರ್ಲು ಪಾರ ನಿಂತು ಏರು ಉಂತಿನತ್ತ ಆತಾ ಅವೇ ಕುದಿಕ್ ದಾಯ ಮಕ್ಕಳು ಬರ್ಬೀರು ಕುದಿ ಕುದಿತ ಪಗಲ ಜನ ಬರೋಲಿ ಅತ್ತ ಹಾ ಬರ್ಪುಜೀರು ಕಂಬಳ ಪಂಡ ಒಂಜಿ ಉತ್ಸವ ಪಂಡು ಬರ್ಪುಂಡು ಅವು ಒಂಜಿ ಆರಾಧನೆ ಎಂದು ಬರ್ಪುಂಡು ಹಾ ಪದವು ಕನ್ನಡಕದ ಹೊರಲೆ ಪೋಡ ರಾಜವಾಡ ಹಲೋ ಹಲೋ ಪದವು ಕನ್ನಡಕದ ಬರಡು ಪದವು ಕರ್ನಾಟಕದಲ್ಲಿ ಬರ್ತೀರಾ ಇಜ್ಜಿ ದಾರೆ ಬತ್ತಿಜೇರು ಅಣ್ಣ ಪದವು ಕರ್ನಾಟಕದಗಳು ಕೊಂಡೋಟ್ಲಕ್ಕಲು ತಯಾರವಲ್ಲಿರೋರು ಬರೋಡ್ ನೀವು ಓ ಅಂದು ಮರ ಕಟ್ಟ ಕಾಲು ಗಂಟೆ ಕಟ್ಟರೆ ಯಾಪಣ ಇದು ಮರ ಕಟ್ಟ ಒಂದು ಅಯ್ಯೋ ಯಾನ್ ಪಂಟೆ ಶುರು ಮಾಡ್ತು 3/4 ಗಂಟೆ ಹಾ ಅಣ್ಣ ಪದವು ಕರ್ನಾಟಕ ಒಂದು ಜಲ್ದಿ ಮಲ್ಬ ಮರ ಬಿಚ್ಚ ಇತ್ತ ಕಟ್ಟ ಸುದ್ದಿ ಬರ್ತನೆ ಮೂಲೊಂಜಿ ಇದೀಗ ಬಂದು ಸುದ್ದಿ ಹಾ ಅರ ಅಧಿಕೃತ ಅನಧಿಕೃತ ಅಣ್ಣ ಪಂಡಿರ್ ಹ್ಮ್ ಇಪ್ಪಡು ಒಪ್ಪುಗ ಹಾ ಅಣ್ಣ ಒಂದು ಜಲ್ದಿ ಮಲ್ಪಲೆ ಒಂದೇ ಸಾಲ್ ಬಾಕಿ ಊರಿದೀನಿ ಸೆಮಿಫೈನಲ್ ದ ಹಾ ಅಂಚಾದ ನಿಗ್ಲು ಮರ ಬಿಚ್ಚ ಹೊಡು ನಿಜಾಂಡು ಹಾ ಆಂಡ್ ಗೊತ್ತಿ ಜಂದಿ ಬಿಚ್ಚ ಏರ್ಪಣ್ಕ ಹಾ ಮರ ಸುತ್ತಿರದಲ್ಲ ಗಂಟೆ ಗಟ್ಟಲೆ ಬುಡ್ಚಿ ಆಯ್ಕೆ ಪೋಡ್ಜಪ್ಪ ಎಂಗೆಲ್ಲ ಸರಪಾಡಿ ಅಪ್ಪಣ್ಣ ನಿವ್ಲರದಿ ಹಾ 11 ನಿಮಿಷ ಮರ ಸುತ್ತದು ತೂಪದೇರು ನಮಕ್ ಆತ 11 ನಿಮಿಷ ಹಾ ಇದು ಯಾನ್ ಪಣ್ಣ ಪಣ್ಣ ಬಾರಿ ಗೊತ್ತು ಮರ ಸುತ್ತೇರೆ ಹಾ ಅವೇ ಅನುಭವ ಇತ್ತನ ಇವ್ರಿ ಪಂಡ ಆಪಣತಿ ಅವೇ ನನಗೆ ರೆಕಾರ್ಡು ಪಣಿಯರ ಕಾದಂಬರಿ ಬರೇನೆ ಮಾತ ಕವಿಯ ಬುಕ್ಕೊಂಜಿ ಕೂಡ ಬರೀ ಬುಕ್ಕ ಕಾದಂಬರಿ ದನ್ನ ಆಯ್ ಬುಕ್ಕ ಕಾದಂಬರಿ ಕಾರ್ಯ ಆಯ್ತು ಹಾ ಬರೇನ ಕೊಂಚ ಕಲ್ಪನೆ ಮಲ್ತು ಬರೀನಿ ಬರೀ ಐದು ಒಂದೇ ಜನ ಓದಿರು ಹಾ ಬಾರಿ ಸೋಕೊಂಡು ಪಂಡೀರು ಹಾ 5 ಬುಕ್ಕ ಕೃತಿ ಬಿಡುಗಡೆ ಮತ್ತೆ ಶುರುವಾಣಿ ಹಾ ಕವಿ ಕಲ್ಪನೆ ಇಂಚು ಇಂಚು ಮತ್ತೆ ಒಂದು ಕಾದಂಬರಿಗೆ ಇಂಚು ಇಂಚಿನ ಮತ್ತೆ ಬೋಡ ಆತೆ ಐನು ಮಾತ ಕತೆಗೆ ಸೇರ್ಸದು ಬರೆದು ಪಂಡ ಜ್ಞಾನ ಭಂಡಾರ ಬೋಡು ಒಟ್ಟಾರೆ ಬರೆಯರೆ ಆಪುಜಿ ಆಪುಜಿ ಶಬ್ದಲ್ ಮತ್ತೆ ಬೋಡು ಬೋಡು ನಮಕ್ ರಡ್ಡು ಬಾತಿರದು ಮುಜಿನ ಬಾತಿರ್ನಾಗ ಶಬ್ದನೇ ಜಿನ ಮಡ ಐನ ಚಿಂತಕೆರೇ ಬೇತೆ ಒಳ್ಳೆರು ಐನ ಬಾರಿ ಚಿಂತನೆಗೆ ಪಾಡಿಯರುಂಡು ಆ ವಿಷಯನ್ನು ಸಾಹಿತ್ಯದ ಶಬ್ದಲ್ ಬೋಡು ಹಾ ಅವು ಮಲ್ಲ ಜ್ಞಾನ ಭಂಡಾರ ಬೋಡು ಹಾ ಮಾತೆರೆಗ್ಲ ಮಾತಿನ ಮಲ್ಪೆರೆಗೆ ಆಪುಜಿ ಆಪುಜಿ ವೈದೇಹಿ ಮಲ್ಲ ಕಾದಂಬರಿಗಾರ್ತಿ ಹಾ ಒಂದ್ಸರ್ತಿ ಮೂಡುಬಿದ್ರಿ ಆಳ್ವಸ್ತ ಕಾರ್ಯಕ್ರಮ ಪಂಡೇರು ಹಾ ಇನಿ ಕೋಡಿಡ್ ಮತ್ತ ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನೋಕ್ಲು MC ಮಲ್ಪನೋಕ್ಲು ಹಾ ಈ ತುಳುಪ ಹೆಣ್ಮನೆ ಪರಿಚಯದಿಗೆ ಸೇರೋಡು ತುಳು ಭಾಷೆಗೆ ಮಾನ್ಯತೆ ಬರೋಡು ಪಂಪನ್ ನಮ್ಮ ಹೋರಾಟ ಒಂದು ಕಡೆ ಉಂಡು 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 ಅಂಡ ಹಾ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನೋಕ್ಲು ಹಾ ಈ ತುಳುತ ಶಬ್ದನು ಎರಡನ್ನ ಮಾತ ಕೇಂಡದು ಛೇ ಐನ ಉಲ್ಪ ನೂಕುದು ಪಾಡ್ದು ಹಾ ದಾನೆ ಮಾತ ಮಲ್ಪನು ಮಿತ್ತರ್ಮೆಗೆ ಆರು ಬತ್ತಿರಿ ಮಿತ್ತರ್ಮೆಗೆ ಇಂಬೇರು ಬತ್ತಿರು ಗುರ್ಕಾರರು ಬತ್ತಿರು ಎಂಚೆಂಚಿನ ಮತ ವೈದೇಹಿ ಆ ಕಾಲೋಡು ಪಾತ್ರ ಪಂತೀರು ಹಾ ನಾವು ಆಡುವಂತ ಭಾಷೆಗಳು ಹಾ ಅದು ನಿರರ್ಗಳಾಗಿರ್ಬೇಕು ಹಾ ಅದು ಕಾದ ಕಬ್ಬಿಣದ ಕಡಲೆ ಆಗಬಾರದು ಒಂದು ಈ ಬಣ್ಣ ಶಬ್ದ ಆ ಪರಿಸ್ಥಿತಿಗೆ ಎತ್ತದುಂಡು ಅನ್ನಂದು ಕೆಲ ಜನಗೆ ಈ ತುಳು ಶಬ್ದ ಗೊತ್ತದ ಅಂತ ನಕಲಿಗೆ ಈತ ಜನ ಎತ್ತೊಂದು ಓದೋಜಿ ತುಳು ಕಾರ್ಯಕ್ರಮ ಮಲ್ಪಣೆ ಮಾ ಈ ನಮ್ಮ ಮಾತಿನ ಈ ಸಂಭಾಷಣೆ ಅತ್ತಂದೆ ಅರ್ತಿ ಬಿರ್ತಿ ನನ್ನ ಕೆಲವು ಮತ ಮಿತ್ತರ್ಮೆ ಗುರ್ಕರ್ಮೆ ಇದು ಮಾತ ಇಪ್ಪಡಪ್ಪ ಹಾ ಬುರ್ತಿದತ್ತು ಬುಳೆಚ್ಚಿಲಿಗೆ ನಮ್ಮ ವಿರೋಧ ಅಜ್ಜಿ ಹಾ ಅಂಡ ಅರ್ಥ ಆಪುನ ಭಾಷೆ ಪನೋಡತ್ತ ಇದು ಅರ್ಥ ಆಪುನ ಅದು ಕೇಳಿ ಇದೇ ಒಂದು LKG UKG ದ ಬಾಲೆಗೆ ಆ ಭಾಷೆ ಪಾಠ ಮಲ್ಪಡ ಆ ಟೀಚರ್ ನಕ್ಲೆ ಅವು ಟ್ರೈನಿಂಗ್ ಆದಿಪ್ಪುಂಡು ಹೈಸ್ಕೂಲ್ ಪಾಠ ಮಲ್ಪನ ಒಂಜಿ ಟೀಚರ್ 1ನೇ ಕ್ಲಾಸ್ ಜೋಕ್ಲಿ ಪಾಠ ಮಲ್ಪರೆಗೆ ಆಪುಜಿ ದಾಯಿ
ಆ ಟ್ರೈನಿಂಗ್ ಹಂಚಬಿಟ್ಟು ಇತ್ತೆ ಅಕ್ಕಲಿಗೆ TCH ಬಂಡಿಂಚಿನ ಆ ಟ್ರೈನಿಂಗ್ ಕೊರ್ಪಿನಂತೆ ಎಂಚೆ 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 ಜೋಕ್ಲೆ ಪಾಠ ಮಲ್ಪಡು ಆ ಪಾಠ ಮಲ್ಪಡವೇ ಒಂಜಿ ಟ್ರೈನಿಂಗ್ ಅವು ಅರ್ಥಾಪನ ಭಾಷೆ ಪನ್ನೋಡು ಅರ್ಥಾಪನ ಲ್ಯಾಂಗ್ವೇಜ್ ಪನ್ನೋಡು ಒಂದು ಇಪ್ಪು ನಾವು ಶಬ್ದನು ಒಲ್ತಲ ಕೊಣತ್ ಪಾಡೋಲಿ ನೂಕದ್ ಪಾಡೋಲಿ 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 ಅಂಡ್ ಅರ್ಥ ಅವಡತ್ತ ಅವು ನಮ್ಮ ಲೇಸರ್ ಲೈಟ್ ಲೆಕ್ಕನಿ ಹಲೋ ಓ ಲೇಸರ್ ಲೈಟ್ ಲೆಕ್ಕನಿ ಐನು ಯಾರೋ ಕೊರಗಪಣ್ಣೆ ಪರೋಪಕಾರ್ಥಂ ಇದಂ ಶರೀರಂ ಸಂಸ್ಕೃತದ ಶಬ್ದ ಆರ್ ಕಾಡಮಲ್ಲಿಗಿಡ ಒಯ್ಟ ಒಂಜಿ ಪ್ರಸಂಗ ಆರು ಪಂಟಿನಿ ಪರೋಪಕಾರಂ ಮೀಂದ ಶರೀರಂ ಜನಕ್ಕಳಿಗೆ ಖುಷಿ ಅಂತ ಹೇಳ್ತೀರ ಅಂಡ ಆ ಸಂಸ್ಕೃತ ಭಾಷೆಗಳ ಪಂಡಗಳ ವ್ಯತ್ಯಾಸ ಇದ್ದ ಅಂಡ ಐನೇ ಒಂದು ಚರ್ಚೆ ಮಲ್ಪಗ ಪರೋಪಕಾರಂ ಮೀಂದ ಶರೀರಂ ಅಂದತ್ತ ഒരു മീൻ മാറുന്ന പരോപകാരം മൽപ്പരത്ത് ബൊക്കര ದುಡ್ಡುಗೆ ನೋಬೇತೆ ಇಲ್ಲಿಲ್ಲಡೆನ ಒಂಜಿ ಪೇಟೆ ಕಣತ್ ಮಾರುನ ಉಂಡ ಪರೋಪಕಾರನ ಎತ್ತು ಮೀನ್ ನಮ್ಮ ಕೊಡುಪಿನಿ ಪರೋಪಕಾರ ಮೀಂದ ಶರೀರಂ ಅಂಚ ಒಂದು ದಾಯಗನ್ ಬಂಡ ಆ ವ್ಯವಸ್ಥೆದ ಬಗ್ಗೆ ನಮ್ಮ ವಿರೋಧ ಮಲ್ತೊಂದು ಇಪ್ಪುನತ್ತು ಒಟ್ಟು ದಾದ ಪಂಡ ಮನುಷ್ಯಗೆ ಅರ್ಥಾಪನ ಭಾಷೆ ನಮ್ಮ ಭಾಷೆಗೆ ನಮ್ಮ ಗೌರವ ಕೊರಡು ಅಗತ್ಯ ಉಂಡು ಕೋಡೆ ಮೂಲು ಈ ರೀತಿಯ ಕೋಡೆ ಶ್ರೀರಾಮ ಸೇನೆದ ಪ್ರಮೋದ್ ಮುತಾಲಿಕ್ ಬತ್ತಿತ್ತೇರು ಆರ್ ಪಂಡೇರು ಅದ್ಭುತ ನಾನು ಪ್ರಥಮ ಬಾರಿಗೆ ಈ ಕಮಲ ನೋಡ್ತಾ ಇದ್ದೀನಿ ಅದ್ಭುತ ಭಯಂಕರ ಸಂಗತಿ ಮತ್ತೆ ಪಂಡೇರು ಯಾನ್ ಮೈಕಡ್ ಪಂಡೆ ತುಳುಕು ಇನ್ನು ಮಾನ್ಯತೆ ದಾನೆಲ್ಲ ತಿಕ್ಕುನಾಂಡ ಅವು ಕಂಬಳ ಕ್ಷೇತ್ರದ ಆ ಮುಖಾಂತರ ಮಾನ್ಯತೆ ಬೈದೆ ನಂದು ಇತ್ತೆ ಕೋಡೆ ಶುರುವಾತನ ಕಂಬಳ ಇತ್ತೆ ಮುಟ್ಟ ಎವರೇಜ್ ಒಂಜಿ ಕಂಬಳ 30 ಗಂಟೆ ನಮ್ಮ ತುಳುಟೆ ಪಾತಿರಿ ಇರುವ ಕಂಬಳಾಂಡು 2-3-6 ಆಜಿನೂದು ಗಂಟೆ ನಮ್ಮ ತುಳುಟೆ ಪಾತಿರ್ದ ಒಂಜಿ ವರ್ಷೋಡು ಇರುವ ಕಂಬಳ ಲೆಕ್ಕ ಪಾತೊಂಡ ಈತ್ ವರ್ಷೋಡು ಈತ್ ಕಂಬಳಡು ಆಜಿನೂದು ಗಂಟೆ ಲೆಕ್ಕ ಪಡ್ಲಿ ಏತ್ ಗಂಟೆ ನಮ್ಮ ತುಳು ಪಾತಿರ್ದ ಅಪ್ಪಗ ತುಳುಕು ದಾನೆಲ್ಲ ಮಾನ್ಯತೆ ನಾನೊಂದಿನ ಬತ್ತಂಡ ಅವು ಕಂಬಳ ಕ್ಷೇತ್ರದ ಅದ ಪೋಪನ ಮಾನ್ಯತೆ ತುಳುಕು ಬರ್ಕೊಂಡು ಅಂದ್ಕೊಂಡು ಅವರ ಚಪ್ಪಳೆ ಬಿಟ್ಲೇನ ಕಂಬಳ ಕ್ಷೇತ್ರ ತುಳುನು ಉಪಯೋಗ ಮಲ್ತನಾತು ಆ ಕ್ಷೇತ್ರ ಮಲ್ಪುಜಲ್ಲ ಈತ ದೀರ್ಘಕಾಲ ಕಾಲೋಡು ಒಂಜಿ ತುಳುಕೂಟದ ಸಮ್ಮೇಳನ 1 ಗಂಟೆ 2 ಗಂಟೆ 3 ಗಂಟೆ ಮುಗಿಡು ಮೂಲ 40 ಗಂಟೆ 45 ಗಂಟೆ ತುಳುವೇತ ತುಳುವೆ ಸಂಭಾಷಣೆ ತುಳು ಅಂಚ ಅದು ತುಳು ನನ್ನ ಹೆಣ್ಮನೆ ಪರಿಚಯದಕ್ಕೆ ಸೇರಿದು ತುಳುಕು ಮಾನ್ಯತೆ ಬನ್ನಗ ಕಂಬಳ ಕ್ಷೇತ್ರ ಇಟ್ಟು ಸುರೂತ ಪಂಕ್ತಿ ಇಟ್ಕೊಳ್ಳೋಡು ನಾನೊಂಜಿ ರಾಜವಣ್ಣ ಪರ ಊರಿಗೂ ಹೋದು ಮಸ್ತ್ ಜನ ಊರಿಗೂ ಬರ್ಪೇರು ಊರಿಗೆ ಬತ್ತಿ ಪುಣಕಲು ತುಳು ಪಾತೆರುಡಿ ಕನ್ನಡ ಆತನ ಗೊತ್ತ ಇತ್ತೈತೆ ಅಂತ ಸುಧಾರಣೆ ಆತನು ಬಾರಿ ಪಿರೋದ ಕಾಲೋಡು ಈ ಬೊಂಬೈ ಊರ್ದಕ್ಲು ಬರೋ ಬೊಂಬೈ ವ್ಯವಹಾರಗ ಓದಿಪ್ಪೇರು ಮುಕ್ಲಿಗೆ ದಾದ ಬಂಡ ಆ ಕಾಲೋಡು ಪ್ರತಿಷ್ಠೆ ಇತ್ತು ಇತ್ತೆತ್ತು ಆ ಕಾಲೋಡು ಊರಿಗೆ ಬತ್ತಂಡ ಈ ತುಳುಟು ಅಜ್ಜಿ ಮತ್ತೆ ಇತ್ತನೊಕ್ಲು ಪಾತಿರುತ್ತೆ ದಾಣೆ ಮಗ ಅಂದು ಐಕ ಅಪ್ಪೆ ಬಣ್ಪಿನಿ ಅಮ್ಮೆ ಬಣ್ಪುಜಿ ಅಪ್ಪೆ ಬಣ್ಪುನು ಅರೆ ಆಯಗ ತೋಡಿ ಬರ್ಪುಣು ತುಳು ಆಯ್ ಹಿಂದಿಡೆ ಪಾತಿರ್ನು ಇಂಚಪ್ಪ ದಿನಕ್ಕುಲೇಡು ಇಟ್ಟದ ಅಪ್ಪೆ ಮಗ ಮಾತ ಗೊತ್ತಾತಂದು ಜೋಕ್ಲಿಗೆ ತುಳು ನಮ್ಮ ಇಲ್ಲಡ ತುಳು ಪಾತಿರಡು ಏತೋ ಜೋಕುಲು ಈ ತಮಿಳ್ನಾಡು ಅವ್ಲು ಮಾತ ಪಟ್ಟದ ಜೋಕುಲು ಅವ್ಲು ತಮಿಳ್ ಲ್ಯಾಂಗ್ವೇಜ್ ಇಲ್ಲಡೆ ಬಂದಾಗ ಒಟ್ಟು ಗೊಬ್ಬರ ಜೋಕುಲಿಜ್ಜ ದಯ ಈ ಬಾಲೆ ತುಳುಟು ಪಾತಿನ ತಮಿಳ್ ಲ್ಯಾಂಗ್ವೇಜ್ ಆಗಿ ತುಳು ವಿಷಯನೇ ಗೊತ್ತುಜ್ಜಿ ಅಪ್ಪೆಮ್ಮನ ಪ್ರತಿಷ್ಠೆ ಆಗಿ ಇಂಗ್ಲಿಷ್ ಬುಡ್ನಬೇಕ ತಮಿಳ್ ಮಾತ್ರ ಬೇಕಾಗಿ ದಾಲ ಬರ್ಪುಜಿ ಆಗ அவனுக்கு துளு வராது அவன் தமிழ் இந்த ஏரிக்கு பேசுறாரு ಏರೆಗ್ಲ ಗೊತ್ತಾಪಜು ಅವು ನಂಗೆ ಅರ್ಥನೇ ಆಗುದು ಆ ಜೋಕುಲೆ ಮುಲು ಗೊಬ್ಬರ ಕಂಪನಿ ಅಂದ ಪರಿಸ್ಥಿತಿ ಮಾತ್ರ ನಿರ್ಮಾಣ ಆತಂದು ಆಪಡು ಇಂಚಪ್ಪ ದಿನಕ್ಕುಲೇಟ್ ಮಾತ್ರ ಅವು ಸುಧಾರಣೆ ಆತಂದು ಬಾರಿ ಬದಲಾವಣೆ ಆತಂದು ಇಲ್ಲ ಅಂಡ್ಲ ತುಳು ಪಾತಿರ್ವೇರು ಅಂದ ಈತ ತುಳು ಪಾತಿರತ್ತ ನಮ್ಮ ಕರ್ನಾಟಕದ ಕರ್ನಾಟಕ ಒಂದು ಕೊಂಬಣ್ಣ ಉರುಪಿಲ್ಲ ನೀವು ತಯಾರು ಉಲ್ಲರೇಜದ ಎಂಗ್ಲ ಗೊತ್ತಾವಡು ವಿಷಯ ಅದೋ ಕರ್ನಾಟಕ ಉರಿಪ್ಪು ಜಂದಿ ನಿಕ್ಕಲು ಪಂಡಿ ಕೂಡಲೇ ಕೊಂಬುದಾಯ ಉರಿಪೊಡು ಉರಿಪೊಡ್ಚಿ
ಅಣ್ಣ ನಿಖಲ್ ಬರ್ಪರ ಒಂದು ಪಂಡ್ಲಿ ಹಾ ಪದವು ಕರ್ನಾಟಕದಕ್ಕೂ ಬಾರಿ ಎಡ್ಡೆನ್ ನಕಲು ಹಾ ಎಡ್ಡೆನ್ ನಕಲು ಮಂಡ ಅಂಚತ್ತು ಹಾ ಅಂಚತ್ ಉಂಡ ಕಂಬಳ ಕ್ಷೇತ್ರಡು ಅಕಲ್ನ ದಾದ ಕೊಡುಗೆ ಉಂಡ ಹಾ ತಡಮಲ್ ಪೂಜೆ ಬಕ್ಕೊಂದು ಕೂಡ ಬಾರಿ ಒಂದು ಸೈಲೆಂಟ್ ಜನಕಲು ಹಾ ಎಡ್ಡೆನ್ ಪನೋಡತಿ ಆತಾ ಆಯ್ತು ಅರ್ಥ ಬೊಕ್ಕದಕ್ಕಲು ಪೂರ ಹಾಳುಂದ ಅತ್ತು ಅತ್ತೆ ಅತ್ತು ಗುಣಕ್ಕೆ ಮತ್ಸರವಿಲ್ಲ ಅವ್ನು. ಹಾ ಗುಣಕ್ಕೆ ಮತ್ಸರ ಇಲ್ಲ ಅಂತ ಹಾ ಅಂಚೆ ಇತ್ತದಾಯ ತಡೆ ಬಲ್ತಾರೆ ಅಂದಾಜ ಒಂದಿಜ್ಜಿ ಈತ ಪ್ರಶಂಸೆ ಇತ್ತಳಕಲ್ ತಡದೇ ಮಲ್ತೀರು ಅತ್ತ ಹಾ ಬಾರಿ ಪೊರ್ತಾಂಡು ಬುಕ್ಳು ಕರೆಕ್ಟ್ ಬರ್ತದೆ ಅಕ್ಕಳು ಕರೆಕ್ಟ್ ಬತ್ತು ಬಾರಿ ಪೊರ್ತಾಂಡು ಹಾ ನಮ್ಮ 10 ಗಂಟೆ ಇತ್ತು 16 ಗಂಟೆ ಅಂಡ್ ಕನಿಷ್ಠ ಎಕಡೆ 4 ಗಂಟೆದಲ್ಲಿ ಕಂಬಳ ಮುಂಚೆ ಉಂಟು ಹಾ ಒಂದು 4 ಗಂಟೆ ಎತ್ತಪ್ಪ ಕೆರವಾಸೆ ಅರುಣ್ ಕುಮಾರ್ ಜೈನರ ಮಗ ಅರುಣ್ ಕುಮಾರ್ ಮದ್ಮೇನಿ ಹಾ ಬೈಯಾಡು ಹಾ ಕಂಬಳದಕ್ಲೆ ಹೆಚ್ಚಿನಕ್ಲೆ ಪಣ್ತೀರಿ ಹಾ ಒಂದು ನಮ್ಮ ಮದ್ಮೆ ಪೋಣಗ ಮದ್ಮೆ ಇಲ್ಲಡೆ ಹೋದ ಆಪಣ ಗೊತ್ತುಜಿ ಆ ಪರಿಸ್ಥಿತಿ ಆಯ್ರ ಬಲ್ಲಿ ಯಾನೊಂದು ನೆನಪಲ್ಲ ಮಲ್ತೀನಿ ಸುಮಾರು ಜನ ಕಾಕಾಜಿ ಕೊಡ್ತೀನಿ ಹಾ ಈ ಕಂಬಳದ ಅವಸ್ಥೆ ನನ್ನ ಮದ್ಮೆಗೆ ಒಂದೇ ಉಳ್ಳೋಡ್ತೀನಿ ಹಾ ಮದ್ಮೆ ಬೋಲಿ ಕಂಬಳ ಬರ್ಪಿ ಹೊರಡ್ಲಿದ್ದ ಉಂಡು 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 ಮದ್ಮೆ ಹೊರನೇ ಅಪ್ಪಣ ತಾರ ನನಗೆ ಆತಾ ಪದವು ಕರ್ನಾಟಕ ಬರಡು ದಿಕ್ಲು ಬಾರಿ ಪೊರ್ತಾಂಡು ಬತ್ತೇರ ಬತ್ತೇರು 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 ಬತ್ತೀರಾ ಹಾ ಬರೋದು ಒಳ್ಳೆಯರು ಕುಳ್ಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಕೋಟಿಗರೆಟ್ಲ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಉಜ್ಜಯನ ಬರೆದಿರಲು ಚೆನ್ನಾಗರಟ್ಟು ಸುಧಣ್ಣ ಹಾ ಮುಜೇ ಸರ್ತಿ ದುಂಬಿರ ಅವಕಾಶ ಹಾಕ್ಲಿಗೆ ಆತೇನಾ ಹಾ ಹಾ ಮಸ್ತ್ ಪೊರ್ತು ಮಲ್ಪರಿ ಕರೆಕ್ಟ್ ಬನ್ನಕ ತಡಾಂಡು ಹಾ ಮೂಜೇ ಸುತ್ತುಡು ಮೂಜೇ ಸರ್ತಿ ದುಂಪಿರ ಮಲ್ತು ಬುಡುಪಲೆ ಬುಡ್ಪಾಗ ಆ ಎರ್ಲು ಪಾರ್ನ ಪೊರ್ಲು ತುಲೆ ಅವು ಮಾತ ಉಂಡ ಮುಲ್ಪೊಂಜಿ ಕಾರ್ಯಕ್ರಮ ಒಂದುಂಡು ಇಜ್ಜಂಡು ಹಾ ಇಪ್ಪಡು ಹಾ ಕೆಲವು ಸರ್ತಿ ಹಾ ಪಣ್ಣಿನ ಕೇಳದಿಲ್ಲ ಈ ರಾಜಕಾರಣ ಲಕ್ಷಣ ಹಾ ಎದುರು ಈ ರಾಜಕಾರಣಿದವರು ಇಲ್ಲತ್ತೆ ಎಮ್ ಎಲ್ ಎ ರಾಜ ಮಂತ್ರಿ ಏರೋ ಹಾ ಎದುರುದ ಇಪ್ಪತ್ತು ಸಮಸ್ಯೆ ಅದನ್ನ ಪಣ್ಪಿ ಹಾ ಸರಿ ಇಂಕಲ್ ಪಂಚಾಯತ್ ನಿಂಚಾತ್ ಒಂಜ ಅಂಚ ಇಂಚ ಅಂತ ಹಾ ಆಯ್ ಪಣ್ಣಗೆ ನಿಜವಾಯಿನ ಒಂದು ರಾಜಕೀಯ ವ್ಯಕ್ತಿನ ಲಕ್ಷಣ ಇಂಚೆ ಪಡು ಪಂಡ ಹಾ ಆಯ್ ಪಣೊಂದು ಇಪ್ಪನಾಗ ಕಣ್ಣು ತೂಕ್ಲೆಕ್ಕನೆ ಮಲ್ಪೊಡುಗೆ ಹಾ ನಿದ್ರೆ ಬತ್ತಲೆಕ್ಕನೆ ಹಾ ಅಂಚಂದು ಆಯ್ ಪಣ್ಣಿನ ಪೂರ ಕೆಬಿಗೋರುಡಿಗೆ ಕಿವಿಗೋಡು ಕರೆ ರಿಪೇರಿದ ರಮೇಶ್ ಅಣ್ಣಿ ಬ್ರೇಕಿ ಬಾದಿತ್ತು ಪಣ್ ಪೈನ್ ಕಂಟಿನ್ಯೂ ಮಲ್ಪೆ ಹಾ ಕರೆ ರಿಪೇರಿದ ರಮೇಶ್ ಅಣ್ಣಿ ಅವರು ಬರೋಡು ಬೊಕ್ಕ ನಮ್ಮ ಗೋಪಾಲ್ ಅಣ್ಣಿ ಉಳ್ಳಿರ್ ನೀವು ಹಾ ಒಂದು ಎಲ್ಲ ಮಟ್ಟದ ಕರೆ ರಿಪೇರಿ ಮಲ್ಪ ಮಲ್ಪೆ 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 ಯಾನು ಒಲಿತೆ ಕಡೆ ಏನು ಮಲ್ಪ ಇದ್ದಾರೆ ಅಪ್ಪಣ್ಣೆ ಬರೋಡು ಇದೆ ಹಲೋ ಓ ಅಪ್ಪಣ್ಣೆ ಬರೋಡು ಆರು ಬರ್ಪುಣ ಅವಲೆ ಪೋಡು ಮುಗುಳು ಪುಡು ಪುಣ್ಣೆ ಹಾ ಈಗಲ ಕರೆ ರಿಪ ಈಗಲ ಟೈಮ್ ಇಜ್ಜೆ ಬೇಗ ಓಡಲ್ಲ ಬಲ್ಲ ಬಲ್ಲ ಕಟ್ಟೋಣ್ಲಿ ನಿಕುಲ್ ಹಲೋ ಹಲೋ ಬಾರಿ ಒಂದು ಗಂಭೀರ ವಿಷಯ ಹಾ ನಗರಿ ಸಂಕಪ್ ಶೆಟ್ರಿಗೆ 8:30 ಗಂಟೆಗೆ ಬೀಚ್ ರೋಡ್ ಬಸ್ ಸ್ಟ್ಯಾಂಡ್ ರಿಪೋರ್ಟ್ಗೆ ಹಾ
ಅರೆ ಫೋನ್ ಎಂಕಲೊಟ್ಟಿಗೆಲ್ಲ ಬರಲಿ ಅಂದು ಇದು 8 ಗಂಟೆಗೆ ಮುಟ್ಟಾರೆ ಪಂಡಿರಿ ಅವು ತೂಕದಲ್ಲ ಕಾರ್ಯಕ್ರಮ ಇಜ್ಜಾತ ಅದು 6ನೇ ಕಾರ್ಯಕ್ರಮ ಅಂತ ಗೊತ್ತುಂಡಿರಿ ಇರು ವಯಸ್ಸು ಅವು ಭಾರಿ ಡೇಂಜರ್ ನರ್ಮಣಿ ಏ ಆಕ್ಟೋಪಸ್ ಅಂಡ್ಲವು ಸಂಕ ಪಣ್ಣೆತ್ತು ಅರೆಗೆ ಬಣ್ಣ ಪೊರ್ತು 5 ಗಂಟೆಗೆ ಇತ್ತೆಲ್ಲ ಎಲ್ಲರ ದೀಪರತಿ ಹೌದಿ ಕಾಂಡೆ ಬೊರಿ ಇರ್ಲಕ್ಕೆ ರೀ ಪೆತ್ತಲ್ಲ ಉಳ್ಳ ನಾರಡ ಬೊಕ್ಕ ಬೊರಿಪುಣ ಇಂಜಿನೇನು ಪೆತ್ತಜ್ಜಿನ ಬೊರಿಪುಣ ಇಂಜಿನೇನು ಅಥವಾ ಎಂತ ಇಂತ ಪೆತ್ತ ಸಾಗುನಾರು ಗೋಪಾಲಕ್ಕೆ ಗೋಮಾಲಕ್ಕೆಲ್ಲ ಗೋಪಾಲಕ್ಕೆಲ್ಲ ಗೋ ರಕ್ಷಕರು ಬೇತೊಳ್ಳಿರು ಅವು ಬೇತೆ ಅಕ್ಕಳ ಸುದ್ದಿ ಹೊಡ್ಜಿ ಗೋಪಾಲಕಿರು ನಮ್ಮ ಪೂರ ಗೋಪಾಲಕಿರು ಅಂದಂದು ಅಚ್ಚ ಐಟು ಬೇರೆ ಉಳ್ಳಿರಪ್ಪಗ ಇತ್ತೆ ಮೂಲಾರ್ನ ಇಂಕ ನೆರಡೆ ಒಂದು ವಿಷಯ ಪಂಡ ಇನ್ನು ಮಸ್ಕಿರಿ ಮಲ್ತು ಪಾತಿರ್ನಿಗೆ ಮಸ್ಕಿರಿ ಹತ್ತಿಯವು ಸತ್ಯ ವಿಷಯ ಪಂಡ ಮಸ್ಕಿರಿ ಲೆಕ್ಕ ಸೋಜುನ ಸಂಕ ಪಣ್ಣ ಒಂಜಿ ಕೊಟ್ಟೆ ಪೇರು ಕೊಡ್ತಿದ್ದೀವಿ ನಾವು ನೀ ಅವಳು ಬಣ್ಣ ನೀ ಆಪಣವು ಆಪಣ ಐನು ಪೆರ್ಪು ಅವಡು ಕೊಜೆಪ್ಪು ಅವಡು ಕಡೆಯವಡು ಹಳೆ ಮಲ್ಪಡು ಇದು ಒಳ್ಳೆಯದೆಪ್ಪಡು ಅತ್ತ ಸಂಕಬಣ್ಣನ ಚರಿತ್ರೆ ಲೋಕ ಗೊತ್ತವಳು ಇಂಚಪುರ ಅವಡು ಐನು ಇಂಗ್ಲೀಷ್ ಪಂಡ ಎಂಚ ಸಂಕಪ್ಪ ಅಂದ ಪಂಡ ಇಂಗ್ಲೀಷ್ ಪಂಡ ಪುದರ್ ಎಂಚ ಪಂಪಿನಿ ಇಂಗ್ಲೀಷ್ ಹೆಚ್ಚ ಮಲ್ಪಡು ಬ್ರಿಡ್ಜ್ ಫಾದರ್ ಅಪ್ಪಗ ದೇವಪ್ಪ ಎದಿತ್ತಡ ಸಂಕ ಮತ್ತೆ ಅಪ್ಪ ಅವತ್ತು ದೇವಪ್ಪ ಎದಿತ್ತಡ ಗಾಡ್ ಫಾದರ್ ಈ ಅಪ್ಪ ಪೂರ ಫಾದರ್ನಾಗ್ಲಿ ನಮ್ಮ ರೆಡಿ ಆತ ನಮ್ಮಲ್ಲ ರೆಡಿಯುಳ್ಳ ಬಳ್ಳ ಮತ ಕೊರ್ದಾತಂಡು ಅಪ್ಪಣ್ಣೆ ಫ್ಲಾಗ್ಡು ಫೈನಲ್ದ ಪ್ರವೇಶ ಸ್ಪರ್ಧೆ ಹೊರ ಸಮಾಸಂಬದ್ಧತೆ ಅದ್ದು 12.57 12.57 ಸಮಾಸಮರಡಿ ಜೊತೆ ಇರಲು ಪಾರ್ದ ಮಲ್ಲ ಸ್ಪರ್ಧೆ ನೀವು ಅತ್ತ ಬಾರಿ ಟೈಮಿಂಗ್ಸ್ ಇನಿ ಸಂತೋಷ ವೈಟಾಪಿನ ಸುಧನ ಗೊತ್ತುಂಡೇರಿ ಕಂಬಳಡ ಆಪನ ಬಹುಮಾನಡತ್ತು ತಾನು ತಾಂಕದ ಗಿಡತನ ಏರು ಒಂಜಿ ಸಮದಂಡಿಯಾದ ಪಾರುಂಡತ್ತ ಐಟಿ ಇತ್ತಿನ ಖುಷಿ ಐಟಿ ಇತ್ತಿನ ಒಂಜಿ ಆತ್ಮತೃಪ್ತಿ ಮೆಡ್ಲಾವಡು ಬೇತೆ ಅಂಡ ಒಂಜಿ ಏರು ಒಟ್ಟುಗು ದಾನೆಲ್ಲ ಪಾರದು ದಾನೆಲ್ಲ ಆಪಿನತ್ತು ಒಂಜಿ ಏರು ಪೊರ್ಲು ಪಾರದು ಒಂಜಿ ಎಡ್ಡೆ ಪಾರನು ಒಂಜಿ ತಾಕತ್ತರು ಒಂಜಿ ಫೈಟ್ ಕೊರ್ನು ಪಂಡ ಅವು ನಿಜವಾಯನ ಮೆಡ್ಲು ಎಡ್ಡೆ ಪಾರನು ಇರ್ಲೇನು ಮಾತೆಲ್ಲ ಪುಗಾರ್ ಬೇರು ಅತ್ತ ಬಹುಮಾನದ ಮುಖ್ಯ ಅತ್ತು ಬಹುಮಾನ ಮುಖ್ಯ ಅತ್ತ ಅಂಚ ಆ ದೃಷ್ಟಿಡು ಆ ಇರುತ್ತೆ ಯಜಮಾನ ಮಕ್ಕಳು ಬರ್ಪುಜೇರಿ ಇತ್ತೆ 4 ಇರ್ಲವರ ಸಮ ಆತ ಅಂದ್ ಪಂಡ ಸಮ ತಾಕತ್ತದ ಇರ್ಲ ಒಂದು ಲೆಕ್ಕ ಅತ್ತ ಖಂಡಿತ ಅಪ್ಪಗ ಮೆಡ್ಲು 2 ಜನಕ್ಕಲ್ಲ ಮೆಡ್ಲೇವು ಈ ಸ್ಪೋರ್ಟ್ಸ್ ಎಂತ ಅಂದ್ ಪಂಡ ಆಯ್ತು ಕ್ರಮೋಟ ಹಾಕೊಂಡು 2 ಬಾಲ್ದಕ್ಕಲ್ಲ ಒರೋನಿ ಪಿರಬಹುದು ಬೆಲೆ ಗಲ್ತಕ್ಕೆ ಬೆಲೆಗೆ ಪದವು ಕರ್ನಾಟಕದ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಿಸಿಕೊಂಡು ಬಿಡ್ತಕ್ಕಳು ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಓರ ಸಮಬತ್ತು ಕೂಡ ಸ್ಪರ್ಧೆ 2 ಬಾಲ್ದಕ್ಕಲ್ಲ ಒರೋನಿ ಪಿರಬಹುದು ಬರಡು ಒರ ಅಕ್ಕಲು ಹೊರ ನಿಕ್ಲತ್ತು ನಿಕ್ಲು 2 ಬಾಲ್ದ ಮಾತಾಡ್ಬಿಡ್ಪು ಮಹಾಮಲ್ಲ ಬಿರ್ಸೇರಿ ಐನೊಂದು ಪನ್ನೋಡು ದಯ ಉಂಡ ಅಕಲ್ನ ಉಳ್ಳಾಡಿ ಒಂದು ಕಾಂಪ್ಲಿಕೇಶನ್ ಉಂಟು ಯಾನ್ ಬಿರ್ಸೆ ಅಂದ ಅತ್ತ ತೋಜಾಯರ 4 ಜನಲು ಮಹಾ ಬಿರ್ಸೇರಿ ನಿಕ್ಲು ಮೂಲ ಸುಮಾರು ಜನ ಆತ ಪಂಡೇರ್ ಮಕ್ಕಳು ಪಂಡೇರ ಎನ್ನ ಕೈತಲ್ಲ ಸುಮಾರು 10-25 ಜನ ಒಂದು ಅದೋ ಪ್ರಾಯದ ಜವಣಿ ಮತ್ತು ರಕಲ್ ಪಂಡೇರಿ ಭಾರಿ ಬಿರ್ಸೇರಿ ಪಂಡೇರಿ 5 ಪಕ್ಕ ಏನು ಪಣ್ಣಿ 4 ಜನಲ ಬಿರ್ಸೇರಿಗೆ ನಿಕ್ಲು ಬಿರ್ಸಾತಿಗೆ ಮಲ್ಪೇರೆ ಫುಲ್ಲು 4 ಇರಲು ಗಂತಳು ಅಂತೋಡು
ಬಲೆ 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 2 ಬಾಲ್ ದಾಕಲ್ಲ ಹಾ ದಾದಿ ಹಲೋ ಲೆತ್ತೊಲ್ಲೆ ನಿಕ್ಕಲ್ಲ ಚೆನ್ನಾಗಿ ತಗಲ್ಲ ಬಲೆ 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 ಬುಡಿಯರತ್ತು ಹೊರ ಉತ್ತಾರ ಉಂಡೆ ಕ್ರಮ ಮಲ್ಪೊಡೆ ಅಂದ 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 ನನ್ನ ಬುಡಿಯರ್ನೆ ಅವು ಕ್ರಮ ಹೋತೋ ಕ್ರಮ ಹೋತೋ ಬೇರೆ ಬಲ್ಲಿ ಹೋತೋ ಉತ್ತವಳು നടപ്പാരവല്ലേ ಬಲೆ ಬಿರಾವ್ 2 ಬಾಲ್ ದಾಕಲ್ಲ ಒಟ್ಟಿಗೆ ಬಿರಾವ್ ಬಲೆ ಹಲೋ ಹಲೋ ನಮ್ಮ ಮಣಿಪಂದೆ ಕುಲ್ದಿನಿ ಇರ್ಲಿನ್ ಬೇಗ ಬುಡಾಡೊಂದು ಬುಡ್ಪೇರಿ ನಾಲ ಸಮಸ್ಯೆ ಇಜ್ಜಿ ಮಗಳಿರ್ದು 2 ಪಾಲ್ ದಾಕಲ್ಲ ತಡ ತಿರುದು ಮಾಡ್ಬಿಡಿ ತಿರಿಯೋದೇ ಬತ್ತನಾಕ್ಲು Aí. ಹಲೋ ಹಲೋ ಉಡುಪುಂಡು ಕೆಲವು ಇಲ್ಲ ಸಂದರ್ಭಗಳುಂಡೆ ತುಂಬ ಪೆರಪ್ಪಾದಣಗ ಅಂಚಾದ ತಡಮಲ್ ಪೆರಜ್ಜಿ ಇಜ್ಜಿ ಇಜ್ಜಿ
ಬಲೆ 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 ಲೆತ್ತೊಲ್ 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 ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಚೂರುಕೊಂಡು ಸುಕುಮಾರ್ ಶೆಟ್ಟರ್ ನೆರಳು ಹಲೋ ಹಲೋ ಒಂದು ಯಾಕಡೆ ಬಣ್ಣಗೆ ಏರ್ ಬಿಡ್ತೀರಿ ನೀನೇನು ಬುಡ್ಪುಣ್ಣಿ ಒಂಚಿ ಚೂರು ದುಬ್ಬು ಬೇರಪ್ಪ ಅಪ್ಪಣ್ಣೆ ಬ್ಲಾಕ್ ದೇರ್ಪೇರ ಅವು ತುಂಬೆ ಬೇರಪ್ಪ ಎಂಚೆ ಬರ್ಪಣೆ ಒಂಜಲಕ್ಕೆ ಬರೀರಿ ಅಪ್ಪಜಗಳಿಗೆ ಅವು ನಮ್ಮ ಚೂರು ಕೆಲವು ವ್ಯವಸ್ಥೆ ಎಲ್ಲ ಮತ್ತೆ ಇಪ್ಪುಡೆ ಏನು ಪರಿಹಾರ ಇಜ್ಜಿ ಅಂದ ಪನ್ಪೌಲ್ನ ಇಜ್ಜಿ ರಕಲು ಸೋಕ್ ಮಲ್ತು ಬುಡುಪು ಲೆಕ್ಕ ಮಲ್ತು ಕೊಟ್ಟರು ಬೇರು ಬಲೆ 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 ಲೆತ್ತೊಲ್ ಲೆತ್ತೊಲ್ ರೆಡ್ ಬಾಲ್ದಾಗಲ್ಲ ಹಲೋ ಹಲೋ ಅಮ್ಮ ಸರ್ ಮಲ್ಪಡ್ಜಿ ಅಲ್ಲ ಸಮಯ ಬಿಜುಡ್ಡ ಇಜ್ಜಪ್ಪ ಮುಖ ಸಮಯ ಅವಲ್ಪ ಸಮಯ ಅಂದು ಹೋಟೆಲ್ ಆತನ ಗುಂಡು ಬೇತಿ ಸಮಯ ಇಜ್ಜಿ ಹೋಟೆಲ್ ಬಂದ್ರೆ ಸಮಯ ಅಂದ ಸಮಯ ಅಂತ ಬರಡು ಬುಡಿಯನ್ನೇ ಲೆತ್ತೊಲ್ ಲೆತ್ತೊಲ್ ಬಲೆ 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 ಒಂಜಿ ಬಾಲ್ದಾಗ್ಲಿ ಗಂತಿಡು ಅಂತ ಅಂದಿಗ್ಲಿ ತಾಯಿ ಬರ ಅಂತ ಅವಳು ಬಲೆ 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 ಪದವು ಕರ್ನಾಟಕದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡೊಡ್ದಕ್ಳು ಬಲ್ಲದ ಮಲ್ಲ ವಿಭಾಗದ ಅವರ ಸಮಬತ್ತು ಕೂಡ ಅವರು ಸ್ಪರ್ಧೆ ಇಡಲೇರಿ ಕೊಳಚೂರು ಕೊಂಡೊಡ್ದಕ್ಲು ಪದವು ಕರ್ನಾಟಕದಲ್ಲ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ 1 ನಂಬರ್ 1241 1244 ಚೆನ್ನೈ ಕರೆಕ್ಟ್ ಬತ್ತನ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ 1 ನಂಬರ್ ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ 14 ಮಂದಿ ಜೊತೆ ಇರಲೇಡಿ 30ನೇ ವರ್ಷದ ಅಡವೆನಂದಿಕೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೋಟಡು ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ 1 ನಂಬರ್ ಫೈನಲ್ ಪ್ರವೇಶ ಮಲ್ದಿನ
ಪದವ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ 1 ನಂಬರ್ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರ್. ಬಲ್ಲದ ಮಲ್ಲೇರನ್ನ ಫೈನಲ್ ಕರೆದೇಪರೆ ಎರ್ಮಾಳ್ ರೋಹಿತ ಗಡ್ರಲ್ಲ ಪದವ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ಲ 5 ಬರೋಣ. ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಿನ ಇರಲಿಲ್ಲ ಯಾಕಂದ್ರೆ ಮಾತ ಫೈನಲ್ ಪ್ರವೇಶ ಮಲ್ದಿನ ರೆಡಿ ಉಳ್ಳಾರು ಇತ್ತೆ ಫೈನಲ್ ಬತ್ತನಕ್ಲಿ ಒಂದು 2-3 ನಿಮಿಷ 4 ನಿಮಿಷ ಬೋಡಾವು ಅಣ್ಣ ಕಾನೂನು ಮರ ಬಿಚ್ಚಾರೇಜಿ ಕೂಡಲೇ ತಯಾರಾದ ಬರೋಡು ಫೈನಲ್ ಪ್ರವೇಶ ಮಲ್ದಿನಕ್ಲು ಕೂಡಲೇ ಮಂಜೊಟ್ಟಿಗೆ ಬರೋಣ ಅಣ್ಣ ಬ್ಯಾಂಡ್ ತಗೊಳ್ಳಾರ ಥ್ಯಾಂಕ್ ಯು. ಅಣ್ಣ ಲಿಂಗಪ್ಪಣ್ಣ ನಿಂಚುವಲ್ಲಿ ಅಣ್ಣ ಪದವ ಕರ್ನಾಟಕದಾಗಲು ಫೈನಲ್ ಕರೆದೆ ಪೆರಬಲಿ ಅಣ್ಣ ಪದವ ಕರ್ನಾಟಕದಾಗಲು ಫೈನಲ್ ಕರೆದೆ ಪೆರಬಲಿ ಇರ್ಲು ಫೈನಲ್ ಜಪೇರ ತಯಾರಾವಡತಿ
ಪದವು ಕಾನಡಕದಲ್ಲೂ ಫೈನಲ್ ಕರೆದೆ ಬೇರೆ ಬರ್ಪಾರ అలా ఫైనల్ ప్రవేశం దొరకలు తడమల్ పందిబలి కమల పొడుతున్న తడ అతను ನನ್ನ ತಡ ಮಲ್ಪನ್ ಬಿಡ್ಚಿ ಬಲ್ಲದ ಮಲ್ಲ ಫೈನಲ್ ಕರೆದಿದ್ದೀರಿ ಚೆನ್ನೈ ಕೆರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜನ ನಂಬರ್ದಲ್ಲಿ ಕೋಟೆಕೆರೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜ ಒಂಜನ ನಂಬರ್ದಲ್ಲಿ ಬಲ್ಲದಲ್ಲಿ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂದ್ರ ಒಂಜನ ನಂಬರ್ದಲ್ಲಿ ಕೋಟೆಕೆರೆ ಚೆನ್ನೈ ಕೆರೆ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ನಲ್ಲಿ ಅಡ್ಡಬಲ ಇದ ಕೋಟೆಕೆರೆ ನಾರಾವಿ ಯುವರಾಜ್ ಜೈನ್ರೊಂದಿಗೆ ಚೆನ್ನೈ ಕೆರೆ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ನಾಯರದ ಮಲ್ಲ ಇರುವೈಲು ಪಾಣಿಲ ಬಾಳ ಪೂಜಾರನ ಒಂಜನ ನಂಬರ್ದಲ್ಲಿ ಚೆನ್ನೈ ಕೆರೆ ಕೋಟೆಕೆರೆ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ನಾವಿರದಲ್ಲಿಯ ವೇಣೂರು ಮೂಡುಕುಡಿ ಗಣೇಶ್ ನಾರಾಯಣ ಪಂಡಿತರನಲ್ಲಿ ಕೋಟೆಕೆರೆ ಚೆನ್ನೈ ಕೆರೆ ಇನ್ನ ಮಡಮಾನ ಶಾರದಾ ನಿಲಯ ಸಂತೋಷ್ ಹೆಗ್ಡೆ ಒಂಜನ ನಂಬರ್ದಲ್ಲಿ
ಅಲ್ಲ ಬ್ಯಾಂಡ್ ದಕ್ಕಲು ವೇದಿಕೆ ಇಡತ್ತು ನಾನು ಒಂಚೂರು ಇಡೀ ಮಂಜೋಟಿ ತಡೆ ಬರಡು ಇಮೇಟ್ ಕೋಟಿಕೆರೆ ಬರಿಟ್ಟು ನಿರೇಲುಂಡು ಫೈನಲ್ ರೇಟ್ చెప్పను నీకు మూలిప్పుడు ಪತ್ತು ನಿಮಿಷದಲ್ಲಿ ಮಾತ್ರ ಫೈನಲ್ ಪ್ರವೇಶ ಮಾಡಿದ ಮಂಜೂರು ಬರೋಣ ಒಂದು 10 ನಿಮಿಷದ ಪುರ್ಸೊತ್ತುಂಡು 4:45 ಗಂಟೆಗೆ ಸರಿ ಅದು ಮಾತ್ರ ಇರ್ಲನಾಗಿಲ್ಲ ಫೈನಲ್ದ ಸ್ಪರ್ಧೆಕರಿಗೆ ಜಪ್ಪರ ತಯಾರಾದ ಬರೋದು ನಮ್ಮ ಇನ್ನೊಂದು ಪೋಯ್ಲಿಕ್ಕ ನಮ್ಮದು ಬೇಗ ಕಮಲ ಮುಗಿಪರ ಆಯ್ಜಿ ಅಂಡಾಗ ನನ್ನದ ಪುರ್ತುಗಳನ್ನ ಒಂಜಿ ಬೇಗ ನಮ್ಮ ಸ್ಪರ್ಧೆ ಮುಗಿಪುರಂಚಿನ ಪ್ರಯತ್ನ ಬರ್ಕ 4:35 ಅಂದ್ರೆ 4:45 ಗಂಟೆಗೆ ಬಲದ ಮಲ ವಿಭಾಗದಾಗಲೇ
ಅಣ್ಣ ನಿಗ್ಲಿ ಇರ್ಲಿ ಮರ ಸುಂದು ನಿಗ್ಲಿ ಸಾಲಿಗೆ ತಯಾರದ್ ಬರೋಡು ಅಂಚನೆ ಕನಪಲ್ಲದಾಗ್ಲಿ ಇತ್ತಾಟ ಕಾಂತಾವರ ಬಯಲಾಡಿ ಬಾಬಾ ಅಶೋಕ್ ಶೆಟ್ರಲ್ಲ ವಾಮಂಜೂರು ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವಿರ್ಲ ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂಜನೇ ಬರ್ದಿರಲಿಲ್ಲ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜನ ಒಂಜನೇ ಬರ್ದಿರಲಿಲ್ಲ ಬಲದಲ್ಲಿ ವಿಭಾಗದ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜನೇ ಬರ್ದಿರಲಿಲ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ್ಲ ಅಡಪಲಾಯ್ದ ವಿಭಾಗದ ನಾರಾಬಿ ಯುವರಾಜ್ ಶೈನರ್ಲ ಹಂಕರ್ಜಾಲ್ ಶ್ರೀನಿವಾಸ್ ಬೀರ್ಮನ್ ಶೆಟ್ಟರ್ ಒಂಜನೇ ಬರ್ದಿರಲಿಲ್ಲ ನಾವರದ ಮಲ್ಲ ವಿಭಾಗದ ಇರುವೇಲ್ ಪಾಣಿಲ ಬಾಡಪುಷರಣ ಒಂಜನೇ ಬರ್ದಿರಲಿಲ್ಲ ಸಾಂತೂರು ಬೈಲ್ ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ ಎರಡನೇ ಬರ್ದಿರಲಿಲ್ಲ ನಾವರದಲ್ಲಿ ವಿಭಾಗದ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಹೆಗ್ಡೆ ಒಂಜನೇ ಬರ್ದಿರಲಿಲ್ಲ ಬಹುಶಃ ಫೈನಲ್ ಇರಲು ಮಂಜೋಟೆ ತಿರುಗುದು 5 ಮಿನಿಟ್ ಕರೆಗೆ ಜತ್ತೊಂದಿತ್ತು ದಿನಕ್ಲಿತ್ತ ಇನಿ ಬಲ್ಲುದಿರ್ಲಿನ ಸಾಲ ಬೇಗ ಮಂತದು ಅಗ್ಲಿಗೆ ಸುರೂಕಾದ ಬರೋ ಅವಕಾಶ ಅಂತ ಕೆಲವು ಕಂಪ್ಲೇಂಟ್ ಕೊರ್ತಾ ಅಂಡ ಸಮ ಬತ್ತನ ಹಿಡಿದ ಹತ್ರ ಈ ಪುರ್ತುಡು ಒಂದು 10 ನಿಮಿಷದ ಪುರ್ಸೊತ್ತು ಕೊರ್ಪಣ್ಣ 4:45 ಗಂಟೆಗೆ ಬತ್ತಟ 5 ಗಂಟೆಗೆ ಕಂಬಳ ಮುಗಿಣು ಕತ್ತಲ ಪುನೀತ ಬೇಗ ಒಂದು ಮಕರ ಸಂಕ್ರಾಂತಿದ ಈ ಪುರ್ತುಡು ಬಹುಶಃ ತಮಿಳ್ನಾಡು ಕೇರಳ ಮಾತ ಜಲ್ಲಿಕಟ್ಟು ಆ ಭಾಗದ ಸ್ಪರ್ಧೆಯಲ್ಲಿ ನಡ್ತೋನಿಪ್ಪ ಉತ್ತರ ಭಾಗದ ಉತ್ತರ ಕರ್ನಾಟಕ ಪೂರ ಹೋರಿ ಬೆದರಿಸುವ ಸ್ಪರ್ಧೆ ಆ ಬೋರ್ಲಿನ ಬೆಂಕಿದ ಮಿತ್ತಡೆ ಲಾಪಾಪ್ರಂಚಿನ ಸ್ಪರ್ಧೆಯಲ್ಲಿ ಮಾತ್ರ ನಡತೋನಿಲ್ಲ ಬಹುಶಃ ನಮ್ಮ ಸಾಂಕಿನ ಪ್ರಾಣಿನ ಜೊತೆ ಕೃಷಿ ಕುಟುಂಬದಲ್ಲಿ ಆಚರಣೆ ಮಾಡ್ತೊಂದು ಪುನಂಚಿನ ಕಂಬಳೋತ್ಸವದ ತುಳುನಾಡದ ನಮ್ಮ ಜಿಲ್ಲೆಯ ಇರಲಿನ ಗಿಡತ್ತದ ನಮ್ಮ ಈ ಸಂದರ್ಭದ ಸಂತೋಷ ಪಡೆಯೋದಿಲ್ಲ ತಡ ಮಲ್ಪಂದ ಬರೋಣ ಪದವು ಕರ್ನಾಟಕದಾಗಲ್ಲ ಎರ್ಮಾಲ್ದಾಗಲ್ಲ ನಿಗಲಿ ಬತ್ತಡ ಬುಕ್ಕದಾಗಲಿ ಪೂರ ತಯಾರುಳ್ಳೇರು ಬಾಕಿ ಇರಲಿ ನನಗೆ ಮಾತ ರೆಡಿ ಆದುಳ್ಳೇರೆ ಬಲದ ಮಲ್ಲ ವಿಭಾಗದಿರಲು ರೆಡಿ ಆದ್ ಬರೋಡು ಹಲವಾರು ಜನ ಕಂಬಳದ ಹತ್ರ ಸಮಾಜೋಡು ಗುರುತಿಸ ಹೊಂದಿರು ಹಲವಾರು ಜನ ಕಂಬಳಗಂದೇ ಹಲವಾರು ಮಾರ್ಪಾಡನ್ನು ಕಾಣುತ್ತದೆ ಕಂಬಳದ ಒಂದು ಯಶಸ್ವಿ ಕಾರಣೀಕರ್ತಿರತ್ತಾರ ಬಹುಶಃ ಕಂಬಳ ಉಂತುನ ಪುರ್ತುಡು ನಮ್ಮನ್ನ ಶಕ್ತಿ ಮೀರಿ ನಮ್ಮನ್ನ ಪ್ರಯತ್ನದ ಹತ್ರ ಈ ತುಳುನಾಡದ ಈ ಮಣ್ಣದ ಈ ಕೆಸರು ಮಣ್ಣದ ಕಲಟ್ಟು ಗುಬ್ಬುನಂಚಿನ ಈ ಕಂಬಳ ಒಂದು ವರ್ಷ ಉಂತುಂಡಲ್ಲ ಕೂಡ ಕಂಬಳ ಪ್ರಾರಂಭ ನಂಗೆ ಅನುಮತಿ ತಿಕ್ಕದನೆ ಈ ಮಾತ ಪ್ರಯತ್ನಡೆ ಸಮಯ ಪ್ರಜ್ಞೆ ನಮ್ಮ ನನ್ನದ ಕಂಬಳಿಡಾನಲ್ಲ ಬುಳೆಪ್ಪ ನೋಡು ಸಮಯಕ್ಕೆ ಸರಿಯಾದ ಕರೆಗೆ ಜಪ್ಪುನಂಚಿನ ಒಂದು ವ್ಯವಸ್ಥೆಗೆ ನೀವು ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಾ ಇಟ್ಟು ಯಶಸ್ವಿ ಆಯ ಅಂಡ ಕರೆಕ್ಟ್ ಬರ್ನಾಗಿರ್ಲು ಮಸ್ತ್ ತಡ ಮಲ್ತ ನಡಿದಾದ್ರೆ ಇಟ್ಟು ಮಾತ ತಡ ಅಂಡ ಒಂದು ಗಂತಡೆ 5 ಮಿನಿಟ 2 ಮಿನಿಟ 10 ಮಿನಿಟ ಇರ್ಲೇನು ಬುಂಡ ಈ ಪೊರ್ತು ನಮ್ಮ ಮಾತ ಕಂಬಳ ಮುಗಿದು ಬಹುಮಾನ ಪಡೆದು ಇಲ್ಲಡೆ ಬೋದಿತ್ತು ಅಲ್ಲಿ ಕಂಬಳ ಅಂದ್ಪಂಡ ದಾಲಾ ಬೇಲೆ ಇಚ್ಛಂದ್ರಗಳಿಪ್ಪರಂಚಿನ ಕೂಟ ಅಂದಾರ ಬಲ್ಲಿ ಇನ್ನು ಕಂಬಳ ವಿಶ್ವದ ಬೇತೆ ದೇಶಡೆ ಈ ಕಂಬಳನ್ನು ತೂದು ಸಂತೋಷ ಪಡಪನಾಗಲೇರಿ ಕೊಡತಾನೆ ಬತ್ತನ 15 ಜನ ಫ್ರಾನ್ಸ್ದಾಗಲಿ ಆ ಎರ್ಲು ಪಾರ್ನ ಪೊರ್ಲು ಆ ಎರ್ಲು ಎಲ್ಲ ಮಲ್ತನಂಚಿನ ಸಿಂಗಾರ ನಮ್ಮ ಪಾರ್ನಂಚಿನ ಜವಣೆರ್ನ 6 ಪ್ಯಾಕ್ ಅಂತ ತೂದು ಈತ ಪುರ್ಲುದೊಂದು ಕ್ರೀಡೆ ಗ್ರಾಮೀಣ ಕ್ರೀಡೆ ಉಂಡು ಪನ್ನ ಇನ್ನು ಭಾರಿ ಸಂತೋಷಡು ಹಂಚೊಂಡೇರು ಬೇತೆ ದೇಶದಾಗಲಿಗೆ ನಮ್ಮನ ಈ ಸಂಸ್ಕೃತಿ ಇಷ್ಟ ಆಗ್ಬಿಡು ಅಣ್ಣ ನಮ್ಮನ ತುಳುನಾಡ್ರೆ ಪುಟ್ಟದು ಬಲತನ ನಮ್ಮ ಸ್ಪರ್ಧೆಡು ಗೆಂದೊಡು ಪನ್ನ ಪ್ರತಿಯೊರಿಯನ್ಲ ಭಾವನೆ ಇಪ್ಪುಡು ಅಂಡ ಸಮಯ ಪ್ರಜ್ಞೆನ ನಮ್ಮ ಬುಳೆಪವಣಿಜಿಂದ ಓವಿ ತಿಂಡಲ್ಲ ಆ ಸಂಸ್ಕೃತಿ ನಾಶ ಒಂದು ಬರ್ಪುಡು ಬಹುಶಃ ಇತ್ತೆ ನಮ್ಮನ ಈ ಸೈಡ್ ತುಯ್ಯಟ ಯಾವ ಪ್ಲಾಸ್ಟಿಕ್ದ ಬಾಟ್ಲಿ ಎತ್ತು ಮಾತ ನಮ್ಮ ದಕ್ಕದ ಅಂದೆ ಈ ಪ್ಲಾಸ್ಟಿಕ್ದ ಬಾಟ್ಲಿ ನನ್ನ ಸುದಕ್ಕೆ ದಕ್ಕದ ಅವು ಸಮುದ್ರಗೂ ಪೋಂಡ ಏತೋ ಕಿಲೋಮೀಟರ್ ಎತ್ತರ ಆ ಪ್ಲಾಸ್ಟಿಕ್ ಬತ್ತದು ನನ್ನ ದುಂಬದ ದಿನಡು ಬರ್ಸಲ್ಲ ಬರಂದ್ಲೆಕ್ಕ ಅದು ಪೋರ್ಲ ಯಾವ ಹಲವಾರು ಕಡೆ ಈ ಪ್ಲಾಸ್ಟಿಕ್ ನಿಷೇಧ ಮಾಡ್ತಾರೆ ನಮ್ಮ ದೇಶದ ಪ್ಲಾಸ್ಟಿಕ್ ನಿಷೇಧ ಮಲ್ದೇರೆ ಪ್ರಕೃತಿನ ನಮ್ಮ ಹಾಳು ಮಲ್ದಿನ ಬುಂಡ ಪ್ರಕೃತಿ ನಮ್ಮನ್ನ ಹಾಳು ಮಲ್ತೀವಿ ಇತ್ತರಂಚಿನ ಮಣ್ಣು ಇತ್ತರಂಚಿನ ನೀರು ಈ ಮಾತ ಗಾಳಿ ನಮ್ಮನೇ ಇನ್ನು ಪರಿಸರ ಹಾಳು ಮಲ್ದ ಬುಂಡ ಪರಿಸರ ನಮಕ್ಕೆ ಹಾಳು ಮಲ್ದಿಜಿ ಒಂದೇನು ನಮ್ಮ ಗಮನ ಹಿಡಿದೀವ ನೋಡು ಪರಿಸರ ಪ್ರೇಮಿಲಾದ ನನದ ಕಮಲಡ ಅನ್ಲ ಈ ರೀತಿ ಬಾಟ್ಲಿನಿಂದ ದಕ್ಕುನ ಏರಾ ಪೆಜ್ಜುವರಿಂದ ನಮ್ಮ ನೀರು ಪರ್ದು ದಕ್ಕುನತ್ತೆ ಪರಪ್ಪನ ಸುದಿತ ನೀರಿನ ಪರ್ದು ಎತೋ ದೂರ ನಡೆದ ನಂಚಿನ ನಮ್ಮನ್ನ ಹಿರಿಯರ್ನಾಗ್ಲಿತ್ತೇರೆ ಇನ್ನು ಕಾರ್ದೆಕ್ಕರ ತೋಡುಗು ಜಪ್ಪುಂಡಲ್ಲ ಆಲೋಚನೆ ಮಲ್ತ ಜಪ್ಪು ನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನೆ ಒಂದು ಬೇತೆ ಹೂವಾಂಜಿನ ಮನದ ವಿಶ್ವಡಿತನಾಗ್ಲಿ ಬತ್ತನಾಗ್ಲತ್ತು ನಮ್ಮನ ಈ ಭೂಮಿ ಹಿಡಿತನಾಗ್ಲಿ ಮಲ್ತನಂಚಿನ ಪ್ರಕೃತಿ
ಪರಿಸರನ ಹಾಳು ಮಲ್ತನಂಚಿನ ಜನಕ್ಕಳು ಬಹುಶಃ ಬುದ್ಧಿವಾದ ಪಂಡದು ಬದಲಾವಣೆ ಆವನ ಬದಲ್ಲ ನಮ್ಮನ ಸ್ವಂತ ಬುದ್ಧಿಡು ನಮ್ಮ ಬದಲಾವಣೆ ಅವಡು ನನ್ನ ದುಂಬುದ ದಿನಕ್ಕಿಡಲ್ಲ ಇಂಚ ಪರ್ದು ನಮ್ಮ ದಕ್ಕು ನೈನು ಒಂಜಿ ವೇಸ್ಟ್ ಬಾಕ್ಸ್ದಲ್ಲಿ ಪಂಡ್ಲ ಪಾಡ್ದು ಪೋಪನಂಚಿನ ವ್ಯವಸ್ಥೆ ಅವಡು ಕಂಬಳಂದು ಪಂಡ ಕಾ ಅಕ್ಷರದ್ದು ಪ್ರಾರಂಭ ಕಂಡಾನ್ ಪರಮನವುಲ ಅವು ಕಾ ಅಕ್ಷರದೇ ಪ್ರಾರಂಭ ಮಾಡವು ಅಂಚ ಕಾ ಅಕ್ಷರದ ಪ್ರಾರಂಭ ಅಂಚಿನ ಈ ಕಂಬಳ ಅಕ್ಷರ ಮಾಳದ ಸೂತ ಅಕ್ಷರನೇ ಕಾಂದಿ ತಂಡ ಕಂಬಳ ಕಂಡ ಕೆಸರು ಇದು ಮಾತ ಈ ಅಕ್ಷರದ ಪ್ರಾರಂಭ ಆಪಣು ಅಂಚ ಈ ಕಂಬಳ ನಮ್ಮ ಕೋಟಿ ಚೆನ್ನ ಎಲ್ಲ ಸೂತ ಅಕ್ಷರ ಕಾಡ್ದೆ ಪ್ರಾರಂಭ ಆಪಣು ಬಂದುಲೆ ಕಂಬಳದೆ ಇದು ಮಾತು ಜನ ಬತ್ತದ ಸಂತೋಷ ಪಡೆದು ಖುಷಿ ಟಿಪ್ಪನ ಪೊರ್ತುಡು ಆ ಪೊರ್ತುಗು ಮುಗಿಜಿಂದ ಏತು ಬಂತ ಜನ ಕಮ್ಮಿ ಆಪುಡು ಅಂತ ಬಂದ ನಿಗಿಲ ನಮ್ಮ ಕಣ್ಣಾರೆ ತೂ ಬಂದಿಲ್ಲ ನೇ ಪೊರ್ತುಡು ಬೇಗ ಕಂಬಳ ಮುಗಿಂಡ ಬೋಡಿತನಾಥ ಜನತೆ ಎದುರು ಆ ಎರ್ಲಿನ ಗಿಡಪ್ಪನಂಚಿನ ಖುಷಿ ನಮಕ್ ತಿಕ್ಕುಡು ಅಣ್ಣ 5 ನಿಮಿಷದಲ್ಲೇ ಬರೋಣ ನಿಗಿಲು ಒಂದು 5 ನಿಮಿಷದಲ್ಲೇ ನಿಗಿಲು ಬತ್ತದ ಆವಡು ನನ್ನ ದುಂಬುದ ದಿನಕ್ಲೇಡು ಇನಿ ಪ್ರತಿಯೊರಿಲ್ಲ ದುಮ್ಮ ಗುರ್ತ ಇಜ್ಜಂದ ಎತ್ತದ ಪಾತ್ರ ಹೊಂದಿತ್ತೇರಿ ಇರು ದೂರ ಪೋಪನಾರ ಒಲ್ತು ಬತ್ತನ ಆನ ಪೂರ ಇಷ್ಟಿಕೆ ಹೊಂದಿತ್ತೇರಿ ಇನಿ ಗುರ್ತ ಇತ್ತಂಡಲ್ಲ ಮೋನದ ಮಾಸ್ಕ್ ದೆತ್ತಿಂದ ಗುರ್ತ ಇಜ್ಜಂದನಾಗಲಿಕ್ಕೆ ನೀ ಪೋಪನಂಚಿನ ದಿನ ಬತ್ತದನ್ರಿ ಒಂದು ಮಾನವ ನಿರ್ಮಿತ ಕಾಯಿಲೆ ನಮ್ಮ ಉಂಡು ಮಲ್ತೋನ್ಯ ಪ್ರಕೃತಿಲಿ ಬತ್ತನಂಚಿನ ಹಲವಾರು ಕಾಯಿಲೆಗೆ ಆ ಲಸಿಕೆ ನಡೆದು ನಮ್ಮ ಮರ್ದನಾಡು ಬತ್ತದ ಸಿಡುಬು ರೋಗ ಪರ್ಯಾವು ಆನೆಕಾಲ್ ರೋಗ ರೆಪಾಯವು ಪೋಲಿಯೋ ರೋಗ ಪರ್ಯಾವು ಉವೇ ಬತ್ತಂಡಲ್ಲ ಈಗ ಬೋಡಿದ ನಮ್ಮ ಮರ್ದನಾಡ್ದು ಐನು ಪ್ರಕೃತಿയുടെ ಬತ್ತನ ಐಕ್ಲಿ ಕಾಯಿಲೆ ಮರ್ದನಾಡ್ದ ಅಣ್ಣ ಪ್ರಕೃತಿದೆ ಮನುಷ್ಯನ ಹಾಳು ಮಲ್ಪನಂಚಿನ ಆ ಕ್ರಿಮಿನ ತಯಾರು ಮಲ್ತದ ರೋಗ ಮಲ್ಪನಂಚಿನ ಆ ವೈರಾಣುನು ತಯಾರು ಮಲ್ತಲ್ಲ ಮಾನವ ನಿರ್ಮಿತ ಬಹುಶಃ ವಿಜ್ಞಾನ ಎತ್ತು ದುಮ್ಮು ಪೋಂಡ ಆತೆ ಅಜ್ಞಾನಿಲಾದ ಪ್ರಪಂಚಗೆ ಈ ಕೊರೋನಾ ಮನ್ನ ಮಹಾಮಾರಿನ ಕಣತ್ ನಗಲ ಮಾನವ ನಿರ್ಮಿತ ವಿಜ್ಞಾನಿಲು ಉವೇ ನಮನದ ವಿಜ್ಞಾನದ ಪರಿಜ್ಞಾನ ಇಜ್ಜಂದೆ ಉವೇ ನಮನದ ವಿಜ್ಞಾನನ ಕಲ್ಪಂದೆ ಇಂಚಿನಾನಿ ಅಮಾವಾಸ್ಯೆ ಇಂಚಿನಾನಿ ಪುಣ್ಣಮೆ ಇಂಚಿನಾನಿ ಗ್ರಹಣ ಬರ್ಪುಣದ ಪಂತನ ಇತಿಹಾಸದ ಜ್ಯೋತಿಷರ್ನಾಗ್ಲಿತ್ತಾರೆ ನವಗ್ರಹ ಇತ್ಪುಣದ ಪನ್ನ ಏನು ಬಂತೀರಿ ನಿಖಿಲ ಗ್ರಹ ನವನೇಪುನು ವಾರಗೂ 7 ದಿನ ಉಂಡು ಅಂಚಿನ 7 ಸಮುದ್ರ ಉಂಡು ಬಂದಿರ ಸಮುದ್ರ ಎಡಮಾತಜಿ ಸಮುದ್ರಲ್ಲ 7 ವಾರಗೂ ದಿನಲ್ಲ 7 ಅಂಚ ಒಂದು ಮಾತು ಆದಿನಟ್ಲ ಬುದ್ಧಿವಂತರ್ನಾಗ್ಲಿ ನಿನ್ನೆ ಉವೇ ನಮ್ಮನದ ಬೊಕ್ಕಂಜಿ ಗ್ರಹಕ್ಕೆ ಪೋಂದೆ ಆ ನವಗ್ರಹ ನಾಡ್ದು ಬದಿತ್ತಾರೆ ಗುರುಗ್ರಹ ಉಂಡು ಬುಧ ಗ್ರಹ ಉಂಡು ಒಂದು ವಿಜ್ಞಾನಿಲು ಇನಿ ಖಗೋಳ ಶಾಸ್ತ್ರ ಮತ್ತೆ ಪೆರಿಗಿತ್ ಮಾತ ಗ್ರಹಕ್ಲುಲ್ಲ ಪೂರ ಇನ್ನು ನಾಡಿನ ಬುದ್ಧಿವಂತಿಕೆ ನಮ್ಮಡುಂಡು ಪರಿಸರನ ಲಕ್ಷಣ ಮಲ್ಪನಂಚಿನ ಆ ಬುದ್ಧಿವಂತಿಕೆ ನನದ ದಿನಟಣ್ಣ ನಿಗಲೆಡ ಬರಡು ಒಂದು ಪನ್ನ ಇನ್ನು ವಿನಂತಿ ಮಲ್ತೊಂದಣ್ಣ ಫೈನಲ್ ಪ್ರವೇಶ ಮಲ್ದ ನೇರ್ಲನಾಗಲಿ ಫೈನಲ್ ಪ್ರವೇಶ ಮಲ್ದ ನೇರ್ಲನಾಗಲಿ ಬರೋಣ ಕಡೆಯ 2 ನಿಮಿಷದ ಪುರ್ಸೋತ್ನಿಗ್ಲಿ ಈ ಜನ ಬತ್ತನ ಇರ್ಲಿನಾಗಲಿ ಕರಕಿ ಜಪಡದ ಫೈನಲ್ ಸ್ಪರ್ಧೆ ಮಲ್ಪ ತಡ ಆಪನ ಆತ ಆತನ್ರಿ ನನ್ನ ತಡ ಮಲ್ಪನ ಅರ್ಥ ಇಜ್ಜಿ ಕಂಬಳ ಸಮಿತಿದಾಗಲೇ ಅಂಚಿನಿ ಅಡವೆದ ವಾಲಂಟಿಯರ್ನಾಗ್ಲಿ ಸ್ವಯಂ ಸೇವಕರದ ಬಾರಿ ಬಂಗಬತ್ತಿ ಬೇಲೆ ಮಲ್ತನಾಗ್ಲಿ ಮಾತ ಈ ಫೈನಲ್ದ ಪುರ್ತುಡು ಬರೋಡಣ್ಣ ಫೈನಲ್ದ ಸ್ಪರ್ಧೆಗೆ ಪ್ರವೇಶ ಮಾಡಿದ್ರೆ ಮಾತಾ ಇರಲಿನಾಗ್ಲ ಮಂಜುಳದಲ್ಲಿ ಬರೋಡು 4:45 ಗಂಟೆಗೆ ಸರಿಯಾದ ಫೈನಲ್ದ ಇರ್ಲೇನು ಕರೆಕ್ಟ್ ಜಪಡಬ ತಾರೀತ್ನಾಗ್ಲಿ ಬಲೆ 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 ಕಡೆಯತ 3 ನಿಮಿಷ ಉಂಡಣ್ಣ ಪದವಕ್ಕ ನಡ್ಕದಾಗ್ಲಿ ಎರ್ಮಾಳದಾಗ್ಲಿ అయినాత నిరేలిడుತ್ತಲೇ ಒಂದು 5 ನಿಮಿಷದಲ್ಲೇ ಕರೆಕ್ಟ್ ಜಪಡಮ್ನೆ ಏರು ಬರ್ಪೇರ ಏರು ಉಮೇದುಂಡು ಅಗ್ಲಿ ಸ್ಪರ್ಧೆ ಭಾಗವಹಿಸಬೇರು ಫೈನಲ್ ಮುಟ್ಟ ಬರ್ನೆಟ್ಟ ಉಮೇದ್ ಇಪ್ಪುಂಡು ಫೈನಲ್ ಬತ್ತಿಯೊಕ್ಕ ತಡ ಮಲ್ಪುಂಡಾಯ್ ಒಂಜಿ ಎತ್ತನ 2ನೇ ಬಹುಮಾನ ಉಂಡೆ ಅಣ್ಣ ಅಡ್ವೆ ನಂದಿಕ್ಕೂರು ಕಂಬಳ ಸಮಿತಿದಾಗ್ಲಿ ಸ್ವಯಂ ಸೇವಕರ್ನಾಗ್ಲಿ ಕಾರ್ಡಿತ್ತನ ಚಪ್ಪಲಿ ನಗಾರದಿ ಇದು ಆ ಬುಂಡ ಕರೆಕ್ಟ್ ಜತ್ತದು
ಅತ್ತನ್ನ ಬರಿಯ ನಡತ್ತದು ನಮನ ಕೂಟದ ಕಂಬಳದ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಬಹುಶಃ 4 ವಿಭಾಗದ ಸ್ಪರ್ಧೆ. ಕರಾವಳಿ ಭಾಗದ ಕನೆಪಲಾಯಿ ಬಲದ ವಿಭಾಗಲ್ನ, ಮಲೆನಾಡು ಭಾಗದ ಅಡ್ಡಪಲಾಯಿ ನಾಯರ್ದ ವಿಭಾಗಲ್ನ ಜಂಟಿಯಾದ ಜೊತೆಯಾದ ಮಲ್ತನ 1970ನೇ ಇಸ್ವಿದ ಫೆಬ್ರವರಿದ ಸುರೂತ ಭಾನುವಾರದಾನಿ ಬಜಗೋಳಿದ ಲವಕುಶ ಜೋಡುಕರೆ ಕಂಬಳ ಮೂಲಕ ಒಂದು ಪ್ರಾರಂಭ ಆಡೆ. ಆನೆಯ ದಿನ ಆ ಎರ್ಲೆಗೆ ಬಹುಮಾನ ಕೊರ್ನ್ಯಾರು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆರ್. ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗಡೆರ್ನ ಶುಭಾಶೀರ್ವಾದ ನಡಪನ ಅಡವನಂದಿ ಕೂರ್ದ ಈ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಲ್ಲ ಒಂದು ಫೈನಲ್ ಹಂತದ ಸ್ಪರ್ಧೆದ ಪುರ್ತು ನಮ್ಮಲ್ಲ ಈ ಕಂಬಳಗ ಆಗಮಿಸದೆ ಈ ಕಂಬಳಗಳ ಶುಭ ಹಾರೈಕೆ ಮಲ್ದನಂಚಿನ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆನ ಶುಭಾಶೀರ್ವಾದಗಳು ಈ 30ನೇ ವರ್ಷದ ಕಂಬಳೋತ್ಸವದ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಪದವು ಕರ್ನಾಟಕದಾಗಲ್ಲ ಎರ್ಮಾಲ್ದಾಗಲ್ಲ ಬೋಲಲ್ಲ ಬರೋದು ಈ ತಡೋನಿ ಕೈದಾರ್ ಪ್ಲೇಣ ಆಜಿ ಗಂಟದಲ್ಲಿ ನಮ್ಮನೆ ಸ್ಪರ್ಧೆ ಮುಗಿಪಡಮ್ನು 1.25 ಗಂಟೆ ಪೊರ್ತುಂಡು ಎಡ್ ಬೊಕ್ಕ ಕೂಡ ಲೈಟ್ ಪಾಡಾಮ್ನು. ಅಲ್ಲ ಫೈನಲ್ದ ಸ್ಪರ್ಧೆಗೆ ಬತ್ತನಾಗ್ಲಿ ಫೈನಲ್ ಸ್ಪರ್ಧೆಗೆ ಬಚ್ಚಕ್ಕಲ್ಲ ಈತ ಲೆಪ್ಪಡ ಅಣ್ಣ ಬ್ಯಾಂಡ್ದಾಗ್ಲಿ ಒಂಜಿ ಎಡ್ಡ ಪದ ಉರ್ಪ್ಲೆ ಸುಭಾಷಯದ ಒಂಜಿ ಪದದಲ್ಲಿ ತಿನ್ನ ಪಲ್ಲೆ ಸುಭಾಷಯದ ಪದ ಮಾಂತ್ರಿಗ್ಲೆ ಎಡ್ಡ ಎಡ್ಡ ಪಾರ್ನಾಗ್ಲಿ ಒಂಜನೇ ಬಹುಮಾನ ಎಂತ ಕಮ್ಮಿ ಪಾರ್ನಾಗ್ಲಿ 2ನೇ ಬಹುಮಾನ ಮೆಡಲ್ ಉಣ್ಣಿಗಂಟೆ ಇಟ್ಟು ಒಂಜಿ ಏರು 2 ಏರು ಏರು ಅಂತ ಬರ್ತಾರಣ್ಣ ನಕ್ರೆ ಮಹೋದರ ಹೊಸಲ್ಲಿ ಬರ್ತಾರತೆ ನಿಟ್ಟ ಬರಪಾಡಿ ಬರ್ತೀರ ನಿಟ್ಟ ಬರಪಾಡಿ ನಾರಾಯಣ ಬರ್ತಾರೆ ಅಂಗಾರ್ಜಾಲ
ಸಾಂತರು ಬಯಲು ಮಾಡ್ತಾ ಬರ್ತಾರ ನೀರೇನು ಒಂದೇ ಜೊತೆನ ಬರ್ತಾರ 20 ಲಕ್ಷ ಬರ್ತಾರ ಫೈನಲ್ ಪ್ರವೇಶ ಮಾಡಿದ್ರೆ ಎಲ್ಲ ನಗಲಿ ಬರ್ತಾರಾ ಸುಧೀರ್ ಆಚಾರ್ಯ ಅಭಿಷೇಕ್ ಇಡಬಾರೊಡಿಗೆ ನಿಗಲಿ ದೂರ ನೀರಲ್ಲಿ ನಿಗಲಿ ಬಲೆ ಮೂಲಿತ ಕಂಡದ ಕೆಸರಿಯರು ಮೇಯ್ಕಿನ ಕಾವನ್ ಬಲೆ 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 ಪೂರ ಇಡಬಾರಡು ನನ್ನ ಎರಡನೇನಾಗಲಿ ಬತ್ತಾಟ ಬ್ಯಾಂಡ್ ರೂಪಾಯಿ ಬಾ ಅಣ್ಣ ಎರಡನೇನಾಗಲಿ ದಯಮಲ್ತ್ ಬಲೆ ಜನರೇಟರ್ 19 ತೀರಾ ಲೈಟ್ ಪಾಡ್ರ ಅಬ್ಜಿ ಆಜಿ ಎಂಟದಲ್ಲೇ ಕಂಬಳ ಮುಗ್ಗೋಡು ನಮ್ಮ ಏತು ಪನ್ಮನ ಪಂಡಲ ಕೈಟಿತ್ತಿನ ಮೊಬೈಲ್ ಯಾಪ ಬ್ಯಾಟ್ರಿ ಖಾಲಿ ಆಬುಜ ಆನಿ ಮುಟ್ಟು ಜನಕ್ಕಲು ಸುಧಾರಿಜರು ವಿತ್ ಬೇತನ ಮುಂದೆ ಕಂಪನಿಯಿಂದ ಬ್ಯಾಟ್ರಿಲಿ ಬೈದ ಕೆಲವು ಜನ 24 ಗಂಟೆ 47 ಗಂಟೆದ ಬ್ಯಾಟ್ರಿ ಇಲ್ಲ ಕೆಲವು ಉಂಡು ಈತ ಮಾತ್ರ ಮೊಬೈಲ್ ಇತ್ತದು ಈತ ಬೋಡಿತನಾತು ಮಾತ್ರ ಈತನ ಮೈಕ್ ನಮ್ಮಲ್ಲಿ ಎತ್ತದು ಗೌರವ ಆದರ ಪೂರಕವಾದ ನಿಗ್ಲೇನು ಬರೋಡು ಒಂದು ಬನೊಂದಿಲ್ಲ ನನ್ನ ಫೈನಲ್ ಸ್ಪರ್ಧೆಗೆ ಬತ್ತದನಾಗಲಿ ನಿಗಲಿ ಫೈನಲ್ ಸ್ಪರ್ಧೆ ಬೂಡುಂದಾಂಡ ನಿಗಲಿ ಬರಡು ಅವು ಹತ್ತನೇ ಸೆಮಿಫೈನಲ್ 2 ಜನ ಸೋದನಾಗಲಿ ಲೆತ್ತದೇ ಆಗಲಿ ಬಹುಮಾನ ಕೊರ್ದು ಬಿಡ್ಕ ನಿಗಲಿ ಬುಡ್ಕಿ ನನ್ನ ಪಂಡಾಟ ಈತ ಮಾತ್ರ ಸ್ಪರ್ಧೆ ಮಲ್ಪುಂಡು ಈತ ಮಾತ್ರ ಪೊರ್ತು ಆತಂದು ಆಂಡಲ್ಲ ನನ್ನೆಲ್ಲ ನಿಗಲಿ ಬರ್ಪುಜಾರ ಬಂಡದ ಅದ ಕತೆ ಬೇತೆ ಬೇತೆ ದೇಶಡು ಬಹುಶಃ ಆಸ್ಟ್ರೇಲಿಯಾಗೆ ಪೋಯಾಡ ಪ್ರತಿ ಇಲ್ಲಲ್ಲಿ ಬಾರಿ ಪೊರ್ಲದ ನಾಯಿ ಸಾಂಕ್ವೇರು ಒಂದು ವೇಳೆ ನಮ್ಮ ಒಲ್ಲ ಪ್ರವಾಸಕ್ಕೆ ಪೋರೈತನ ಬರಿತೇ ಇಲ್ಲದ ಏನ ಈ ನಾಯಿಗೆ ಬುಡಿತಿನ ತಿಂಡಿನ ಕೊರ್ದು ಹಾಗೆ ಒಂಜಿ ದಿನ 2 ದಿನ ತೂವನವರ ಪನ್ಪೇರು ಒಂಜಿ ದಿನ ತೂವನ್ಯಾಗಿ 2,250 ರೂಪಾಯಿ ಆಗ ಬಕ್ಷಿಸ್ಕೊರು ಏತು ಮಲ್ಲ ದೋಸ್ತಿನ ಅಂಡಲ್ಲ ಬರಿತೇ ಇಲ್ಲದೆ ಒಂಜಿ ದಿನ ಖಾಲಿ ನಾಯಿಗೆ ತಿಂಡಿ ಪಾಡಿನಾಗೆ 2,250 ಸಂಭಾವನೆ ಉಂಟು
ಸಂಬಳತ್ತವು ಸಂಭಾವನೆ ಒಂಜೇನು ತಿಂಗಳು ಪ್ರವಾಸ ಉಪನಾಗ್ಲಿ ಇತ್ತಂಡಲ್ಲ ಆ ನಾಯಿದ ವ್ಯವಸ್ಥೆ ಮಂತ್ ಬೋಪೇರು ಆತ ಪುರ್ಲುಡು ನಾಯಿ ಸಾಂಕ್ಬೇರು ಸಾಕು ಪ್ರಾಣಿಲೇನು ಪುರ್ಲುಡು ಸಾಂಕಂಡ ಮಾನಸಿಕ ನೆಮ್ಮದಿ ಹೀಕೊಂಡು ಅನ್ನೋ ವಿಜ್ಞಾನಿನಾಗಲಿ ನಾಡ್ದು ಪತ್ತದೇರು ನಮ್ಮ ತುಳುನಾಡ್ದಾಗಲಿ ದುಂಬುಡ್ದೆ ಇರ್ಲೇನು ಪುರ್ಲುಡು ಸಾಂಕದು ಆ ಕಂಬಳಾಡು ಪಾಲ್ಪಡೆ ಒಂದು ನಮ್ಮ ಒಂದು ಅವಿಭಕ್ತ ಕುಟುಂಬದ ಬದುಕೊಂದಿತ್ತನಂಚಿನ ಊರು ನಮ್ಮ ತುಳುನಾಡು ತಮ್ಮ ಹಿರಿಯರ್ನಾಗಲಿನ ಪುದರ್ಡು ಇರ್ಲೇನು ಗಿಡ ಒಂದು ತಮ್ಮ ಹಿರಿಯರ್ನಾಗಲಿ ನಮ್ಮಡ ಪೈಜ್ಜಡ್ಲ ಆಗಲ ಪುದರ್ಡು ಇರ್ಗಿಡುಪನ ಮನೆತನದಾಗಲಿ ನಮ್ಮಡ ಪಲ್ಲೆರೆ ಏರ್ಲ ಬತ್ತಿರದೆ ತಡಾದು ಪೋಂಡ ದಾದಾಬ್ನ ತೂಕ ನಮ್ಮ ಪೋಂದೆ ಫೈನಲ್ ಒಂಜಿ ಸ್ಪರ್ಧೆ ಮಲ್ಪುಜೇರಿಂದ ಬನ್ನ ಧೈರ್ಯಡು ಕುಲೊಂದಾರ ಎಂಚ ಅಂಡಲ ಫೈನಲ್ ಬತ್ನಾಗ್ಲಿ ಬರೋಡೆ ಬಣ ಅಣ್ಣ ಬಲ್ಲದ ಮಲ್ಲಿರನಾಗಿಲ್ಲ ನೀವು ಏತು ಪೊರ್ತು ಬರ್ಬೇಕಂತ ಪಂಡಟ್ಟಲ್ಲ ನಾವು ಪದವು ಕರ್ನಾಟಕದಾಗಿಲ್ಲ ಎರ್ಮಾಲ್ದಾಗಿಲ್ಲ ಅಣ್ಣ ಮಾತಾಡ್ಲಿಲ್ಲ ಇಲ್ಲೇನು ಕಾತೊಂದಿಲ್ಲರಿ ನಿಟ್ಟ ಪರಪಾಡಿದಾಗಲಿ ಬರ್ತಾರೆ ನಾನು ನಿಟ್ಟ ಪರಪಾಡಿ ನಕ್ರದಾಗಲಿ ನಾರಾವಿದಾಗಲಿ ಬರ್ತಾರೆ ನಾರಾವಿ ಯುವರಾಜ್ ಏನಿರಿ ಬರ್ತಾರಾ ಸರ್ ಹಂಗಾರ್ಜಾಲ ಆಗಲಿ ಬರ್ತಾರೆ ಇರುವಲ್ ಪಾಣಿಲದಾಗಲಿ ನಾವಿರದ ಮಲ್ಲ ವಿಭಾಗದ ಬರೋದಿಲ್ಲರಾ ಬರ್ತೀರಿ ಸಾಂತೂರು ಬೈಲ್ಮನೆ ತಗಲಿ ಸಾಂತೂರು ಬೈಲ್ಮನೆ ಸರಿ ವೇಡೂರು ಮೂಡ್ಕೊಡಿ ಇಲ್ಲರಾ ಸರ್ ಇನ್ನ ಮಾಡಮಾಣ ಬರ್ತಾರೆ ಎರ್ಮಾಲ್ ರೋಹಿತ ಇಡರ್ಲ ಪದವು ಕರ್ನಾಟಕದಾಗಿಲ್ಲ ಎರ್ಲೆ ಬತ್ತರು ಮಂಜೂರದಲ್ಲಿ ಬರೋಣ ನನಗಿಲ್ಲ ಮಾತಾ ಇರಲಿ ನನಗೆ ಬರ್ತಾರೆ ಈಗ ಬರೋ ಬಲದಲ್ಲಿ ಇವಾಗಡೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ರೋಜಿನ ನಂಬರ್ದಲ್ಲಿ ಕೋಟಿಕ್ಕರೆ ನಕ್ರೆ ಮೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿ ಚೆನ್ನೈಕರೆ ಅಡ್ಡಪಲಾಯಿಡೆ ಕೋಟಿಕ್ಕರೆ ನಾರಾವಿ ಯುವರಾಜ್ ಸೇನ್ರಿಗೆ ಚೆನ್ನೈಕರೆ ಅಂಕರ್ಜಾಲ ಶ್ರೀನಿವಾಸ ಬಿರಿಮಳ ಶೆಟ್ಟರ ರೋಜಿನ ನಂಬರ್ದಲ್ಲಿ ನವರತ ಮಲ್ಲ ವಿಭಾಗದ ಕೋಟಿಕ್ಕರೆ ಸಾಂತೂರು ಬೈಲ್ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಚೆನ್ನೈಕರೆ ಇರುವೈಲ್ ಪಾಂಡಿಲ ಬಾಡಪ್ ವಿಚಾರಣ ರೋಜಿನ ನಂಬರ್ದಲ್ಲಿ ನಾಯರ್ದಲ್ಲಿ ವಿಭಾಗಡೆ ಕೋಟಿಕ್ಕರೆ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗೆ ಚೆನ್ನೈಕರೆ ಇನ್ನ ಮಾಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ ರೋಜಿನ ನಂಬರ್ದಲ್ಲಿ ಅಲ್ಲಿ ಎರ್ಮಾಳದಾಗಲಿ ಬರ್ತೀರಿ ಪದವದಾಗಲಿ ಬರೋಣ ಎರ್ಮಾಳದಾಗಲಿ ಬರ್ತೀರಿ ಪದವದಾಗಲಿ ಬರೋಣ ಬರ್ತಾರೆ ಪದವದಾಗಲಿ ಬರ್ತಾರಾ ಬರ್ತಾರೆ ಎರ್ಮಾಳದಾಗಲಿ ಬಲೆ ಕಂಬಳಂದು ಪಂಡ
ಅವಿಭಕ್ತ ಕುಟುಂಬ ಇತ್ನಾಗ್ಲಿ ಹೆಚ್ಚಿನಾಗ್ಲಿ ಇರ್ಲೇನ ಯಜಮಾನರಾಗ್ಲಿ ಇರ್ಲನಟ್ಟು ಪಾಲ್ಪಡನಾಗ್ಲಾರಣ್ಣ ಒಂಜಿ ಕುಟುಂಬ ಇತ್ತು ಲೆಕ್ಕ ಕಂಬಳ ವ್ಯವಸ್ಥಾಪಕರೇ ಇರುತ್ತೆ ಯಜಮಾನನಾಗ್ಲಿ ಇರು ಗಿಡಪ್ಪನಾಗ್ಲಿ ಇದು ಮಾತ ಸುಧಾರಣೆ ಮಲ್ಪನಾಗ್ಲಿ ಕಂಬಳಾಭಿಮಾನಿ ಪ್ರೇಕ್ಷಕರನಾಗ್ಲಿ ಮಾತ ಒಂಜಿ ಕುಟುಂಬ ಸದಸ್ಯರಿತ್ತು ಲೆಕ್ಕ ತುಳುನಾಡದ ಈ ಮಣ್ಣದ ಕಮ್ಮೆನದ ಈ ಕಂಬಳ ಕೂಡ ಕಾಂಡ ಪ್ರಾರಂಭ ಆಯ್ನ ಕಂಬಳ ಇನಿ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಎಲ್ಲರೂ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹಟ್ಟು ನನ್ನಿಕೂರದ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಆಶೀರ್ವಾದಡು ಊರದ ಸ್ಥಳೀಯ ದೈವ ದೇವರನ್ನ ಮಾತ ಕ್ರಪೆಟ್ಟು ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆಯರ್ನ ಶುಭಾಶೀರ್ವಾದ ನಡಪರಂಚಿನ 30ನೇ ವರ್ಷದ ಕಮಲೋತ್ಸವದ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಎರ್ಮಾಳೆ ಬರ್ತಾರೆ ಎರ್ಮಾಳೆ ಬುಕ್ಕದಾಗ್ಲಿ ಪುರ ಬರ್ತಾರೆ ತಾನ ಮಾತಾಡ್ರಿ ಎರ್ಮಾಳೆದಾಗ್ಲಿ ಬ್ಯಾಂಡ್ದಾಗ್ಲಿ ಇಂಚು ಬರ್ತಾರ ಬ್ಯಾಂಡ್ದಾಗ್ಲಿ ಅಲ್ಪನ್ಯ ಬ್ಯಾಂಡ್ ಓ ಇಡಬಲ್ಲೆ ಅಣ್ಣ ಸ್ವಯಂ ಸೇವಕರಲ್ಲಿ ಪೂರ ಕರೆಕ್ಟ್ ಚಪ್ಪಲೆ ಬಲೆ ಬಲೆ ಅಣ್ಣ ಬ್ಯಾಂಡ್ದಾಗ್ಲಿ ಇಡಬಲ್ಲೆ ಬ್ಯಾಂಡ್ದಾಗ್ಲಿ ಬಲೆ ಪೂರ ಕರೆಕ್ಟ್ ಬಲೆ ಒಂದು ಅಂಜಿದ ಕರೆಕು ಒಂದು ಇಂಚಿದ ಕರೆಕು ಬಲೆ ಬಲೆ ಚಪ್ಪಲ್ ಬರುದಪ್ಪಲೆ ಅಣ್ಣ ಬ್ಯಾಂಡ್ದಾಗ್ಲಿ ಇಂಚು ಬತ್ತಷ್ಟೇ ಇದ್ದೆ ನನ್ನೊಂದು ರಟ್ಟು ಕಂಬಳ ನಿಗಲಿಗೆ ಬ್ಯಾಂಡ್ ಸೆಟ್ ತಿಕ್ಕೊಂಡು ಲೈವ್ ನಿಗಿಲ್ ತೂಬೇರು ನಿಗಲೇ ಇದನ್ನ ಏರ್ಪೋರ್ಟ್ ಗೊತ್ತಾಗ ಶಬ್ದ ಮಾತ್ರ ಹಾಕಿದನುಂಟು ನಾಡೊಂದು ಬರಬೇಕು ಆಗ್ಬಿಟ್ಟು ಒಳ್ಳೆರು ಎರ್ಮಾಳದಾಗ್ಲಿ ಬತ್ತೇರು ಅದ್ರ ಮಾತ್ರ ಒಂದು ಬಾಲ್ದಾಗ್ಲಿ ಬರ್ರೈಪಣ ಮುಲ್ಪಾರ್ದು ಬರೋದಿಲ್ಲೇರು ಬತ್ತೇರು ನಾಯರ್ದ ವಿಭಾಗದ ಬಲ್ಲದ ವಿಭಾಗ ಇವತ್ತು ಸುರುತ್ತ ಫೈನಲ್ದ ಪ್ರವೇಶ ಯಾರನ್ನ ತಡ ಮಲ್ಪಂದ ಬರೋಡಿತ ಬತ್ತೇರು ನನ್ನ ಬ್ಯಾಂಡ್ದಾಗ್ಲಿ ಇಡವಲೆ ಓ ಬ್ಯಾಂಡ್ ಮೂಲ ಎದುರು ಬೆಲೆ ಡ್ಯಾಬ್ ನಡುಗು ನಿಗಿಲ ಬ್ಯಾಂಡ್ ರಡ್ಡು ಕಂಬಳ ಡಿಮಾಂಡ್ ಉಂಡು ಅಂಚೆ ನಿಗಿಲ ಮೋನೆ ತುಂಡ ಗುರ್ತಾಮಣಗ್ಲಿ ಕೆಲದಾಗ್ಲಿ ಬೇರೆ ಗಾಣವರಿಗೆ ಗುರ್ತಾಯ್ಪುಣು ಬಲೆ ಓನೆಟ ಅಂತ ತುದ್ಬಟ್ಲೆ ಓನೆಟ ಬಾರಿ ದುಂಬು ಕೊಡ್ಚಿ ಒಂತೆ ದುಂಬೋದು ಬಲೆ ಅವೇ ಬ್ಯಾಂಡ್ದಾಗ್ಲಿ ನೀರು ರಟ್ಟ ಹೊಡ್ಚಿ ಸ್ವರ ಚೇಂಜ್ ಆಗ್ಬಿಡವು ಓ ಅಣ್ಣ ಹೇಳ್ಬಾರ್ದು ಬಲೆ ಇಡಲ್ಲ ಮೂಲ ಪಟ್ಟದ ಹೆಂಗ್ಲೆಲ್ಲ ಬರ್ಬಿಡತ್ತಾರ ಬೆಲೆ ಇರ್ಬಾರ್ದಾಗ್ಲೆ ಒಂದು ಮಿನಿಟ್ ತಲೆ ಒಂದು ಮಿನಿಟ್ ತಲೆ ಅಣ್ಣ 30ನೇ ವರ್ಷದ ಅಡವಳ್ಳಿ ಕುರಿತ
ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟಗೆ ಫೈನಲ್ ಸ್ಪರ್ಧೆಗೆ ಕರೆಗೆ ಜತ್ತೊಂದಲ್ಲರೆ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರ ವೈನ ನಂಬರ್ ದರ್ಲೆಗೆ ಕೋಟಿಕರೆ ಯರ್ಮಾಲ್ ರೋಹಿತ್ ಐಡರ್ ವೈನ ನಂಬರ್ ದರ್ಲೆಗೆ ಚೆನ್ನಯ್ಯಕರೆ ಬಲ್ಲಮಲ್ಲ ವಿಭಾಗದ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರ ವೈನ ನಂಬರ್ ದರ್ಲೆಗೆ ಇಡಬನಾರೆ ಬೈಂದೂರು ವಿವೇಕ್ ಪೂಜಾರ್ ಚೆನ್ನಯ್ಯಕರ್ತ ಯರ್ಮಾಲ್ ರೋಹಿತ್ ಐಡರ್ ವೈನ ನಂಬರ್ ದರ್ಲೆಗೆ ಇಡಬನಾರೆ ಕೊಳಕ್ಕೆ 20 ಆನಂದೇರ್ ಬಲ್ಲಮಲ್ಲ ವಿಭಾಗದ ಕೋಟಿಕರೆ ನಿಟ್ಟಬರಪಾಡಿ ಸುರೇಶ್ ಕೋಟ್ಯಾನರ ಒಂದನೇ ನಂಬರ್ ದರ್ಲೆಗೆ ಚೆನ್ನಯ್ಯಕರೆ ನಕ್ರಮಾವತರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನರ್ಲಿಗೆ ಕೋಟಿಕರದ ನಿಟ್ಟಬರಪಾಡಿ ಸುರೇಶ್ ಕೋಟ್ಯಾನರ ಒಂದನೇ ನಂಬರ್ ದರ್ಲೆಗೆ ಇಡಬನಾರೆ 10 ಕೊಡಂಗೆ ಸುಧೀರ್ ಸಾಲಿಯಾನ್ರು ಚೆನ್ನಯ್ಯಕರತ ನಕ್ರಮಾವತರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನರ್ಲಿಗೆ ಇಡಬನಾರೆ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಅಡ್ಡಬಲಾಯಿನ ವಿಭಾಗಡೆ ಕೋಟಿಕರೆ ನಾರಾವಿ ಯುವರಾಜ್ ಜೈನರ್ನರ್ಲೆಗೆ ಚೆನ್ನೈಕರೆ ಹಂಕರ್ಜಾಲ ಶ್ರೀನಿವಾಸ ಬಿರಮಣ ಶೆಟ್ಟರ ಒಂಜಿನ ನಂಬರ್ ದರ್ಲೆಗೆ ಕೋಟಿಕರೆತ್ತ ನಾರಾವಿ ಯುವರಾಜ್ ಜೈನರ್ನರ್ಲೆನ್ನು ಪಲಾಯಿ ಮುಟ್ನಾರೆ ಭಟ್ಕಳ ಹರೀಶರು ಚೆನ್ನೈಕರ್ತ ಹಂಕರ್ಜಾಲ ಶ್ರೀನಿವಾಸ ಬಿರಮಣ ಶೆಟ್ಟರ ಒಂಜಿನ ನಂಬರ್ ದರ್ಲೆಗೆ ಗಿಡಬನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ನಾಗರದ ಮಲ್ಲ ವಿಭಾಗಡೆ ಭಾಗವಹಿಸಿದ 30 ಜೊತೆಯಲ್ಲಿ ಫೈನಲ್ ಪ್ರವೇಶ ಮಲ್ನಾಗಲಿ ಕೋಟಿಕರೆ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗ್ ಚೆನ್ನೈಕರೆ ಇರುವೈಲ್ ಪಾಣಿಲ ಬಾಡಪೂಜಾರನ 1ನೇ ನಂಬರ್ ದರ್ಲೆಗ್ ಬಹುಶಃ ಕರಿನ ವರ್ಷದ ಈ ಕಂಬಳಡ್ ಇರುವೈಲ್ ಪಾಣಿಲ ಬಾಡಪೂಜಾರನ ಮಾಡಪೈತಾರೆ ಇನಿ ಇಜ್ಜೆಟ್ಲ ಅರ ನೆನಪುಣ ಮಾಡೋಂಡು 80 ವರ್ಷದ ಆ ಪ್ರಾಯಡ್ಲ ಆ ಎಲ್ಲಿಯ ಜೋಕುಲ್ ಲೆಕ್ಕ ಬತ್ತದ ಕಂಬಳ ತೂದು ಸಂತೋಷ ಪಡೋಂದಿತ್ತನ ಬಾಡಪೂಜಾರನ 1ನೇ ನಂಬರ್ ದರ್ಲು ಚೆನ್ನೈಕರ್ ಟುಲ್ಲರೆ ಕೋಟಿಕರೆ ಸಾಂತೂರು ಬೈಲ್ ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗ್ ಬೈಂದೂರು ವಿವೇಕ್ ಪೂಜಾರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ದರ್ಲೆಗ್ ಗಿಡ ಬೇರೆ ಕೋಟಿಕರತ್ತ ಸಾಂತೂರು ಬೈಲ್ ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗ್ ಗಿಡ ಬೇರೆ ನಕ್ರೆ ಪವನ್ ಮಡಿವಾಳೆರು ನಾಗರದಲ್ಲಿ ವಿಭಾಗಡೆ ಭಾಗವಹಿಸಿ 89 ಜೊತೆರಲಿಡೆ ಫೈನಲ್ ಪ್ರವೇಶ ಮಲ್ತದೆ ಕೋಟಿಕರೆ ಟುಲ್ಲರು ಬೇಡೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನೆರ್ಲು ಚೆನ್ನೈಕರ್ ಟುಲ್ಲರು ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದ ನಾಬರ್ದಲ್ಲಿಯರ್ಲು ಕೋಟಿಕರತ ಬೇಡೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎರ್ಲಿನ ಗಿಡ ಬೇರೆ ಪೆರಿಂಜೆ ಪ್ರಮೋದರ್ ಚೆನ್ನೈಕರತ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ಟರ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನೆರಿಗೆ ಕೋಟಿಕರೆ ಚೆನ್ನೈಕರೆ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲೆ ಬಲೆ ಬಲೆ ಫೈನಲ್ ಮುಟ 10 ಶ್ರಮ ಫೈನಲ್ಗೆ ಬರ್ನಾಗ ಒಂಜಿ ಮುಗುಳ್ನ ಗೀತ ಆ ಪೊರ್ಲುದ ತೆಲಿಕೇಡ್ ಕರೆಕ್ ಮಾತೆರ್ಲಿದ್ದ ತೊಂದಲೇರು ಒಂತೆ ದುಂಪೋಲೆ ನಮ್ಮ ಕಂಬಳದ ಕೂಟದ ಅಂತಿಮ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಕಂಬಳ ಇದು ಮಾತು ಬೇಗ ಮುಗಿಪಿಡುದು ನಮ್ಮನ್ನ ಪ್ರಯತ್ನ ಇತ್ತಂದ ಅದು ಬೇಗ ಮುಗಿ ಪರಾಯಿಜಿ
ಅಂಡ ಪುರ್ಲುದ ಕೂಟಾದ ಅಡವೆನಂದಿ ಕೂರದ 30ನೇ ವರ್ಷದ ಕಮಲೋತ್ಸವದ ಫೈನಲ್ ಹಂತದ ಸ್ಪರ್ಧೆದ ಪುರತು ನಮ್ಮಲ್ಲ ನಮ್ಮ ಕುಡ್ಲ ಚಾನಲ್ದಾಗಲಿ ನೇರ ಪ್ರಸಾರ ಕೊರೊಂದುಲ್ಲಾರ కొంచెం మొబైల్ తెగదనన్న ఇతర మొబైల్ ఎల్లే రేటుದ ಮೊಬೈಲ್ ಅಂಡ ಆ ಮೊಬೈಲ್ ಇದ್ರ ನಂಬರ್ ಇದೆ ಬೋರ್ಡ್ ಹಾಕೊಂಡು ಅಂಚೆ ಅದು ಬೋರ್ಡ್ ಅಣ್ಣ ಇನ್ನು ಪತ್ತಂಬೋಲೆ ಒಂದು ವೇಳೆ ಮೊಬೈಲ್ ಬಡ್ಚಿನ ಮೊಬೈಲ್ ಕೊರ್ದ ಇದು ಸಿಮ್ ಪತ್ತಂಬೋಲೆ ಇದೆ ಸಿಮ್ ಯೂಸ್ ಆಗುಂಡು ಬೇತೆ ಬೇತನ ಮನದ ಮೊಬೈಲ್ ಬರ್ತದ ನಮ್ಮ ಬಾಯಿಡನೆ ಪಂಡ ಯಾವ ಅಂಚಿನ ಕಾಲ್ ಕೂರ್ನ ಅಂಚಿನ ಮೊಬೈಲ್ ಬರ್ತದ ಅಂಡ ಒಂಜಿ ರಿಂಗಾನಗ ತಿರ್ತೊಂದಿತ್ತನ ದಿನಕ್ಲಿತ್ತ ಇನ್ನು ರಿಂಗಾಂಡ ಬೋಡಣ್ಣ ಮಾತ್ರ ದೆಪ್ಪುನಂಚಿನ ಪರಿಸ್ಥಿತಿ ನಮ್ಮ ಬರ್ತದ ಏತು ಪ್ರಯೋಜನ ಉಂಡ ಅತಿ ಉಪದ್ರಲ ಈ ಮೊಬೈಲ್ ಉಂಡು ಹಲೋ ಬಲೆ ಓ ಓ ಏನ್ ಬಿಟ್ಪೇರೆ ಸುರುಕು ಬಲ್ಲದ ಮಲ್ಲ ಸರಿ ಬಲೆ ಬಲ್ಲದ ಮಲ್ಲ ಕೊಲ್ಬಲೆ ಕಳಪಲಾಯುಧ ವಿಭಾಗದ 30ನೇ ವರ್ಷದ ಈ ಕಂಬಳಡೆ ನೀರು ತೂತುಕೋರ್ನ ಬಹುಮಾನಡೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ನೆರಲಿಗೆ 1ನೇ ಬಹುಮಾನ ವಾಮಂಜೂರ್ ತಿರುವೆಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೆರಲಿಗೆ 2ನೇ ಬಹುಮಾನ ತೀರ್ಮಾನ ಆತನೆ 1ನೇ ಬಹುಮಾನದ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ನೆರಲಿನ ಪಲ ಮುಡಿದಾರ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 2ನೇ ಬಹುಮಾನದ ವಾಮಂಜೂರ್ ತಿರುವೆಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಇರ್ಲಿನ ಪಲ ಮುಟ್ಟದನಾರೆ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ಬಲ್ಲುದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಪದವು ಕರ್ನಾಟಕ ಪ್ಲೇವೀಡ್ ಸೋಜರ್ನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಬೈಂದೂರು ವಿವೇಕ್ ಪೂಜಾರ್ ಪದವು ಕರ್ನಾಟಕ ಪ್ಲೇವೀಡ್ ಸೋಜರ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲಂಗಿಡವರೆ ಕೊಳಕೆ 20 ಆನಂದೇರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ನ ಬಲ್ಲಡ್ಗಿಡವರೆ ಕೋಟಿಕರೆ ಪದವು ಕರ್ನಾಟಕ ಪ್ಲೇವೀಡ್ ಸೋಜರ್ನ 1ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಅಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲಿಗೆ ಅಣ್ಣ ರೆಡ್ ಪಾಲಕಲು ಬಲ್ಲು ಬಿಚ್ಚಕೊರ್ಲೆ ಕೋಟಿಕರ ಪದವು ಕರ್ನಾಟಕ ಪ್ಲೇವೀಡ್ ಸೋಜರ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲಿಗೆ ಚೆನ್ನೈ ಅಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲಿಗೆ ಈ ವರ್ಷ ಒಂದು 4 ವರ್ಷ ಪಿರಪ್ಪ ಮುಟ್ಟ ಬಲ್ಲದ ಮಲ್ಲ ವಿಭಾಗ ಗಿಡ ಹೊಂದಿತ್ತದೆ ಒಂದು 4 ವರ್ಷ ಇರ್ಲು ಬೊಡ್ಚಿ ಪಂಡದು ಕೂಡ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಲ್ತನಾರ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ನಾಯರ್ದ ವಿಭಾಗಡೆ ಇರ್ಲಿನ ಗಿಡಾದಿ ಈ ವರ್ಷದ ಒಂಜಿ ಕಂಬಳದ 1ನೇ ಬಹುಮಾನ ಎಲ್ಲ ಪಡೆತನಾರ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಒಬ್ಬ ಅಥ್ಲೆಟ್ ಆದ 200 ಮೀಟರ್ದ ಓಟಗಾರ ಆದ ಅವರಿಗೆ ಕಸ್ಟಮ್ಸ್ ಬೇಲೆ ತಿಕ್ಕದನು ಅವಳು ಮೇರೆ ಎಡ್ಡ ಬಲಿಪನೆಗೆ ಮೇರೆ ಬೇಲೆ ತಿಕ್ಕದನೆ ಮೂಲ ಎಡ್ಡ ಬಲಿಪನ ಇರ್ಲಿನ ಕಟ್ಟದ ಕಂಬಳ ಕೂಟಾಡು 1988ನೇ ಇಸ್ವಿ ಹಿಡಿದು ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡ್ತಿದ್ದಾರೆ ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗಡೆ ಇನಿ ಸುರುಕಾದ ಪ್ರವೇಶ ಮಾಡ್ತದೆ ಇನ್ನಿತ ದಿನ ಫೈನಲ್ ಹಂತದ ಸ್ಪರ್ಧೆಗೆ ಬತ್ತ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಿರಲು ತಯಾರಾವಂದಲ್ಲ ಕೊಳಕ್ಕೆ 20 ಆನಂದಿರೆ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನಾರ ಸರಿ ಸುಮಾರು 25 ವರ್ಷದ ಬೊಕ್ಕ ನಿರಂತರ ಬಲ್ಲದ ಮಲ್ಲ ವಿಭಾಗ ನಾವರದ ಮಲ್ಲ ವಿಭಾಗ ಗಿಡದ ಬಹುಮಾನ ಪಡೆಯಿನಾರೆ ಕೊಳಕ್ಕೆ 20 ಆನಂದಿರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ
ಕೋಟಿ ಕರಟು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ದಿರಲು ಕರಿನ ವರ್ಷದ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನೇರು ತೀರ್ಮಾನರೆ ಸರಿಸುಮಾರು 85-86ನೇ ಇಸ್ವಿಡ್ಲ ಪದವು ಕರ್ನಾಟಕದ ಜಾನ್ ಗೊನ್ಸಾಲಿಸರ್ ನಾವಿರದಲ್ಲಿ ವಿಭಾಗದ ಇರಲಿನ ಗಿಡದ ಬಹುಮಾನ ಪಡೆಯೊಂದಿದ್ದಾರೆ ಸುರೂತ 72ನೇ ಇಸ್ವಿಯ ಬಜವುಳಿದ ಮೂಜನೇ ಕಂಬಳಡು ಆ ದಿನ ಪದವು ಮೇಗಿನ ಮನೆ ಕೊರಗ ಭಂಡಾರನೇರ್ಲು ಬಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯನೇರ್ಲು ನಿರಂತರ 3 ವರ್ಷ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯಿನ ಪದವು ಮೇಗಿನ ಮನೆ ಕೊರಗ ಭಂಡಾರ ಇಂಚು ಪದದಿನಟ್ಟು ಪದವು ಕರ್ನಾಟಕದಾಗಲಿ ನಾಬಿರದಲ್ಲಿ ವಿಭಾಗದ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆದು ಸರಣಿ ಶ್ರೇಷ್ಠ ಬಹುಮಾನವನ್ನು ಪಡೆದು ಕರಿನ ವರ್ಷ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆದು ಇರುತ್ತ ದಿನದ ಫೈನಲ್ ಸ್ಪರ್ಧೆದ ಕೋಟಿ ಕರಟುಳ್ಳರು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲೆರ್ಲು ಬೈಂದೂರು ವಿವೇಕ್ ಪುಷಾರ್ ಐರ್ಲೆಂಡ್ ಗಿಡಪರಂಚಿನ ಓಟಗಾರೆ ಬೈಂದೂರು ಭಟ್ಕಳ ಕಡಿತ ನವೆಂಬರ್ ಡಿಸೆಂಬರ್ ಮುಟ ನಡಪನಂಚಿನ ಕಂಬಳೋತ್ಸವ ಪಾಲ್ ಪಡೆದು ಅಲ್ಪದ ಇರ್ಲಿನ ಗಿಡದ ಬಹುಮಾನ ಪಡೆದು ಒಂದು 3 ವರ್ಷ ಪಿರಪ್ಪ ಈ ಕಂಬಳ ಕೂಟೋಡು ಪಾಲ್ ಪಡೆ ಹೊಂದಿತ್ತದೆ ಬಲದ ಮಲ್ಲ ವಿಭಾಗಡ್ಲ ನಾವರದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆತನಂಚಿನ ಒಬ್ಬ ಓಟಗಾರೆ ಬೈಂದೂರು ವಿವೇಕ್ ಪೂಚಾರ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ ಗಿಡ ಬೇರೆ ಪ್ಲೇ ಕೋಟಿಕ್ಕರೆ ಪದವು ಕರ್ನಾಟಕ ಚೆನ್ನೈಕರೆ ಏರ್ಮಾಲ್ ರೋಹಿತ್ ಹೆಗ್ಡರ್ ಒಂದನೇ ನಂಬರ್ದಿರ್ಲಿ ನಿತ್ಯ ಬೇರೆ ಬಲದಲ್ಲಿ ಅತ್ತೆ ಹನ್ನೊಂದು ಸರ್ ಕೋಟಿಕ್ಕರೆ ಪದವು ಕರ್ನಾಟಕ ಫ್ಲಿಬಿಟಿ ಸುಜರ್ನ ಒಂದನೇ ನಂಬರ್ದಿರ್ಲಿ ಚೆನ್ನೈಕರೆ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಒಂದನೇ ನಂಬರ್ದಿರ್ಲಿ ಹಣ ಬಲೆ ಹೊರ ಉಂಟಲೆ ಬಲೆ ಬಲೆ ರೆಡ್ ಬಾಲ್ ಕ್ಲೋಟು ಬಲೆ ಹೊರ ಉಂಟಲೆ ಬಲೆ ಕೋಟಿಕೆರೆ ಪದವು ಕರ್ನಾಟಕ ಪ್ಲೇವೇಡಿ ಸೋಜರ್ನ ಒಂದನೇ ನಂಬರ್ದಲ್ಲೆಗ ಚೆನ್ನೈಕರ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂದನೇ ನಂಬರ್ದ ಬಲದ ಮಲೆಲೆಗ ಹಣ ಬಲೆ ಬಲೆ ಲೆತ್ತಲೆ ಬಲೆ ರೆಡೇ ರೆಡ್ಡಿ ಬಿನಿಟ್ಲೆ ಬಿಡೋಲಿ ಮನಸ್ಸು ಮಲ್ತೆ ಹನ್ನೊಂದು ಬೊಕ್ಕ ತಡ ಎರ್ಲು ಪನ್ಯಕೇನು ಎರ್ಲು ಅಗಲೇ ಪನ್ಯಕೇನು ಜಾ ಅಂದರಿಗೆ ನಮ್ಮ ಪನ್ಯಕೇನು ಬೇಗ 5 ಮಿನಿಟದಲ್ಲಿ ಬಿಡ್ದು ದಾಂಡ ಸ್ಪರ್ಧೆಲ್ಲ ಪುರ್ಲು ಹನ್ನೊಂದು ಕೋಟಿಕ್ಕರೆ ಪದವು ಕರ್ನಾಟಕ ಚೆನ್ನೈಕರೆ ಎರ್ಮಾಳ್ಗೆ ಹಾ ಬಲೆ ಪಿರಮಲ್ ಪ್ಲೇ ಬಲೆ ಒಟ್ಟು ರೆಡ್ ಬಾಲ್ ಒಟ್ಟು ಪಿರಮಲ್ ಪ್ಲೇ ಒಟ್ಟಿಗೆ ಬಿಡ್ರಾನೆ ಬರೋಡು ಬಲೆ ಪಿರಮಲ್ ಪ್ಲೇ ಬಲೆ ಪಿರಮಲ್ ಪ್ಲೇ ಒಟ್ಟಿಗೂ ಇತ್ತ ಒಟ್ಟಿಗೂ ರೆಡ್ ಬಾಲ್ ಬಿಡ್ರಾನೆ ಬರೋಡು ಹಾ ಬಲೆ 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 ಲೆತ್ತೊಲೆ ಬಲೆ ಒಟ್ಟು ಬಲೆ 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 ಬಿಡ್ಬೇರ ಬಿಡ್ಪ ಉಂತಲೆ ಕೋಟಿಕ್ಕರೆ ಪದವು ಕರ್ನಾಟಕ ಚೆನ್ನೈಕರೆ ಎರ್ಮಾಳ್ಗಳಿಗೆ
ಕೋಟಿ ಕರತ್ತ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ವಂಜನೆ ನಂಬರ್ ತರಲು 1226 1244 ಕೋಟಿ ಕರಡ ಬತ್ತನ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ವಂಜನೆ ನಂಬರ್ ತರಲಿಗೆ ಅಡವನಂದಿ ಕೂರ್ದ 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಬಲವಲ ವಿಭಾಗದ ವಂಜನೆ ಬಹುಮಾನ ಚೆನ್ನೈ ಕಡಬತ್ರ ಯರ್ಮಾಳ್ ರೋಹಿತ್ ಹೆಗ್ಡೆ ವಂಜನೆ ನಂಬರ್ ತರಲಿಗೆ ಇಳಿತ ಕೂಟದ ರಡ್ಡನೇ ಬಹುಮಾನ ವಂಜನೆ ಬಹುಮಾನದ ತೀರ್ಪಡೆಯಿನ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ವಂಜನೆ ನಂಬರ್ ತರಲಿನ ಗಿಡ ಏನಾರೆ ಬೈಂದೂರು ವಿವೇಕ್ ಪೂಜಾರ್ ಕರುಣಾಕರ್ ಶೆಟ್ಟಿ ಮೆಮೋರಿಯಲ್ ಆದ ಕೋರ್ಪೊರೇಷನ್ ಒಂಜಿ ಪವನದ ಬಹುಮಾನ ಬೈಂದೂರು ವಿವೇಕ್ ಪೂಜಾರ್ಗೆ. ಎರಡನೇ ಬಹುಮಾನದ ಯರ್ಮಾಳ್ ರೋಹಿತ್ ಹೆಗ್ಡೆ ವಂಜನೆ ನಂಬರ್ ತರಲಿನ ಗಿಡ ಏನಾರೆ ಕೊಳಕ್ಕಿರುವತ್ತೂರು ಆನಂದೇರ್. ಕಡ್ತಾರವನ್ನೆಲ್ಲ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ರೋಜನ ನಂಬರ್ ತರಲು ಚೆನ್ನೈ ಕರಡ ನಕ್ರಮ ಉದರವಸ ಈಶಾನಿ ನಾರಾಯಣ ಭಂಡಾರನೇರ್ಲು ಅದೇ ಹತ್ತೂರು ಕೊಳಗೆ ಸುಧೀರ್ ಸಾಲಿ ಅಂದ್ರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ರೋಜನ ನಂಬರ್ ತರಲಿ ಗಿಡ ಬೇರೆ ಪಣಪೇಲ್ ಪ್ರವೀಣ್ ಕೋಟೆ ಅಂದ್ರೆ ನಕ್ರಮ ಉದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನೇರ್ಲಿನ ಗಿಡ ಬೇರೆ. ಒಂಜಿ ದಶಕದ ಮಿತ್ ನಾವೇರ್ದಲ್ಲಿ ವಿಭಾಗ ಬಲ್ಲದಲ್ಲಿ ವಿಭಾಗ ಇರ್ಲಿನ ಕಟ್ಟದನಾರ ನಿರಂತರ ಕಂಬಳ ಕೂಟೋಡು ಜೂನಿಯರ್ದ ವಿಭಾಗಡೆ ಬಹುಮಾನ ಪಡೆದು ಪುನಂತಿನ ಇರುತ್ತೆ ಯಶಮಾನ್ರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜನೇ ನಂಬರ್ದ ಬಲ್ಲದ ಎಲ್ಲಿರ್ಲು ಕೋಟಿ ಕರೆಕ್ಟ್ ತಯಾರ ಒಂದಲ್ಲರೆ ನಕ್ರಮ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ್ ಬಹುಶಃ ಜೂನಿಯರ್ದ ವಿಭಾಗಡ್ಲ ಸೀನಿಯರ್ದ ವಿಭಾಗಡ್ಲ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರ ಎ ಬಿ ಇರ್ಲಿನ ಕಟ್ಟದ ಕಂಬಳ ಕೂಟೋಡು ನಿರಂತರ ಪಾಲ್ಪಡೆ ಹೊಂದಿತ್ತದೆ. ಕಂಬಳಕೂಟದ ಜೂನಿಯರ್ ಸೀನಿಯರ್ ವಿಭಾಗಡ್ಲ ಈ ವರ್ಷದ ಸೀನಿಯರ್ ವಿಭಾಗದ ಒಂಜಿ ಕಂಬಳ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆಯಿನಾರ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ ನೆರಲು ಚೆನ್ನೈ ಕರೆಟುಳ್ಳರ್ ಕೋಟಿ ಕರೆತ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ಒಂಜನೇ ನಂಬರ್ದಲ್ಲಿ ಗಿಡ ಬೇರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ ಜೂನಿಯರ್ ವಿಭಾಗದ ಇರ್ಲಿನ ಗಿಡಪ್ಪ ನೈಟ್ ಅತ್ಯಂತ ಪರಿಣತ ಓಟಗಾರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜನೇ ನಂಬರ್ದಲ್ಲಿ ಗಿಡ ಬೇರೆ ಅಂದ್ ಪಡಪೀಲು ಪ್ರವೀಣ್ ಕೋಟ್ಯಾನ್ರು ಸತತವಾದ 3 ವರ್ಷ ನಾವೇರ್ದಲ್ಲಿ ವಿಭಾಗದ ಸರಣಿ ಶ್ರೇಷ್ಠ ಬಲ್ಲದಲ್ಲಿ ವಿಭಾಗದ ಸರಣಿ ಶ್ರೇಷ್ಠ ಆಯ್ತಾ ಮಗತಿ ವರ್ಷ ಬಲ್ಲದ ಮಲ್ಲ ವಿಭಾಗಗಳ ಸರಣಿ ಶ್ರೇಷ್ಠ 3 ವರ್ಷ ನಿರಂತರ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪಡೆಯಿನ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ನಕ್ರಮ ಉದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ ನೆರ್ಲೇನ ಗಿಡವೇರು ಕೋಟಿಕರೆ ನಿಟ್ಟ ಪರಪಾಡಿಗೆ ಚೆನ್ನೈ ಕರೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ ನೆರ್ಲೆ. ಬಲ್ಲದ ಇಲ್ಲಿ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಆಯಿನ ಸುರೂತ ವರ್ಷದ 1979ನೇ ಇಸ್ವಿಯ ಪ್ರಥಮ ಬಹುಮಾನ ಪಡೆಯಿನಾಗಲೇ ಅಡವೆ ನಂದಿಕೂರು ಚೀಂಕ್ರಿ ಗುತ್ತು ರಾಘು ಶೆಟ್ರನ ಬಲ್ಲದ ಇಲ್ಲಿಯರು ಜೂನಿಯರ್ ವಿಭಾಗ ಪ್ರಾರಂಭ ಆಯಿನ ಪ್ರಥಮ ಕಂಬಳದ ಪ್ರಥಮ ಬಹುಮಾನ ಪಡೆಯಿನ ಊರು ಅಡವೆ ಚೀಂಕ್ರಿ ಗುತ್ತು ರಾಘು ಶೆಟ್ರನಿರ್ಲು ಅನಂತರ ಅವು ಬಲ್ಲದ ಮಲ್ಲ ವಿಭಾಗಡೆ ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ ಶೆಟ್ರ್ 19 5 ವರ್ಷ ಬಲ್ಲದ ಮಲ್ಲ ವಿಭಾಗಗಳ ತೀವ್ರ ಸ್ಪರ್ಧೆನ ಕುರಿತು ಬಹುಮಾನ ಪಡೆಯಿನ ಇರ್ಲು ಬಲೆ ಒಟ್ಟಿಗೆ ಬಲೆ ಬಲೆ ಅಣ್ಣ ನಿಕ್ಕೆ ಪೇರಮಲ್ ಪೇರಟ್ಟು ಪಾಲ್ತಕ್ಕಲ ಅವರ ಒಟ್ಟಿಗೆ ಬಲೆ ಗಂತಿಗೆ ಬಲೆ ಬರ್ಲೆತ್ತೇನೆ ಹೊರ ಬಲೆ ಗಂತಿಗೆ ಬಲೆ ಬಿಡ್ರನತೆ ಇಜ್ಜಿ ಜಿತವಾನ್ ಪೂಜೆ ಅವ್ರ ಗಂತಲು ಉಂತಾಲೆ 2 ಬಾಲ್ ಒಟ್ಟು ಉಂತಾಲೆ ಅಣ್ಣ ಹೊರ ಒಂಜೊಂದು ಪಾಲ್ ತಕಲ ಬರ್ಚೆ 2 ಪಾಲ್ ತಕಲ ಒಟ್ಟುಗ ಬರೋಡು
ಪುತ್ತೂರು ಕೊಡಂಗಿ ಸುಧೀರ್ ಶಾಲೆ ನಿಟ್ಟಪರ ಪಾಡಿದಲ್ಲಿ ಗಿಡಬೇರೆ ಪಣಪೀಠ ಪ್ರವೀಣ್ ಕೋಟಿ ಅವರು ನಕ್ರೆ ಮೋದರ್ ನಿವಾಸದಲ್ಲಿ ಗಿಡಬೇರೆ ಬಲೆ ನಿಖಲ್ ಲೆತ್ತೇನೆ ಬಲೆ ಫಿರ ಬಲೆ ಅಣ್ಣ ನಿಖಿಲ್ ಉಂಟಲೆ ಬಲೆ ಗುಡ್ರನೇತ ಬಲೆ ಅಣ್ಣ ರಡ್ಡು ಬಲ್ದಾಗ್ಲ ಬುಡ್ರಾಗೆ ಗಂತರೆ ಉಂಟಲೆ ಗಂತರೆ ದುಂಬಡ್ಸಿ ಉಂತವ್ರ ಪಣ್ಯಾಲ್ ಪುಂತವ್ರು ಬಲೆ ಉಂತವ್ರ ಪಣ್ಯಾಲ್ ಪುಂತಾಲೆ ಫ್ಲಾಗ್ ದಾರು ಉಂತವ್ರ ಪಣ್ಣನಿಗೆ ಉಂತವ್ರ ಪತ್ತೊಂದು ಪೋಪನ ಅತ್ತನಿಗೆ ಮಲ್ಪೇಡ ಪಿರಾಲ್ ನಮ್ಮ ಬೋರ್ಡ್ ತಡ ಮಲ್ಪನ ಬಿಡ್ತಿ ಒಂತೆ ಸಹಕಾರ ಕೊರ್ಲಿ ಅಣ್ಣ ರಡ್ಡು ಬಾಲ್ದಾಕ್ಲ ಜಾಗ್ರತ ಅಂತ ನೋಡು ಬುಡ್ರಾಗೆ ಬಲೆ ಒಟ್ಟಿಗೆ ಬಲೆ ಉಂತವ್ರ ಪನ್ನೆಲ್ ಉಂತಲೆ ಬಲೆ ಬಿಡ್ಬೇರ ಅನ್ನ ಬುಡ್ರಾಗೆ ಬಲೆ ಲೆತ್ತೇನೆ ಜಡದೆ ನನ್ನ ಬುಡ್ರಾನಿ ಐನಾರ ದಾಂಡೆ ಸರಿಯಾ ನಾನು ಅರ್ಧ ಗಂಟೆ ನನ್ನ ಮೂಜಿ ಸಾಲ ಹೊಡು ಒಂದು ಹತ್ತಂದೆ ಬಾರಿ ಬೇಗ ಬಿಡ್ತೀರಿ ಬಲ್ಲದ ಮಲ್ಲೆಲ್ಲ ಉಂತಲೆ ಉಂತವ್ರ ಪಣ್ಣಲ್ ಉಂತವ್ರು ಬಿಡ್ತಾರ ಪರ್ಕಳ ಬಡಗು ಬಿಟ್ಟು ಮುಕುಂದ ನಾಯಕಿಯರ್ನ ಮೊಬೈಲ್ ಒಂದು ಇರೇ ಬೋರ್ಡ್ ಅಂಡ ಇದು ಬರಡು ಇಲ್ಲಾಗಿ ಪೋತಾರ ಮೂಲ ಎರಡಾನ್ಲ ಏನ ಗುರುತರಗ್ಲಿ ಇತ್ತಂಡ ಅಗಲ್ನ ಗುರುತ ಎಂಗ್ಲಿಗೆ ಇತ್ತಂಡ ಗುರುಪ ಈ ನೀರಿನ ಪುದರ್ ಪಂಡ ಎರಡಾನ್ಲ 19 ಅಣ್ಣ ಸಾಲ್ ಫೈನಲ್ ದಂದು ಸಹಕಾರ ಕೊರ್ಲೆ ಬಲೆ ನಿಟ್ಟ ಪ್ರಪಾಡಿ ಸುರೇಶ್ ಕೋಟಿ ಅಂದ್ರೆ ಕೋಟಿಕರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ನಿರ್ಲಗಿ ಚೆನ್ನಾಯಕರ ಬುಡ್ರಾಗೆ ಜಾಗ್ತ ಮತ್ತೆ ಬೆಲೆ ಅಂತವ್ರ ಪನ್ನೆ ಅಲ್ಪ ಅಂತವಳು ಲೆತ್ತ ಪರ್ಕಳ ಬಡಗು ಬಿಟ್ಟು ಮುಖದ ನಾಯಕಿಯರು ಬರಡು ಅಂಬಾಡಿ ಕಟ್ಪಾಡಿದ ಬನಿಯಂದ ಎಡ ಕೊಡ್ತಾಣ ಇರ್ನ ಮೊಬೈಲ್ ಬಿಡ್ಪ ಆವ್ ಮಾರೆ
ಅತ್ತ ಪ್ರತಿ ಸೆಟ್ಟನಿಗೆ ಲಿಂಚ ಪಣ್ಣದ ಪಾರ ನಾಪುಣ ಅನ್ನ రెండు ಪಾಲ್ದಕಲ ಒಂತ ಜಾಗತ್ತ ಉಂಟು ಉಂತವ್ರ ಪಣ್ಣಲ್ಗೆ ಉಂತವ್ರು ಇರಲಿ ಒಂಜಿ ಪಾಲ್ ತಗಲಿಗೆ ರಡ್ಡು ಸರ್ತಿ ಸಮ ಇಜ್ಜಿನ ಬನ್ನ ಅವಕಾಶ ಕೊಡು ಮೂಜಿನ ಸರ್ತಿ ಸಮ ಮಲ್ತದೆ ಈತ ಪೂರ್ಲು ಉಂತು ಬನಿಗೆ ಉಂತಲೆ ಪಕ್ಕಡೆ ಆಯ್ಜಿ ಆಯ್ಜಿ ಕೋಟಿಕೆರೆ ನಿಟ್ಟ ಪರಪಾಡಿಗೆ ಚೆನ್ನೈಕೆರೆ ನಕ್ರೆ ಮಹೋದರ ನಿವಾಸದಾಗಲಿ ಅಂತ ಉಂತವ್ರ ಪಣ್ಣಲ್ ಮುಂತಾಲೆ ಪಕ್ಕಡೆ ಸರಿ ಇಜ್ಜಿ ಪನೋಡ್ತಿ ಇಂಚೆ ದುಮ್ಮಲೆತ್ತು ಒಂದು ಈಗ ಬೋಡ್ತಿಲ್ಲ ವ್ಯವಸ್ಥೆ ಮಂತೊಂದು ಬಲೆ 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 ತಡ ಅನ್ಪಡ್ಸಿ ಬಲೆ ಲೆತ್ತೋನ್ ಅಡಿಗೆ ಲೆತ್ತೋನ್ ತಾರ ಪಣ್ಣಲ್ ಸರಿ ಮಲ್ಪುಲ್ಲೆ ಅಡ್ಡೆಗೆ ದಾದ ಆಯ್ತದೆ ಚೆಕ್ ಬಲ್ಲದ ಮಲ್ಲಿರ್ಲು ಮಗಳಿಡ್ದು ಬೇಗ ಬಿಡ್ತೇನೆ ಬೊಕ್ಕ ಎಲ್ಲಿರ್ಲ ಬಿಡ್ಪನ ಗಟ್ಟಿ ಜವಣಿರ್ ಮಗಳು ಇತ್ತ ದಾದ ಪನಿ ರಡ್ಡು ಪಾಲ್ದೆ ಎಲ್ಲೋ ಬಾರಿ ಕ್ರಮ ಕೋಟಿಕ್ಕರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಮುಂಜಿನ ನಂಬರ್ ಇರಲಿ ಚೆನ್ನೈಕರೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ನಾರಾಯಣ ಭಂಡಾರನ್ ಇರಲಿ ಬಲೆ ಮರಪ್ಪ ನಾಯ್ಕ ಬಲೆ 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 ಲೆತ್ತ ನೀವು ಉಂತಲೆ ಉಂತಲೆ ಉಂತವ್ರ ಪಣ್ಣಲ್ ಉಂತಲೆ ಕೋಟಿಕ್ಕರೆ ನಿಟ್ಟ ಪರಪಾಡಿಗೆ ಚೆನ್ನೈಕರೆ ನಕ್ರೆ ಮಹೋದರದಾಗಲಿ ಕೋಟಿಕರತ್ತ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅನ್ನ ಒಂದನೇ ನಂಬರ್ದಿರ್ಲು 12 14 12 15 12 75 30ನೇ ವರ್ಷದ ಅಡವನಂದಿಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಬಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರ 1ನೇ ನಂಬರ್ ತರಲಿಗೆ 30ನೇ ವರ್ಷದ ಅಡವನಂದಿಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಬಲದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನಿರ್ಲಿಗೆ 1275 ಕೋಟಿಕರ್ತ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರ 1ನೇ ನಂಬರ್ದ ಬಲ್ಲದ ಎಲ್ಲಿರ್ಲಿನ ಗಿಡದ 1ನೇ ಬಹುಮಾನ ಪಡೆಯಿನಾರೆ 10 ಕೊಡಂಗೆ ಸುಧೀರ್ ಸಾಲೆ ಅಂದ್ರೆ 2ನೇ ಬಹುಮಾನದ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ನೆರ್ಲಿನ ಗಿಡ ಏನಾರೆ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರ ಅಡ್ಡಪಲದ ವಿಭಾಗಗಳು ಭಾಗವಹಿಸಾನಂಚಿನ ಜನ್ಮ ಜತೆ ಇರಲೇಡೆ ಫೈನಲ್ ಪ್ರವೇಶ ಮಂತದ್ದು 1ನೇ 2ನೇ ಬಹುಮಾನಗೂ ಸ್ಪರ್ಧೆಡುಲ್ಲೇರು ನಾರಾವಿ ಯುವರಾಜ ಜೈನರ್ನೆರ್ಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಉಳ್ಳರು ಹಂಕರ್ ಜಾಲು ಶ್ರೀನಿವಾಸ ಬ್ರಹ್ಮಣ್ಣ ಸೆಟ್ ಬಂಜ ನಂಬರ್ದೇರ್ಲು ಕೋಟಿ ಕ್ಯಾರೆಟ್ ಇತ್ರ ನಾರಾವಿ ಯುವರಾಜ ಜೈನರ್ನೆರ್ಲಿನ ಗಿಡ ಬೇರೆ ಭಟ್ಕಳ ಹರೀಶರೇ ಚೆನ್ನೈ ಕ್ಯಾರೆಟ್ ಇತ್ರ ಹಂಕರ್ ಜಾಲು ಶ್ರೀನಿವಾಸ ಬ್ರಹ್ಮಣ್ಣ ಸೆಟ್ ಬಂಜ ನಂಬರ್ದೇರ್ಲಿನ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಯರು ಅನ್ನ ನಿಖಿಲ್ ತಡಮಲ್ಪರ ಬಲ್ಲಿ ಒಂದು ಸಹಕಾರ ಕೊರ್ಲಿ 2 ಪಾಲ್ ಒಟ್ಟಿಗೆ ಹೊರಗಂತ ಬರೀ ಎಡಮ ಜತೆರ್ಲು ಅಡ್ಡಬಲ ವಿಭಾಗದ ಕೂಟೋಲ್ ಪಾಲ್ಪಡೆದಿರು ಹಾ ಫೈನಲ್ ಪ್ರವೇಶ ಮಲ್ತದೆ 1ನೇ ಬೊಕ್ಕ 2ನೇ ಬಹುಮಾನದ ತೀರ್ಪುಗು ನಾರಾವಿ ಯುವರಾಜ್ ಜೈನರ್ನೆರ್ಲು ಕೋಟಿ ಕರಟಿ ಚೆನ್ನೈ ಕರಟಿ ಹಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮಣ ಸೆಟ್ನ 1ನೇ ನಂಬರ್ದಿಲ್ಲ ಕೋಟಿ ಕರಟಿ ಭಟ್ಕಲ ಹರೀಶರ್ ನಾರಾವಿ ಯುವರಾಜ್ ಜೈನರ್ನೆರ್ಲಿನ
ಅಡ್ಡಪಾಲಾಡಿ ಉಂತುದು ಮುಟ್ಟಿನಾರು ಚೆನ್ನೈ ಕಟ್ಟಿನ ಹಂಕರ್ಯಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟಿನ ಒಂಜಿನ ನಂಬರ್ಲೇನು ಅಡ್ಡಪಾಲಾಡಿ ಉಂತುದು ಮುಟ್ಟಿನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರಿ ನಾರಾವಿ ಯುವರಾಜ್ ಜೈನ್ ಅಡ್ಡಪಾಲಾಯ್ದ ವಿಭಾಗದ ಓಟಗಾರಿಕೆ ಭೀಷ್ಮೆ ಇನಿ ಅಡ್ಡಪಾಲಾಯ್ದ ವಿಭಾಗದ ಓಟಗಾರಿಕೆ ಉಂತದ್ ನಿವೃತ್ತಿಯಾದ ಎರಡನೇ ಯಜಮಾನರಾದ ಈ ವರ್ಷ ನಿರಂತರ ಬಹುಮಾನ ಪಡೆದಿಪ್ಪನ ಒಂಜಿ ಯಜಮಾನರು ನಾರಾವಿ ಯುವರಾಜ್ ಜೈನ್ರು ಬಾರಿ ಆತ ಅಭಿಮಾನಿಲಿನ ಪಡೆಯ ನಂಚಿನ ತಾಟೆ ಎರುತೊಟ್ಟು ಇನಿ ಈ ವರ್ಷದ ಅನೇಕ ಕಂಬಳಡು ಒಂಜಿ ಕಂಬಳಡದನ್ನ ಒಂಜಿ ರೆಡ್ ಕಂಬಳಡು ಬಾಕಿ ಆದ ಬಹುತೇಕ ಕಂಬಳಡು ಒಂಜಿನ ಬಹುಮಾನ ತೀರ್ಪು ನಾರಾವಿ ಯುವರಾಜ್ ಜೈನ್ರಿ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ರು ಅಡ್ಡಪಲಾಯ್ದ ವಿಭಾಗದ ಮಲ್ಲ ಪುದಾರ ಇನಿ ನೂಜಿಬೈಲ್ದ ಎರುಂಡತೆ ಬಾರಿ ಹಿರಿಯ ಒಂಜಿ ಎರು ಅಡ್ಡಪಲಾಯ್ದ ವಿಭಾಗಡು ಕೂಟೋಡಿತನ ಇರಲಿ ಬಾರಿ ಹಿರಿಯರು ಹಿರಿಯ ವಿಭಾಗಡ್ಲ ಬಹುಮಾನ ಪಡೆದು ಬಲ್ಲದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಅಡ್ಡಪಲಾಯ್ಡ್ಲ ನಿರಂತರ ಬಹುಮಾನ ಪಡೆದು ಅಂಕರ್ಜಾಲ್ದ ನೂಜಿಬೈಲ್ ಬಡ್ಕಲ ಹರಿಶಿರ್ ಇನ್ನು ಬಾರಿಯಾತ ಜನ ಬೈಂದೂರು ಬಡ್ಕಲದ ಬಾಗೋಡು ಇನ್ನು ಅಡ್ಡಪಲಾಯ್ಗ್ ಕನಪಲಾಯ್ಗ್ ಜವಣೀರ್ ಬರಂದುಲ್ಲರು ಐತು ಬಡ್ಕಲ ಹರಿಶಿರ್ಲ ಒರಿ ತೆಕ್ಕಟ್ಟ ಸುದ್ದಿ ದೇವಡಿಗ ಇಂಚಪ್ಪದ ದಿನಕ್ಲಿಡ ಅಡ್ಡಪಲಾಯ್ದ ವಿಭಾಗಡು ನಿರಂತರ ಬಹುಮಾನ ಪಡೆದ ಬತ್ತನ ಒರಿ ಉದಯೋನ್ಮುಖ ಓಟಗಾರರು ತೆಕ್ಕಟ್ಟೆ ಸುಧೀರ್ ದೇವಡಿಗರೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಚೆನ್ನೈ ಕಟ್ಟಪ್ನ ಇರ್ಲೇನು ಅಡ್ಡಪಲಾಯ್ಡು ಉಂಟು ಮುಟ್ಟಿನಾರು ಬಲೆ ನಿಖಿಲ ಬಲೆ ಅಪ್ಪೆ ತಕ್ಲಿ ಬಲೆ ಲೆತ್ತ ಕೋಟಿಗೆರ ತಕ್ಲಿ ಅಣ್ಣ ಬುಟ್ರಾಗೆ ಕೋಟಿಗೆರ ತಕ್ಲಿ ಕೋಟಿಕರ ನಾರಾವಿ ಯುವರಾಜ್ ಜಯಂತಿಗೆ ಚೆನ್ನೈ ಕರೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟಿನ ಒಂಜಿನ ಬರ್ಲಿ ಒಂಜನೆ ಬೊಕ್ಕ ಎರಡನೇ ಬಹುಮಾನ ತೀರ್ಪುಗೂ ಸ್ಪರ್ಧೆಡುಲ್ಲಿರು ಬರೀ ಗೊಬ್ಬೆ ಬಣ್ಣ ಎಲ್ಲ ಸರಿ ಮಲ್ತು ಉಂತಾವಡು ಲಕ್ಲೆ ಓ ನಡುತ್ತಾರ ಲಕ್ಲೆ ಬಲೆ ನಿಖಿಲ್ ಬಲೆ ಬಿಟ್ರೆ ಜಾಗೃತ ಬಂದ್ರೆ ಅಡ್ಡ ಬಾಲ್ ತಾಕಲ್ಲ ಉಂತವ್ರ ಪಣ್ಣಲ್ಲಿ ಮುಂತಲೆ ಅಡಿ ಉಂತಲೆ ನಾ ಪಲಾಡಿನ ಜಾಗ್ರತ ಮಾಡ್ತಾನೆ ಎರಡು ಪಾಲ್ ತಾಕಲ್ಲ ಓ ಬಲೆ ಒಟ್ಟಿಗೆ ಜಾಗ್ರತ ಮಾಡ್ತಾನೆ ಬರೋಡು ಅಂದೆ ಬಲೆ ಒಟ್ಟಿಗೆ ಬಲೆ ತಡ ಮಲ್ಕೊಂಡು ಲೆತ್ತ ಬಲೆ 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 ತಲೆ
ತಲೆ ಕೊಡ್ತೇರೆ. ನಾರಾವಿ ಇವರ ಜನರಲ್ಲೂ ಕೋಟಿ ಕರಡಿ ಚೆನ್ನಾಗಿ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಸೆಟ್ರ ಒಯ್ಯ ಬರ್ದರ್ಲು ಅಡ್ಡಬಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಕೋಟಿ ಕರಡಿ ಬತ್ತನ ನಾರಾವಿ ಯುವರಾಜ ಜನರಲ್ಲಿಗೆ ಅಡುನಂದಿ ಕುರಿತ 30ನೇ ವರ್ಷದ ಕೋಟಿ ಜನ ಜೋಡು ಕರೆ ಕೂಟದ ಅಡ್ಡಬಲ ವಿಭಾಗದ 1ನೇ ಬಹುಮಾನ ಕೋಟಿ ಕರಡಿ ಬತ್ತನ ನಾರಾವಿ ಯುವರಾಜ ಜನರಲ್ಲಿಗೆ 12-03 13-03 ಚೆನ್ನೈ ಕಡಬತ್ನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಸೆಟ್ನ 1 ನಂಬರ್ದಲ್ಲಿ ಇಂತ ಕೂಟದ ಅಡ್ಡಬಲಾದ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನ ಪಡೆನ ನಾರಾವಿ ಯುವರಾಜ್ ಜೈಂಡರ್ನೇರ್ಲೇನ ಗಿಡೈನಾರು ಬಡ್ಕಲ ಹರೀಶರು 2ನೇ ಬಹುಮಾನದ ತೀರ್ಪಡೆನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಸೆಟ್ನ 1 ನಂಬರ್ದಲ್ಲಿ ಗಿಡೈನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಬಲೆ ನಾಯರ್ದೆಯಲ್ಲಿ ವಿಭಾಗದ ಭಾಗವಹಿಸಿನ 89 ಜತೆ ಇರಲೇಡು ಫೈನಲ್ ಪ್ರವೇಶ ಮತ್ತು 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನೆರಲು ಕೋಟಿ ಕರೆಟ್ಟಿ ಚೆನ್ನೈ ಕೆರಡಿ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟನ 1 ನಂಬರ್ದೆರ್ಲು ಕೋಟಿ ಕೆರಟಿತ್ತನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನೆರಲಿನ ಗಿಡ ಬೇರೆ ಪೆರಿಂಜ ಪ್ರಮೋದೇರಿ ಚೆನ್ನೈ ಕೆರಟಿತ್ತನ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟನ 1 ನಂಬರ್ದಲ್ಲಿ ಗಿಡ ಬೇರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು 89 ಜತೆ ಇರಲು ನಾವೇದ ಎಲ್ಲಿ ವಿಭಾಗಡು 30ನೇ ವರ್ಷದ ಈ ಕೂಟೋಡು ಪಾಲ್ಪಡೆಯುತ್ತ ಮತ್ತೆ ಫೈನಲ್ ಪ್ರವೇಶ ಮಾಡ್ತಾರೆ 1ನೇ ಬೊಕ್ಕ 2ನೇ ಬಹುಮಾನದ ತೀರ್ಪುಗು ಸ್ಪರ್ಧೆಡು ಕೋಟಿ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನೆರಲು ಚೆನ್ನೈ ಕರೆಕ್ಟ್ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟನ 1 ನಂಬರ್ದೆರು ಪೆರಿಂಜೆ ಪ್ರಮೋದರ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಇರ್ಲೇನ್ ಗಿಡಪ್ಪನಾರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟನ 1ನೇ ನಂಬರ್ದೆರ್ಲೇನ್ ಗಿಡಪ್ಪನಾರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ಕಮಲ ಕ್ಷೇತ್ರುಡು ನಾವಿರ್ದ ಮಲ್ಲ ವಿಭಾಗ ಬಲ್ಲುದ ಎಲ್ಲೆ ವಿಭಾಗ ಅಂಚನೆ ನಾವಿರ್ದ ಎಲ್ಲೆ ವಿಭಾಗಡು ಸರಿಸುಮಾರು 2 ದರ್ಶಕರು ಹೆಚ್ಚು ಕಾಲ ಏರ್ಲೈನ್ ಕಟ್ಟದು ನಿರಂತರ ಬಹುಮಾನ ಪಡೆದು ಬತ್ತಿನ ಏರ್ಲೈನ್ ಯಜಮಾನರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಇಲ್ಲದ ಏರ್ಲು ಇನ್ನಿತ ಕೊಟ್ಟೋಡು 1ನೇ ಬೊಕ್ಕ 2ನೇ ಬಹುಮಾನ ಸ್ಪರ್ಧೆಯಲ್ಲಿ ಇನ್ನ ಮಡ್ಮಾನ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟನ 1 ನಂಬರ್ದಲ್ಲಿ ಬಹುಶಃ ಬೇತೆ ಬೇತೆ ಪುದಾರಡಿ ಈ ವರ್ಷ ಬಹುಮಾನ ಪಡೆದು ಬತ್ತಿನ ಏರ್ಲೈನ್ ಯಜಮಾನರು ನಾವಿದ್ದ ಎಲ್ಲಿ ವಿಭಾಗದ ಸ್ಪರ್ಧೆ 1ನೇ ಬೊಕ್ಕ 2ನೇ ಬಹುಮಾನ ಪೆರಿಂಜೆ ಪ್ರಮೋದ್ ಕೋಟ್ಯಾನ್ ಪ್ರಮೋದ್ ಕೋಟ್ಯಾನ್ ಉದಯೋನ್ಮುಖ ಓಟುಗಾರ ಈ ಕಿರಿಯ ವಿಭಾಗದ ಏರ್ಲೈನ್ ಅತಿ ಹೆಚ್ಚು ಗಿಡದ ಬಹುಮಾನ ಪಡೆಯರ ಅಂಚನೆ ಮಲ್ಲ ವಿಭಾಗದ ಏರ್ಲೈನ್ಲ ಗಿಡತ್ತೊಂದು ಬಹುಮಾನ ಪಡೆದು ಬತ್ತಿನ ഒരു ಉದಯೋನ್ಮುಖ ಓಟಗಾರ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಕರ್ನಾಟಕ ಕ್ರೀಡೆ ರತ್ನ ಪುರಸ್ಕೃತ ಬಲ್ದ ಮಲ್ಲ ವಿಭಾಗ ನಾವೆದ್ದ ಮಲ್ಲ ವಿಭಾಗ ಅಂಚನೆ ಬೇತೆ ಬೇತೆ ವಿಭಾಗಡು ಇರ್ಲಿನ್ ಗಿಡತದೆ ನಿರಂತರ ಬಹುಮಾನ ಪಡೆಯಿನ ಶ್ರೇಷ್ಠ ದರ್ಜೆದ ಓಟಗಾರರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಇನ್ನ ಮಡ್ಬಾಂದ ಇರ್ಲಿನ್ ಗಿಡಪ್ಪೇರು ಬಿಡ್ಪ ಬಿಟ್ರಗೆ ತಾಪಜನ ಬಡ್ಚಿ ಪಿರಿಮಲ್ ಪಣ್ಣ ಸಾಕ್ರ ಬೆಲೆ ಬೆಲೆ ಅಡಿಗೆ ಪಿರಬೆ ಅಂತ ಪಿರಬೆ ಪಿರಮಲ್ ಪ್ಲೇ
ಬಲೆ ಬಲೆ ಲೆತ್ತೋನಿ ಒಂದೇ ಗಟ್ಟಿ ಮಲ್ಪೆ ಅಡಿಗೆ ಈಗ ಅಡಿಗೆ ಅಡಿ ಅಂತ ಬರ ಅಣ್ಣ ನಿಖಲಾಗ್ಲೆ ಈಗ ನಡು ಮತ್ತೆ ಒಂದು ತೋರಿಸಿ ಬಲೆ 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 ಅಣ್ಣ ಇರೋದು ಗಟ್ಟಿ ಪತ್ತೋಡು ಇದ್ದಾರನು ಬಲೆ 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 ವೇಣೂರು ಮುಡ್ಕೊಡಿದ್ದಗಳು ಕೋಟಿಗರಟ್ ಚೆನ್ನೈ ಕಡೆಯನ್ನ ಮಡಮಾಂದಗಳು ಬಲೆ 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 ತಲೆ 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 ನಾ ಅಣ್ಣ ಒಂತ ಫಿರಂತಾರೆ ಮುಗ ತೋತಿಗೆ ಗಿಡವನರೇ ನಿಗಳೊಂದು ಫಿರಂತೋಳು ಬಲೆ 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 ವೇಣೂರು ಮೂಡುಗೋಡು ಗಣೇಶ್ ನಾರಾಯಣ ಪಂಡಿತನಲ್ಲೂ ಕೋಟಿ ಕರೆಕ್ಟ್ ಇನ್ನ ಮಾಡ್ಬಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟಿ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ನಾವಿರ್ದ ಎಲ್ಲೇ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ವೇಣೂರು ಮೂಡುಗೋಡು ಗಣೇಶ್ ನಾರಾಯಣ ಪಂಡಿತನಲ್ಲಿಗೆ 30ನೇ ವರ್ಷದ ಅಡ್ವನಂದಿ ಕುರಿತ ಕೋಟಿ ಚೆನ್ನೈಯ ಜೋಡು ಕಾರ್ಯಕ್ರಮ ಕೂಟದ ನಾವೆರ್ದ ಎಲ್ಲೆ ವಿಭಾಗದ ಒಂಜನ ಬಹುಮಾನ ವೇಣೂರು ಮೂಡುಕೋಟಿ ಗಣೇಶ್ ನಾರಾಯಣ ಪಂಡಿತ ಇರ್ಲಿಗೆ ಚೆನ್ನೈ ಕರಡು ಬತ್ರ ಇನ್ನ ಮಾಡ್ಬಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟಿನ ಒಂಜಿನ ಬರ್ಲಿಗೆ ಇನ್ನಿತ ಕೂಟದ 2ನೇ ಬಹುಮಾನ 12:03 12:30 ಒಂಜನೇ ಬಹುಮಾನ ಪಡೆಯಿನ ವೇಣೂರು ಮೂಡುಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಇರ್ಲೆನ್ ಗಿಡನಾರು ಪಿರಿಂಜೆ ಪ್ರಮೋದರು 2ನೇ ಬಹುಮಾನ ಪಡೆನ ಇನ್ನ ಮಾಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲಿ ಗಿಡನಾರು ಹೊಕ್ಕಾಡಿಗೋಳಿ ಹಕ್ಕೇರು ಸುರೇಶ್ ಶೆಟ್ರು ನಾವರ್ದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತದೆ ಒಂಜನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೇರೆ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟುಲ ಬೈಂದೂರು ವಿವೇಕ್ ಪೂಜಾರ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಗಿಡವರೆ ನಕ್ರೆ ಪವನ್ ಮಡಿವಾಳ್ರೆ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಗಿಡವರೆ
ಕೋಟಿಕ್ಕರೆ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಚೆನ್ನೈಕರ 20 ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲರ್ದಾಗ ಅಣ್ಣ 2 ಪಾಲಕಲ ನಾಯರ್ ಪಕರ್ಲೆ ನಾವಿರ್ದ ಮಲ್ಲ ವಿಭಾಗ ನಿಂತ ಕುಟ್ಟೋಡು 30 ಜೊತೆಯಲ್ಲಿ ಕುಟ್ಟೋಡು ಪಾಲ್ಪಡೈತೇರು ಫೈನಲ್ ಪ್ರವೇಶ ಮಾಡ್ತಿದ್ದೆ ಒಂಜನೆ ಬೊಕ್ಕ 2ನೇ ಬಹುಮಾನದ ತೀರ್ಪುಗು ಸ್ಪರ್ಧೆಡಿಪ್ಪುನಗಲು 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ಲ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬೈಂದೂರು ವಿವೇಕ್ ಪೂಜಾರು 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಗಿಡವೇರು ನಕ್ರೆ ಪವನ್ ಮಡಿವಾಳ್ರು ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಗಿಡವೇರು 20 ಪಾಣಿಲ ಬಾಡ ಪೂಜಾರು ಕೈನ ವರ್ಷ ಮುಟ್ಟ ಈ ಜಿಲ್ಲೆ ನಡಪನ ಮಾತ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಒಂದು ಒರಿ ಸಾತ್ವಿಕ ಸ್ವಭಾವದ ಎರ್ಲಿನ ಯಜಮಾನರಾದ ಬಹುಮಾನ ಬರಡು ಬರಂದೆ ಕುಲ್ಲಡು ಅತ್ಯಂತ ಸೌಮ್ಯ ಸ್ವಭಾವಡು ಪ್ರತಿಕ್ರಿಯೆ ಕೊರ್ಪನಂಚಿನ ಅಪರೂಪದ ಯಜಮಾನರು ಅತೆ ನಂದು ಇನಿ ನಾವಿರ್ದ ಎಲ್ಲಿ ವಿಭಾಗದ್ದು ಪ್ರಾರಂಭ ಆದ ನಾವಿರ್ದ ಮಲ್ಲ ವಿಭಾಗಡು ನಿರಂತರ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯುವ ಮುಖಾಂತರ ದಾಖಲೆದ ಬಹುಮಾನ ಪಡೆಯಿನಾರು 20 ಪಾಣಿಲ ಬಾಡ ಪೂಜಾರರು ನೀ ತಾಟೆ ಬುಟ್ಟಿ ಮಾರ್ಪಂಡ ಇನಿ ಅಭಿಮಾನಿಲು ಭಾರಿ ಸಂಖ್ಯೆಡುಲ್ಲೇರು ಅತೆ ಇನ್ನಿತ ಕೂಟೋಡು ಅಡ್ಡಪಲಾಯ್ಡು ಬಹುಮಾನ ಪಡೆಯನೇರಲ್ಲ 20 ಪಾಣಿಲದ ತಾಟೆ ಇರುವಿನ ನಮಕ್ ಬಾರಿ ಅಭಿಮಾನ ಪಂಡ್ರ ಅತೆ ಬೈಂದೂರು ವಿವೇಕ ಪೂಜಾರರು ಇಂಚಪ್ಪದ ದಿನಕ್ಲಿಡು ಹಿರಿಯ ವಿಭಾಗ ಅಂಚನೆ ಹಿರಿಯ ವಿಭಾಗದ ಏರ್ಲೈನ್ ಗಿಡತ್ತದೆ ಬಹುಮಾನ ಪಡೆಯುವ ನಿರಂತರ ಬಹುಮಾನ ಪಡೆಯುವ ಅವರಿ ಓಟಗಾರೆ ಬೈಂದೂರು ವಿವೇಕ್ ಪೂಜಾರು 20 ಪಾಣಿಲದ ಏರ್ಲೈನ್ ಗಿಡಪ್ಪೇರು ನಕ್ರೆ ಪವನ್ ಮಡಿವಾಳ್ರು ಉದಯನ್ಮುಖ ಓಟಗಾರರಾದ ಕರಿನಾ ಕುಟ್ಟೋಟ್ಲ ಬಹುಮಾನ ಪಡೆಯಿನವರಿ ಯುವ ಓಟಗಾರ ಒಂದೇ ಜೊತೆ ಕರಿನ ಕಂಬಳೋಡ್ಲ ಫೈನಲ್ ಅಂದ್ ಸಾಂತೂರು ಬೈಲು ಮನೆ ತಗಲು ಬಹುಶಃ ಒಂದು ಜಂಟಿ ಪ್ರಯತ್ನೋಡು ವಿಶೇಷವಾದ ಕರಿನ ಕಂಬಳೋಡ್ಲ ಬಹುಮಾನ ಪಡೆದು ಈ ಕಂಬಳೋಡ್ಲ ಬಹುಮಾನ ಪಡೆದು ಬೇತೆ ಬೇತೆ ಪುದಾರ್ಡು ಬೇತೆ ಬೇತೆ ಕಂಬಳೋಡು ಬಹುಮಾನ ಪಡೆದು ಬತ್ತನ ಇಲ್ಲದ ಯಜಮಾನ್ರೆ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟ್ಟುಲ್ಲ ಅಣಬಲೆ ಪಿರಮಲ್ಪಲೆ 2 ಪಾಲಕಲ ಪಿರಮಲ್ತದ ಬಿಡ್ರನೆ ಬರಡು ತಡಮಲ್ಪರ ಜನ ಸಾಕರ ಕೊರಡು ಈ ಒಂಜಿ ಸಾಲು ಬತ್ತಂದಾಂಡ ಈ ವರ್ಷದ ಮಾತ ಸಾಲು ಮುಗ್ಗಿಲೆಕ್ಕ ಅತೆ ಹಾ 179 ಜೊತೆಯಲ್ಲಿನ ಭಾಗವಹಿಸಿದ ಕೋಡೆ ಪ್ರಾರಂಭ ಆತಿನ ಅಡ್ಡನೊಂದಿ ಕುರಿತ 30ನೇ ವರ್ಷದ ಕಂಬಳಕೂಟ ಹಾ ಒಂಜಿ ಲೆಕ್ಕಾಚಾರ ಆಯ್ತು ಲೆಕ್ಕಾಚಾರ ಒಂಚೂರು ಹೆಚ್ಚಾಂಡಲ ಭಾರಿ ತಡನ್ ಪಂಡ್ರೆ ಅಬ್ಚಿ ಅತೆ ಇದೇ ಸಂಖ್ಯೆಗೆ ನಡೆದ ತಡಾತನ ಕಂಬಳ ಆನಂದ್ ಅತೆ ಅಂದ್ ಅಂಚೆ ಅದು ತಡಾನ್ ಪಂಡ್ರೆ ಇರ್ಲಿ ಪತ್ತೊಲ್ಲೆ ನಮ್ಮ ಎನ್ನಿಲಕ ಆತ ಜಿನ್ಪುನ ಬುಂಡ ತಡಂದತ್ತು ಒಂಜಿ ಹೊಸ ಬದಲಾವಣೆ ಕಾಣ್ತದೆ ಒಂಜಿ ಸುಧಾರಣೆ ಕಾಣವ್ರೆ ಮಲ್ಲ ಪ್ರಯತ್ನಗಳು ನಂದಿ ಕುರಿತ ಕಂಬಳದ ಮುಖಾಂತರ ಆತ ಅಂದ್ ಆಯ್ತಾ ಒಂಜಿ ಭಾಗ ಕೋಡೆ ಇರು ಜಪ್ಪುನಗ ಚಾನ್ಸ್ ಅವಕಾಶ ಮಲ್ತು ಕೊರ್ದು ಕಂಬಳ ಇವೇ ಕೂಡ ನಡಪ್ಲಿಕ್ಕ ಕೋಡೆ ಪ್ರಯತ್ನ ಮಲ್ದಂಡು ಇರುವೈಲ್ ಪಾಣಿಲಗಳು ಚೆನ್ನೈ ಕರೆಟ್ಟು ಕೋಟಿ ಕರೆಟ್ಟು ಸಾಂತೂರು ಬೈಲು ಮನೆ ತಗಳು ಒಂಜನೆ ಬೊಕ್ಕ 2ನೇ ಬಹುಮಾನದ ತೀರ್ಪುಗೂ ಸ್ಪರ್ಧೆಡುಲ್ಲೇರು ಹಾ ಬಲೆ 2 ಪಾಲಕಲ ಬಿಡ್ರನೆ ಬಲೆ ಕೋಟಿಕರೆ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗೆ ಚೆನ್ನೈಕರ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಲ್ಲಿಗೆ ಬಲೆ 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 ಮೇಲನೆತ್ತೊಲ್ಲೆ ಬಲೆ ಒಟ್ಟು ಬಲೆ 2 ಪಾಲಕಲ
ಬಲೆ ಬಲೆ ಅಣ್ಣ ಉಂತಲೆ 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 ಉಂತವರ ಪನ್ನೆರಡು ಉಂತವಡು ಉಂತವರ ಪನ್ನೆರಡು ಉಂತವಡುತ್ತೆ ನಡಪ್ಪ ಒಂದೆ ಪೋಂಡ ಆಪುಂಡೆ ಬಲೆ ಪಿರಮಲ್ ಪ್ಲೇ ಬಲೆ ரெண்டு பால்கள் ಒಟ್ಟು ಪಿರಮಲ್ ಪ್ಲೇ ಅಣ್ಣ ಉಂತಲೆ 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 ಸರಿ ಮಲ್ತೋಲೆ ಅಡೆಗೆ ಅಡೆಗೆ ಸರಿ ಮಲ್ತೋಲೆ ಅಣ್ಣ ಉಂತಲೆ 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 ಹಾ ಹಾ ಬಲೆ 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 ಲೆತ್ತೋಲೆ ಬಲೆ ಒಟ್ಟು ಬಲೆ ಎರಡು ಪಾಲಕುಲ್ಲ ಅಣ್ಣ ಉಂತೊಡು ಪುಂತಲೆ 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 ಅಣ್ಣ ಗಟ್ಟಿ ಮಲ್ತೋಲೆ ಗಂತು ಬನ್ನ ಗಟ್ಟಿ ಮಲ್ತೋ ನಡು ತೇರ್ಲೇನೆ ಪತ್ತೊಂದೆ ಪೊಂಡ ಆಪುಂಡೆ ಅಕೇರಿದ ಸಾಲಿಂದ ತಡ ಪೊನ್ನಿಗಳು ನಂದು ಲೈಟ್ ಪಾಂಡ ಸಾಕರ ಎರಡು ಬಾಲ್ದಕ್ಕಲ್ಲ ಓ ಲೈಟ್ ಒಂಜಿ ಪಾಂಡ ಬುಡ್ಚಿಂದುಲ್ಲ ನಂದು ಲೈಟ್ ಪಾಂಡ ಅವ್ರು ಅರ್ಜಿಂತ ಕಮಲು ಲೆಕ್ಕ ಹೋಗು ಅದೇ ಅಣ್ಣ ಬಲೆ ಬಲೆ ಅಣ್ಣ ಇತ್ತ ಬಿಡ್ರಣ್ಣ ಎರಡು ಬಾಲಕಲ್ಲ ಒಂತ ಸಾಕರ ಕೊರಡು ಬಲೆ ಬಲೆ ಮೆಲಾಣ್ ಎತ್ತೊಲ್ಲೆ ಬಲೆ ಉಂತವರ ಪನ್ನೆಡು ಉಂತದ್ ಕೊರ್ಲೆ ಬಲೆ ಬಲೆ ಸರಿ ಮಲ್ತೊಲ್ಲೆ ಹಣ ಗಟ್ಟಿ ಮಲ್ತೋ ನೋಡು ಗಂತಡು ಬನ್ನಗ ಸರಿ ಮಲ್ತೊಲ್ಲೆ ಅಡಿಗೆ
ಅಣ್ಣ ಪ್ರತಿ ಸರ್ತಿ ಇಂಚನ ಆಯ್ಜುಂದು ಗಂತು ಬಲ್ಲ ಒಂತ ಗಟ್ಟಿ ಮಲ್ತೊನ್ಲೇನಾ ಬಲೆ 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 ಲೆತ್ತೊಲ್ಲೆ ಬಲೆ ಅಣ್ಣ ಇತ್ತ ಜಾಗ್ರತೆ ಮಲ್ತು ನೋಡು ಗಂತು ಬನ್ನಗ ಅಣ್ಣ ಉಂತಲೆ ಉಂತೊಡು ಹಲೋ ಓ ಇಂಚದಾನೆ ಆಡು ಆಪಜ್ಜಿಗೆ ಸಂದರ್ಭ ಓಹೋ ಚೆನ್ನೈ ಕರಟಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾ ಅನ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರಟಿ ಸಾಂತೂರು ಬೈಲುಮನೆ ವಿಜಯ್ ಕುಮಾರ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ಹಾ ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಬಲೆ ಬಲೆ ಬಿಡ್ರಾಣೆ ಅವು ಹಾ ಸರಿ ಮಲ್ತುತ್ತಲೆ ಎಡೆಗೆ ಸರಿ ಮಲ್ತೊಲ್ಲ ಎಡೆಗೆ ಪ್ರತಿ ಸರ್ತಿ ಇಂಚೆ ನಡೆದಾದ ಕತೆ ಅನ್ನೊಂದು ಕತ್ತಲೆ ಆವಡ್ನೆ ಉಂಡ ನಮಕ್ ಕತ್ತಲೆ ಅವಡುದೇ ತಡ ಮಲ್ಪುಣ ಅಣ್ಣ ಉಂತವರ ಪನ್ನೆಡು ಉಂತದ ಕೊರಲಿ ರಡ್ಡು ಪಾಲ್ ತಕೊಲ್ಲ ದಾಯ ದುಂಬುದುಂ ಪತೊಂದೆ ಪೋಪಾರು ಬಲೆ ಬಲೆ ಒಟ್ಟು ಬಲೆ ಬಲೆ ಲೆತ್ತೊನ್ಲೆ ಅಣ್ಣ ಚೆನ್ನೈ ಕರ ತಗೊಳ್ಳು ಅಂತ ಗಟ್ಟಿ ಮಲ್ತೊರಡು ಗಂತ ಬನ್ನಗ ಪುಂತಲೆ ಬಿಡ್ರಣೆ ಪುಂತಲೆ ಆಲೆ ಬಿಡ್ತಾರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸಾಂತೂರು ಬೈಲುಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ ರಡ್ಡೆ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ
ಚೆನ್ನೈ ಕರೆತ್ತ ಬತ್ತನ ಇರುವೈಲ್ ಪಾಡಿಲ ಬಾಡ ಪೂಜಾರ ಒಂಜಿ ನಮ್ಮದೆಲ್ಲು ಭಾಗವಹಿಸಿದ 30 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಡು 30ನೇ ವರ್ಷದ ಅಡ್ವನಂದಿ ಕುಡಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಡದ ನಾವಿರ್ದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ಇರುವೈಲ್ ಪಾಡಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬತ್ತನ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನರ್ ಅಡ್ಡ ನಂಬರ್ದಲ್ಲಿ ಇನ್ನಿತ ಕೊಟ್ಟದ ಎರಡನೇ ಬಹುಮಾನ 1164 1167 ಒಂಜನೇ ಬಹುಮಾನದ ತೀರ್ಪಡೆನ ಇರುವೈಲ್ ಪಾಡಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರರು ಎರಡನೇ ಬಹುಮಾನದ ತೀರ್ಪಡೆನ ಸಾಂತೂರು ಬೈಲು ಮನೆ ವಿಜಯ್ ಕುಮಾರ್ ಶೆಟ್ಟನರ್ ಅಡ್ಡ ನಂಬರ್ದಲ್ಲಿ ಗಿಡನಾರು ನಕ್ರೆ ಪವನ್ ಮಡಿವಾಳ್ರು ಫೈನಲ್ ದ ಪ್ರವೇಶ ಅದು ಒಂಜನೇ ಬಹುಮಾನ ಎರಡನೇ ಬಹುಮಾನ ತೀರ್ಪಡಿದಿರಿ ಕಂಬಳಕೂಟಗೂ ಸಹಕಾರ ಕೋರಿನ ತೀರ್ಪುಗಾರನಗಳು ಇರ್ಲಿನ ಯಜಮಾನರುಗಳು ಗಿಡತ್ತಿನ ಓಟಗಾರನಗಳು ಕಂಬಳಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೋರಿನ ಬಹುಮಾನ ವಿತರಣಾ ಸಮಾರಂಭಕ್ಕೂ ದುಂಬು ವಿನಂತಿ ಮಲ್ತೊಂದಲ್ಲ
ಬಲಿಂಡ್ರು ಕರ್ಲ ಪ್ರಕಾಶ್ ಬಾರಿ ಪುಣದ ಬರವಣಿಗೆ ಸಹಕಾರ ಮಾಡ್ತಂತ ಹೊಸ ಊರಿಗೆ ಕರ್ನ ವರ್ಷದ ಬೊಕ್ಕ ಕನ್ನಡದ ಬರವಣಿಗೆ ಸಹಕಾರ ಮಾಡ್ತಂತ ದಿನೇಶ್ ಕಕ್ಕಿಪದವು ನಗರ ಸಂಕಲ್ಪನಲ್ಲರು ವಿಶ್ವನಾಥ್ ಪ್ರಭುಕರು ಬರೀಟಿ ಅಶ್ವಥ್ ಕೆಲ್ಲಪುತ್ತಿಗೆ ವಿಶ್ವನಾಥ್ ಪ್ರಭುಕರು ವಿಶ್ವನಾಥ್ ಪ್ರಭುಕರು ನಗರಿ ಸಂಗಪ್ ಶೆಟ್ಟಿ ಕರ್ನಾಟಕ ಕ್ಷೇತ್ರದ ಒಂದು ಹಿರಿಯ ವ್ಯಕ್ತಿ ಬರವಣಿಗೆ ಭಾರಿ ಆತು ಬರವಣಿಗೆ ದಾಖಲೆ ಮಾಡ್ತಾರೆ ನಗರಿ ಸಂಗಪ್ ಶೆಟ್ಟಿ ಅರಗೆ ಸಂದರ್ಭ ಕನ್ನಡದ ಶಾಲೆ ಪಡೆದು ಮಾನವರಿಗೆ ಮಲ್ಪಡೆದು ವಿನಂತಿ ಮಾಡ್ತಂದಿಲ್ಲ ಸಿದ್ದಕಟ್ಟಿ ಕಲ್ಪ ಜನಾರ್ದನ್ ನಾಯಕರು ಅಪ್ಪಯ್ಯಾರ ಸರ್ ಅಣ್ಣ ಬಲೆ ಸುರೇಶ್ ಕುಮಾರ್ ಅರಿಗರು ಬಲೆ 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 ಬಿಲ್ಟನ್ ಬಲೆ ಅಣ್ಣ ಬಹುಮಾನ ಪಡೆದ ಯಜಮಾನರು ಬಲೆ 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 ತಡಮಾರ್ಪಡಿಸಿ ಆ ಬರೀಟಿ ಬಾರಿ ಪೂರ್ಣ ಎಲ್ಲ ಬಿಡುದು ಸಹಕಾರ ಮಾಡಿದ ಅಪ್ಪಯ್ಯನೇ ಒಲಿದಂಡೆ ಸರ್ ವಿಜಯ್ ಕುಮಾರ್ ಕಂಗಿನ ಮನೆ ಕನ್ನಡ ಸುಧಾರಿಸಿಕೊಂಡು ಮಾತ್ರ ತೀರ್ಪುಗಾರರಿಗೆ ಕನ್ನಡ ಸಮಿತಿ ಪ್ರಭಾವಿ ದೇವೇಗೌಡ ಸ್ವಾಮಿಯನ್ನು ಸಂದಾಯಿತ ಮಾಡ್ಕೊಂಡಿಲ್ಲ ಹಿರಿಯ ಯಜಮಾನರಾಗಲು ಬಹುಮಾನ ಪಡೆದ ಯಜಮಾನರಾಗಲು ಬರೋಣ ಕಣತಲ ವಿಭಾಗಗಳು 5 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದ ನಿಶಾನಿಗೆ ಮೇಲ್ಪಾಡಿದ್ದೀರಿ ನೀರು ತೂದು ಬಹುಮಾನ ಕೊಡ್ತಾರೆ ಕನ್ನಡ ಸಮಿತಿ ತೀರ್ಮಾನ ಪ್ರಕಾರ ನಿಂಗಪ್ಪ ನಿಲ್ಲೇರಿ ಸಮಾರಂಭದ ಮಟ್ಟಿಗೂ ಎಎಸ್ಐ
ಸುದೀಶ್ ಶೆಟ್ಟಿ ಈ ಪೊರತು ನಮ್ಮೊಟ್ಟು ವೇದಿಕೆಯುಳ್ಳ ರೈಲು ಚಂದ್ರಪುರ ಕಮಲ ಸಮಿತಿ ಪರವಾದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಪ್ರವೀಣ್ ಅಂಜನ ಕ್ರೈಮಸ್ಸೈ ಪ್ರಕಾಶ್ ಸಾಲಿ ಅಂದ್ರೆ ಈ ಪೊರತು ನಮ್ಮೊಟ್ಟು ವೇದಿಕೆಗೆ ಉಪಸ್ಥಿತರು ರೈಲು ಸಂದರ್ಭಗಳು ನಿಖಿಲ ಮಾತನ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಮುಂದೆ ಒಪ್ಪನ ವರ್ಷದ ಅಡುವನಂದಿಪುರದ ಕೋಟಿ ಚೆನ್ನ ದೇಡುಕರೆ ಕಂಬಳ ಕೊಟ್ಟು ಜೊತೆ ನಾಯಕರ ಮಲ್ಲ ವಿಭಾಗದ 30 ಜೊತೆ ಬಲ್ಲಿನ ಮಲ್ಲ ವಿಭಾಗದ 19 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗದ 14 ಜೊತೆ ಅಡ್ಡಪಲ ವಿಭಾಗದ 2 ಜೊತೆ ಕಡಪಲ ವಿಭಾಗದ 8 ಜೊತೆ ನೂತ ಅಜಿಪತ್ತ ವರ್ಮ ಜೊತೆ ಇರಲಿನ ಪಾಲುಪಡುವ ಕೇಳಿ ಕಮಲ ಬಾರಿ ಬೇಗ ಮುಗಿದಿದ್ದು ಬಾರಿ ಬೇಜಾರು ತಿಳಿಸೋಡು ಆಮೇಲೆ ಬಾರಿ ಪೂರ್ಣದ ಕಂಬಳ ಮುಗಿದ ಪಂಪನಿಗೆ ಬಾರಿ ಸಂತೋಷ ಉಂಟು ಪಾಲ್ಪಡಿಸಿನ ನೂತ ಅಜಿಪತ್ತ ವರ್ಮ ಜೊತೆ ಇರಲಿನ ಯಜಮಾನರನ್ನೆಲ್ಲ ಇವನು ಕಮಲ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಉಂಟುವನಿಲ್ಲ. ನನಗೆ ವಿಶೇಷ ದಿನದಾಟಿ ಪುರತನ ಮಟ್ಟದ ಪಾಲ್ಪಡುವ ನಿಪುಣರು ಎಪಿಎಂಸಿ ಉಡುಪಿನ ಮಾಜಿ ಅಧ್ಯಕ್ಷರು ಶ್ರೀ ಲಕ್ಷ್ಮಣ ಶೆಟ್ಟಿ ವೇದಿಕೆಯಲ್ಲಿರುವ ಅವರೆಲ್ಲ ಈ ಸಂದರ್ಭದ ಕಮಲ ಸಮಿತಿ ಪರವಾದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಕಣಪಲೈ ವಿಭಾಗದ ಹಿಂಜತೆಯಲ್ಲಿ ಕೂಟದ ಪಾಲ್ಪಡಿದ ನಿಶಾನಿಗೇರಿ ನೀರ್ಪಾರ್ದಿಯರು ಕಮಲ ಸಮಿತಿ ತೀರ್ಮಾನ ಪ್ರಕಾರ ನೀರು ತೋದು ಬಹುಮಾನ ಕೊರ್ಪನ ಒಂದು ತೀರ್ಮಾನದ ಪ್ರಕಾರ ಕಳಪಲ ವಿಭಾಗದ 1ನೇ ಬಹುಮಾನ ಕಾಂತಾವರ ಬೇಲಾಡಿ ಬಾಳ ಅಶೋಕ್ ಶೆಟ್ಟರವರಿಗೆ 2 ಗಿಡನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು. ಕಡಪಲ ವಿಭಾಗದ 2ನೇ ಬಹುಮಾನ ವಾಮಂಜೂರು ತಿರುವಲಿಗುತ್ತು ನವೀನ್ ಚಂದ್ರ ಅವರಿಗೆ 2 ಗಿಡನಾರು ಬೈದೂರು ಭಾಸ್ಕರ್ ದೇವಾಡಿಗೆ. ವಾಮಂಜೂರು ತಿರುವಲಿಗುತ್ತು ಬೆಂಗಳೂರು ಪ್ಲೇಪಾ ಇದು ಸರ್ಚಿಂಗ್ ಅನ್ಕೊಡಿ.
ಕೂಟೋಡು ಭಾಗವಹಿಸದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಪದವ ಕರ್ನಾಟಕ ಪ್ಲೇವಿಡಿ ಸೋದರ 1ನೇ ನಂಬರ್ ಖಾತೆಗೆ ಬೆಂಗಳೂರು ವಿವೇಕ್ ಪೂಜಾರಿ. ವಿಶೇಷವಾದ ನಲಮುಗೆ ಮತ್ತು ಕರುಣಾಕರ ಶೆಟ್ಟರ ಒಂದು ಸ್ಮರಣಾರ್ಥ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಪಡೆದ ಎಲ್ಲ ವಿದ್ಯಾರ್ಥಿಗಳಿಗೆ ವಿಶೇಷವಾಗಿ ಪವನ್ ಅಡುಗೆ ನಂದಿ ಕೂಡದ ಕಮಲ ಪ್ರತಿ ವರ್ಷಲ ನೋಡಿ ಬೆಂಗಳೂರು ವಿವೇಕ್ ಪೂಜಾರ ಅಂಚಿನ ಒಂದು ಅದೃಷ್ಟಶಾಲಿಯಾದ ಬಲ್ಲದ ಮಲ್ಲ ವಿಭಾಗದ ಗಿಡದ 1ನೇ ಬಹುಮಾನದ ತೀರ್ಪು ಪಡೆದಿದ್ದಾರೆ. ಒಂದು ಚಪ್ಪಾಳೆ ಕೊಡಲೇನು ಜೋರು. ಅವಿಸ್ಮರಣೀಯ ದಿನಗಳು ಈ ನೆನಪುಗಳು ಆ ಕಮ್ಮನಾಟ ಚಿತ್ರ ಒಂದು ಕೊಡುಗೆ ಇಜ್ಜಿ ವಿಶೇಷವಾಗಿ ನಡುಮೂರಿಗೆ ಕರುಣಾಕರ ಶೆಟ್ಟಿ ಕೊಳಚೂರು ಕೊಂಡೊಟ್ಟ ಎಲ್ಲ ಗಿಡದು ಆಕಸ್ಮಿಕವಾದ ಅವರು ನಮ್ಮನ್ನು ಬಿಡ್ದು ಹೋಗ್ಬೇಕ ಆರ ನೆನಪು ಇನ್ನಿಲ್ಲ ಈ ಅಡವಿನಂದಿ ಕೊಡದ ಕಮ್ಮನ ಮಲ್ತೊಂದು ಬಹುಮಾನ ಪಡೆಯಿನ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ಎಲ್ಲ ಗಿಡದ ನಕಲೆ ವಿಶೇಷವಾಗಿ ಒಂದು ಕೊಡುಗೆ ನಿರಂತರವಾದ ನಡತೊಂದು ಬೈದಿದೆ ಐಕೋರ ಈ ಕಂಬಳ ಸಮಿತಿಗೋರ ಮಾತೆಲ್ಲ ಒಂದು ಅಭಿನಂದನೆ ಚಪ್ಪಾಳೆ ಕೊರೋಣ. ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಯರ್ಮಾಳ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ ದರ್ಲೆಗೆ 2ನೇ ಗಿಡ ಏನಾರೆ ಕೊಳಕಿರುವತ್ತೂರು ಆನಂದಿ.
ಕಂಬಳ ಜನ ಸೇರುತ್ತಾರೆ. 30ನೇ ವರ್ಷದ ವಿಶೇಷವಾದ ಸವಿ ನೆನಪಿಗೋಸ್ಕರ ಈ ಬಹುಮಾನ ವಿತರಣೆ ಸಮಾರಂಭದ ಒಟ್ಟಿಗೆ ಒಂದು ವಿಶೇಷವಾದ ಕೇಕ್ ಕಟ್ಟು ಮಲ್ಪನ ಕಾರ್ಯಕ್ರಮವನ್ನು ಅಂಜದ ಮಾತಿರಲ್ಲ ಈ ಕಾರ್ಯಕ್ರಮ ಪಾಲ್ಪಡೆಯುವುದು ನಿಖಲ ವಿನಂತಿ ಮಲ್ತೊಂದುಲ್ಲ. ಬಲ್ಲದ ಎಲ್ಲಿ ವಿಭಾಗದ 17 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ 1ನೇ ನಂಬರ್ದಲ್ಲಿ ಎರಡನೇ ಗಿಡ ನಾರು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿ ಅಂತ ಸುಧಣ್ಣ ಒಲ್ಲರು ವಿಭಾಗದ 2ನೇ ಬಹುಮಾನ ನಕರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ನಿರ್ಲೆಗೆ ಎರಡನೇ ಗಿಡ ಪಣಪಿಯಲ್ಲಿ ಪ್ರವೀಣ್ ಕೋಟಿ ಅಂದ್ರೆ ಅಡ್ಡಪಲಾಯ ವಿಭಾಗದ ಹೆಣ್ಣು ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಾದ ಅಡ್ಡಪಲಾಯ ವಿಭಾಗದ 1ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನರಿಗೆ ಎರಡನೇ ಗಿಡ ಭಟ್ಕಳ ಹರೀಶ್ ಅಣ್ಣ ಇರಲು ಒಂದು ನಿಮಿಷ ಮಾತ ಬಹುಮಾನ ವಿತರಣೆ ನಾನೇ ಅಡ್ಡಪಲಾಯ ವಿಭಾಗದ 2ನೇ ಬಹುಮಾನ ಅಂಕರ್ಜಾಲು ಶ್ರೀನಿವಾಸ್ ಪಿರ್ಮಣ್ ಶೆಟ್ಟನ 1ನೇ ನಂಬರ್ಗೆ ಎರಡನೇ ಗಿಡ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ಬೇಡ
ಮಲ್ಲ ವಿಭಾಗದ 30 ಜೊತೆಯಲ್ಲಿ ಕೂಟೋಡ್ ಭಾಗವಹಿಸದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 20 ಪಾಣಿಲ ಬಾಳ ಪೂಜಾರ 1 ನಂಬರ್ ಕಡೆಗೆ ಎರಲ್ ಗಿಡನಾರಿ ಬೆಂಗಳೂರು ಮಾತಿನ ಬಹುಮಾನ ಕೊಡಬೇಕು ಮುಂದೆ ರೆಡಿ ಮಲ್ಲ ವಿಭಾಗದ 2ನೇ ಬಹುಮಾನ 700 ರೂಪಾಯಿ ಮನೆ ವಿಜೇತ್ ಕುಮಾರ್ ಶೆಟ್ಟಿ 2ನೇ ನಂಬರ್ ಜೊತೆಗೆ ಎರಲ್ ಗಿಡನಾರಿ ನಕರೆ ಪೂರ್ಣ ಮಾಡಿವಾಳ ಇಲ್ಲಿ ವಿಭಾಗಗಳು 71 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ನಾಯಕರ ಈ ವಿಭಾಗದ 1ನೇ ಬಹುಮಾನ 703 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರಿಗೆ ಪ್ರಮೋದ್ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ಇನ್ನು ಬಹುಮಾನ ಶಾರದಾ ನಿಲಯ ಸಂತೋಷ್ ಶೆಟ್ರು 1ನೇ ನಂಬರ್ ಜೊತೆಗೆ ಎರಲ್ ಗಿಡನಾರಿ ಹೊಕ್ಕಾಡಿಗೋಳಿ ಹಾಕಿಯಲ್ಲಿ ಸುರೇಶ್ ಶಿವಶೆಟ್ರು ಬ್ಯಾಂಡ್ ವಿಶೇಷವಾದ 30ನೇ ವರ್ಷದ ಈ ಒಂದು ಕಂಬಳೋತ್ಸವದ
ಸವಿ ನೆನಪು ಇಲ್ಲಿ ಕಾರ್ಯಕ್ರಮ ಅಡುವೆ ನಂದಿಕೋಡು ಸುಮಾರು ಮೂಜಿ ಸರ್ತಿ ಮೂಜಿ ಕಡಿಟ್ ಕಾರ್ಯಕರ್ತರು ಕಂಬಳ ಮಲ್ಪನ ಊರು 30 ವರ್ಷ ನಿರಂತರವಾದ ಕಂಬಳ ಮಲ್ಪನ ಬಂಡ ಇಲ್ಲಿ ಕೆಲಸ ಆಯ್ತು. ಈ ಸವಿ ನೆನಪಿಗೋಸ್ಕರ ವಿಶೇಷವಾದ ಒಂದು ಕೇಕ್ ಕಟ್ ಮಾಡಿದ್ರು. ಈ ನೆನಪನ್ನು ಒಳಿತುಕೊಂಡು ಬಂದ ದೃಶ್ಯ ಕಂಬಳ ಸಮಿತಿ ಮಾತ್ರ ಕಾರ್ಯಾಧ್ಯಕ್ಷರಾದ ಸುಕುಮಾರ್ ಶೆಟ್ಟಿ ಅಂತ ಕಂಬಳ ಸಮಿತಿಗೆ ಈ ಯಶಸ್ಸಿಗೆ ಪೂರ್ವ ಮಾತೆಲ್ಲ ಸೇರೊಂದು ವಿಶೇಷವಾದ ಈ ಸಮಾರಂಭವನ್ನು ಆಚರಣೆ ಮಾಡ್ತಾರೆ. ಬಾರಿ ಪರ್ವದ ಒಂದು ಸಮಾರಂಭ ವಿಶೇಷವಾದ ಈ ಕನ್ನಡದ ಕರಡಿ ಪೇರುಮಂತನ ರಮೇಶ್ ಅಣ್ಣೆ ದಯವಿಟ್ಟು ಬೇಡಿಕೆ ವಿನಂತಿ ಮಾಡ್ತಾ ಕರಡಿ ಪೇರುಮಂತನ ರಮೇಶ್ ಅಣ್ಣೆ ಅದು ವಿಶೇಷವಾದ ಒಂದು ಬಿಟ್ಟರೆ ನಿದ್ರೆ ಮಲ್ಪಂಡೆ ಈ ಕಂಬಳದ ಯಶಸ್ಸಿಗೆ ಪರಿಮಾಣ ರೋಹಿತ್ ಶೆಟ್ಟಿನ ಪುಟ್ಟದಿನ ದಿನದ ಈ ಒಂದು ಕಾರ್ಯಕ್ರಮ ಈ ಮಲ್ಲ ವೇದಿಕೆಯನ್ನು ಆಚರಣೆ ಮಾಡ್ತಾರೆ. ರೋಹಿತ್ ಶೆಟ್ಟಿ ಸದಾ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊರಡ ಸಂದರ್ಭಗಳು ನಮ್ಮ ನಮ್ಮದಿನ ಅದೇ ನಂದಿಕೋರದ ದುರ್ಗಾ ಪರಮೇಶ್ವರ ದೇವರ ಏನು ನಟ್ಟೊಂದಿಲ್ಲ ದುಮ್ಮದ ಜೀವನ ಸುಖಮಯ ಅವಳು ಬಾಳಿ ಬಂಗಾರ ಅವಳು ರಮೇಶ್ ಅಣ್ಣ ಬರ್ತಾರಾ ಮಕ್ಕಳು ಪುತ್ತೂರು ಜನ ಇಡೀ ಕನ್ನಡ ವ್ಯವಸ್ಥೆಗೆ ಪಡುಬಿದ್ರಿ ಪೊಲೀಸ್ ಠಾಣದ ಮುಖ್ಯ ಅಧಿಕಾರಿಗಳು ಅಂಜನೆ ಪೊಲೀಸ್ ಸಿಬ್ಬಂದಿ ಬಂದರು ಈ ಕನ್ನಡದ ಬಂದೋಬಸ್ತ್ ಭಾರಿಯಾದ ಕೆಲಸ ಮಾಡಿದ ಈ ಅಡುಗೆ ನಂಬಿ ಕೊಡುವ ಕನ್ನಡೋತ್ಸವದ ಪರವಾದ ದಿಂಗಿದ ಉಡಲ್ದ ಸೋಲ್ಮಿನ ಸಂದಾಯಿತ ಮಾಡ್ತಂದಿಲ್ಲ